ಶರಣು ವಿದ್ಯೆ ಪ್ರದಾಯಕ ಶರಣು ಪಾರ್ವತಿ ತನಯ ಗಜಮುಖ ಶರಣು ಮೂಷಿಕ ವಾಗನ ಶರಣು ಶರಣು ಕಲಿಯುಗ ದೀಪಲರಾಜನು ಬಲ ಪರಾಕ್ರಮಿ ವಿಕ್ರಮಾದ ಆ ಆ ಕಲಿಯುಗದಿ ಬಲವಂತ ರಾಜನು ಬಲು ಪರಾಕ್ರಮಿ ವಿಕ್ರಮ ಎಂಬುನು ಲಲಿತವಾಗಿ ಉಜ್ಜಯಿನಿಯ ಪಟ್ಟಣಕ್ಕೆ ತಾನು ಲಲಿತವಾಗಿ ಉಜ್ಜಯಿನಿಯ ಪಟ್ಟಣಕ್ಕೆ ತಾನು ವಿಕ್ರಮ ಉಜ್ಜನಾಪುರದ ಭಾಗ್ಯ ದೇವತೆಯಾಯಿನ ಕಾಲಕಾಲೇಶ್ವರನ ನೆನವರಿಕೆ ಮಲ್ತೊಂದು ಅಪ್ಪೆ ಕಾಳಿಕಾಂಬೆನು ಸುಗಿತೊಂದು ಬೇತಾಳರಾಯನು ನೆನವರಿಕೆ ಮಲ್ತೊಂದು ಉಗ್ರ ನರಸಿಂಹಸ್ವಾಮಿನ ಸ್ತೋತ್ರ ಪಠಣ ಮಲ್ತೊಂದು ಪರಮ ಪವಿತ್ರವಾಯಿನಂಚಿತ್ನ ಈ ಸಿಂಗದಣ್ಣಿನ ಏರ್ನಂಚಿತ್ನ ಸಂದರ್ಭ ವಿಕ್ರಮಾದಿತ್ಯಗ ಗೆಲ್ಮೆ ಆವಡು ಪಣದ ಸೊಲ್ಮೆ ಸಂದಾಯಿತ ಮಲ್ಪಣಂಚಿತ್ನ ಜನಮಂದೆನು ತೂನಗ ಉಡಲು ಉರ್ಕರ್ದು ಬರುಂದುಂಡು ಪದವಿ ಪೂರ್ವ ಪುಣ್ಯಾನಾಂ ಪಣದ ಪಂಡ್ಯರ ತೆರಿನಕಲು ವರಿಯಾಗ ಅಧಿಕಾರ ಪಣ್ಪುಣವು ತಿಕ್ಕೊಡು ನಾಡ ಪೂರ್ವಡು ಆರ್ಚನೆ ಮಲ್ತನ ಪುಣ್ಯದ ವಿಶೇಷ ಬೋಡುಗೆ ಇಜ್ಜಿನ್ನಾಡ ಯಾನತ್ತು ಮೂಲ ಆಳ್ವಿಕೆ ಮಲ್ಪುಡಾಯಿನಾಯೇ ಎನ್ನ ಅನ್ಯಾಯನ ಚಿತ್ರ ಭರ್ತೃಹರಿ ವೈರಾಗ್ಯ ಬತ್ತನು ಅಧಿಕಾರ ಯಾವುಂದಾಡು ಊರು ಬಿಡಿಯರು ಕಾಡು ಸೇರಿಯರು ವೈರಾಗ್ಯ ಶತಕೊನೆ ಬರೆ ಒಂದು ಬದುಕು ಕಳೆಯರು ದುಂಬುಗು ಉಜ್ಜಯಿನಿಗೆ ಏರು ಪಂಪಿನ ಪ್ರಶ್ನೆಗೆ ಪ್ರಜಕ್ಕುಳು ಕೊರನ ಉತ್ತರ ವಿಕ್ರಮಾದಿತ್ಯನೇ ಸಿಂಗದಣೆ ಏರೊಡು ಪನ್ಪಲೆಕ ಅಕ್ಕಲ್ನ ಪಾತ್ರನಲ ಅಪೇಕ್ಷೆ ಲೆಕ್ಕನೆ ಪವಿತ್ರವಾಯಿನ ಚಿತ್ರ ಸಿಂಗದಣ್ಣನ ಏರಿಯೆ ಸಾಮಾನ್ಯ ಸಿಂಗಮಣೆ ಎತ್ತು ಒಂದು ಮುಪ್ಪತ್ತರಡ್ಡೆ ಜೀವಂತ ಬೊಂಬೆಲಿತ್ತನ ಚಿತ್ತನ ಪದಿನಾಜಿ ಮುಟ್ಟಿ ಕಳ್ಳಿತ್ತನ ಚಿತ್ತನ ರತ್ನ ಸಿಂಹಾಸನ ಇಂಚಿತ್ತನ ಗದ್ದುಗೆನ ಏರದು ಓಲಗ ಕೊರಡುಂದಾನ ಅವಳಾವುಂಜಿ ಯೋಗ ಯೋಗ್ಯತೆನೇ ಪಡೆವಡಾಪುಡು ಆ ಮಟ್ಟಡು ನೆಮ್ಮದಿ ಉಂಡು ಅಮ್ಮೆ ಬೆರಣೆ ಅಪ್ಪೆ ಕ್ಷಾತ್ರಿಯಾಯಣಿ ಸಾಂಸರ್ಗಿಕವಾದಲ ಧಾರ್ಮಿಕ ಕ್ಷಾತ್ರೇಯ ಇಂದು ಸಂಯೋಗಾಯನ ಚಿತ್ರ ಪುಣ್ಯಗಳಿಗೆ ಈ ಪೊರ್ತುಡು ಗದ್ದುಗೆ ಏರ್ನಗ ಅಮಿತಾನಂದ ಒಂದುಂಡು ಕೇವಲ ಈತೆ ಅತ್ತು ಒಂಜಿ ದಿನ ಗದ್ದುಗೆ ಏರ್ದು ಆಳ್ವಿಕೆ ನಡಪೋಣ ಪೊರ್ತುಡು ಕೈ ತಳದಾಯೆಗೆ ಮಾಳವದ ಗಡಿ ಕಾಳಿಕಾಂಬೆನ ಅರ್ಚಕೆ ಒರಿ ಕಾಪಾಲಿಕೆ ಬತ್ತೆ ಅರಸುಲೆ ಹೋಮ ನೇಮದ ಕಜ್ಜಮಲ್ ತೊಂದುಲ್ಲೆ ಅನ ದುಷ್ಟ ಶಕ್ತಿಲೆರ್ದು ತೊಂದರೆ ಬಂದುಂಡು ನಿವಾರಣೆ ಮಲ್ಪಡು ಒಂದು ಕೇಂಡೆ ಅಭಯ ಮುದ್ರೆ ಕೊರಿಯೆ ಅಂಗಾರದ ದಿನ ಕಾಳಮವಾಸ್ಯದ ರಾತ್ರಿ ಕೈಕೊನ್ನ ಕಜ್ಜ ರಕ್ಷಣೆಗಾಗದ್ದು ಪೋಯೆ ಆ ಪೊರ್ತುಡು ತೋಜಾಯೆ ತೆನಕಾಯಿ ದಿಕ್ಕಿಗೆ ಗಿರಿಮೂಳಡಿತ್ತಿನ ಮುಳ್ಳು ಮುತ್ತುಗದ ಮರ ತೆನ್ಕಾಯಿಗೆ ಪೋಯಿನ ಗೆಲ್ಲು ತರೆ ತಿರ್ತು ಕಾರ ಮೆತ್ತು ಪಾರ್ದು ಬೇತಾ ನೇಲೊಂದಿಪ್ಪಣ ಬೇತಾಳನು ತೋಜಾಯೆ ಆಯನ ನಿವಾರಣೆ ಮಲ್ತನ್ನಾಣ ಎಂಕ ಸಮಸ್ಯೆ ಇಚ್ಚಿಂದ ಪಂಡೆ ಕಿಗ್ಗಟ್ಟಿಡು ಕಟಾರಿನ ಜೀವೊಂದು ಪೋಯೆ ಗಿರಿಮೂಲನು ಏರಿಯೆ ಮರಟ್ಟಿತ್ತನ ಬೇತಾಳನು ಒಯ್ತ ಪಾಡಿಯೆ ಪುಕ್ಕೆಲ್ಡು ಪಾಡೊಂದು ಕಾಡಿಕಾಂಬಿನ ಗುಡಿಕ್ ಕಣಪೆಯನ್ನು ಒಯ್ತೊಂದು ಬನ್ನಗ ಆಯ ಒಂಜಿ ಪಾತೆರ ಪಂಡೆ. ವಿಕ್ರಮ ನಿನ್ನಡ 25 ಪ್ರಶ್ನೆಲೇನು ಕೇಳುವೆ ಸದುತ್ತರನು ಕೊರಿಯನ್ನಾನ ನಿನ್ನ ತರೆವರು ಅತ್ತನ್ನಾನ ಸಾರಪಡಿಯಾದು ಪೋವು. ಅಪಗೆ ಯೋಚನೆ ಮಲ್ತೆ ಕೇವಲ ತ್ರಾಣನೆಯ ಯಾವುಜಿ ಜ್ಞಾನಲಾಬೋಡು ಪನ್ಪಿನೇನು ಕೇನು ಪ್ರಶ್ನೆ ಕೊರುವೆ ಉತ್ತರ ಅಂದು ಪಂಡೆ ಕೆನ್ನಂಚಿತ್ನ ಪ್ರಶ್ನೆಗೆ ಸರಿಯಾಯಿನ ಉತ್ತರ ಕೊರ್ನಗ ಸಂತೋಷ ಪಡೆಯಿನಂಚಿತ್ನ ಬೇತಾಳೆ ಪಿರವುಡಿತ್ತಿನಾಯ ಎದುರುಗು ಬತ್ತೆ. ಈ ಲೋಕೊಡು ಪಿರವಿತ್ತಿನ ಕ್ಲೇನಿ ಎದುರು ಕನಪುಣವೇ ಮಲ್ಲ ಸಾಧನೆ. ಅಂಚಾದು ಎದುರು ಬತ್ತಿನಂಚಿತ್ನಾಯೆ ಎಂಕ್ ಅನುಗ್ರಹಣೆ ಮಲ್ತೆ ಓಮನೆ ಮದ ಕಚ್ಚ ಮಲ್ಪುಣ ಚಿತ್ನ ಕಾಪಾಲಿಕೆ ಆಯ ನಿಜವಾಯಿನ ತಪಸ್ವಿಯತ್ತು ಆಯೆ ಕಪಟಿಗೆ ಒಂಜಿ ಚಕ್ರವರ್ತಿನ ತರೆಕರ್ತನ ನೂತು ಜನ ಜೋ ಅರಸು ಜೋಕುಳ್ನ ತರೆಕರ್ತನ ಫಲ ಒಂಜಿ ಚಕ್ರವರ್ತಿಗಿತ್ತನ ಅರ್ಹತೆನೆ ಒಂಜಿ ಸನ್ಯಾಸಿಗುಂಡು ಅಂಚಾದ ನಿನ್ನ ನೆತ್ತೆರದ ಓಕುಳಿನ ಜಪಡಾದು ಕಾಳಿಕಾಮ್ಯನ ಪ್ರತ್ಯಕ್ಷ ಮಲ್ತದು ಅಭೇದ್ಯವಾಯಿನ ವರಸಂಚಯನ ಮಲ್ಪನ ದುರುದ್ದೇಶ ಎಡ ಉಂಡು ಆಯನುಂಜಿ ನಿವಾರಣೆ ಮಲ್ಪು ಒಂದು ಪಂಡೆ. ಈ ಪ್ರಪಂಚಡು ಅಂಚನೆ ತಪಸ್ವಿಲು ಲೋಕದ ಎಡ್ಡೆ ಗುಪ್ಪೊಡತ್ತಂದೆ ಹಾಳುಗತ್ತತ್ತ ಅಂಚಾದ ಬತ್ತೆ ಉತ್ತಂಡ ನಮಸ್ಕಾರ ಮಲ್ಪೆರ ಪಂಡೆ ತರೆ ತೆರ್ತು ನಡತನ ಬಂಟೆ ಯಾನು ತರೆ ತಗ್ಗದ ಅಭ್ಯಾಸನೇ ಇಜ್ಜಿ ಬಂಟೆ ಪಂಡ ಕ್ಷಾತ್ರಿಯ ಎಂದರ್ಥ ಅಂಚಾದ ಈರು ಉತ್ತಂಡ ನಮಸ್ಕಾರ ಮಲ್ತಾರಲ್ಲ ಯಾನ್ನ ನಮಸ್ಕಾರ ಮಲ್ಪ ಎಂದು ಪಂಡೆ ಉತ್ತಂಡ ನಮಸ್ಕಾರ ಮಲ್ತನ ಚಿತ್ರ ಕಾಪಾಲಿಕನ ತರೆನ ಕೈಟಿತ್ತನ ಕತ್ತಿಡು ಕಾಡುತ್ತೆ ಪ್ರತ್ಯಕ್ಷ ಎಳು ಅಪ್ಪೆ ಕಾಳಿ ಕಾಂಬೆ ಒಲಿದು ಕೊರಿಯಲು ಚಂದ್ರಹಾಸ ಪನ್ಪುಣ ರಿಪುದಮನದ ಕತ್ತಿ ಮಾತ್ರತ್ 1000 ವರ್ಷ ಪಟ್ಟ ಏರ್ದ ಆಳ್ವಿಕೆ ಮಲ್ಪುಣ ಚಿತ್ರನ ಆಯುಸ್ಸುನು ಕೊರಿಯರು ಅವೇನ ಪಡೆ ಒಂದು ಊರುಗು ಬತ್ತೆ ಮಿಕ್ಕಿಯಾಯಿನ ಭಟ್ಟಿನ ವಿಷಯನು ಪಂಡೆ ಆ ಪೊರ್ತುಗಾಯ ಪಂಡೆ ಈ ಸರ್ತಿ 1000 ಇತ್ತು ನೀನು 2000 ಮಲ್ಪುಗ ಅವು ಎಂಚ 1000 ವರ್ಷ ಪಂಡ ಆಜಿ ತಿಂಗಳು ಪಟ್ಟ ಏರ್ದ ಆಳ್ವಿಕೆ ಆಜಿ ತಿಂಗಳು ಊರು ಸುತ್ತುದು ನಮ್ಮ ರಾಷ್ಟ್ರ ರಕ್ಷಣೆ ಮಲ್ಪುಣ ಹೊಣೆಗಾರಿಕೆ ಅಪಗ 2000 ಈ ಲೋಕೊಡು ಒರಿ ಎಡ್ಡೆ ಆಳ್ವಿಕೆ ಮಲ್ಪೇಂದ ಏತ್ತು ವರ್ಷ ಅಲ್ಲ ಐನ ಇಪ್ಪಾಡಿಂದ ಅಪ್ಪನು ಅಂಚಿತ್ತು ಈ ಸ್ಥಾಪನೆ ಮಲ್ಪೋಡು ಒಂದು ಪಂಡೇರು ಒತ್ತೊಂಡೆ ಅಂತೂ ಇನ್ನು ಮಾರ್ನೆಮಿದ ಉಚ್ಚಯ ಒರ್ಂಬ ದಿನತ್ತ ಕಾರ್ಯಕ್ರಮಟ್ಟು ಒರ್ಂಬ ಗ್ರಹಕ್ಕಲ್ನ ಬಗ್ಗೆ ಕೇನುಡು ಪಣದು ಉದ್ದೇಶ ಒಂದು ಬರ್ಪದೆ ತಾ ಬೆರಣೆರೆನು ಬ್ರಾಹ್ಮಣರಾದ ಪಂಡಿತರೇ ಕೇಳಿನ್ನು ನವ ಜಗದುಳಗೆಲ್ಲ ಬಲವಂತರಾರು ಬ್ರಾಹ್ಮಣರೇ ಕೇಳಿನ್ನು ಸದೃಶರಾಯನಂಚಿತ್ನ ಬೆರಣೆರಿ ಶ್ವೇತವರಾಹ ಕಲ್ಪ ಕಲ್ಚಿಗದಾಧಿಭಾಗ ಇರುವತ್ತೆನ್ಮನೆ ಕಲಿಯುಗ ಈ ಪರ್ವಕಾಲಡು ನಡಪನಿ ಉಜ್ಜಯಿನಿದ ಚಕ್ರವರ್ತಿ ಪೀಠದ ಆಳ್ವಿಕೆ ನೆನ್ನು ಒತ್ತೊನ್ನಂಚಿತ್ನ ಬೆರಣೆರಿ ಅವೇತೋ ಜನ ಮುಲ್ಪ ಉಳ್ಳರು ಐಟಲ ಪ್ರಧಾನರಾದ ವರ್ಮ ಗ್ರಹಕ್ಕಲ್ನ ವಿಷಯವನ್ನು ಪಣಿಯರೆ ಎನ್ಮ ಜನ ಬೆರಣೆರು ಬೈದರು ಬತ್ತನ ನಿಕ್ಲು ದೇವಸದೃಶರಾಯಿನಕ್ಲು ಪನ್ಪುನ ವಿಶ್ವಾಸ ಎಂದ ಕಲಿಯುಗಟ್ಟು ಪರಪಿ ಸರ್ಪೆ ಪ್ರತನಿಷ್ಠಾಯಿನ ಬೆರಣಿ ಮುಕುಲು ಕಣ್ಣುకు ತೋಜನ ದೇವರು ಇಂದು ಎಂಕಲಂಚಿದ ಎಂಕಲೆಗು ಪ್ರಾಜ್ಞರ ಪಣ್ಣ ಪಾತೆರ ಅಂಚಾದ ನಿಕ್ಲೇನು ಕೈತಲು ಕೊಳ್ಳದೆ ನಿಕ್ಕಲ್ನ ಎದುರುಗು ಯಾನ ದೀಪುನ ಪ್ರಶ್ನೆಯಲ್ಯಾತ್ತು ಲೋಕಡು ವರ್ಮ ಗ್ರಹಗಳು ಇಂದು ನಮ್ಮ ಗ್ರಹ ಕುಂಡಲಿಲು ಪನ್ಪುಡು ಐಟ್ ಬಲವಂತ ಗ್ರಹವು ಮಹಿಮಾನ್ವಿತ ಗ್ರಹವು ಶ್ರೇಷ್ಠ ಗ್ರಹವು ನೆತ್ತ ಬಗ್ಗೆ ನಮ್ಮ ತೆರೆಯೋನೋಡು ನಮ್ಮ ಮಕ್ಕಳಿಗೈತ ಕಥನನು ಪನುಡು ಪನ್ಪುನ ಉದ್ದೇಶಡು ದೀನಂಚಿತ್ನ ಈ ವಿಶೇಷವಾಯಿನ ವಿಚಾರಮಂತನ ಸಭೆ ನೆಟ್ಟು ನಿಕ್ಕಲ್ನ ಅಭಿಪ್ರಾಯನ ಪಣ್ಲೆಂದು ಪಣ್ಣಗ ಶುರುವಾದ ರಾಜ ಗಗವು ಸೂರ್ಯ ರಾಜ ರಾಜನು ದೀಜೆ ಆ ರಾಜ ಗಗವು ಸೂರ್ಯ ರಾಜ ರಾಜನು ತೇಜ ಮೂಜಗಗಳು ಖ್ಯಾತ ಸಗಜೈ ಮಾತು ಅವನ ಅರ್ಪಿಸೋ ಜನಕ್ಕೆ ಬೇಡಿದ ವರ ಕೊಡುವ ಅವನ ಅರ್ಪಿಸೋ ಜನಕ್ಕೆ ಬೇಡಿದ ವರ ಕೊಡುವ ಸರ್ವಸಿದ್ಧಿಯೂ ಉಳ್ಳ ನಿರ್ಮಲ ಸೂರ್ಯ. ರಾಜ ಗಗವು ಸೂರ್ಯ ರಾಜ ರಾಜನು ತೇಜ ಪೂಜೆಗೆ ತುಳು ಖ್ಯಾತ ಸಹಜ ಮಾತು ಮಾತು ಸುರುವಾದ ಪಂಡ್ಯರು ರಾಜಗ್ರಹವಾಯಿನ ಸೂರ್ಯನ ಕಥನ ಕೇಂಡುಡು ಮೇ ಇರ್ಮೆನಾದ ಪೋಡು ಧಿಯೋ ಯೋನ ಪ್ರಚೋದಯಾತ್ ಬುದ್ಧಿಕಾರಕ ಗ್ರಹ ಸಿದ್ಧಿಕಾರಕ ಗ್ರಹ ಅಭಿವೃದ್ಧಿಕಾರಕ ಗ್ರಹ ಮಾತ್ರವತ್ತ ಜ್ಞಾನಕಾರಕ ಗ್ರಹ ಅಂಚಾದೆ ರಾಜಗ್ರಹ ಅಂದು ಪಂಡ್ಯರಿ ಅತಿಥಿ ಕಶ್ಯಪೆರ್ನ ಬಾಲ್ಯಾದು ಲೋಕೊಗೆ ಪಲ್ಪು ಕೊರ್ನಂಚಿತ್ನ ಪುಣ್ಯಾತ್ಮೆ ಸೂರ್ಯೆ ದಿಂಜಿ ಗರ್ಭವತಿಯಾಗಿನ ಅದಿತಿ ಅಪ್ಪೆ ಆ ಪೊರ್ತುಗು ನಾಲ್ಕೈತ ನಾರಾಯಣ ದೇವರ ತುಯ್ಯರಿಗೆ ಈ ಗರ್ಭದ ಉಲೈದ ಬಾಲೆ ಎಂಚ ಉಂಡು ಒಂದು ಭೂಮಿಗೆ ಬೂರ್ಣ ನೆತ್ತ ಬೆಚ್ಚಗು ಭೂಮಂಡಲ ಪತ್ತುದು ಪೋವನ್ನು ಯೋಚನೆ ಮಲ್ತೆರಿಗೆ ಐತಾ ಬಿಸುಪುಡು ತಗ್ಗಯರೆ ಬಡಾದ ಸಂಕಲ್ಪ ಮಲ್ತೆರಿಗೆ ಪ್ರಾಯದ ಬೆರಣನ ಹೊರಟು ಪೋಯರಿಗೆ ದಿಂಜಿ ಗರ್ಭವತಿದ ಕೆಂಡರಿಗೆ ದಾನ ಬರಿಯರೆ ಬಾರಿ ಬಂಗಡು ಲಕ್ಕೊಂದು ಬರ್ಪುಣ ಪೊರ್ತು ಬತ್ತನು ಬೆರಣಗ ಕೋಪ ಕೊರಿಯರು ಶಾಪ ನಿನ್ನ ಅಂಡ ಮೃತವಾದ ಪೋವಡು ಆ ಪೊರ್ತುಡು ಬತ್ತೇರು ಕಶ್ಯಪೆರು ಕಣ ನೀರು ದೆಪ್ಪನ ಚಿತ್ನ ಅಪ್ಪೆ ಆದಿತ್ಯನ ತುಯ್ಯರು ಪಡೆದಿ ಬುಲ್ಪುನಗ ಕಣ್ಣನಿಗೆ ಬೇನಾಡು ಐಟಲ ತುಂಬು ಗರ್ಭವತಿ ಆ ಪೊರ್ತುಡು ಆ ಅಂಡಗ ಜೀವದಾನ ಕೊರಿಯರಿಗೆ ತಪಸ್ಸದ ಶಕ್ತಿಡಿ ಮೃತ ಅಂಡೊರ್ದು ಪುಟ್ಟುನಾಯ ಆಯನರ್ ತಾವೆರನೆ ಮಾರ್ತಾಂಡೆ ಪನ್ಪಿನ ಪುದರನು ಕೊರಿಯರು ಮೂಚಿ ಮೂರ್ತಿನ ಸತ್ವನು ಪಡೆದು ನಾರಾಯಣ ದೇವರನ ಪೂರ್ಣಾಂಶನು ಹೊಂದುದು ಸೂರ್ಯ ನಾರಾಯಣೆಯಾದು ಕರ್ಮಸಾಕ್ಷಿಯಾದು ಗ್ರಹಮಂಡಲಡು ರಾಜಗ್ರಹಾಯರಿಗೆ ಬೊಕ್ಕದಾರ ಚಂದ್ರೆ. ಅತ್ರಿ ಅನಸೂಯಾ ದೇವರಿಗೆ ಬ್ರಹ್ಮದೇವರು ನಮ್ಸೊಡು ಪುಟ್ಟಿನ ಬಾಲೆ ತಂಪುಕಾರಕ ಗ್ರಹ ಔಷಧೀಯ ಗುಣರ್ತಾಯನೇ ಔಷಧಿ ಶೇಪನ್ಪಿನ ಬಿರ್ತನ ಪಡೆಯಿನಾರು ಐದು ಪುಕ್ಕದಾರ ಅಂಗಾರಕ್ಕೆ ಈಶ್ವರ ದೇವರ ತಾಂಡವ ಗೊಪ್ಪುನ ಪೊರ್ತೊಡು ಆರ್ನ ಮೂಜನೆ ಕಣ್ಣದ ಕಿಟಿ ಭೂಮಿಯಪ್ಪನ ಮರ್ಗಿಲಗ ಬೂರ್ನುಗೆ ಬಾಲೆ ಒಂಜಿ ಉದಿಪ್ಪನಾಣಿಗೆ ಬಾಲೆನ ಪತ್ತೊಂದು ಭೂಮಿಯಪ್ಪೆ ಕೊಣದು ಈಶ್ವರ ದೇವರನ್ನ ಮರ್ಗಿಲಗ ಪಾಟ್ನಗ ದೆರ್ತು ಪತ್ತದು ಗ್ರಾಮಂಡಲಗ ಸೇರಾಯರಿಗೆ ಅಂಗಾರಕ್ಕೆ ಪನ್ಪಿನ ಪುದರನ ದಿಯರಿ ಐದು ಪುಕ್ಕದಾಯ ಬುಧೆ ಬುದ್ಧಿಕಾರಕ ಗ್ರಹ ಮಾತ್ರ ಅತ್ತು ಚಂದ್ರವಂಶದ ಕುಲಕೋಟಿಗೆ ಆದರ್ಶ ಕೊನ್ನಂಚಿತ್ನ ಪುರೂರವನ ಅಮ್ಮೆ ಬುಕ್ಕೊದಾರು ಬೃಹಸ್ಪತಿಲು ಗುರುಗ್ರಹ ದೇವಗುರು ಐದು ಬುಕ್ಕೊದಾರು ಶುಕ್ರೆ ಅಸುರ ಗುರು ಬುಕ್ಕ ಇರ್ವೆರಿ ರಾಹು ಕೇತುಳು ಸ್ವಲ್ಪಾನು ನಾ ತರಣಿ ಅಮೃತ ಪರ್ಪಣ ಪರ್ತೋಡು ವಿಷ್ಣು ದೇವರು ಕಟ್ತೇರಿ ಪರ್ನೆರ್ತಾವೆರ ಸಜೀವನೆ ಶರೀರಲ ತರೆಲ ಅಂಚಾದಕ್ಲೇನ ಗ್ರಾಮಣ್ಯಲಗ ಸೇರಾಯರಿ ನನ್ನ ಒಂಜಿ ಬಾಕಿ ಆಡತ್ತ ಶುಕ್ರವಾರದ ಮನತಾನಿದಾಯೆ ಐತಾರದ ದುಮ್ಮುನಾನಿದಾಯೆ ಪನಿಯರೆ ಪೋಂಡ ಶನಿ ಅಂಡ ಒರಿ ಉಳ್ಳೆರತ್ತ 7 ಜನಕ್ಕೆ ಅವಕಾಶ ಕೊರಿಯರಿ ಎಕ್ಕೊಂಜಿ ಬತ್ತದಲಾ ಕೊರಿಯರಿಂದ ಪನಿಯರೆ ಬಲ್ಲಿ ಅಂಚಾದ ಆರೆಗೆ ಅವಕಾಶ ಉಂಡು ಅರಸುಲೆ ಪಂಡೋನಲ್ಲಿ. ಒಂಜಿ ಪಾತೆರ ಆ, ಮಾತೆಲ ಬುಡ್ದು ಪೋಪಿನ ಪೊರ್ತುಡು ಆ, ಇಡೇಗೆ ಕತೆ ಸಮಾಪ್ತಿಯಿಂದ ಅತ್ತತ್ತ ಅತ್ತು ಕತೆ ಮುಂದುವರಿಯುಡು ಬಂದ್ಪಿನ ಎನ್ನ ಇಚ್ಛೆ ಐಕ್ ಐಕ್ ಬೋರ್ಡರ್ ಲಕ್ಕ ದೂಂತದೆ ಆ. ಒಂಜೇ ಒಂಜಿ ಗ್ರಹ ಒರಿದಿನ ಓವು ಕೇ ನೋಡಿ ಕೇಳು ವಿಕ್ರಮ ಶನಿಯ ಮಹಿಮೆಯ ಬೀಳುವೆನು ಮನವಿಟ್ಟು ಲಾಲಿಸು ವಿಕ್ರಮ ಕೇಳು ವಿಕ್ರಮ ಜಾತಿಯ ಮಹಿಮೆಯ ಕೇಳು ವಿಕ್ರಮ ಶನಿಯ ಮಹಿಮೆಯ ಬೇಳುವೆನು ಮನ ಬಿಟ್ಟು ಲಾಲಿಸು ಓಹೋ ಕಾಲ ಭೈರವ ಪೂಜೆ ಮಾಡುವ ಶನಿಯು ಕೇಳು ಕಾಲ ಭೈರವ ಪೂಜೆ ಮಾಡುವ ಶನಿಯು ಕೇಳು ಶನಿಯ ಮಹಿಮೆಯ ಆಲಿಸು ಕೇಳು ಕಾಲ ಭೈರವ ಪೂಜೆ ಮಾಡುವ ಶನಿಯು ಕೇಳು ಎಲ್ಲ ಗ್ರಹಕ್ಕೆ ಶ್ರೇಷ್ಠ ಎನಿಸಿಗ ಎಲ್ಲ ಗ್ರಹಕ್ಕೆ ಶ್ರೇಷ್ಠ ಎನಿಸಿಗ ಬಲು ಪರಾಕ್ರಮಿ ಶನಿಯು ರಾಜನು ತಾನೇ ಎಲ್ಲ ಗಗಗೆ ಶ್ರೇಷ್ಠ ಎನಿಸಿಗೆ ಬಲು ಪರಾಕ್ರಮಿ ಶನಿಯು ರಾಜನು ಆ ನೀಲಕಂಠನ ಶನಿಯ ಮಹಿಮೆಯ ಕೇಳು. ಕೇಳು ವಿಕ್ರಮ ಶನಿಯ ಮಹಿಮೆಯ ಪೇಳುವೆನು ಮನವಿಟ್ಟು ಲಾಲಿಸು. ಕಾಲ ಭೈರವ ಪೂಜೆ ಮಾಡುವ ಶನಿಯು ಕೇಳು ವಿಕ್ರಮ ಶನಿಯ ಮಹಿಮೆಯ ಕೇಳು. ಆ ಆ ಆ ಅರಸುಲೆ ಪುರೋಹಿತರೆ ವರ್ಮಜನ ಪಂಡಿತರು ಆಸ್ಥಾನಡು ನವರತ್ನದ ಲಕ್ಕ ಎಂಕುಲುತ್ತಿನ ಕುಲು. ನಿಜ. ಶುಕ್ಲ ಪಕ್ಷಡು ಚಂದ್ರ ಎಂಚ ಮಿತ್ತು ಮಿತ್ತು ಬರ್ಪೇನ ಅಂಚೆನೆ ಈರ್ನ ಏಳಿಗೆಲ ಒಂದು ಉಪ್ಪುನಂಚಿನ ಈ ಪೊರ್ತು. ಅರಸೊತ್ತಿಗೆಡು ಒಂಜಿ ಲೋಪ ಬತ್ತನಂದಾಂಡ ಅವು ಕೇವಲ ಇರೆಗ್ ಮಾತ್ರ ಅತ್ತು ಈ ಸಮಸ್ತ ಊರುಗು ಬರ್ಪುಂಡು. ನಿಜ. ಆ ಲೋಪದ ಪರಿಹಾರ ಎಂಚ ಕೆಂಡ, ಆ ಲೋಪ ಬರಂದಿಲಕ್ಕಲ ಅವಿನ ತಡೆಪುನಂಚಿನ ಶಕ್ತಿ ಎರಡು ಉಂಡು ಕೆಂಡ ಪುರೋಹಿತೆಯರಾಯನಂಚಿನ ಕಲ್ಲ ಕೈಟುಂಡು. ನಿಜ. ಇದ ಈರು ಕೇಂಡಿನಂಚಿನ ಪ್ರಶ್ನೆ ನವಗ್ರಹದ ಬಗ್ಗೆ ಚರ್ಚೆ ಆವಡು. ಸತ್ಯ. ನವಗ್ರಹಡು ಬಲವಂತ ಏರು ನವಗ್ರಹ ಆವಡುಂದ ನವಗ್ರಹಗಳು ಬರೋಡತ್ತ ಬರೋಡು. ಎಡ್ಮ ಆನಗ ಮನಿ ಪಂದ ಕುಳ್ಳಿಲ ಕಾಯ್ದೆ ಐಟುള്ള ಒಂಜಿ ಏಳನೇ ಜಾಗಡು ಬರೋಡಾತಿನ ಒಂಜಿ ಶನಿ ಪನ್ಪಿನ ಗ್ರಹನೇ ಬುಡ್ದು ಬೋಯರ್. ಈರಾದು ಬುಡಿಯರಾತ ಎನ್ಕಲ್ಲಕುಲು ಪನ್ನರ ಪಿರ ಬೋಯರ್ ಎಂಕ ಗೊತ್ತಾಪುಜಿ. ಅಕ್ಕಲೆಗಲ ದಾದನ ಅಂಚಿಂಚಿ ಆಂಡ ಅಂದೆ. ಒಂಜಿ ವೇಳೆ ಈ ಜಾಗಡು ಅಂಚಿ ಕೆಲವು ಕೆಲವು ಅಂಚಿಂಚಿ ಆಪುನಿ, ಕೆಲವು ಅಂಚಿಂಚಿ ಆಪವುನ. ಇತ್ತೆ ಅಂಚಿಂಚಿ ಆಂಡಲ ಅಂಚಿಂಚಿ ಮಲ್ತುಂಡಲ ಸರಿ ಮಲ್ಪೋಡಾತಿ ನನ್ನ ಕರ್ತವ್ಯ ಪಂಡು ಲಕ್ಕದುಂತುದೆ. ಖಂಡಿತ. ದಾಯಕೆಂಡ ಎಲ್ಲ ತತ್ತನ್ಲ ಪೂಜೆ ಮಲ್ತನಾರೇನೆ ಪನ್ಪುನಿ ಅಂತ ಬೊಕ್ಕ ಕೇನ್ಲ ಆತೆ ಪುರೋಹಿತರಿತ್ತಿಜರ ಅವಳು ಅತ್ತ. ಅತ್ತೆ ಸ್ವಾಮಿ, ಈ ಪಿರಾಕದ ಕಾಲುಡು ತ್ರೇತಾಯುಗೊಡು ದಶರಥ ಭೂಪತಿ ಭೂಮಿನ ಆಳ್ವಿಕೆ ಮಲ್ತೊಂದು ಪುನಂಚಿನ ಪೊರ್ತುಡು ಅಜಿಪಸಾರ ವರ್ಷ ಆಳ್ವಿಕೆ ಮಲ್ತೆಗೆ. ಆ ಸಮಯಡು ಒಂಜೇ ಒಂಜಿ ಗ್ರಹಣ ಬಾಧೆ ಪನಿಪಿನ ಬತ್ತುಜಿ. ದಾಯಕೆಂಡ ಅರಸೊತ್ತಿಗೆ ರಾಜದಂಡನ ಏರು ಪತ್ತೊಂದೇರ ಆಯನ ಅವು ಸಾಮರ್ಥ್ಯ ಇನಿತ ಕೋಲಕು ದಾಯಗುನಿ ಉಲ್ಲೇಖ ಮಲ್ತೆ ಪಂಡ ಈ ಎಲ್ಲೇ ಒಂಜಿ ದೋಷ ಬತ್ತಿನಿಂದ ಆಡಲ ಎಲ್ಲ ಊರ್ದಗಳು ಕಣ್ಣು ನೀರು ಪಾಡಿನ ಸ್ಥಿತಿ ಬರ್ರೆ ಬಲ್ಲಿ. ಆಕೆವಾಳ ತನಗೆ ಎಚ್ಚರಿಕೆ ಅಂತ ಸ್ವಾಮಿ ಯಾನು ಪನ್ಪಿನಂಚಿನ ಕತೆ ಶನಿನ ಮಹಿಮೆ ಅವೇ ನೀರು ಮನಸ್ಸುದೀದಕ್ಕೇನು. ಈತ್ತನೆಟ ಪೂರ ಪನ್ನವು ಚರಿತ್ರೆ, ಇತ್ತೆ ಪನ್ಪುಣವು ಮಹಿಮೆ. ದಾಯಗೆ ಮನಸ್ಸುದೀದಕ್ಕೇನುಡು ಪಂಡೆ ಇರು ಮನಸ್ಸುಪ್ಪಂದೆ ನಾನು ದಂಡದ ಹೋಯಿ ದುಂಬು ಪೋಯಿ ನೆಂಗೆ ಗೊತ್ತಾಂಡು. ಹಾ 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 ಐಕ್ ಬೋರ್ಡದ್ ಮನಸ್ಸುದೀದಕ್ಕೇನುಡು ಸ್ವಾಮಿ. ಶನಿನ ಸೃಷ್ಟಿ ವಿಶೇಷವಾಯಿನ ಸೃಷ್ಟಿ. ಸೂರ್ಯದೇವೆರ್ಲ ದೇವಿನ ಸಂಯೋಗಡು ಪುಟ್ಟಿನಂಚಿನ ಬಾಲೆ. ಸೂರ್ಯದೇವಿಯರು ಜ್ಞಾನಗೂ ಸಂಕೇತ, ಛಾಯಾದೇವಿ ಅಜ್ಞಾನಗೂ ಸಂಕೇತ. ಜ್ಞಾನ ಬೊಕ್ಕ ಅಜ್ಞಾನ, ಬೊಲ್ಪು ಬೊಕ್ಕ ಕತ್ತಲ ಸಂಯೋಗಡು ಪುಟ್ಟಿನ ಬಾಲೆಗೆ ಶನಿ ಪನ್ಪಿನ ಪುದರಿ. ಸರಿ. ಏ ರಾಯಿನ ಏ ಜ್ಞಾನ ಎಂಕುಂಡು ಪಣದು ಅಹಂಕಾರುಡು ಮೆರೆಪೆನ ಆಗ ಅಜ್ಞಾನ ಪಂಡ ದಾದ ಪಂಡು ತೊಯಪವನಾರ್. ಬೊಲ್ಪುದ ಜೀವನನೆನ್ನ ಪಾಲುಗುಂಡೊಂದು ಏರಾಂಡಲ ಅಹಂಕಾರುಡು ಪೋಯರಂದಾಂಡ ಆಯ ಕತ್ತಲೆ ದಾದ ಪಂಡದು ಚೋಯಪವನಾರ್. ಒಂಜಿ ವೇಳೆ ಅಜ್ಞಾನುಡೇ ಬದುಕದೆಂಕೊಂಜಿ ಸಾಧಿನ ತೋಯಪಾಲೆ ಪಣ್ಣಂದಾಂಡ ಆಯಗ ಜ್ಞಾನದ ಬೊಲ್ಪುನು ತೋಯಪವನಾರ್. ಎನ್ನ ಬದುಕು ಕತ್ತಲೆಡು ಮುರುಕುದು ಪೋತುನು ಬೊಲ್ಪುನು ತೋಜಾಲೆ ಪಂಡ they ಕೈದೆರ್ತದು ಬೊಲ್ಪುದ ಜೀಟಿಗೆನು ಕೊರ್ಪಿನಾರ್. ಒಂದು ಶನಿನ ಮಹಿಮೆ. ಸರಿ. ಐತ ನಡುಟುಲ ಶನಿ ದೇವರು ಏರೇನು ಪೂಜೆ ಮಲ್ಪೇರು ಕೇಂಡ ಪ್ರಶ್ನೆಗೆ ಉತ್ತರದಾದ ಕೇಂಡ ಕಾಲಭೈರವನು ಪೂಜೆ ಮಲ್ಪುನಾರು. ಕಾಲನ ನಿಯಂತ್ರಣ ಮಲ್ಪುನ ಅಂಚಿನ ಕಾಲಭೈರವನು ಪೂಜೆ ಮಲ್ಪುಡುಂದಾಂಡ ಮೇರ್ಲ ಒಂಜಿ ನೇರವಾದ ಕಾಲಭೈರವನ ಅನುಗ್ರಹನ ಪಡೆತದು ಲೋಕಡಿತಿ ಇತ್ತಿನ ಕಾಲಗೊಂಜಿ ಉತ್ತರ ಕೊರ್ಪಿನಾರು ಪನ್ಪಿನನೆ ಅರ್ಥ. ಸರಿ. ಆತ ಮಾತ್ರ ಬತ್ತು ಈಶ್ವರ ದೇವೇರಾಂಡಲ ಶನಿ ದೇವರಂತೂನ ಪೋಡಿ ಪೇರು ಸ್ವಾಮಿ. ದಯಕ್ ಪೋಡಿ ಪೇರು ಕೆಂಡ ನಮಕೊಂಜಿ ಪ್ರಶ್ನೆ ಬರ್ಪುಂಡು, ದಯಕ್ ದೇವರ ದೇವರನಗಳು ಪೋಡಿ ಪೇರು. ಅವೇ ಕಾಳ ಭೈರವನೇ ಈಶ್ವರ ದೇವರನ ಗಣ. ಅಣ್ಣ ಒಂಜಿ ವಿಷಯ, ದಯಗಲ್ಪ ಪೋಡಿ ಪೇರು ಪಂಡ ಕೆಂಡ ಶನಿನ ಮಹಿಮೆದಾದ ಪಂಡದ ಲೋಕಗೂ ತೆರೆಯೋಡುಂದಾಂಡ ದೇವಸ್ಥಾಸ್ತರಟೊಂಜಿ ನಾಟಕ ಅದು ಪೋಂಡು. ಖಂಡಿತ. ಆ ಮೂಲಕವಾದ ಒರಿ ನರಮಾನಿ ಬೊಕ್ಕೊಂಜಿ ನರಮಾನಿ ಗೌರವ ಕೊರಡು ಪಣದು ಮಿತ್ತ ಮೀರಿಲೋ ಕೊಡುತ್ತು ನಂಚಿನ ದೇವತೆಲಾಂಡಲ ತೇಪ ಅದು ಕೊರಪಿನಂಚಿನ ಸಂದರ್ಭ. ಸತ್ಯ. ಐತ ನಡುಟ್ಲ ಪನಡುಂದಾಂಡ ಮಾತಾ ಗ್ರಹకులನೆట్ల ರಾಜನ ಸ್ಥಾನಡು ಪುನಾರಿ ಏರಿಕೆಂಡ ಶನೇ ದೇವೇರಿ. ದಾಯಗ್ ನಿಗ್ರಹ ಅನುಗ್ರಹ ಪನ್ಪಿನಂಚಿನ ಶಕ್ತಿ ಇತ್ತಿನಂದಾಂಡ ವರ್ಂಬ ಗ್ರಹಟ್ಲ ಶನಿ ದೇವರಿಗೆ ಮಾತ್ರ. ಸರಿ. ಶುಕ್ರದ ಹೆಸರು ಬರ್ಪಿನಂಚಿನ ಸೌಭಾಗ್ಯ, ರಾಜಯೋಗುಡು ಬರ್ಪಿನಂಚಿನ ಸೌಭಾಗ್ಯ ಇರ್ದಲ್ಲ, ಮಿಕ್ಕಿನ ಸೀರೆನು ಕೊರ್ರೆ ಸೇರೆಡು ಸಾಧ್ಯ ಉಂಡು ಕೆಂಡ ಅವು ಶನಿ ದೇವೇರ್ದು ಮಾತ್ರ. ನನ್ನ ಅರ್ನ ರೂಪ ಸೌಂದರ್ಯದ ಬಗ್ಗೆ ಪನ್ಪೆ ಸ್ವಾಮಿ. ಕಪ್ಪು ರೂಪವು ಧರಿಸಿ ಇರುವ, ಕಪ್ಪು ರೂಪವು ಧರಿಸಿರುವ ಒಪ್ಪದೆಯು ಕುಲದೊಳಗೆ ಗಾಣಿಗ. ಕಪ್ಪು ರೂಪವು ಧರಿಸಿ ಇರುವ ಒಪ್ಪದೆಯು ಕುಲದೊಳಗೆ ಗಾಣಿಗ. ಕೋಪ ದೃಷ್ಟಿಯೋಡು ತಾನು ನೋಡಲು ಕಷ್ಟ ಕೊಡುವ, ಕೋಪ ದೃಷ್ಟಿಯುಳ್ ತಾನು ನೋಡಲು ಕಷ್ಟ ಕೊಡುವ. ಕೇಳು ವಿಕ್ರಮ ಶನಿಯ ಮಹಿಮೆಯ. ಕಪ್ಪು ರೂಪವು ಧರಿಸಿರುವ ಒಪ್ಪದು ಕುಲದೊಳಗೆ ಗಾಣಿಗೆ. ಕೋಪದೃಷ್ಟಿಯು ತಾನು ನೋಡಲು ಕಷ್ಟ ಕೊಡುವ. ಶಾಂತನಾಗಿ ತಾನು ಒಲಿಯಲು ಗೊತ್ತು ಇಲ್ಲದ ಭಾಗ್ಯ ಕೊಡುವನು. ಶಾಂತನಾಗಿ ತಾನು ಒಲಿಯಲು ಗೊತ್ತು ಇಲ್ಲದ ಭಾಗ್ಯ ಕೊಡುವನು. ಸತ್ಪುರುಷ ಶನಿರಾಜ ವಿಕ್ರಮ ಕೇಳು ನೀನು, ಸತ್ಪುರುಷ ಶನಿರಾಜ ವಿಕ್ರಮ ಕೇಳು ನೀನು, ಕೇಳು ವಿಕ್ರಮ ಶನಿಯ ಮಹಿಮೆಯ. ಶಾಂತನಾಗಿ ತಾನು ಒಲಿಯಲು ಗೊತ್ತು ಇಲ್ಲದ ಭಾಗ್ಯ ಕೊಡುವರು. ಸತ್ಪುರುಷ ಶನಿರಾಜ ವಿಕ್ರಮ ಕೇಳು ನೀನು, ವಿಕ್ರಮ ಸತ್ಪುರುಷ ಶನಿರಾಜ ವಿಕ್ರಮ ಕೇಳು ನೀನು, ಕೇಳು ವಿಕ್ರಮ, ಕೇಳು ವಿಕ್ರಮ ಶನಿಯ ಮಹಿಮೆಯ ಬೀಳುವೆನು ಮನವಿಟ್ಟು ಲಾಲಿಸು. ಕಾಲಭೈರವ ಪೂಜೆ ಮಾಡುವ ಶನಿ ಸೌಂದರ್ಯ ಬಾರಿ ನಮೂನೆ ನಮೂನೆಡು ಪಂಡ್ರೆ ಪಿದಾಡಿಯಾರ ಅಂದೆ ಕೇಂದ್ರ ಪೊರ್ಲಾಂಡ ಏ ನಮೂನೆಲ್ಲ ಬನ್ನೊಲೆತ್ತೆ ಅತ್ತ ಕೇನ್ ನಕುಲಿತ್ತಿರಂದ ಎಂಚಲ ಬನ್ನೊಲಿ ಆ ನಮಕ್ ಬೋಡಿತ್ತಿನೇರು ಆ. ಎಡ್ಡೆ ಪ್ರೇಕ್ಷಕರು ಆ. ಅತ್ತೆ ಅಂದೆ ಸ್ವಾಮಿ ಆ. ಶನಿನ ರೂಪ ಆ. ಕಪ್ಪು ರೂಪದಾರ್ ಆ ಗುಂಗುರು ಗುಂಗುರು ಕುಜಲಿತ್ತಿನಾರ್ ಹ್ಮ್. ಕೆಂಚಿ ಮೀಸೆದಾರ್ ಆ. ಕುಪುಳು ಕಣ್ಣದಾರ್ ಆ. ವಿಶಾಲವಾಯಿನಂಚಿನ ತಿಗಲೆ ಇತ್ತಿನಾರ್ ಆ. ಉದ್ದ ಕೈ ಕುದ್ಯಕಾರು ಆಜಾನುಬಾಹು ಶರೀರ ಓಹೋ ಕಕ್ಕೆದ ಮಿತ್ತು ಕುಲ್ದು ಆ. ಸವಾರಿ ಮಲ್ಪುನಾರ್ ಆ. ಅರ್ನ ಸ್ಥಾನ ಓಲು ಕೆಂಡ ಗ್ರಾಮಂಡಳು ಧನುರ್ಮಂಡಲುಡು ಅರ್ನ ಸ್ಥಾನನು ಪಡೆತಿನಾರ್ ಓಹೋ ಇಂಚ ವಿಶೇಷವಾಯಿನಂಚಿನ ಶನಿ ದೇವರಿಗೆ ಹ್ಮ್ ಒವೇ ರೀತಿದ ಜಾತಿ ನಿಂದನೆ ಪನ್ಪಿನವು ನಮ್ಮ ಮಲ್ದುಜ ಆ ಜಾತಿ ಇಂದ ಇಜ್ಜಿ ಇಜ್ಜಿ ಹ್ಮ್. ಆಂಡಲ ಇತ ವೈಷ್ಣವೇರ್ ನಕುಲು ವಿಷ್ಣು ದೇವರನ್ನು ಪೂಜೆ ಮಲ್ಪೇರು ನಿಜ ಶೈವೇರ್ ನಕುಲು ಶಿವದೇವರನ್ನು ಪೂಜೆ ಮಲ್ಪೇರು ಆ. ಅಂಚನೆ ಶನಿ ದೇವರಿಗೆ ಒವು ವಂಶ ಕೆಂಡ ಆ. ಅರೆನ ಗಾಣದ ವಂಶದಾರಂದು ಪಂಡೇರು ಹಾ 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 ಆರ್ನ ಇಲ್ಲು ಓಲು ಕೆಂಡ ಗಾಣದ ಇಲ್ಲೇ ಆರ್ನ ಇಲ್ಲ ಹಾ ಹಾ ಆವಡೆ ಸಂಪೂರ್ಣ ಅನುಗ್ರಹ ಏರೆಗೊಂಡು ಕೆಂಡ ಅಕಲೆಗ್ ಆ. ದಾಯಗಂಚ ನಿಂದನೆ ಮಲ್ತೇರಿ ಕೆಂಡ ಆ. ಒರಿ ಗಾಣದಾಯೆ ಆ. ತನ್ನ ಗಾಣಗು ಆ. ಎಡ್ಮೆನ ಪಾರ್ದು ಐಟಿತ್ತಿನಂಚಿನ ಕೊಜಂಟಿನ ದೆತ್ತದು ಎಣ್ಣೆನ ಎಂಚ ಪಿರ ಕೊರ್ಪೆನ ಪರಿಶುದ್ಧವಾಯಿನ ಎಂಚೆನ ಎಣ್ಣೆನು ಕೊರ್ಪೆನ ಅಂಚನೆ ಶನಿ ದೇವರು ಒರಿಯನ ರಾಶಿ ಪ್ರವೇಶ ಮಲ್ತಿರಂದಾಂಡ ಆ. ಆಟೆತ್ತಿನಂಚಿನ ಪಾಪೊಲೆನ ಮಾತ ತರಿತದು ಆ. ಪುಣ್ಯ ಸಂಪಾದನೆಗೆ ಸಾಧನೆ ಮಾಡ್ದು ಕೊರ್ಪೇರು ಆ. ಆ ಕಾರಣದ ಆತ್ರ ಶನಿ ದೇವರು ಗಾಣದ ವಂಶದಾರಂದು ಪಂಡೇರು ಸರಿ ಆತ ಮಾತ್ರ ಅತ್ತು ಆ. ಕೇವಲ ಶನಿ ಪಂಪಿನ ಮಾತ್ರ ಪುದರತ್ತು ಆ. ಅರೆಗ್ ಶನೈಶ್ಚರ ಪಂಡದ ಪುದರುಂಡು ಆ. ನಿಧಾನವಾದ ಒಂಜೊಂಜಿ ರಾಶಿರ್ದು ಒಂಜೊಂಜಿ ರಾಶಿಗೆ ಪೋಪಿನಾರು ಆ. ಇತ ಆರ್ನ ಅಮ್ಮೆರಾಯಿನಂಚಿನ ಸೂರ್ಯದೇವೇರು ಆ. ಒಂಜಿ ರಾಶಿರ್ದು ಬೊಕ್ಕೊಂಜಿ ರಾಶಿಗೆ ಪೋಡುಂದಾಂಡ ಆ. ಒಂಜಿ ತಿಂಗಳದ ಅವಕಾಶ ಸರಿ ಐಕ ಸಂಕ್ರಮಣ ಅಂದು ಪನ್ಪಿನಿ ಹ್ಮ್. ಆಂಡ ಶನಿ ದೇವರಿಗೆ ಅಂಚತ್ ಆ. ಒಂಜಿ ರಾಶಿರ್ದು ಬೊಕ್ಕೊಂಜಿ ರಾಶಿಗೆ ಪೋಡುಂದಾಂಡ ಆ. ರಡ್ಡರೆ ವರ್ಷದ ತೊನುವೇರು ಅವು ಆತ ನಿಧಾನದಯೇ ಆರ್ ನಿಧಾನದಾರ್ ಆ ಐಕ್ ಬೋಡಾದ ಐಕ್ ಶನೈಶ್ಚರ ಪಂಡೇರು ಗ್ರಾಮಂಡೋಡು ಬಾರಿ ದೂರ ಇತ್ತಿನಾರ್ ದಾಯಗ್ ದಾಯ ಪಂಡ ಭೂಮಿ ಇತ್ತಿನಾಗಲ ಅವು ದೂರ ಇತ್ತಿನಾರ್ ದಾತ್ರ ಆ. ಆ ಪರಿಭ್ರಮಣೆ ಪನ್ಪಿನ ದಾದ ಉಂಡು ಆ. ಐಕ್ ಆತ ಸಮಯ ಬೋಡಾಪುಂಡು ಮಂದವಾಸರಿ ಮಂದವಾಸರಿ ಸ್ವಾಮಿ ಒಕ್ಕೊಂಜಿ ದಾಯಿಗ್ ಪಂಡ ಆ. ಕೆಲವು ಮಾತ ಮಲ್ತಿನ ಪಾಪ ಕರ್ಮಳು ತಲೆ ಪೊಡುಂದಾಂಡ ಆ. ಕಡಿಮೆ ಅವಧಿ ಯಾವುಜಿ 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 ಬಾಜನನು ದೆಕ್ಕಲೆಕ್ಕ ದೆಕ್ಕಿಲ ಹಾ ಹೊರ ದೆಕ್ಕನ ಪೋಪುಜಿ ಕರಿ ದತ್ತೊಂದೇ ಪೊಡು ಅಂದು ಐಕ್ ಬೋರ್ಡ್ ಅದು ದೀರ್ಘವಾಯಿನಂಚಿನ ಅವಧಿ ಆ ಕಾರಣದ ಆತರ ಅರು ಶನೈಶ್ಚರೆ ಆ. ಬೊಕ್ಕ ಆ. ಅರೆಗೊಂಜಿ ದೃಷ್ಟಿ ಉಂಡು ಹಾ ವಕ್ರ ದೃಷ್ಟಿ ಹ್ಮ್, ಹ್ಮ್. ಬೊಕ್ಕೊಂಜಿ ದೃಷ್ಟಿ ಉಂಡು ಆ. ಶಾಂತ ದೃಷ್ಟಿ ಆ. ಶಾಂತ ದೃಷ್ಟಿ ಇಲ್ಲ ವಕ್ರ ದೃಷ್ಟಿಗೆ ದಾದ ಪರಿಣಾಮ ದಾದ ಶಾಂತವಾದ ಒಲಿದು ಬತ್ತಿರಂದಾಂಡ ಆ. ನುಂಗುದು ನಾರು ಕಟ್ಟದು ಪೋತಿನ ಮರಾಂಡಲ ಆ. ತೆಗಿಲೆ ಬರ್ರೆಗ್ ಸಾಧ್ಯ ಉಂಡು ಓಹೋ ಒರಿ ದರಿದ್ರ ಪತು ಪೋತಿನ ಅಂದಾಂಡ ಶ್ರೀಮಂತೆ ಅವರ ಸಾಧ್ಯ ಉಂಡು ಆ ಅವೇ ವಕ್ರ ದೃಷ್ಟಿ ದಿಯರಿಂದಾಂಡ ಹ್ಮ್. ತೆಗಿಲೆ ಬೈದಿನ ಮರಾಂಡಲ ನುಂಗುದು ನಾರು ಕಟ್ಟದು ಪೋರ ಸಾಧ್ಯ ಉಂಡು ಹಾ ಹಾ ಒಂದು ಆರ್ನ ದೃಷ್ಟಿ ಚಮತ್ಕಾರ ಸ್ವಾಮಿ ಆ. ಒಂದು ಶನಿ ದೇವರ ಮಹಿಮೆ ಈರು ಶನಿನ ಮಹಿಮೆ ಹ್ಮ್. ಪಣದಾಯನ ಚರಿತ್ರೆನು ಪಂಡರು ಆ. ಆಯನ ರೂಪಸಿರಿನು ಪಂಡರು ಆ. ವಕ್ರ ದೃಷ್ಟಿ ಶಾಂತ ದೃಷ್ಟಿದ ಬಗ್ಗೆ ಪಂಡರು ಆ. ಅಂಡ ಹ್ಮ್. ಇಂಚ ಅಂದ ಪಂಡ ಯಾವುಜಿ ಆ, ನೆತ್ತ ಪರಿಣಾಮರ್ಥ ತೆಕ್ಕು ತುಂಬುದಾದಾಣಲ ಆತ್ತಡ ಪಂಪಿನ ಆಧಾರ ಕೊರಡ ಆ, ಹಾ, ಹಾ, ಹಾ. ಇತ್ತೆ ಆಧಾರ ಇಜ್ಜಂದೆ ಊಲಾನ ಆಧಾರ ದಾಂತ ಬೈದಿನ ಸ್ವಾಮಿ ಉಂಡೆ ಹುಟ್ಟಿನ ಕಥೆ ಉಂಟು. ದೆಪ್ಪುಲೆ. ಶನಿಯು ಜನ್ಮಿಸಿದಾಗ ತನ್ನ ಪಿತನ ಮೇಲೆಗೆ ಆ Shani ದೇವರು ಒಬ್ಬೊಂದುಪ್ಪುನಂಚಿನ ಪೊರ್ತುಡು ನೇಸರ ದೇವರ್ನ ಬೊಲ್ಪು ಅರ್ನ ಮೈತ ಮಿತ್ತು ಬೂರುಂಡು. ಸರಿ. ಆ ಪೊರ್ತುಗಾನಗ ಕೋಪಬತ್ತಿನಂಚಿನ ಶನಿ ದೇವರು ವಕ್ರ ದೃಷ್ಟಿಡ ಅರ್ನ ಅಮ್ಮೇರ್ನ ತುಯೇರು. ಆಯ್ತ ಪರಿಣಾಮ ದಾದಾಂಡು ಕೆಂಡ ಸೂರ್ಯದೇವರ್ನ ಮೈತ ಮಿತ್ತು ಬೊಲ್ದುದ ಮಚ್ಚಲು ಮಾತ ಬೂರ ಪ್ರಾರಂಭ ಆಂಡು. ಓಹೋ. ಆತ ಮಾತ್ರ ಬತ್ತು ಎಳವಯ್ಯಾಯಿನಂಚಿನ ಅರುಣ ಕೈ ಬರಂದೆ ಪೋಂಡು. ತ್ರಾಣ ಕುಂದುಡು ಕುಂದುದು ಪೋಂಡು. ಒಟ್ಟುಡು ಪನೊಡುಂದಾಂಡ ಆರ್ನ ಅಶ್ವಲಿ ಕಣ್ಣು ತೋಜಂದೆ ಪೋಪಿನಂಚಿನ ಪೊರ್ತುಡು ಸೂರ್ಯ ಸಂಚಾರಣೆ ಉಂತುದು ಪೋಂಡು. ಕುದುರೆದ ಕಣ್ಣು ಪೊಟ್ಟು ಕಟ್ಟಂಡು ಅಂದು ಒಂಜೇ ಚಕ್ರ ಅವಳ ತಿರ್ಗಂದೆ ತಿರ್ಗಂದೆ ಪೋಂಡು. ಒಟ್ಟು ಸೂರ್ಯ ಸಂಚಾರ ಉಂತುದು ಪೋಪಿನಂಚಿನ ಪೊರ್ತುಡು ಸೂರ್ಯದೇವರು ದುಂಬು ಪೋಯಿಜಿಂದಾರ್ನ ಲೋಕ ನಡಪರೆ ಸಾಧ್ಯ ಉಂಟ ಇಜ್ಜಿ. ಲೋಕನೆ ಸ್ತಬ್ಧ ಅಪಿನಂಚಿನ ಪೊರ್ತು ನನ್ನ ದುಂಬುಗು ಜೀವರಾಶಿಲು ದಾದ ಮಲ್ಪುನು ದಾದ ಮಲ್ಪುನು ಲೋಕ ವ್ಯವಸ್ಥೆ ಎಂಚ ಪಂಡದು ಚಿಂತನೆ ಬತ್ತಿನ ದೇವಾನು ದೇವತೆಲಿಗೆ. ಸರಿ. ನೆಕ್ ಪರಿಹಾರ ಎರಡ್ಕೆಂಡ ಶನಿದೇವರು ಪನ್ಪಿನ ಉತ್ತರ ಆ ಮೂಲಕವಾದ ದೇವತೆಲು ಮಾತ ಶನಿದೇವರ ಎದುರು ಬತ್ತೇರಿಗೆ ಪ್ರಾರ್ಥನೆ ಮಲ್ಪುನಂಚಿನ ಪೊರ್ತುಡು ತಾನು ದೀತಿನಂಚಿನ ವಕ್ರ ದೃಷ್ಟಿನ ಪಿರದಿತ್ತದ ಶಾಂತ ದೃಷ್ಟಿನ ತೂಯೇರು. ಎಂಚ ಸೂರ್ಯದೇವರು ಸರಿಯಾದ ಪೋಯೇರು. ಸೂರ್ಯ ಸಂಚಾರ ನಡತು ಬತ್ತನ ಅಷ್ಟೊಳೆ ಕಣ್ಣು ತೋಜಿಂಡು ಎಳವೆ ಆಯನಂಚಿನ ಅರುಣನ ಕೈ ಸರಿಯಾದ ಪೋಂಡು. ಒಟ್ಟುಡು ಪನೊಡುಂದಾಂಡ ಲೋಕ ಸಂಚಾರನೆ ನಡತದು ಪೋಂಡು. ಒಂದು ಶನಿ ದೇವೇರ್ನ ವಕ್ರ ದೃಷ್ಟಿಲ ಶಾಂತ ದೃಷ್ಟಿದಲ ಪರಿಣಾಮ ಒಂಜಿ ಯೋಚನೆ ಮಲ್ಪೋಡು. ಲೋಕೋಡು ತನ್ನ ಖ್ಯಾತಿ ಎಂಚ ಕೆಂಡ ಪುಟ್ಟ ಆಯನಂಚಿನ ಅಮ್ಮನ್ಲ ಬುಡ್ತಿನಾರತ್. ಆಹಾ, ಅಮ್ಮನ್ಲ ಬುಡ್ತು. ಒಂದು ಶನಿ ದೇವರ ಮಹಿಮೆ. ಅಂತೂ ಒಟ್ಟು ಈರು ಪಂಪುನು ಶನಿ ಮಹಿಮಾನ್ವಿತ ಗ್ರಹ ರಾಜಗ್ರಹ ಶ್ರೇಷ್ಠೆ ದಾದಾ ಸ್ವಾಮಿ. ಪುತ್ರನೇ ನಿದೆತ್ತಾರೆ ವರಿ ವರಿಲ ಒಂಜೊಂಜಿ ಗ್ರಹದ ಬಗ್ಗೆ ಪಂಡರು ಕತೆನು ಕೆಬಿಕೊಂಡೆ ಮಲ್ತು ಕೇಳೊಂದಿತ್ತೆ. ಅಣ್ಣ ಈರ್ಬತ್ತು ಪನ್ನಗ ಎಣ್ಮ ಗ್ರಹಕ್ಕಲ್ನ ಚರಿತ್ರೆ ನಕಲು ಪಂಡೆರಣ ಇರು ಮಹಿಮೆ ಎಂದು ಸುರು ಮಲ್ತಾರೆ. ಮಾತ ಕೆಂಡೆ ಯಾನು ಅಣ್ಣ ಪೂಜಾಗ್ರ ಗ್ರಹ ಶ್ರೇಷ್ಠ ಗ್ರಹ ಏರೆಲ್ಲ ಬುಡಯರಿ ಇದಿರೇಟ್ ಒಂಜೊಂಜಿ ಕೀಳ್ದಿದ್ದು ಪಂಡೊಂದಿತ್ತಾರೆ ಬಲವಂತೆ ಅನ್ನಂದು ಇರು ಬೊಟ್ಟು ತೋಜ ಒಂದಿತ್ತಾರೆ ಪಂಡ ಏರೆಲ್ಲ ಬುಡಯ ಪಂಡ ಈರೆಲ್ಲ ಬುಡಯ ಎಂದೇ ಅರ್ಥ. ಲೋಕೋಡು ಏರೆಲ್ಲ ಬುಡಯರು ಅಂದು ಅರ್ಥ ಆಪುಂಡು. ಅಣ್ಣ ಗ್ರಹಚಾರ ಮಾತೆರೆಗಳು ಉಂಡತ್ತೆ ಸ್ವಾಮಿ ಅನ್ನಂದು ಅಂಡ ಇನ್ನು ಎನ್ನ ಜನಕ್ಕುಲು ಒಪ್ಪುನಲ್ಪ ಒಂಜಿ ಕತೆನು ಚಿಂತನ ಮಂಥನ ನಡಪವಡ ಆಪುಂಡು. ತಾಯ ಕೆಂಡ ಒರಿಯನ ಪುಟ್ಟು ಆಯನ ಯೋಗ್ಯತೆನ ಅಭಿವ್ಯಕ್ತ ಮಲ್ಪುಡು. ಕೃಷ್ಣದೇವರ ಪುಟ್ಟಿಯರಿ ಕತ್ತಲೆಡು ಇತ್ತನಂಚಿತ್ತನ ಅಪ್ಪೆಮ್ಮಗೆ ಬಂಧ ಮುಕ್ತ ಕಳೆವಿದ್ದು ಬೊಲ್ಪು ತೋಜಾಯರು. ಶಾಪಗ್ರಸ್ತವಾಯಿನ ಯಾದವರೇನೆ ಶಾಪದ ಕೂಪರ್ದು ದೆರ್ತದೆ ನಿಜವಾಯಿನ ಬದುಕದ ಅರ್ಥ ಕೊರಿಯರು. ಕಡೆ ಕಕ್ಕಲ್ಲ ಇನ್ನು ಪೂರ ಕಳೆ ಉಂಡೇರು. ಬೊಕ್ಕ ಕೆಲವು ದಕ್ಕಲೆ ನೀ ಏತಿ ಎಡ್ಡೆ ಮಲ್ತಲ್ಲ ಕಡೆ ಕವ್ವೆ ಬುದ್ಧಿ ಯಾದವೆರ ಅಕ್ಕಲಕ್ಕಲೇ ತಾಗೊಂದು ಸೈತು ಬೈಲಿ ಒಂದೇ ತಾಗುಲಕ ಮಲ್ತೀನಿ ಮಲ್ತೀನಿ ಆವಡಿ ಮಾತ್ರ ಅತ್ತು ನೇರ ತಾಗುಲಕ ಮಲ್ಪೈರ್ ಆ ಮಲ್ಪೈರ್ ಮಾತ್ರ ಅತ್ತು ರಾಮದೇವರನ ಕತೆ ತೂಲೆ ಪಿತೃವಾಕ್ಯ ಪರಿಪಾಲಕೆಯಾದ ಆದರ್ಶ ಪುರುಷೆಯಾದ ಅಖಂಡ ಭರತ ಖಂಡದ ಪುರುಷೋತ್ತಮೆಯಾದ ಬದುಕಿಯರು. ಒಂಜಿ ಅಮ್ಮಗೆ ಎಡ್ಡೆ ಮಗೆಯಾದು, ಮೆಗ್ಗೆರ್ಲಿಗೆ ಎಡ್ಡೆ ಪಲಯಾದು, ಬಡದಿಗೆ ಎಡ್ಡೆ ಕಂಡನಿಯಾದು, ಊರುಗೂ ಎಡ್ಡೆ ವ್ಯಕ್ತಿಯಾದು, ಪ್ರಜೆಗಳಿಗೆ ಎಡ್ಡೆ ಅರಸುವಾದು, ಜೀವನದ ಶತ್ರುಳಿಗೆ ಎಡ್ಡೆ ಶತ್ರುವಾದು, ಜೀವನದ ಉದ್ದಗಲಗಳ ಆದರ್ಶನ ಮೆರೆಯರು. ಅಂಚಾದ ಯುಗ ಯುಗ ಪೋಂಡಲ ರಾಮದೇವರನ ಪುದರ್ ಅಂಚಿಂಚಾವಂದೆ ಅತ್ತ. ಶನಿದೇವರು ಕೃತಯುಗದಿಂಚ ಉಲ್ಲೇರು. ಉಲ್ಲೇರು, ಆದಿರ್ದೇ ಉಲ್ಲೇರು. ಅಂಚ ರಾಮದೇವರ ಮೂಲ ತುಣುಂದಾನ ಶನಿದೇವರು ಪುಟ್ಟಿಯರ ತುಂಬೆ ಉಲ್ಲೇರು. ಮೂಲ ಸ್ವರೂಪ ಅಲ್ತಿರ್ದೇನೆ ಪನೋಳಿ ಅತ್ತ ಅಂಚ. ಎಂಕುಲು ಪನ್ಪಿನ ಶನಿದೇವರ ಸಂಕಲ್ಪ ಪುಟ್ಟಿನಾರು, ವಿಷ್ಣು ದೇವರ ಸಂಕಲ್ಪ. ಗೊತ್ತಾಳಿ, ವಿಷ್ಣು ದೇವರನ ಮದಿಪುಣ ಪತ್ತೊಂದು ಕರ್ಮ ಫಲದಾತೆಯಾದ ಕರ್ಮ ಪ್ರಪಂಚಕ್ಕೂ ಜತ್ತನ ಶನಿ ಅಂದು ಅಣ ಎಂಕ್ ಬೋಡ ಅಂದ್ ಉಜ್ಜಯಿನಿಗಾಯನ ಅಗತ್ಯ ಉಂಡ? ಈ ಪ್ರಶ್ನೆ ಬರ್ಪುಂಡು. ದಾಯ ಗೊತ್ತುಂಡೆ? ನಡಪುನ ಕಾಲಕಾಳೇಶ್ವರೇ ಪನ್ಪಿನ ಬಿರ್ತನ ಪಡೆಯಿನಾಯ ವಿಕ್ರಮಾದಿತ್ಯೆ, ಕಾಳಿಕಾಂಬೆನ ವರಬಲನು ಪಡೆಯಿನಾಯೆ. ಅಂಚಿತ್ತನ ಯಾನಿ ಯೋಚನೆ ಮಲ್ಪಡಾಪುಂಡು. ಆಯನ ಪುಟ್ಟುಡೆ ನಂಕ ಎದ್ದೆ ಒಂಜಿ ಪೂಜೆ ಮಲ್ಪುಗ ಪಡ್ಪುನ ಭಾವ ಪುಟ್ಟುಜಿ. ಈ ಲೋಕಡು ತೂಳೆ ಇರು, ಮದಿಮೆ ಆದು ಒಂಜಿ ಪೊಣ್ಣು ಇಲ್ಲು ಪೊಗ್ಗ್ಯಾಲ ನಾಡ ಆ ಇಲ್ಲು ಬೆಳಗೋಡು. ಕೆಲವು ದಕ್ಕಲು ಮದಿಮೆ ಆ ಪುಣೆ ಸಾಲ ಬರ್ತದೆ. ಇಂಬ್ಯಾಗ ಸಾಲ ಬೂಟ್ಯರೆ ತೀರಂದೆ ಇಂಬ್ಯ ಇತ್ತನೇನ ಪೂರ ಮಾರದು ಬುಕ್ಕ ಬತ್ತನ ಅಲೆಗೆ ಬಂದು ಹಾಲು ಪೊಗ್ಗು ನೋವು ಸರಿ. ಮುರುಕುದೆ. ಕೆಲವು ಸರ್ತಿ ಜೋಕುಲು ಪುಟ್ಟು ನೆರ್ದ ಬುಕ್ಕ ಇಲ್ಲ ಬೆಳಗೊಡು. ಕೆಲವು ಅಮಾಸೆಗೆ ಪುಟ್ಟುವ ಪುಟ್ಟುನ ಇದ್ದ ದೋಷತ್ತು ಇಂಬ್ಯನ ಕರ್ಮದ ಫಲಟ ಅವು ಪುಟ್ಟುವ. ಇಂಬ್ಯ ಎತ್ತನೇನು ಪೂರ ಕಳೆ ಒಣುವೆ. ಅಂಚ ತೂವರೆ ಪೋಣು ನನ್ನ ಬ್ರಹ್ಮದೇವರು ತಿಂಗಳು ರಡ್ಡು ಸಲ ರಜೆ ಮಾಡ್ಕೊಡ. ಅಂಚ ಈ ಬಾಲೆನ ದೂರುಣತ್ತು ತಾಯಿ ಈ ವಿಷಯ ಪಂಡೆ ಶನಿನ ಪುಟ್ಟೆ ಅಂಚ ಮೂಜಿ ಜೋಕುಳಾಂಡು ಸಂಜ್ಞಾದೇವಿಗೆ ಸೂರ್ಯ ದೇವರೆರ್ದು. ಈ ಪೊಂಜೆನಕ್ಲೆಗ್ ಮೂಜಿ ಜೋಕುಳ ನೆಟ್ಟ ಕಂಡಣ್ಯರ್ಲೆನ ಬೆಚ್ಚ ಗೊತ್ತಾಪುಜಿ. ಬುಕ್ಕ ಕಂಡಣ್ಯನ ಬೆಚ್ಚ ತಾಗೆರ ಸುರುವಾಂಡ್ ಮಾತೆರೆಗ್ಲತ್ತು. ಕೆಲವರಿಗೆ ಗೊತ್ತಾನ ಗೊತ್ತಾನ ಕೆಲವರಿಗೆ ಸೂರ್ಯನ ಬಡತಿ. ಆಂಡ ಒಂಜಿ ಇತ್ತೆ ಬೊಡೆದಿನ ಬೆಚ್ಚ ಆಂಡಲ, ಬೊಡೆದಿ ಬೆಚ್ಚೋಡು ಪೋಂಡಲ ಒಂಜಿ ವ್ಯವಸ್ಥೆ ಮಲ್ತು ಬೋತು. ಅವೇ ಎಡ್ಡೆ ವಿಷಯ. ತನ್ನ ನಿರೆಲಗೆ ಜೀವಕ್ಕಳೆ ಕೊರಿಯಲು ಆಲು ಕುರುಜಾಂಗಲಗೆ ತಪಸ್ಸುಗೆ ಪೋಯಲು. ತಿರುಗಾಟ ದಾಖಲತೆ ಸ್ವಾಮಿ. ಅದ್ನಂದು ಬುಕ್ಕ ಮೂಜಿ ಜೋಕುಲಾಡು ಸೂರ್ಯ ದೇವರಿಗೆ ಪಡೆತಿ ಬದಲಾಯಿನೇ ಗೊತ್ತಾತಚಿ. ತಿರುಗಾಟದ ಫಲ. ಅನ್ನಂದು ಯೋಚನೆ ಮಲ್ಪಳೆ ಇರ್ಲ ತಿರುಗುವರು. ಅತ್ತ ಸ್ವಾಮಿ, ಈ ತಿರುಗಾಟ ಪೋಯಿನಕಲೆ ಇಬ್ರು ಇಂಚೆ. ತಿರುಗಾಟ ಪೋಯ್ನಕ್ಲತ್ತು ತಿರುಗಾಟ ಮಲ್ಪುನಕ್ಲು ದಾಯ ಗೊತ್ತುಂಡ? ತಿರುಗಾಟಟ್ಲ ನೇಸರ್ ದೇವರನ ಆದರ್ಶ ಉಂಡು. ಬೊಡೆತ್ತಿಡ ವಿಕಲ್ಪ ಎನ್ನಿದಿಜೆರು. ಈ ಪ್ರಪಂಚಡ್ ಬೊಡೆತ್ತಿನ ಬಗ್ಗೆ ಏರ್ ಸಂಶಯ ಎನ್ಯುಜೆನ ಆಯ ನಿಜವಾಯಿನ ಕಂಡನಿ. ಅಂಡ ಬೊಡೆದಿಗೆ ಮಾತ್ರ ಬೆಚ್ಚ ಆಯಿಜಿ. ಬೆಚ್ಚ ಆಯಿಜಿ, ಸೂರ್ಯ ದೇವರಗಳ ಬೆಚ್ಚ ಆಯಿಜಿ, ದಾಯ ಆಯಿಜಿ. ಕಾರಣ ಉಂಡು. ಈ ಪೊರ್ತುಡು ಇರು ಯೋಚನೆ ಮಲ್ಪೊಡು. ಮೂಜಿ ಜೋಕುಳಾಂಡ್ ಜೋಕುಳು ಜೋಕುಳೇ ತಾಗೊಂಡ ಸಿತ್ಯಪ್ಪೆಲ ಯಮೆಲ ತಾಗೊಂಡೇರು ಪರಿಣಾಮವಾದ ಶಾಪುಳು ಉಂಡಾಂಡು ಇಂಚಿನ ಪೂರ ವ್ಯತ್ಯಯೊಲೆಗೆ ಕಾರಣ ಆಂಡು. ಕತೆ ಪೂರ್ತಿ ಪನ್ಪುಜಿ, ಮುಗ್ಯ ಮುಗ್ಯ ಅಂಚಾದು ಅಂಚಿತ್ತನ ಸ್ಥಿತಿ ಉಂಡಾಯಿನಿ ಎರರ್ದು ಶನಿನ ಪುಟ್ಟುರ್ದು. ಶನಿ ಪುಟ್ಟಿ ಪೆಟ್ಟಿಗೆ ಅಮ್ಮಗ ಕುಷ್ಠವ್ಯಾಧಿ, ಪೋಪುನ ತೇರು ಸ್ತಂಭನ. ಕೆಲವು ಸರ್ತಿ ಬುಡುಪುನಕಲು ಸರಿತನ ವಾತೇರಲ್ಲ ಹೊರಕು ಕೊಣಪೆ. ಇಂದು ಬುಡುಪುನಾಯಗೆ ಬಲ ಇಜ್ಜೆ ಸಾರಥಿಗೆ ಮಾತ್ರ ವೈತ್ತೊಂದು ಪೋಪುನ ಕುದುರೆಲ್ಲ ಕಣ್ಣು ಪೊಟ್ಟಾಂಡು. ಅಂಚನ್ನಾನ ಇಮ್ಯನ ಎಟ್ಟೆ ಮಗೆ ಎಂದು ಒಂಜಿ ಕಳಿಗೆ ಕಾಂಡಲ ಸೂರ್ಯ ಎನ್ಯರೆ ಸಾಧ್ಯನಾ? ಆಂಡ ಒಂಜಿ ಸ್ವಾಮಿ, ಇತ ಸೂರ್ಯ ದೇವೇರ ಆಂಡಲ ಇತ ಮಗನ ಶ್ರೇಯಸ್ಸು ಮಿತ್ತು ಕನೋಡು ಪನ್ಪೆ ಇಚ್ಚೇರೆ ಗುಪ್ಪುನು ಅಮ್ಮೇರಾಯನ. ಇತ ಅಮ್ಮೇರ್ನ ಆದರ್ಶ ಒತ್ತದು ಬಾಲೆ ಬದುಕುನು. ಅಂಚೆನೆ ಅಮ್ಮೇರು ದಯಗ್ ಶನೀನ್ ಒಂಜಿ ಲೋಕಗ್ ಪ್ರಚಾರ ಮಲ್ಪೋಡು ಪಂಡ ಇಂಚ ಶಿಕ್ಷೆ ಪಡೆಯಿಜೇರು ನಮ್ಮದೇ ಅಂಚೆನ್ನರೆ. ಆರೆ ಪಟೇನ ಯಾವುಜಿ ಆಗ ವಕ್ರ ದೃಷ್ಟಿ ಎಂಚ ಬತ್ತನಿ ಅಮ್ಮೆನೆ ಶಾಪ ಅತ್ತ. ಅಂಚನ ಅಮ್ಮನ ಶಾಪಗೂ ಗುರಿಯಾಯಿನಾಯಿ ದೇವರೆನ್ಲ ಬುಡಂದನಾಯಿ. ಆಂಡ ಒಂಜಿ ಇತ ವಕ್ರ ದೃಷ್ಟಿ ಪನ್ಪಿನ ದೇವೇರದು ಬತ್ತನಂದಾಂಡ ಅವು ನಮಕ್ ತೂವರೆ ಕೋಪಡು ಬತ್ತನಂದಾಂಡ ಅನುಗ್ರಹಡು ಬತ್ತಿನಂದ ಪೂಜಾ. ಅನ್ನನ್ನ ನಿಕ್ಕಲು ದಾಲ ಮಲ್ಪಾರ ನಿಕ್ಕಲು ಬರಣಿ ಇಡ್ಲ ಮುಹೂರ್ತ ಉಂಟು ಪಣುವಾರು. ಎಂಕುಲು ಯೋಚನೆ ಮಲ್ಪುವ ದಾಯ ಸ್ವೀಕಾರ ವಿಚಾರ ಬಲ್ಪೊಲಿ ಅಂಚಾದ ಈ ಕಥನ ಎಂಕಲ್ ನಕ್ಲೆಗ್ ಜೀವನಗು ಪಠಣಗು ಯೋಗ್ಯನ ಪನ್ಪುನ ಮುಖ್ಯ. ಅಂಚಾದ ಯಾನ ಪನ್ಪುನಿ ಶನಿನ್ ಎಡ್ಡೆ ಮಗೆ ಎಂದು ಉಲ್ಲೇಖ ಮಲ್ಪೆರೆ ದಶರಥನ ಮಗೆ ರಾಮ ಲೆಕ್ಕಲತ್ತು, ವಸುದೇವನ ಮಗೆ ಕೃಷ್ಣ ಲೆಕ್ಕಲತ್ತು. ಯಾನ್ ಐನು ತೋಜಾವೆರೆ ಎಂಕ್ ಸಾಕ್ಷಿ ತಿಕ್ಕೊಂದಿಜ್ಜಿ. ಮಿತ್ತುಡು ಪೋವೇರು ಶನಿದೇವರು ಪನ್ನಗೊಂತೆ ಮೆಲ್ಲ. ಮಿತ್ತು ಪೋಯರ್ದ ಪೋವಡಾರೆಗ್ ತಾಗೋಡುಂದೇ ಪನ್ಪುನಿ. ಶನಿ ಏಪಲ ಸತ್ಪುತ್ರೆ ಅತ್ತು, ದುಷ್ಪುತ್ರೆ, ಅಪುತ್ರೆ, ಕುಪುತ್ರೆ. ವಿಮಾನಗಳು ತಾಕದ ವಿಮಾನಗಳು ತಾಕಲು ಹೋಗುತ್ತಿರಲು ರಾಮನಾಥಮನೊಡನೆ ವಿಕ್ರಮ ನುಡಿದ ಮಾತು. ಶನಿ ಶನೀಶ್ವರೇ, ಏನಿ ಕಾಲಡು ಎನ್ನ ಉಜ್ಜ ಉದಿಪನಾಂಡ್ ಪನ್ಪಿನೇನು ಜೋಗಬಾರಿ ಮಂದೆಗ್ ಮದಿಪೆರೆಗ್ ಸಾಧ್ಯಜ್ಜಿ. ಅಪಗಾಂಡ ಈ ಉಜ್ಜ ಉದಿಪನದ ಪಿರವೀತಿನ ಸಂಕಲ್ಪದಾನೆ. ಲೋಕಡು ಓಲು ಪೋಡಿಗೆ ಉಂಡ ಅವಳು ಭಕ್ತಿ ಜಾಗೃತಿಯಾರೆ ಸಾಧ್ಯ ಆಪುಂಡು. ಓಲು ಪೋಡಿಗೆಜ್ಜ ಅವಳು ವಾಕಾರಣಗುಲ ಭಕ್ತಿ ಜಾಗೃತಿ ಆವಂದು. ಐಕ್ಯಬಾಡಾದೆ ನಾಲ್ಕೈತ ನಾರಾಯಣ ದೇವರ ಸಂಕಲ್ಪ ಮಲ್ತೊಂಡಿರಿ. ಲೋಕಡು ಪೋಡಿ ಪುಟ್ಟುದು ಜನಕುಲ್ನ ಉಡಲಿಡು ಭಕ್ತಿ ಪುಟ್ಟಡುಂದಾಂಡ ಅವೆಕ್ಕಾದ ಒಂಜಿ ಶಕ್ತಿದ ಅಗತ್ಯ ಉಂಡು. ಆ ಪೊರ್ತುಡೆ ನಾರಾಯಣ ದೇವರ್ನ ಸಂಕಲ್ಪ, ಸೂರ್ಯದೇವರ್ನ ಪಾತ್ರ, ಛಾಯಾದೇವಿಯೇ ಕ್ಷೇತ್ರವಾದ ಒದಗದು ಈ ಶನೀಶ್ವರನ ಉಜ್ಜ ಉದಿಪನಾಯಿನಿ. ಪುಟೊಂದು ಬನ್ನಗನೆ ಪಡೆಯೊಂದು ಮತ್ತು ನಂచెತ್ತನ ವಿಶೇಷವಾಯಿನ ಅಧಿಕಾರ, ರಾಶಿ ಪ್ರವೇಶದ ವಿಶೇಷವಾಯಿನ ಅಧಿಕಾರ. ಜನ್ಮ, ದ್ವಿತೀಯ, ಪಂಚಮ, ಅಷ್ಟಮ, ದ್ವಾದಶ ಇದು ಎನ್ನ ಬಲವತ್ತರವಾಯಿನ ಅಂಚೆತ್ತನ ಕ್ಷೇತ್ರಲು. ಅಂಚಂದು ಬಾಕಿ ಜಾಗಡಿತ್ತಂಡಲ ಎನ್ನ ವಾಯಿನ ಪ್ರಭಾವದಾಂತಯಾನು ಪೋಪಿನಾಯತ್. ಅಂಚಂದು ದೇವರಾಣಿ ಕಾಲಡೆ ಕೊರ್ನಂಚೆತ್ತನ ಅಪ್ಪಣೆ ರಾಶಿ ಪ್ರವೇಶನ ಮಲ್ತಲ್ಲ ಅಂದು ಪನ್ಪುನಂಚಿನ ಪೊರ್ತುಡು ನೆತ ಸಾಧಕ ಬಾಧಕವಾ ಪರಿಣಾಮನು ಈ ತೋಜಾವಳಾಯಿನಂಚಿತ್ತನ ಬಗೆ ಅಂಚ ಅಂದು ಐಕಬೋಡಾದೆ ರಡ್ಡ ಬಗೆತ ದೃಷ್ಟಿ ಚಮತ್ಕಾರನು ಕೊರಿಯಿರಿ. ಒಂಜಿ ಕ್ರೂರ ದೃಷ್ಟಿ, ಬೊಕೊಂಜಿ ಶಾಂತ ದೃಷ್ಟಿ. ಕ್ರೂರವಾಯಿನ ದೃಷ್ಟಿಡಿ ಅನದಿಟ್ಟಿದಿ ಎಂದಾಂಡ ಏತ್ ಮಲ್ಲ ಬಿಗಿನ ಎಂದಾಂಡಲ ఆయన ಸರ್ವತ್ವಲ್ಲ ಅಪಹಾರ ಮಲ್ಪುನಾಯಿ. ಶಾಂತ ದೃಷ್ಟಿಡಿ ಅನು ಕೊರಿಯರ ಸುರುಪತಿ ಎಂದಾಂಡ ಈ ಬಾಕಿದ ಈತು ಜನ ಗ್ರಹಕ್ಕಳು ಕೊರ್ನೆಡ್ದಲ ಮೂಜಿ ಪಟ್ಟಿಯಾನು ಕೊರ್ಪೆ. ಅಪಗಾಂಡ ಕರ್ಮ ಪನ್ಪುನಂಚಿತ್ತನ ಜಾಗಡು ಗ್ರಹ ಮಾಲಿಕಡು ಜಾಗನು ಆನೆ ಕಾಲಡು ನಾರಾಯಣ ದೇವರು ಕೊರ್ನಂಚಿತ್ತನ ಪೊರ್ತುಡು ಎರನು ವಿಶೇಷವಾದ ಕಲಿಯುಗೋಗಿ ಅಧಿಪತಿ ಪನ್ಪುನ ಪಾತಿರೊಲ್ಲ ಪಂಡೇರಿ. ಕರಿದು ಪೋಡು ಕೃತಯುಗ, ಮಗರಿಂಡು ಐದು ಬಕ್ಕದ ತ್ರೇತೆ, ಸಂದಣು ದ್ವಾಪರ, ನಡತನ್ನುಂಡು ಕಲಿಯುಗ. ಪ್ರತಿಯೊಂದು ಯುಗೊಟ್ಲ ಕರ್ಮಗು ಸಲಿಯಾಯಿನಂచెತ್ತನ ಫಲನು ಕೊರಂಬೆ ಬತ್ತನಾಯಾನು ವಾಯುಗೊಟ್ಲ ಏರೆಲ್ಲ ಬಿಡ್ತುಜಿ. ಶಿವದೇವರ್ನ ರಾಶಿ ಪ್ರವೇಶ ಮಲ್ತದೆ. ಶಿವದೇವರೆಲ್ಲ ಒಂಜಿ ಕೆಲವು ಗಳಿಗೆದಾತು ಪೊರ್ತು ಬೆದರ ಪುಂಡೆಲ್ಡು ಪಿಜಿನದವರು ಆದ ಕುಲ್ಲಾಯಿನಾಯಾನು. ಅಂಚನೆ ಬೃಹಸ್ಪತಿನ ರಾಶಿ ಪ್ರವೇಶ ಮಲ್ತದೆ. ಅರೆಗಾಂಡಲ ಮರಣ ಗಂಬ ಮುಟ್ಟ ಹೋಯ್ತೊಂದು ಪೋದು ಮರಣ ಭೀತಿ ಬನ್ಪಿನ ಉದಾನ ಎಂದು ತೆರಿಪಾಯಿನಾಯಾನು. ರೂಪಡು ಕಪ್ಪು ರೂಪನು ಧಾರಣೆ ಮಲ್ತೊಂದು ಆನಿದ ಕೃತ ಯುಗಟು ಎನ್ನ ಉಜ್ಜ ಉದಿ ಪನಾಂಡು. ಲೋಕಡು ಮಾತೆರ್ಲ ಪನ್ಪೇರು ಕಪ್ಪು ಸುಮಾರು ಪನುವೇರ ಏರು ಬನ್ನಿ ಕಪ್ಪು ಸುಮಾರು. ಕಪಿಲಾಂ ದರ್ಪಣಂ ಬಾನುಂ ಭಾಗ್ಯವಂತಂಚ ಭೂಪತಿಂ. ಸುರೂಟು ಕಪ್ಪುದ ಒಂಜಿ ಪೆತ್ತ ತುಯರ ದಿಕ್ಕಂಡ ಬಾರಿ ಎಡ್ಡೆ ಅಂದ ಲೆಕ್ಕ. ಕಸ್ತೂರಿದ ಬಣ್ಣವು ಕಪ್ಪು. ಅವು ಶ್ರೇಷ್ಠ ವಸ್ತತ್ತ. ಮಾಂಗಲ್ಯ ಧಾರಣೆ ಮಲ್ಪೇರು ಕರಿಮಣಿದ ಬಣ್ಣವು ಮಾತ ಬುಡ್ಲೆ ಲೋಕಬಾರಿ ಮಂದೆಡ ಕೇಳ್ನೆ ನಿಕ್ಲೆಗ್ ಕುಜಾಲು ಓಡುಂದು ತುಕ ಒರಿಯನ್ಲ ಮನಡ್ ಬೊಲ್ದು ಓಡುಂದು ಅಪಗಾಂಡ ಕಪ್ಪುಗು ಜಾಗ ಉಂಡು ಸರ್ವ ವಿಧವಾಯಿನ ಬಣ್ಣೊಲ್ಲ ಆಕರ್ಷಣೆ ಮಲ್ಪುನ ಗುಣ ಉಂಡು ಒಂದು ಅರ್ಥ. ಅಂಚ ಆಯ್ನೆಡ್ದಾವರಣೆ ಕಪ್ಪು ರೂಪನಿಯಾನು ಧಾರಣೆ ಮಲ್ತೊಂಡೆ ಒಂಜಿ ವೇಳೆ ಬೊಲ್ದಾಯಡ ಎನ್ನಾತ್ ಬೊಲ್ದಾಯರ್ಲೇರೆಗ್ಲ ತೀರಂದು ಅಪಗಾಂಡ ಕಪ್ಪು ರೂಪ ದಾಯ ಧಾರಣೆ ಮಲ್ತೆ ಅಂದಕೇಂಡ ಲೋಕದ ಜನಕಲ್ನ ಉಡಲಿಡು ಬೆಪ್ಪು ಪುಟ್ಟಡುಂದು ಈ ಕಪ್ಪು. ಅಂಚಾದೆ ಈ ಮಾತಾಯುಗೊಟ್ಲ ಮಾತೆರೆಗಲ ಬೆಪ್ಪು ಪುಟ್ಟ ಒಂದು ಬತ್ತಿನಾಯಿ ಕಲಿಯುಗೊಡು ವಿಶೇಷವಾಯಿನ ಅಧಿಕಾರ ಎಂಕೆಂದು ಪಂತೇರಿ. ಕೃತಯುಗೊಟ್ಟು ನಾರಾಯಣ ದೇವರನ ಮಹಾತ್ಮೆನ ಆನಿಕಾಲಡು ನಾರದೇರು ಲೋಕకు ಸಂಚಾರ ಮಲ್ತದ ತೆರಿಪಾಯಿರಿ. ಅವೆಡ್ದು ಬಕ್ಕದ ತ್ರೇತದ ರಾಮನ ಮಹಿಮೆ ದಾನೆ ಉಂಡು. ಇನ್ನೇನು ರಾಮದೇವರನ ಮಹಿಮೆನ ಹನುಮಂತನ ಮೂಲಕ ಲೋಕ ತೆರಿಂಡು. ದ್ವಾಪರಡು ಕೃಷ್ಣದೇವರನ ಮಹಾತ್ಮೆ ಇನ್ನೇನು ಅರ್ಜುನನ ಮೂಲಕ ಲೋಕ ತೆರಿಂಡು. ಈ ಕಲಿಯುಗಡು ಎನ್ನ ಮಹಾತ್ಮೆ ಇನ್ನೇನು ಯಾನೆ ಡಂಗುರ ಸಾರುಣ್ಣ ಅಪಗಾಂಡ ಎಂಕು ಒಂಜಿ ಸರಿಯಾಯಿನ ನರಮಾನಿ ಓಡು ಇಂಚ ಬಾನಮಂಡಲುಡು ಎನ್ನ ತೇರಾಯಿನಂಚೆತ್ತನ ಕಕ್ಕೆದ ಮಿತ್ತು ಕುಲ್ಲೊಂದು ಸಂಚಾರ ಮಲ್ಪುನ ಪೊರ್ತು ದಾನ ಕೇಣುನು ದಾನ ಕೇಳು ತಾಳು ತಕ್ಷಣ ಬಾನಮಂಡಲಡು ಸಂಚಾರ ಮಲ್ತೊಂದುಪ್ಪುನ ಪೊರ್ತು ಕೇಣೊಂದುಂಡು ಗಗ್ಗೆಲುನ ಪಾತೆರ ಶನಿನಿಂದ ವಾಕ್ಯ ಏರಡ್ದು ಬತ್ತುಂಡು ಒಲ್ತು ಬತ್ತುಂಡು ದಾಯ ಬತ್ತುಂಡು ಕೇಣದ ದಿಟ್ಟಿಡು ತೂವಂಡೆ ಗೋಚಾರಗು ಬರೊಂದುಂಡು ಪವಿತ್ರವಾಯಿನ ಜಂಬೂ ದ್ವೀಪ ಅವೆಟ್ಲ ಭರತ ವರ್ಷ ಅವೆಟ್ಲ ಚಕ್ರವರ್ತಿ ಪೀಠ ಉಜ್ಜಯಿನಿದ ಪುಣ್ಯಭೂಮಿ ಪಟ್ಟಡು ಏರ್ದು ಕುಲ್ದನಾಯ ವಿಕ್ರಮಾದಿತ್ಯ ನಾಲು ವೇದ ಆದಿಶಾಸ್ತ್ರ ಪದ್ನೆಣಮ ಪುರಾಣ ಅಧಿಪತ್ತ ನಾಲು ವಿದ್ಯೆಯನ್ನು ತೆರಿನಂಚಿತ್ತನಾಯಿ ಇನಿಕಾಲುಗಾನಗ ಶನಿನಿಂದ ಮಲ್ತೆ ಅಂಡ ಯಾನ ಮಲ್ತಿನ ಆಲೋಚನೆಗಳ ಮಲ್ತಿನಂಚಿತ್ತನ ಈ ನಿಂದಾವಾಕ್ಯಗಳ ಕಕ್ಕೆ ತಟ ಪಟ ಅಂದ ಐತ ಒಂಜಿ ರೆಕ್ಕೆನ ಆಡವನಿಕ್ಕಲ ಕಾಕತಾಳಿಯ ಸಂಬಂಧತ್ತ ಎನ್ನ ಸಂಕಲ್ಪ ಕೈಗೂಡುನ ಕಾಲ ಬತ್ತಡು ಬಾನಮಂಡಲನು ಬಿಡಿಯೇ ಭೂಮಂಡಲನ ಒಂಡೆ ತೋಜೊಂದುಂಡು ವಿಕ್ರಮಾದಿತ್ಯನ ಮಾಮಲ್ಲವಾಯಿನ ಅರಂ ತಡೆದ ರಾಜಚಾವಡಿ. ಆ ಅರಂ ತಡೆದ ರಾಜಚಾವಡಿಗೆ ಆನೆ ಬಾಕಿಲ್ಡು ದಪ್ತವ ಕಾರದ ಉಂಗುಟನು ಊರ್ದು ಉಂತುವೆ. ಆದ ವಿಚಿತ್ರ ಒಂದು ಓಲಗ ಕೊರಿಯೆ ಎನ್ನಕ್ಕಳ್ದ ವಿಷಯ ಮಂಡನೆ ಮತ್ತೆ ಚಿಂತನ ಮಂಥನ ನಡಪಣಂಚಿತ್ತನ ಪೊರ್ತುಡು ಶನಿದೇವರನ್ನ ಕುರಿತಾಯಿನಂಚಿತ್ತನ ವಾಕ್ಯಗು ತಿರಸ್ಕಾರ ಪಾಡಿಯೆ ಎನ್ನ ಕಟುವಾಕ್ಯನೇ ಮೂರ್ತ ರೂಪನು ತಳೆದು ಆನೆ ಬಾಕಿಲ್ಡೆ ಉಂತು ನಂಚಿತ್ತನ ಅನುಭವ ಸಿಂಗದನೇನು ಬುಡಿಯೆ ಚಾವಡಿಗೆ ಚೆತ್ತೆ ದುಂಪು ಬೈದೆ ಶನೀಶ್ವರ ದೇವರೇ ದೇಯರಗ ಉತ್ತಂಡ ನಮಸ್ಕಾರ ನಮಸ್ಕಾರ ನಮಸ್ಕಾರ. ನಿನ್ನ ನಮಸ್ಕಾರ ತಿರಸ್ಕಾರ ತಿರಸ್ಕಾರ. ವಿಕ್ರಮ ಶನೀಶ್ವರ ದೇವರೇ ಕುಲದುನ ಪೀಠನು ಬುಡಿಯನ ಬುಡಿಯೆ ಪತ್ತ ಜದುಂಬು ಬತ್ತ ಮತ್ತೆ ಪತ್ತು ಬೆರಳನ್ನು ಒಪ್ಪ ಮಲ್ತ ನಿಜ ಎನ್ನ ಕಾರ ಮುದೆಲ್ಡು ಬತ್ತದು ನಮಸ್ಕಾರ ಮಲ್ತ ಸತ್ಯ ನಿನ್ನ ನಮಸ್ಕಾರಗೂ ತಿರಸ್ಕಾರ ಅಂದ ಪಂಡೊಂದು ದಪ್ತ ಕಾರಡು ನಿನ್ನ ಚೆಲ್ಲದೆ ನಾಯಕ ಸ್ವಾಮಿ ಕೋಪ ವಿಕ್ರಮ ಭೂಮಿ ಲೋಕಡು ಸರ್ವೇ ಸಾಮಾನ್ಯವಾಯಿನ ಕೆಲವು ನರಮಾನ್ಯರಿಗೆ ಗೊಂಜಿ ಬೊಡ್ಚಾಂದನ ಬುದ್ಧಿ ಉಂಡು ಪಿರವುಡ್ದು ಸಮಾನೆರ್ಪುನು ಎದುರು ಬನ್ನಗ ಅಣ್ಣ ನಮಸ್ಕಾರ ಈದಾನೆ ಆ ಜಾಗಕ್ಕೆ ಸೇರ್ನಾಯನ ಛೇ ಈತ ಮಾತ ತೆರಿನಂಚಿತ್ತನ ಒಂದು ವಿದ್ವಾಂಸೆ ನವರಾತ್ರದ ಪರ್ವಕಾಲ ನವಗ್ರಹರ್ನ ಬಗ್ಗೆ ತುಲಿಪುದ ಈ ಚರ್ಚೆ ಮಲ್ಪುನಂಚಿನ ಪೊರ್ತುಡು ಮಾತಾಗ್ರಹರೆಲ್ಲ ಒತ್ತೊನ್ನಾಯಿ ಎನ್ನ ವಿಚಾರನು ಮಂಡನೆ ಮಲ್ತನಂಚಿತ್ತನ ಪಂಡಿತರ್ನ ಪಾತೆರನು ಅರ್ಧಡೆ ಉತ್ತಾಯ ಉಂತಾಯೆ ಮಾತ್ರೆತ್ತು ಪನ್ನ ಪಾತೆರೆ ಎಂಚಿನವು ಕುಪುತ್ರೆ ಅಪುತ್ರೆ ದುಷ್ಪುತ್ರೆ ನೂದು ಸರ್ತಿ ಆಲೋಚನೆ ಮಲ್ತದ ಪಾತೆರೊಡಾಯಿನೈ ಸತ್ಯ ಕೆಲವೇರು ಎತ್ತರದ ಪೀಠೋಡು ಕುಲೋನುವೇರು ಎಲು ಚಂದನ ನಾಲಾಯ್ಡು ಬಾಯಿಗೆ ಬತ್ತ ಲೆಕ್ಕ ಬಗಲುನು ಅಯ್ಯೋ ಕೆಲವು ದಕ್ಕಲ ಪಾತೆರ್ನೇನು ನಮ್ಮ ಪಂಡದ ಪ್ರಯೋಜನ ಇಚ್ಚಿ ಆ ಜಾಗಡು ನಿನಲೆಕಂತನೇ ಬಯರೆ ಬಲ್ಲಿ ನಮ್ಮ ಪಂಡಂದನ ನಮ್ಮ ಮಿತ್ತೆ ಬೆಚ್ಚಾಪೇರು ಅಂಚ ಆಯ್ನೆಡ್ದಾವರಣೆ ಇನಿ ಏರ್ಲ ಬೆಚ್ಚಾಪುನತ್ತು ಎಂಕೆ ಬೆಚ್ಚಾಂಡು ಅಣ್ಣ ಯಾರು ಪಾತೆರೆ ಬಲ್ಲಿತ್ತನ ದಾಯಿ ಪಾತೆರಿ ಎಂದು ಗೊತ್ತಾಪುಜಿ ಅವು ಮಾತೆರ್ಲ ಅಂಚೆನೆ ಮಲ್ಪುನು ಈ ಪೀಠೋಡುಗುಲ್ಲು ನಕಲು ಎನ್ನ ಪಾತೆರನು ತಿರುಚಾದೇರಿಂದ ಪಂಡಿ ಬೊಕ್ಕ ಅಂಚ ಪಾತೆರುನು ಈ ಆ ಜಾಗಡಿತ ಎನಡ ಇನು ಆ ಕಾರಣಗಳವಾದ ಮಲ್ಪೆರೆ ಆಪುಜಿ ನಿಕ್ ಸರಿಯಾದ ಆಲೋಚನೆ ಮಲ್ತಂದಾಂಡ ಅಮ್ಮಗ ಮಗನ ಪನ್ಪುನ ಪ್ರಶ್ನೆ ನೀಕೇಂಡ ಸತ್ಯ ನಿಕ್ಕದಾನೆ ಗೊತ್ತಿಜ್ಜ ದೇವಧರ್ಮ ಪಂಡದಾನೆ ಮನುಷ್ಯ ಧರ್ಮ ಪಂಡದಾನೆ ನಿಕ್ ವ್ಯತ್ಯಾಸ ಉಂಡು ಉಂಡು ನ ದೇವಚರಿತಂ ಚರೇತ್ ಸತ್ಯ ದೇವತೆಲು ನಡತನ ಸಾದಿ ನರಮಾನ್ಯರಿಗೆ ಆಪುಜಿ ನಿಜ ಆನೆ ಪೋಯಿನ ಸಾದಿ ಅಂದು ಏಡು ಪೋಯಿನ ಸಾದಿ ಆಪುಜಿ ಸತ್ಯ ಅಂಚಂದ ಆನೆ ಪೋಯಿನವೇ ಸಾದಿಂದು ಪಂಡ ಅವು ಹೆದ್ದಾರಿಯಿಂದ ಆವೋಡು ನಿಜ ನನೊರ್ಯಗ ಸಾದಿ ತೋಜು ಲೆಕ್ಕ ಆವೋಡು ಸತ್ಯ ಅಂಚಿನಲ್ಪ ಈ ಪೋಪುನ ಸಾದಿ ಇನಿ ಕಾಲಗಾನಗ ಈ ಪಾತೆರ್ನ ಪಾತೆರೊಡ್ದಾವರ ಲೋಕಬಾರಿ ಮಂದೆಗೆ ಒಂಜಿ ರೀತಿಯ ಅನ್ಯಾಯದ ಸಂದೇಶನು ಕೊರ್ಲೆಕ್ಕಾಂಡು ಸತ್ಯ ಬ್ರಹ್ಮದೇವರ ಮಗಳಿನ ಮದಿಮೆ ರಂದ ಅಂದೆ ಸರಿಯಾ ತಪ್ಪ ಆ ಮೇಲಿಡು ತೂಂಡ ತಪ್ಪು ತಪ್ಪೊಂದು ಬಣಿಯರೆ ಬ್ರಹ್ಮದೇವರನ್ನ ಲೋಕೋಟ್ ನಮ್ಮ ಪೂಜಾ ಪೂಜಾನ ಮಲ್ಪುವ ಅಪ್ಪೆ ಶಾರದೆಗೆ ನಮ್ಮ ಕೈಮುಗಿ ಪೂಜಾನ ದೇವರಿಗೆ ಸಂಯೋಗನಿ ಆ ಅವೇ ಪನ್ನಿ ನ ದೇವ ಚರಿತಂ ಚರೇತ್ ಸಂಭೋಗ ಬೇತೆ ಸಂಯೋಗ ಬೇತೆ ಅಂದ ಆಂಡಲ ಸ್ಥಾನಡು ಮಗಳೇನು ಮದಿಮೆ ಎಂದು ಬಂಡದು ಲೋಕಡು ಬ್ರಹ್ಮೆ ಮದಿಮೆ ಎಂದು ಮೂಲು ಊರುಡಿತ್ತು ನಕ್ಲೆಗೆ ಮದಿಮೆ ಆಪುಜಿ ಆಪುಜಿ ಅವೇ ರೀತಿಡು ಎಂಕುಲು ಅಮ್ಮ ಜೋಕುಲು ಇನಿ ಮುಟ್ಟ ನಿಕ್ಕ ಬತ್ತದೆ ಸೂರ್ಯದೇವರೋಲನ್ನ ದೂರು ಕೊಡ್ತಾರೆ ನಮಗೆ ಇಂಚ ಇಂಚ ಮಲ್ತೇರಿಂದ ಇಜ್ಜಿ ಎಂಕುಲು ಅಮ್ಮ ಬಾಲೆಲು ಇನಿಲ ಸರಿ ಉಲ್ಲ ಈ ಕತೆ ನಡತದ ಸಾವಿರ ಸಾವಿರ ವರ್ಷ ಸಂದದ ಬೋಡು ಇತ್ತೆ ಈ ಪ್ರಶ್ನೆ ನೀ ದೆರ್ಪು ಅಂದಾಂಡ ನಿನ್ನ ಪಿರವಿತ್ತಿನಿ ಅಹಂಕಾರ ಅತ್ತಂದಾಂಡ ಈ ಕೆಲವರಿಗೆ ಕಲ್ತನ ಹೆಚ್ಚ ಅಂಡಂಚಾಪು ಈ ಕಲ್ತನ ಹೆಚ್ಚಾಂಡು ಈ ಹೆಚ್ಚಾಯಿನ ಹಿಡ್ದು ನೀನು ಅಡ್ದು ಈ ಪಾತೆರ ಬತ್ತೀನಿ ಅವು ಅತ್ತಂದಾಂಡ ಲೋಪದೋಷ ತುಯ್ಯರಣಿಕೆ ಎನ್ನ ಮಾತ್ರೆ ತಿಕ್ಕನ್ನ ಈ ಕುಜ ದೋಷ ಬತ್ತಂದಾಂಡ ಓಡೆ ಮುಟ್ಟದ ದೋಷ ಬರ್ಪುಂಡು ಅಂಗಾರಕಡ ದೋಷ ಹೆಜ್ಜ ಉಂಡು ಗುರುಪತ್ನಿನ ಭೋಗಿಸಾಯಿನ ಚೆತ್ತನ ಚಂದ್ರನ ದೋಷ ಹೆಜ್ಜ ಉಂಡು ರಕ್ಕಸರಿಗೆ ಗುರುವಾಯಿನ ಶುಕ್ರನ ದೋಷ ತೋಜ್ಜ ಉಂಡು ನಮ್ಮ ನಾಡೊಂದು ಪೊಂಡ ಮಾತಾ ತಿಕಟ್ಲ ದೋಷ ತೋಜುಂಡು ಆಂಡ ನ ದೇವಚರಿತಂ ಚರೇತ ಪನ್ಪಿನ ಆಧಾರಭೂತವಾದ ಪಾತೆರನುಂದಾಂಡ ಎನಡ ದೋಷ ತೋಜರೆ ಕಾರಣ ನಿನ್ನ ಅಹಂಕಾರ ಅನ್ನಮದ ಅರ್ಥಮದ ಅಖಿಲ ವೈಭವದ ಮದ ಮುನ್ನ ಪ್ರಾಯದ ರೂಪ ಮೋಹಮದ ಯಾನೇ ತೆರಿನ ಸತ್ಯ ಈ ಉದ್ದೇಶಡು ದೀದ ಈ ಪನ್ನಂಚಿತ್ತನ ಪಾತೆರಡು ದೋಷಿಯಾಯ ವಿಕ್ರಮ ದೋಷಿಯಾಯ ನಿಗ್ರಹ ದೇವತೆಯಾದ ಬೈದಿನಿ ನಿನ್ನ ಆಸ್ಥಾನಡು ಅನುಗ್ರಹ ದೇವತೆಯಾದ ಬೈದಿನಿ ಅಪ್ತು ಅಂಚಾಯ ನಡೆದ ಆವರಣೆ ಘೋರ ದೃಷ್ಟಿನ ದೀತೆ ಆಡೆಗೆ ಪೋಪೆಂದ ಆಲೋಚನೆ ಮಾಡ್ತೇನ ಬರ್ಬೇನೆ ಕಲ್ಯ ರಾಶಿಗೆ ನಾನು ಬಂದೇನು ಕೇಳಿದ ಕಲ್ಯ ರಾಶಿಗೆ ನಾನು ಬಂದೇನು ಕೇಳಿಲ್ಲ ಎನ್ನುತ್ತಾ ಶನಿದೇವ ಹೇಳಿ ಹೊರಬಂಡೇನು. ಬತ್ತನಾಯೇ ನಿನ್ನ ಮಿತ್ತೆ ಕ್ರೂರ ದೃಷ್ಟಿ ದೀನಾಯೇ ಆಡಗೆ ಪಿರಪೋಪಿನಾಯತ್ತು ನಿಂದ ವಾಕ್ಯವನ್ನಂಚಿತ್ತಿನ ನಿನ್ನ ಜೀವನಡು ಶನಿಯಾರು ಪನ್ಪಿನ ತೋಜಾಯರ್ನೇ ಬೈದಿನಾಯಿ. ಓಹೋ. ಐಕ್ಯಬೋಡಾದೆ ಎನ್ನವಾಯಿನ ಬಲವತ್ತರವಾಯಿನ ಜಾಗ ದ್ವಾದಶ. ನಿನ್ನ ಜಾತಕನು ಮುಡ್ಪಾದು ತೂನಗ ನಿನ್ನ ಜನ್ಮ ರಾಶಿ, ಅವೆಡ್ದು ತುಂಬುದ ರಾಶಿ, ಅವೆಡ್ದು ಬಕ್ಕದ ರಾಶಿ, ನಿನ್ನ ಆಧಾರವಾದ ಪತ್ತೊಂದು ಕನ್ಯಾ ರಾಶಿಗೆ ಬಗ್ಗುವೆ. ನಿನ್ನ ಜನ್ಮ ರಾಶಿ ತುಲಾ ರಾಶಿ ಆಯ್ತಾ, ಪಿರವುದ ಕನ್ಯಾ ರಾಶಿ ಅವಳು ರಡ್ಡರೆ, ಅವೆಡ್ದು ಬಕ್ಕ ಬರ್ಪುನಂಚೆತ್ತಿನ ಕನ್ಯಾ ರಾಶಿ ರಡ್ಡರೆ, ಐದು ಬಕ್ಕದ ವೃಶ್ಚಿಕ ರಾಶಿ ರಡ್ಡರೆ, ಕನ್ಯಾ ತುಲಾ ವೃಶ್ಚಿಕ ಪನ್ಪಿನ ಮೂಜಿ ರಾಶಿಡು ರಡ್ಡರೆ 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 ಒಟ್ಟಿಗೆ 7.5 ವರ್ಷ ಎನ್ನ ಪ್ರಭಾವ ಉಪ್ಪುಂಡು ವಿಕ್ರಮ. ಓಹೋ. ಪರಿಣಾಮದಾನ ಗೊತ್ತುಂಡ, ದ್ವಾದಶಡು ಬೊಗ್ಗುನ ಪರಿಣಾಮವಾದ ನಿನ್ನ ಸರ್ವಸ್ವಲ್ಲ ಅಪಹಾರ ಮಲ್ಪುವೆ. ಏರು ಸಿಂಹಾಸನಡ್ದು ನಿನ್ನನ್ನು ತಿರ್ತು ಜಪುಡಾವೆ, ನಿಕ್ಕು ತಿಕ್ಕುನ ಮಾನಾದಿಗೆ ತಿಕ್ಕಂದ ಲೆಕ್ಕ ಮಲ್ಪುವೆ, ಊರೂರು ಗಿರಿವು ಲೆಕ್ಕ ಮಲ್ಪುವೆ. 7.5 ವರ್ಷದ ಶನಿರಾಯಿ ಏಳೂರು ಗಿರಿಪಾಯೆ ಪನ್ಪಿನ ಚಿತ್ತನ ಪಾತೆರು ನಂದು ಮಲ್ಪುವೆ. ಏರ್ನ ಕೈ ಎಡ್ಡೆ ಏರ್ನ ಬಾಯಡ್ಡೆ ನೊಪ್ಪು ನೀರು ಇಂಚನಿ ನಾನು ನಟ್ಟು ಲೆಕ್ಕ ಮಲ್ಪುವೆ. ಪವಿತ್ರವಾಯಿನ ಭೂಮಿಯಪ್ಪೆ ದೇವರನ್ನು ಪುಡ್ಯಾಡ್ದು ನಮ್ಮ ನಮ್ಮ ಕೆಲಸನು ಮಲ್ಪಡೊಂದು ಪಂಡದ ಶಾಸ್ತ್ರ ಬಂತಿಡು. ಅಂಚಿತ್ತನ ಭೂಮಿಯಪ್ಪೆ ದೇವರನ್ನು ಕಾರಣ ದೊಂಕ್ಯ ದಾಟಿ ಬಟ್ಟುದು ತೆಲ್ತ, ನಿನ್ನ ಕೈ ಕೊಂಜಿ ಗತಿ, ನಿನ್ನ ಕಾರು ಗೊಂಜಿ ಗತಿ, ನಿನ್ನ ಜೀವನಡು ವರ್ಪುಡು ವಿಕ್ರಮ. ರೂಪಡು ಪೊರ್ಲೇಯಿ, ನಿನ್ನ ರೂಪ ಭ್ರಂಶಾಪುಡು, ಅಧಿಕಾರ ಭ್ರಂಶಾಪುಡು, ನಿನ್ನ ತೀರ್ಥದಕಲ್ನ ಕೈತಲ್ ಸೇವೆ ಮಲ್ಪುನ ದುರ್ಯೋಗ ನಿನ್ನ ಪಾಲಕ ಒದಗಾವೆ. ಏರಿನ ನಿಂದೆ ಮಲ್ತನ ಅಯೇ ಏರು ಪನ್ಪುನ ಚಿತ್ತನ ಸತ್ವ ನನ 7.5 ವರ್ಷ ನಿನ್ನ ಬದುಕಿಡು ಆರಂಭ ವಿಕ್ರಮ. ಕನ್ಯಾ ರಾಶಿಡು ಕಣ್ಣು ದೀಪೆ, ತುಲಾ ರಾಶಿಡು ತೂಂಕು ತೂಪೆ, ವೃಶ್ಚಿಕ ರಾಶಿಡು ಚೇಳುದ ಲೆಕ್ಕ ಕೊಡಪುವೆ. ನೀನಾನು ಓಲುದಾನೆ ಮಲ್ತುಜಿ ಸೂರ್ಯಪುತ್ರ ಎತ್ತು ಛಾಯಾನಂದನ ಎತ್ತು ಬಿದಡಿಯೇ ಬಿದಡಿಯೇ ಬಿದಡಿಯೇ. ಕ್ಷಮಿಸಬಹುದು. ಬಲು ಪರಾಕ್ರಮಿ ಶನಿಯೋ ಸುಮ್ಮನಿರದೆ ನಾವು ಬಾಡೆಗೆ ಬಲು ಕಷ್ಟವ ಕೊಡುವನು ಅವನು. ಕಲಿಪುರುಷನ ಮಹಿಮೆ ತಿಳಿಯದು ಪರಾಕ್ರಮಿ ಶನಿಯು. ಶನೀಶ್ವರ ದೇವರೇ ವಿಕ್ರಮ. ಬಲು ಭಾಷೆ ಪಾಡ್ಯರು ಕಾರು ಪಿದೈದೀಯರ ಪೋತಾರೆ. ವಿಕ್ರಮಾದಿತ್ಯ ಅಹಂಕಾರ ಪನ್ಪುಣವು ಅಧಿಕಾರೊಡಿತ್ತ ನಾಯಕ ಇಪ್ಪುನಾವೆ ದಾದನ ತತ್ತನ ನಾಲೈಡು ಒಂಜಿ ಪಾತ್ರ ಪಂಡದು ಪೋಣಿಯ ನಡ್ದು ಇನಿ ಏರಿಯನನು ತೂಂಕುವೆ ಸ್ಥಾನ ಪ್ರಶ್ನೆ ಮಲ್ಪುವೆ ಎಂದು ಪಣ್ಣೊಂದುಲ್ಲರು. ಉತ್ತರದ ಹಿಮಾಲಯದ ಎತ್ತರಡ್ದು ದಕ್ಷಿಣಾವರ್ತದ ಧನುಷ್ಕೋಟಿ ಮುಟ್ಟ ಇಪ್ಪುಣಂಚಿತ್ತನ ಭರತ ಖಂಡದ ಚಕ್ರವರ್ತಿ ಪೀಠ ಸ್ವಾಮಿ ಒಂದು ಕೋಟಿ ಕೋಟಿ ಜನ ಮುಂದೆದ ಧ್ವನಿಕ್ ವಿಕ್ರಮಾದಿತ್ಯ ಎಂದು ಪುದರು. ಇನಿ ಎಂಕ್ ಕಷ್ಟ ಬರುವುದು ಪಣದಿಯಾನು ಬೇನೆ ಪಲ್ಪುಜಿ. ಇನಿ ವಿಕ್ರಮಾದಿತ್ಯಗ ವರಿಯಗ ಬರ್ಪುಣ ಕಷ್ಟ ಕೊರ್ಪುಣ ಕಷ್ಟ ಈ ಅಖಂಡ ಆರ್ಯಾವೃತ್ತದ ಕೋಟಿ ಕೋಟಿ ಜನ ಮುಂದೆಗೆ ಕೊರ್ಪುಣ ಕಷ್ಟಾಪುಡು ಸ್ವಾಮಿ. ಓಹೋ. ಎನ್ನ ನಾಲೈರ್ದು ತತ್ತದಾದನ ಪಾತೆರ ಬತ್ತನಿ ಅನ ಬತ್ತಿ ಪಾತೆರನ ಮಾಪು ಮಲ್ಪುಣ ಶಕ್ತಿ ಇತ್ತನಾರು ಈರು. ಓಹೋ. ತಪ್ಪು ಈಲೋ ಕೊಡ್ದು ಏರೆಡು ಬರ್ಪುಜಿ ಪಣ್ಲೆ. ಒಂಜಿ ಪೊರ್ತುಡು ವಾಲಿ ಬಾಯಿಗೆ ಬತ್ತಲೆಕ್ಕ ನೀರಿಗೆ ರಾಮದೇವರಿಗೆ ಅಂಡ ರಾಮದೇವರಿಗೆ ಬೆಚ್ಚ ಆಯಿಜಿ. ಐನ ನಿಂಜಾಸ್ತುತಿಯಿಂದ ಸ್ವೀಕಾರ ಮಲ್ತೆರಿಗೆ. ಓಹೋ. ನಿಂದನೆಯು ನಿಜ ವಂದನೆಯು ಆರು ಪನ್ನ ಪಾತೆರ. ಓಹೋ. ಅಂಚಾದ ಇನಿ ಎನ್ನ ಬಾಯಿರ್ತದಾದ ನಾ ನಿಂಜಾ ವಾಕ್ಯ ಬೈದನು ಐನು ಮನ್ನಿತದು ಜನಮಂದಿನ ಕಾಪುನ ಪ್ರಭು ಶಕ್ತಿನ ವಿಪು ಶಕ್ತಿಯಾಯಿನ ಏರು ಓ. ಮನ್ನಿತದು ರಕ್ಷಣೆ ಮಲ್ಪಡುವಂದು ಪ್ರಾರ್ಥನೆ. ವಿಕ್ರಮ. ಸ್ವಾಮಿ. ಅರಿಪೋದು ನುಪ್ಪಾಂಡು ವಿಕ್ರಮ. ಓಹೋ. ಇನ್ನಿನ್ನವಾಯಿನಂಚಿತ್ತನ ಕ್ಷಮಾಯೋಗ್ಯತೆ ಇನ್ನೇನು ತೋಂಕು ತೂನಗ ನಿಕ್ಕ ವಾಕಾರಣಗುಲ ಕ್ಷಮೆ ಕೊರ್ಪುನಂಚಿನ ಪರಿಸ್ಥಿತಿ ಇತ್ತೆ ಇಜ್ಜಿ. ಓಹೋ. ಈ ದಾಯ ಕೈ ಮುಗಿಯ, ಓಡಿದ ಕೈ ಮುಗಿಯ. ಸತ್ಯ. ಒಂಜಿ ವೇಳೆ ಯಾನಿತ್ತೆ ಬರಂದೆಪ್ಪೇಡ ಈ ಪನ್ನನೇ ಪಾತೆರ ಮುಲಿತುದು ಅಂದ. ಖಂಡಿತ. ಈ ಪನ್ನ ಪಾತೆರನೆ ಜನಕುಲು ಕೇಂದ್ವೇರ. ಲೋಕೊಡು ಮಾತೆರ್ಲಾ ಧರ್ಮ ನಿಂದೆ ಮಲ್ಪುನಕಲೆಗ್, ಗ್ರಂಥ ನಿಂದೆ ಮಲ್ಪುನಕಲೆಗ್ ಆ ದೇವರೇ ಇರ್ಲೆಕ್ಕ ಲಕ್ಕದ ನಾಲು ಬೊಟ್ಟುದ್ವೆರ್ನ ಒರಿಲ ಮಣಿತುದ್ವಯರ್. ಅಂದ್ ಏರೆಗೆ ಪನ್ಪುನು ಈಯೆ ಮಂತಿದು. ದೇವ ಭಾಷೆನೇ ಸೈತದನು ಪನ್ಪುನಕಲು ಉಳ್ಳೇರು. ಅವೇನೇ ಪನ್ನಿ ಆ ಪರಂಪರೆಗೆ ಸುರು ಆದಿ ಈಯೆ ಆಪನ ಅಂದಿತ್ತೆ ಪೋಡಿಗೆ. ನಿನಲೆಕ್ಕಂತನಾಯನೆ ಈ ಪಾತೆರ ಬಂಡಿ ಬೊಕ್ಕ ಆ ಪರಂಪರೆ ಮುಂದುವರಿ ಅಂದೆ ಕುಲ್ಲುಂಡ. ಅತ್ತ. ಆಂಡ ದೇವೇರು ಬರ್ಪುಜೇರಿ ನೀ ತತ್ತದಲ ಎನ್ನೆಡ. ದೇವೇರು ಬರ್ಪುಜೇರು, ದೇವೇರು ಅಂಚಿನಕ್ಲೇನು ಒರಿ ಪೆರ ಒರಿಯನ್ನ ಕಡಪುಡುವೇರು. ಅವು ಅಂದೆ. ವಿಭೂತಿ ಪುರುಷಾದಿ ಎರಡಲ್ಲ ಕೊರತು ಕಡಪುಡುವೇರು. ಏರು ಏತೇ ಧರ್ಮ ನಿಂದೆ ಮಲ್ಪಾಡು. ಅಲ್ಪ ಅಲ್ಪ ಧರ್ಮಧ್ವಜನು ದೇರ್ತ ಬಪ್ತಿಯರ ದೇವರು ಒರಿಯನ ಕಡಪುಡುವೇರು, ವಿಕ್ರಮ ಕಡಪುಡುವೇರು ನೆಪ್ಪುದಿಲ್ಲ. ಒರಿಯನ ಬದಲು ಕೆಲವು ಜನನು ಕಡಪುಡಿಯರ್ನ ಎದ್ದೆಂದೇ ಬರ್ಪುಣಿ. ಪರಂಪರೆ ಮುಂದುವರಿಯುಣು ಈ ಧರ್ಮ ಅಂದ್ ಪನ್ಪಿನವು ನಾಶಾಪುನ ವತ್ತು ಪನ್ಪಿನ ಸತ್ಯನಿಕ್ಕ ಗೊತ್ತುಪ್ಪಾಡು. ಮೋನೆ ತೂಪು ನಕಲು ನರಮಾನ್ಯರು ಮಾತ್ರೆ, ಉಡಲು ತೂಪು ನಕಲು ದೇವೇರ ನಕಲು. ಸತ್ಯ. ಓಡಿದು ಮಲ್ತಿನ ನಿನ್ನ ನಮಸ್ಕಾರ ಇಂಕ ಬೊಡ್ಚಿ. ಆಡ ನಿನ್ನ ನಮಸ್ಕಾರ ಬೋಡು, ಉಡಲಿಡ್ದು ಬರುಡು. ಐಕ ಬೋಡಾದೆ 7.5 ವರ್ಷದ ಅವಧಿನ ಕೊರ್ತೆ. 7.5 ವರ್ಷ ಯಾನ ಕೊರ್ಪುನ ಕಾಟನು ಪಾಠಂದು ಸ್ವೀಕಾರ ಮಲ್ಪು. 7.5 ವರ್ಷ ಯಾನ ಕೊರ್ಪುನ ಶಿಕ್ಷಣ ಶಿಕ್ಷಣಂದು ಸ್ವೀಕಾರ ಮಲ್ಪು. ನಿನ್ನ ವಾಯಿನ ಜೀವನ ಒರಿದು ನಾವು 7.5 ವರ್ಷ ದಾನೆ ಉಂಡ ಆ ಜೀವನಗೂ ವೈರಾಗ್ಯದ ಪೆರ್ಪು ಬಾಡ್ಲ. ಆತ ಮಾತ್ರ ಇನ್ನು ಜ್ಞಾನ ಅಂದು ಪನ್ಪಿನಂಚಿತ್ತಿನ ನೈದೆಪ್ಪೆರೆ ಬೋಡಾದು ನಿನ್ನ ವಾಯಿನ ಕರ್ತವ್ಯ ಪನ್ಪಿನಂಚಿತ್ತಿನ ಮಂತಡು ತುಲಿಪುಲ. ಏಪ ನಿನ್ನಡ ಜ್ಞಾನಾಗ್ನಿ ಬರ್ಪುಂಡು, ಎನನು ತೆರಿಪುನ ಶಕ್ತಿ ಬರ್ಪುಂಡು, ಆ ಪೊರ್ತುಗು ಪ್ರತ್ಯಕ್ಷಗು ಬರ್ಪೆ. ಸರಿ. ನಿನ್ನಡ ಕ್ಷಮಾಯೋಗ್ಯತೆ ಇತ್ತನಂದಾಂಡ ಆ ನಿನಕ್ಕೆ ಕ್ಷಮೆ ಕೊರ್ಪೆ. ಇತ್ತ ಈ ವಾಕಾರಣಗುಲ ಬೊಲ್ಪುಡುಜ್ಜ, ಇತ್ತ ಈ ಕಾವಳ ಕಟ್ಟೆಡೇ ಉಲ್ಲ. ಕತ್ತಲೆದ ಕಟ್ಟೆಡುಳ್ಳೆ. ನಿನ್ನ ಬದುಕಿಡು ನಿಜ ದಿನೇಶ ಅದೀಯಪ್ಪ ಬರ್ಪನ ಆನಿದ ದಿನಕ್ಕೂ ನಿಕ್ಕ ಶಿಕ್ಷಣ ರಕ್ಷಣಾ ಬಲ್ಪಿನೇನ ಯಾರ ತೀರ್ಮಾನ ಕೊರ್ಪೆ. ಸ್ವಾಮಿ. ಓ. ಅರ್ಥಾಂಡಿ ಎಂಕ್. ವಿಕ್ರಮಾದಿತ್ಯನಂಚಿತ್ನ ಚಕ್ರವರ್ತಿ ವರಿ ಪನ್ನ ಪಾತೆರ ಅವು ಸ್ಥಾಯೀಭೂತಾಪುಣು ಶಾಸನಾಪುಣು. ತಪ್ಪು ಮಲ್ತನ ಚಕ್ರವರ್ತಿಯಾನಲ ಶಿಕ್ಷಾನುಭವಿಪೆ. ಸಾಮಾನ್ಯರಾಯಿನ ಎಂಕ್ಲಿ ಎಂಚ ಅದು ಎನಿಯಡು. ಓ. ದೇವರ್ನ ಭಯ ಜ್ಞಾನುಗು ಆರಂಭ. ಓ. ಅರ್ಥಾಂಡ ಸ್ವಾಮಿ. ಈರ್ ಕೊರ್ಪುನ ಶಿಕ್ಷೆಗೆ ಎನ್ನ ತಿಗಲೆ ಒಡ್ಡುವೆ. ಒಂಜಿ ಪಾತೆರ ಮಾತ್ರ ಪಡ್ಪೆ. ದಾನೆ. ವಿಕ್ರಮಾದಿತ್ಯ ಪನ್ಪಿನ ವಜ್ರ ಸ್ತಂಭನ ಪುಡತ್ತನ ಉಳಯಿರ್ದು ನರಸಿಂಹದೇವರೇ ಬರುವೇರು. ಓಹೋ. ಅಂಚಾದೆ ಇನಿ ಮುಟ್ಟಾಗ ಇಂಚ ವಜ್ರದಂಚ ಬದುಕು ಕಟ್ಟಿನ ಎನನೆ ಪುಡಪಡು ಒಂದು ಯೋಚನೆ ಮಲ್ತಾರಣ. ಲೋಕಗು ಪುಡನಗ ತಿಕ್ಕುಣವು ಇಂಚ ಬದುಕೊಡು ಪನ್ಪಿನ ಪಾಠ. ಅಂಚಾದು ಈರ್ ಕೊರ್ಪುನ ಶಿಕ್ಷೆಗೆ ಕಲ್ಲಾಪೆ ಸ್ವೀಕಾರ ಮಲ್ಪುವೆ. ಕನ್ಯಾ ರಾಶಿಗೆ ಬರ್ಪೆ ಕಾತಂದು ಪುಲಾಮಯನ್ನ ನಿಜ ನೆಲ್ಲನು ಸೇರುಂಡೆ, ನಿಜ ನೆಲ್ಲನು ಸೇರು. ಸರಿ. ಮನದಿ ಚಿಲ್ತಿತಾಳಿ ನೊಂದು ಕೇಡರಾಯ ತಾನು ಕುಂದಿ ಕುಲ್ದಿ ಕಳವಳ ಕುಳ್ಳೋ ಓ ಬ್ರಾಹ್ಮಣೋತ್ತಮರೇ ಮಾಧವನೇ ಗತಿಯೆಂದನು. ಪೊಕ್ಕಡೆತ್ತು ತೆರಿನಕಲು ಪಂತನಿ ಏರಿ ಎಂಚ ಪಾತೆರ್ನಲ ಅಧಿಕಾರೊಡಿತ್ತನಾಯ ಪಾತೆರ್ನಗ ಸಾರಸರ್ತಿ ಯೋಚನೆ ಮಲ್ಪೊಡು. ಮುತ್ತು ಪುಡನ ಪೋಣುಗೆ ಪಾತೆರ ಪಂಡದಾನ ಪೋಣುಗೆ ದಾದನ ತತ್ವದ ಯಾನ ಮಲ್ತನ ಚಿತ್ತನ ಗ್ರಹಣಿಂದೆ ಎನ್ನ ಗ್ರಹಗತಿಯೇ ಬದಲಾಪಳೆ ಕಮಲ್ತೊಂದುಂಡು. ಯಾನ ಪಾತೆರ್ನಿ ಅತ್ತು ಆರೆಗೊಂಜಿ ಜನ ಬೋಡಿತ್ತಂಡೆ ಅಂಚಾದ ಮಧ್ಯಾಹ್ನಗೆ ಬೈದೇರಿ ಎನ್ನ ನೆತ್ತಿಡೆ ಕುಳ್ಳುದೇರಿ ಎನ್ನಡ ಇಂಚ ಪಾತೆರ್ ಪಯರು ಪಾತೆರದಾಯಿನ ಏನನ್ನು ತೊಳಿತೊಂದುಲ್ಲೇರಿ. ದಾದಲ ಆವಡು ಶನಿ ದೇವರಿ ಏನನ್ನು ಬುಡುಪುಜರು ಪಂಪಿನವು ಸ್ಪಷ್ಟ. ತಿಂಗಳೊಂಜಿ ಕರಿದು ಪೋಡು ದಾದಮಲ್ಪಡಿಯಾನು ಅಧಿಕಾರದ ಮಿತ್ತು ಅಭಿಲಾಷೆ ಇಜ್ಜಿಂದಾತನು ಮೆಕ್ಕಿಯಾಯಿನ ಬಟ್ಟಿಗೆ ಹೆಚ್ಚಿನ ಹೊಣೆಗಾರಿಕೆ ಕೊರ್ತೆ ಪಗೆಲುಡು ಜೆಪ್ಪೆರ ಬಲ್ಲಿ ಸ್ವಾಮಿ ಯಾನು ಜೆತ್ತೊಂದುಲ್ಲೆ ಪಗೆಲ್ಡು ಜೆಪ್ಪೊಲಿಯ ಬುಕ ತಿರುಗಾಟದಕ್ಲಿ ಏಪ ಜೆಪ್ಪುನಿ ಅಕ್ಕಲು ಪಗೆಲ್ದು ಜೆತ್ತಲ್ಲ ವಾಪ ಧರ್ಮ ಅಕ್ಕಲು ಶನಿಪತ್ರ ಅಕ್ಕಲು ದರ್ತತ್ತು ಅಂಡ ಯಾನು ಪಗೆಲುಡು ಆಳ್ವಿಕೆ ಮಲ್ಪುಣಾಯೇ ಜೆತ್ತೊಂದುಲ್ಲೆ ಕಾರಣ ಶನಿದೇವರಿಯನ್ನ ಮಿತ್ತ ಪ್ರಭಾವ ಬೀರ್ದೇರು ಉಗುರುನು ನಿತ್ಯವರಿ ತುಚ್ಚೊಂದುಲ್ಲೆ ಪಂಡಾಗ ಶನಿಪತದ ನಿಂದರ್ಥ ಉಗುರಕ್ಕೊಂದುಲ್ಲೆ ರಡ್ಡು ಕೈಟು ತರೆಕಿರ್ಮುನು ದೂ ಶನಿದೇವರ ಪತ್ತನ ಚಿತ್ತನವ ಪ್ರಭಾವ ಉಂತುದು ಪರೊಲ್ಯ ನೀರು ಒರಿ ಉಂತುದು ನೀರು ಪರ್ಪೆಂದ ನಾಯಗ ಶನಿಪತದ ನಿಂದರ್ಥ ಆ ಕಾರಣಗಳ ಉಂತುದು ನೀರು ಪರ್ರೆ ಬಲ್ಲಿ ತಟ್ಟಿಯಡು ಕುಳ್ಳೊಂದುಲ್ಲೆ ಇಂಚಿತ್ತನ ಪೂರ ವ್ಯತ್ಯಯಲು ಎನ್ನ ಬದುಕುಡಾವನ್ನೊಂದುಂಡಾನ ಶನಿದೇವರನ ಪ್ರಭಾವ ಎನ್ನ ಮಿತ್ತಾವನ್ನುಂಡು ಪನ್ಪುಣೋ ಸ್ಪಷ್ಟ ದಾದಲ ಆವಡು ವಿಶ್ರಾಂತಿ ಅಗತ್ಯ ಮಾಳಿಗೆಯನ್ನು ಸೇರಿದು ವಿಶ್ರಾಂತಿ ಪಡೆಪೆ. ಹೀಗೆ ಕಳೆಯಲು ಬ್ರಾಹ್ಮಣೋತ್ತಮರು ಬಂದು ಶನಿದೇವರ ಪೂಜೆ ಮಾಡಿರುವುದು ರಾಯಂಗೆ ಬೀಳುತ್ತಿದ್ದಾರದಂತೆ ಶಬ್ದ ಬಾಯಿರ್ದು ಪಿದಾಡ್ದು ಒಂಜಿ ಚರ್ಚೆ ಆವಡಂದು ಪಿದಾಡ್ನಿ ಚರ್ಚೆ ಬೋದು ಇಂಚ ಆಪುಣ ಎಂದಿನ ಅಕುಲತ್ ಅರಸುಲು ಅಲ್ಲಿ ಆನೆ ಪನ್ನ ನಿಕುಲ್ಲ ಲಕ್ಕದಾರ ಎಂಕುಲ್ಲ ಲಕ್ಕದಾರ ಇತ್ತೆ ಅರಸುಲು ಇಜ್ಜೇರು ಒಂಜಿ ತಿಂಗೋಲ ಅಂತ ಅರಸುಲು ನನ್ನ ರಾಜ ಚಾವಡಿಗೆ ವೈದಿಜೇರು ಓಲಾ ಬೊಡ್ಚಿಂದು ಬೋದು ಕುಲ್ದೇರು ಇತ್ತೆ ನಿಕುಲ್ಲ ಎನ್ನೊಟ್ಟು ಬರೋಡು ಮಾತ್ರ ಇದೆ ಒರಿ ಪೋಂಡ ಸರಿಯಾವಂತ ಇತ್ತೆ ಅಕಡೆ ಸುರುಮಲ್ದಿನ ಮಾತೆಲ್ಲ ಒಟ್ಟುಗಾದತ್ತ ನಮ್ಮ ಒಟ್ಟುಗಾದು ಒಡೆಗೆ ಪೋಟು ಗಂಡ ಅರಸುಲ್ ನಡೆಗೆ ಪೋಟು ಅಲ್ಲೇ ಬತ್ತ ಬತ್ತ ಆ ಯೋ ದೇವರೇ ಅರಸುಲೇನು ತೂವರೆ ಆಪುಚಿ ಲಡ್ಡು ಕೈಲಾರ ನಮ್ಮ ನೆತ್ತಿಡುಂಡು ನೆತ್ತಿ ಕಿರುಮು ಒಂದುಲ್ಲೇರು ಓರು ಕುಲ್ದಿನಾರು ಅಲೆ ತಡ್ಡಡು ಕುಲ್ದೇರು ಉಂತುದು ನೀರು ಪಾರ ಒಂದುಲ್ಲೇರು ಒಂದು ಪುರ ಒಯ್ತ ಲಕ್ಷಣ ಕೆಂಡ ಒಂದು ಪುರ ಶನಿ ಪತ್ತು ದಿನ ಲಕ್ಷಣ ಇತ್ತೆ ಪತ್ತು ದಿನ ಶನಿ ಪಿರಿಪೋಡ ಬೊಡ್ಚ ತುಕ ನಮ್ಮ ಅರಸುಲೆ ಡಬಾತೇರ್ಕ ಅರಸುಲೆ ಪುರೋಹಿತರು ಅಂದು ಪಿರ ಬತ್ತಾರ ಬರ್ರೆ ಬಲ್ಲಿತ್ತುಂಡ ಬೇತೆ ಪ್ರಸಂಗತ್ತತೆ ಅತ್ತತ್ತ ಅವೆಟ್ಟೆ ಉಳ್ಳರತ್ತ ಐಟೆ ಉಲ್ಲ ಐಟೆ ಒಂಜಿ ನಮ್ಮ ಪರಿಹಾರ ಮಲ್ತೊನುಗ ಅಂತ ಎಂಚ ಒಂಜಿ ವಿಷಯ ಉಂಡು ಶನಿರಾಜನ ಪೂಜೆ ಮಾಡಿಯ ಹೀಗೆ ಪೂಜೆ ಮಾಡಿಯ ಆ ಆ ಆ. ಪ್ರತಿಮೆಯನ್ನು ನಿಲ್ಲಿಸಿ ತೈಲದಿಂದ ಅಭಿಷೇಕ ತೈಲದಿಂದ ಅಭಿಷೇಕ ಮಾಡು ರೀತಿ. ಶನಿರಾಜನ ಪೂಜೆ ಮಾದಯ್ಯ ಹೀಗೆ ಎಲ್ಲ ಬ್ರಾಹ್ಮಣರೆಲ್ಲ ಬೇಡಿದರು ದೊರೆಗೆ, ಬ್ರಾಹ್ಮಣರು ಬೇಡಿದರು ದೊರೆಗೆ. ಪೂಜೆ ಮಾಡಯ್ಯ. ಅರಸುಲೆ, ಸ್ವಾಮಿ, ಒಂಜಿ ಪರಿಹಾರದಾದ ಪಂಡ ಒಂಜಿ ಪೂಜೆ ಮಲ್ಪೋಡು, ಶನಿ ದೇವರ್ನ ಪೂಜೆ. ಶನಿದೇವರನ ಪೂಜೆ ಅಂತ ಬೈದಿನಂಚಿನ ಕಷ್ಟಗೊಂಜಿ ಪರಿಹಾರ. ಆಂಡ ಶನಿ ದೇವರ ಪೂಜೆ ಮಲ್ಪುನಿ ಎಂಚ? ಎಂಚ? ಐಕೊಂಜಿ ವಿಧಾನ ಉಂಟು. ಕುದುರೆದ ಲಾಲೋರ್ದು ಪ್ರತಿಮೆನು ಮಲ್ಪೊಡು. ದಾಯಿಗೆ ಕುದುರೆದ ಲಾಲೋರ್ದೆ ಪ್ರತಿಮೆ ಮಲ್ಪೊಡು ಕೆಂಡ, ಕುದುರೆದ ಕಾರ್ದಡಿ ಕಟ್ಟಿದ ಅಂಚಿನ ಲಾಲ ಕುದುರೆ ಪೋಯಿನಾತ ದೂರ ತರೆ ಒಂದು ತರೆ ಒಂದು ಪೋಪುಂಡು. ಸತ್ಯ. ಅಂಚನೆ ಶನಿ ದೇವರು ವರಿಯನ ರಾಶಿ ಪ್ರವೇಶ ಮಲ್ತೆರಡ ಆಡ ಕರ್ಮಲಿ ತರೆ ತೊಂದು ತರೆ ತೊಂದು ಬರ್ಪೇರು. ಆತ ಮಾತ್ರವತ್ತು ಶನಿ ದೇವರಿಗೆ ಪ್ರಿಯವಾಯಿನ ವಸ್ತುಲ ಕರ್ಬ. ಆ ಕಾರಣದ ಹತ್ರ ಹಿಡದೇ ಪ್ರತಿಮೆನು ಮಲ್ಪೋಡು. ಅವನು ಒಯ್ಟು ದಿವೋಡು ಕೆಂಡ ಮಣ್ಣುದ ಮುಗ ಹಿಡಿದಿವೋಡು. ಪಂಚಭೂತಲು ಸಂಯೋಗವಾದ ನಮಕ್ ಮೃತ್ತಿಗೆದ ಕುಂಭ ತಿಕ್ಕೊಂಡು. ಅಂಚನೆ ಪಂಚಭೂತಲು ಸೇರಿದು ಈ ಜೀವ ಪನ್ಪಿನವು ಸೃಷ್ಟಿಯಾಪುಂಡು. ಸರಿ. ಆ ಸಂಕೇತಗೂ ಬೋಡಾದು ಮಣ್ಣದ ಮುಗೈಡು ಪ್ರತಿಮೆನ ದಿವೋಡು. ಐಕ್ ಒಯ್ದು ಅಭಿಷೇಕ ಕೆಂಡ ಎಡ್ಮೆದ ಎಣ್ಣೆದ ಅಭಿಷೇಕ ಮಲ್ಪೋಡು. ಪರಿಶುದ್ಧವಾಯಿನ ಎಣ್ಣೆಡ್ ಅಭಿಷೇಕ ಮಲ್ಪೋಡು. ಉಡಲ್ದಿತ್ತಿನ ದೇವರಿಗೆ ಭಕ್ತಿದ ಅಭಿಷೇಕ ಅಂದಾಂಡ ಮುಗೈಡಿತ್ತಿನಂಚಿನ ಪ್ರತಿಮೆಗೆ ಎಡ್ಮೆದ ಎಣ್ಣೆದ ಅಭಿಷೇಕ. ಸರಿ. ಒಕ್ಕ 23,000 ಸರ್ತಿ ಶನಿ ದೇವರನ ನಾಮಜಪನು ಮಲ್ಪೋಡು. ಕೂಷ್ಮಾಂಡ ಫಲದಾನನು ಬೋಡು ಬೋಡ ಇಲಕ್ಕ ದಾನ ಧರ್ಮ ಮಲ್ಪೋಡು. ಶನಿದೇವರು ಪ್ರಿಯವಾಯಿನಂಚಿನ ಕರ್ಬ, ನೀಲವಸ್ತ್ರ, ಕಪ್ಪು ವಸ್ತ್ರ, ಎಡ್ಮೆ ಇಂಚ ಬೇತೆ ಬೇತೆ ಶನಿದೇವರು ಹೂ ಮಾತ ಪ್ರಿಯ ಉಂಡ ಅವಿನ ದಾನ ಮಲ್ಪೋಡು. ಈ ದಾನ ಮಲ್ಪುನಾಗ ಎಂಚ ಕೆಂಡ ಸಡಗರುಡು ದಾನ ಮಲ್ಪೋಡು. ದಾನ ಕೊರ್ನ ಗೊತ್ತಾಯರ ಬಲ್ಲಿವನ್ ಪೇರು ಪಂಡ ಸಡಗರ ಅಂದು ದಾಯಿಗೆ ಪಂಡ ಕೆಂಡ ಬಲತ್ತ ಕೈಟು ಕೊರ್ನ ಎಡತ್ತ ಕೈಟು ಗೊತ್ತಾಯರ ಬಲ್ಲಿ. ಕೆಲವೊಂಜಿ ಉಂಡು ಎಂಚ ಕೆಂಡ ಕೆಲವರು ಕೊರ್ಪೆ ಅಯ್ಯೋ ಕೊರಡತ್ತಾ ಆ ಭಾವನ ಸಡಗರ ಪಂಡ ಮನಸ್ಸು ಒಂಜಿ ಸಡಗರ ಪೋಡು. ಉಡಲಿಡು ಸಡಗರ ಸಂತೋಷಡು ಕೊರಡು. ಈತ ಮಾತ ಮಲ್ತಿನಂದಾಂಡ ದಾದಾಪುಂಡು ಕೆಂಡ ಅದು ದೋಷ ಬರದನ್ನು ಕೆಲವು ಸರ್ತಿ ದಾನ ಸಡಗರಡೇ ಮಲ್ಪೋಡು. ಜಿನ್ನಾಂಡ ಕೆಲವು ದಕ್ಕಲ ಆಯ ಕೊರಿಯೆ ಚಾಯರ್ ದೆಚ್ಚಿಗೆ ಯಾನು ಕೊರಡು ಕೊರ್ಪೆ. ಕೆಲವು ದಕ್ಕಲು ಕೊರ್ಪುನ ಗೊತ್ತಾಯಿಜಿನ ಬುಕ್ಕೊರಿಲ ಕೊರ್ಪುಡೆ ಇಜ್ಜಿ. ಪಡೆವು ನಕಲ ಭಾಗ್ಯ ಕೊರ್ನಗ ತೋಜದು ಕೊರಡು. ಪಡೆವು ನಕಲ ಭಾಗ್ಯ ಪಡ್ಡದಲ ಕೊರಡು ಆಯ ಈತು ಕೊರ್ತೆ. ಸ್ವಾಮಿ, ಈತ ಮಾತ ಮಲ್ತನ ದಾದಾವು ಕೇಂಡ ಅದು ಪೂರ್ತಿ ದೋಷ ಪೋಣು ಪಣ ಕಣ್ಣಿಗೆ ಬೈದಿನ ದೋಷ ಕಣ್ಣದ ರೆಪ್ಪೆಡು ಪೋಯಿಲಕ್ಕ. ಈ ಒಂಜಿ ಬೈದಿನ ಕಷ್ಟ ಒಂಜಿ ಪರಿಹಾರ ತಿಕ್ಕು ಪೂಜೆ ಮಲ್ಪುಗನೆ. ಸ್ವಾಮಿ, ಆವಂದು ಯಾವಂದು ಆಗದಾಗದು ಆಗದಾಗದು ಈಗ ಕೇಳಿರೈ ಬ್ರಾಹ್ಮಣರಿರ. ಶ್ರೀರಾಗುಳು ಪ್ರಾರಂಭ ಮಲ್ತಾರದ. ನಮಗೆ ತಾಯಿ ತಂದೆ ಶನಿರಾಜನಿಂದ ಆಗದಾಗದು ಈಗ ಕೇಳಿರೆ ಬ್ರಾಹ್ಮಣರಿನ. ಪುರೋಹಿತರೇ, ಅರಸುಲೆ. ಪುರತ್ತಹಿತನು ಏರು ಬಯಕ್ವೆರಾಯನು ಪುರೋಹಿತೆ ಎಂದು ಪಡ್ಪುನಿ. ಅಂದ್. ಕೇವಲ ಶರೀರ ಪಂಪಿನ ಪುರೋತ್ತಹಿತ ಮಾತ್ರ ಅತ್ತು, ಸಮಗ್ರವಾಯಿನ ಭರತ ಖಂಡದ ಹಿತನು ಬಯಕ್ಕನಕಲೆ ನಿಖಲೆ. ಅಂದ್. ಅರಸು ಕತ್ತಲೆಡಿತ್ಯ ನಾನು ಲೋಕ ಕತ್ತಲೆ ಆಪುಣು, ರಾಜ್ಯ ಕತ್ತಲೆ ಆಪುಣು ಪಂಪಿನ ಭಾವನೆಡು ಬತ್ತಾರೆ. ಐಕ್ಯಾನ ಶ್ರೀರಾಗ ಪಾಡ್ಗಂದೆ ಪಿದಾಡ್. ಈರು ಶ್ರೀಟ್ ಸುರುಮಲ್ಪರೆ. ಅಂಡ ಎನ್ನವು ಇತಿಶ್ರೀ ಆಯರ ಬಲ್ಯತ್ತ. ಖಂಡಿತ ಒಂದು ಅವು ಅವರ ಬುಡುವನ ಎಂಗುಲು. ಎನ್ನ ಉತ್ಕರ್ಷನೇ ಇರ್ನ ಲಕ್ಷ ಅಂದ್ಯಾನು ತಿರಿಯೊನ್ನಾಯ. ಅಂದ್. ದಾಯಿ ಗೊತ್ತಾಂಡೆ, ಶನಿ ದೇವರ್ನ ಕಾರ ಮುದಲಿಗೆ ಬೂರಿಯಾನು ಮಾಪು ಮಲ್ಪಡುವುದು ನೆಟ್ಟೊಂಡೆ. ಅಂದ್. ಆರ ಪನ್ನ ಪಾತೆರ ಒಂಜಿ, 7.5 ವರ್ಷ ಮುಟ್ಟ ನಿನ್ನನ್ನು ವಾಕಾರಣಗಳ ಮಣ್ಣಿ ಪೂಜಿ ನಿನ್ನನ್ನು ತುಳಿಪೋಡು ಒಂದು ಪಂಡೇರಿ. ಸುರುಟೆ ಪಂತಾರಿ ಇರು ಗಾಣಿಗ ಕುಳತಾಯಿ ಎಂದು. ಅಂದಂದಂತ. ಆರೆಗಲ ಎನ್ನನವರ ಗಾಣದ ಇಲ್ಲಡೆ ಕಡಪುಡೋಡು ಒಂದು ಉಂಡು. ಗಾಣದಿಲ್ಲ ನಮ್ಮ ಉಡೈಲ್ ಉಡಲ್ನೇ ಗಾಣದಿಲ್ಲ ಮಲ್ಪು ನಮ್ಮ ಪಿದ್ದಾಡ್ತೀನಿ. ಅಂಡ ಕರ್ಂಬುನು ಗಾಣುಗು ಕೊರಂಡ ಜಪ್ಪುನಂಚಿತ್ತನ ನೀರು ಚೀಪೆನೆ ಇಪ್ಪು. ಅಂದ್. ಎಣ್ಮೆನು ಗಾಣುಡು ಕುಟ್ಟುಂಡ ಜಪ್ಪುನ ಎಣ್ಣೆ ತಿಲಾ ಪಂಡ ಪಾಪನಾಶಕವಾದುಪ್ಪು. ಅಂದ್. ವಿಕ್ರಮಾದಿತ್ಯೆ ಪನ್ಪಿನ ಕರ್ಮುನು ಪುಂಟುಡ ಎಡ್ಡೆನೇ ಬರು. ಎನ್ನ ಕಷ್ಟ ಪನ್ಪುಣಗು ಲೋಕಗು ಸಂದೇಶಾವು. ಅಂಚಾದ ದೇವರಿಯನ ನಮ್ಮ ತಿಪ್ಪೆರಿಂದ ಆಡ ತೂಕ ಈ ಒಂಜಿ ಮತನಡ ಅಮೃತ ತಿಕ್ಕುಂಡ ಅಂದೆ. ಆ ಭಾವನೆಡೆ ಯಾನು ಒತ್ತೊನುವೆ. ಯೋಚನೆ ಮಲ್ಪುಡ್ಚೀರು. ಶನಿದೇವರನ ಬಗ್ಗೆ ನನ್ನ ಎನ್ನ ಆಕ್ಷೇಪ ಇಜ್ಜಿ. ಆರೇನೆ ಅಪ್ಪೆ ಅಮ್ಮೆ ಎಂದು ಎನ್ನಿವೆ. ಅಪ್ಪೆಗೆ ತತ್ತಿನ ಮಗಕ್, ಅಮ್ಮಗೆ ತತ್ತಿನ ಬಾಲೆಗೆ ವಾ ಶಿಕ್ಷೆ ಪನ್ಪುಣವು ದೇವರಿಗೆ ತತ್ತನ ವಿಕ್ರಮಾದಿತ್ಯನ ಮುಖಾಂತರ ಲೋಕ ತೆರೆಯನಡು ಪನ್ಪಿನ ಆಶಯಂಕೊಂಡು 7.5 ವರ್ಷ ಕರಿನೆರ್ದು ಬುಕ್ಕ ಈರೇನೊಂದುವೇ ಜಾಗಗೆ ಲೆಪ್ಪುವೇನು. ಹಾ ಹಾ ಐರ್ದು ಬುಕ್ಕ ಇದೇ ಬರುಣ 7.5 ವರ್ಷ ಕಾಪಾಡತ್ತೆ. ಐರ್ದು ಬುಕ್ಕ ಈರಿನ ಕೈಟೆ ಶನಿದೇವರನ್ನ ಪೂಜೆ ಮಲ್ಪಾದು ಈರ್ಪಣ್ಣ ಪಾತೆರ ಸತ್ಯ ಪಣ್ಪನಿಗೆ ಲೋಕಕ್ಕೂ ತೋಜಾಯರೆ ವ್ಯವಸ್ಥೆ ಮಲ್ಪೆ. ಸ್ವಾಮಿ. ಅಪ್ಪುಜಿ ಸ್ವಾಮಿ. ಎಂಕುಲು ವರ್ಷ ವರ್ಷ ಇಡೆ ಬರ್ ಕನಪಿದಾಡ್ತೀನಿ. ಈ ಕಾಲೋಡು ಶನಿ ದೇವೇರು ಈರ್ನಂಚಿನ ಪೇರಿನ ಕಡಲ್ದ ರೂಪೋಡು ಮತನ ಮಲ್ಪರೆ ಪಿದಾರ್ದೇರು. ಈರ್ನಂಚಿನ ಕರ್ಮುನು ಪುಂಟುನು ನಾಳು ಚೀಪೆ ಬರು ಪನ್ಪರ್. ಈ ಲೋಕೋಡು ದುಂಬುಗು ಈರ್ನ ಜೀವನ ಚರಿತ್ರೆನೆ ಒಂಜಿ ಚೀಪೆ ಆದು ಅಮೃತದ ಕಡಲಾದ ಉದಿತು ಬರಡು ಪಣದು ಎಂಕುಲು ಬಯಸುವ ಸ್ವಾಮಿ. ಸಂತೋಷ. ಶನಿರಾಜ ಬಂದಾನು ಮುಂಜೈಲಿನ ಕರಿಗೆ ಗರ್ವಾದ ಅಶ್ವಾದ ಕಲಿರಾಜ ತಾಯಿ ಬೇಕಾದ ವ್ಯಾಪಾರಿ ಜನರಿಲ್ಲ ಕೂಡಲು ವಿಕ್ರಮರಾಜ ತನು ಅಲ್ಲಿಗೆ ಬರಲು ಶನಿರಾಜ ಬಂದಾನು, ಶನಿರಾಜ ಬಂದಾನು, ಶನಿರಾಜ ಬಂದಾನು, ಶನಿರಾಜ ಬಂದಾನು. ಓಯ್, ನಮಸ್ಕಾರ. ನಮಸ್ಕಾರ. ಗುರ್ತಾಂಡೆ? ಏರಿ. ಕಾರವಾನೆ ಈ ಊರ್ದ ಎತ್ತು. ಕಾರವಾರ. ಆ? ಇರ್ನ ಕೆಬಿ ಸಮಾಜ ಅಂದ್ ಕಾರವಾನೆ. ಕಾರವಾನೆ ಬಂಡೇರಿ. ಏರಿ. ಸಂಚಾರಿ ವ್ಯಾಪಾರಿ. ಅಂಚ. ಅಂಚಂದ ಯಾನು ಬೇರೋಗೆ ಬಿದಡ್ನ ಎನ್ನ ಪರಂಪರೆದ ಬೇರ. ಅಂದ. ಎಂಚ ಬೇರ? ನೆಕ್ಕು ತುಂಬಿ ಏರಿ ಬೇರೆ. ಎನ್ನ ಅಮ್ಮೇರಿ. ಐಕು ತುಂಬಿ. ಐಕ ತುಂಬ ಅಜ್ಜೇರಿ. ಐಕು ತುಂಬಿ. ಐಕ್ ಇರೊಂಚೂರು ಸಪುರ ಸಿಂತಿರಿ ಅಂದ. ಅತ್ತಿಯ ಪರಂಪರೆದ ಮನ್ಪೆ ಬೊಕ್ಕ ಪಿರೋಡೆಗಿ ಅಡೆ ಬೋಪುನು ಮಾತ ಎಂಕಲ್ನ ಹಿರಿಯಾಕಲು ಬೇರೆದಾಕಲು ಅಂದ. ಅಂಡ ಒಂಜಿ ವಿಷಯ ಉಂಡು ಸ್ವಾಮಿ. ದಾನೆ? ಎನ್ನ ಅಮ್ಮೇರ್ನಾಥ ಬೀಸ ಬೇರೆ ಬೋಯರೆ ಎಂಕ ಆಪುಜಿ. ಆರುಂಡತ್ತೆ ಒಂಜಿ ಕಾಂಡ ಪಿದಡಿಯರ್ದ ಒಂಜಿ ಬಯ್ಯ ಮುಟ್ಟ ಇಡೀ ಲೋಕಡರ್ನ ಬೇರೆ ಆಪುಂಡು. ಅಂದ. ಎನ್ನ ಬೇರೆ ಅಂಚತ್ತು ಆರು ಒಂಜಿ ದಿನೊಟ್ಟು ಮಲ್ಪುನೇನು ಎಂಕಡೆ ಪೋಡು ಅಂಡ ರಡ್ಡರೆ ವರ್ಷ ಓಡು. ಅಂದ. ಬಣ್ಣ 30 ತಿಂಗಳು ಓಡು ಅಂಚ ಎನ್ನವಂತೆ ನಿಧಾನದ ಬೇರ. ಅಂಡ ಒಂಜಿ ಎಂಡ ಬೇರ ಮಂತ ನಕಲು ಸುರುಕುವಂತೆ ಸೋಪು ಇರು. ಅಂದ. ಬೊಕ್ಕೆಡ್ಡೆ ಹಾಪಿ. ಹೌದೇನೆ? ಈರೆಡೆ ಬೈ ಇರೇ ಗುರ್ತೈಕಿದೆ ಎನ್ನ. ಚಪ್ಪ. ಶನಿ ಅತ್ತೆ. ಇದು ಈರ ಪಾತೇನೆ. ಇರೆಗೆ ದಾಯ ಗುರ್ತದಿಕ್ಕಿಜಿ ಒಂದು ವೇಷ. ಅಂದ. ವೇಷ ಹೊಡ್ದಾದ ಇರೆ ಗುರ್ತದಿಕ್ಕಿಜಿ. ಅಂದ ಅಂದ. ಒಂಜಿ ಪೊರ್ತುಡು ಇರ್ನ ರಾಶಿಗೆಲ್ಲ ಬೈದೇನ್. ಇಜ್ಜಪ್ಪ, ಇತ್ತೆಲ್ಲ ಉಲ್ಲರಿ. ಆ? ಇತ್ತೆಲ್ಲ ಉಲ್ಲರಿ. ಇತ್ತೆ ಪೋತೇನ್. ಓಡೆ ಬೋಟೆ. ಓಡೆ ಪೋತೆ. ಈರು ಒಂಜಿ ಪೊರ್ತುಡು ಓಲೋಲು ತರೆಕಿರ್ಮೊಂದು ದಾನೆಕ್ ದಾನೆ ಅದಿತ್ತಾರೆ. ಇತ್ತೆ ಇರೆ ಒಂಜಿ ಮಲ್ಲ ಜಾಗಡು ಕುಲ್ಲದಿಜ. ಇತ್ತೆ ಇರ್ನ ತರೆಟ್ ಒಂಜಿ ಮುಂಡಾಸಿಜ್ಜ. ಉಂಟು ಉಂಟು. ಇತ್ತೆ ಮುಂಡಾಸು ಇಪ್ಪುನಾಗನೆ ಬರ್ತದೆ. ಮುಂಡಾಸು ದೀದು ದೀದು ಪೋಯಿನಿ ಅಂತ ಬೊಕ್ಕ ದೇವರೇ ಕೊರ್ಪೇರಿಂದ ಪೂರ ಕಾತುಗುಲ್ಲೆರೆ ಬಲ್ಲಿ ಒಂತೆ ನಮ್ಮ ಸರಿ ಓಡು. ಅಂದ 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 ಅಂದ. ಒಂಜಿ ಪೊರ್ತುಡು ಇತ್ತೆ ಲೆಕ್ಕ ಇತ್ತೆ ಇರಿಜ್ಜಾರು. ಇತ್ತೆ ಒಂಜಿ ನಮೂನೆ ಅರು ಪತ್ತೊಂದುಲ್ಲಾರು ನಲ್ಲ ಎಡ್ಡೆ ವ್ಯಾಪಾರ. ಇತ್ತೆ ಇರೇನ್ ಪತ್ತೆರೆ ಬತ್ತಿನ ಅತ್ತಿಯಾನ್. ಬೊಕೇರಿ. ಯಾಂಕೋರಿ ನೆರ್ನಿ ಅತ್ತೆ ವಿಕ್ರಮಾದಿತ್ಯ. ಆಸ್ಥಾನಡು ನವಗ್ರಹಿರ್ನ ಬಗ್ಗೆ ಚರ್ಚೆ ಮಲ್ತೆ, ಶನಿನಿಂದ ಮಲ್ತೆ. ಆ ಪೊರ್ತುಡು ಬಲುಭಾಷೆ ಪಂಡದು ಬತ್ತಿನಾಯಿ ನಿನ್ನ ರಾಶಿ ಪ್ರವೇಶ ಮಲ್ಪು ಎಂದು, ಕನ್ಯಾ ರಾಶಿಗೆ ಬೊಗ್ಗು ಎಂದು ಪಂಡದು ಬೈದೆ. ಅಂಡ ಪುಣ್ಯಾತ್ಮೆ ಅಲ್ತಿಡ್ದು ಬೊಕ್ಕ ಪೋದು ಕತ್ತಲೆದ ಕೋಣಿಡು ಕುಲ್ನೈ ಇನಿ ಮುಟ್ಟ ಪಿದೆ ಇವೆ ಇಜ್ಜಿ. ಇತ್ತೆ ಏನು ಒಯ್ಪೊಡತ್ತ? ಅಂದೆ. ಒಯ್ಪುಣ ಇಂಚ. ಎಂಚ? ದಲ ಸಾದಿಂಡ. ಬಲ್ವಾಡ್ದು. ಬಲ್ಲು ಬಾಡ್ದು ಒಯ್ಪೆರ ಒಂಜಿನ ಪೆತ್ತ ನಾವು ಬಲ್ಲು ಬಾಡ್ದು ಒಯ್ಪೆರ ಆಪುಜಿ. ಯಾನ್ ಕಾತೋ ನಿತ್ತೆ ಪಿದೈ ಬರ್ಪೇನು. ಬ್ರಾಣೇರ್ ನಕಲು ಮಾತ ಪೋಯಿರು. ಬ್ರಾಣೇರ್ ನಕಲು ಪೋದು ಬರ್ಪೇಂದು ಆಲೋಚನೆ ಮಲ್ಪುನಗ ಈ ಬ್ರಾಣೇರಿಲ್ನ ಅಡಿಗೆ ಪಾತೆರ್ದು ಸೀದಾ ಕಡಪುಡ್ನೆ. ಅಂದ. ಬಹುಶಃ ದಾನ್ನ ಬ್ರಾಣೇರಿಗ್ಲ ಪಣಿ ಮಡ್ತೇನ ಅಂದ ಅಡಿಗೆ ಅಕಲ್ಲ ಕಚ್ಚ ಮಿಂತು ಮಂತು ಒನ್ನೆ ಅಕಲ್ ಸೀದಾ ಪೋಯಿನ್ನಿ. ಅಪಗಂಬಿ ನನ್ನ ಒಯ್ಪು ನೆಂಚ ಇಂಚ ಆಲೋಚನೆ ಮಲ್ಪುನಗ ಒಂಜಿ ಸಾದಿ ತೋಜಿನ್. ಬೊಕ ಎಂಕುಲು ಪೂರ ತಾಗು ನಿಂಚ ಗೊತ್ತುಂಡೆ? ಎಂಚ? ಎಂಚಲ ತಾಗುಜ. ನರಮಾನ್ಯರ ಪ್ರತಿ ಒರಿ ಎಡಲು ಒಂಜಿ ದೌರ್ಬಲ್ಯ ಅಂದ ಪನ್ಪುನ ಒಪ್ಪುಂಡು. ಎಂಕುಲ ದೌರ್ಬಲ್ಯ ತೂದೇ ತಾಗುನು. ನರಮಾನಿ ಹಾಳ ಒಡ್ಡ ದೇವೆರ್ನಕ್ಲೆ ದಾಲ ಮಲ್ಲ ಬಂಗಜ್ಜಿ ಆಗೊಂಜಿ ದುರ್ಬುದ್ಧಿ ಕೊರ್ನಾಣ್. ಅಂದ. ಅಡಿಗೆ ಆಯನೆ ಹಾಳ ಒಂದು ಬೋಪೆ ಬೆನ ಜಾತಕ ಇನಿ ಕಾಂಡಿಡ್ದು ಬಕ್ಕ ಬುಡ್ಪ ಅದು ಕುಲ್ಲಿ ನಾನು ದಾತ ಉಂಡು ಬೇಡ ಅಂದ್ ತೂನಗ ಒಂಜಿ ದೌರ್ಬಲ್ಯ ತಿಕ್ಕಂಡು. ದಾನೆ? ಮೇಗೊಂಜಿ ಮರಳು ಉಂಡು. ಮರ್ಲ? ಆನಂದ್ ಮರಳು ಬಂಡ ಸಾದಿಯ ಬೋಪುನ ಮರಲತ್ ಏರೇರೆ ಕಲ್ದಕ್ಕುನ ಮರಲತ್. ಬೊಕ್ಕ? ಮೇಗೊಂಜಿ ಕುದುರೆ ತೊನ್ನ ಮರಳುಂಡು. ಎಡೆಡ್ಡೆ ಕುದುರೆಲೇನು ಮಾತ ದೆಪ್ಪುನು ಕೊಣತ ಲಾಯುಟ್ಟು ಕಟ್ಟುನು. ಲಾಯ್ ಲಾಯ್. ಇರಗಿರ್ನ ಊರ್ದನೆ ನೆಂಪ ಒಂದುಂಡ ಲಾಯ ನಿಖಲ್ ಲಾಯ ವನ್ಪಿನತ್ತೆ. ಅಂಚ. ಕುದುರೆ, ಕುದುರೆ. ಕುದುರೆದ ಲಾಯಡು ಕೊಣತದ ಕಟ್ಟುನು. ಅಂಚ ಅಂಬ್ಯಾಗ ಆ ಮರಲು ಉಂಡು ಒಂದು ಗೊತ್ತಾಪುಣ್ಣೆ ಅಂಬ್ಯಾನ ಪತ್ತೊಡು ನಿತ್ಯ ಈ ವೇಷಗು ಬೈದಿನಿ. ಅಂಚ ಒಂದು ಕಾರವಾಣನ ವೇಷ, ಒಂಜಿ ನಿಲುವಂಗಿ, ಒಂಜಿ ಗೊಂಡೆ ಟೊಪ್ಪಿ, ಕೈಟೊಂಜಿ ಬಾರ್ಕೋಲು, ಈತೇನು ಪತ್ತೊಂದು ಪಿದಾಡ್ದೆ. ಎಂಚ ವೇಷ ಸಾಮಾಂಡೆ? ಸರಿ ಅಂತ. ದಾಲ ದೋಸೆ ತೋಜತ್ತೆ. ಆಂಡ ನಡಪುನ ಗೊಂತೆ ವ್ಯತ್ಯಾಸ. ಅವು ಎನ್ನ ಅಭ್ಯಾಸ. ಅವು ಇಂಕ ದುಂಬೋರಿ ಎನ್ನ ಕಾರ್ಗೊಂಜಿ ಪೊಲಿ ಪಾಡ್ದೆ. ಆ ಪೋಯಿನ ಕಾರ್ಗ್ ನೋತುದು ಒಂತೆ ದಿನ ಅನಗ ಆಯೆ ಪೋತಿ. ಅಂದೆ. ಅಂಚ ನಡಪುನಗೊಂತೆ ಮೆಲಾನೆ ನಡಪುಣಿ ಅನ್. ಅಂಚ ಅಂದ್ ಬೇರೆಗೊಂದು ಪಿದಾಡ್ನಯ ಮೂಲುನ್ ತುಂಡಾಪುಜಿ. ಮೂಲು ಬತ್ತದ ಉಂತುದು ಕೇನ್ನಗ ಪಂಡೇರು ನಾಲ್ ಜನ ಪರ್ಂದದ ಬೇರೆ ದಕ್ಕಲು, ಸ್ವಾಮಿ ಈರ್ನನ ಮೂಲು ಬೇರೆ ಮಂತಂಡಾಪುಜಿ. ಈರ್ನ ಬೇರೆ ಅವಟ ಅವ್ಲು ಗಗನ ಚುಂಬಿ ಮೈದಾನ್ಗ್ ಬೋಡು ಅವಳು ಮಲಮಲ್ಲಾಕ್ಲು ಬರ್ಪೇರಿಂದು. ಏರೆಗಳ ಗೊತ್ತಾವಂದಿಲ್ಲ ಕೈ ವೇಷಗೊಂಜಿ ಭಾಷೆಯನ್ನು ಪತ್ತೊಂದು ಗಗನಚುಂಬಿ ಮೈದಾನದಡಿ ಬೋಡು ಅಡೆ ಬೋಪೆ ಗೋಡಾ ಬೋಡ ಗೋಡಾ ಬೋಡ ಗೋಡಾ ಬೋಡ. ದಾದ ವಿಚಿತ್ರ ಒಂದು ಅರಮನೆಟ್ಟ ಮಾಲಿಗೆಡಿ ಜತ್ತೊಂದಿತ್ತೆ. ದಾದನ ಒಂಜಿ ಸ್ವರಾಯನನ್ನು ಒಯ್ತೊಂದುಂಡು. ಏರಾವರಿ ಕುದುರೆ ಬೇರದಾಯ ಬೈದೆಗೆ ಗಗನಚುಂಬಿ ಮೈದಾನಡು ಉಳ್ಳೆಗೆ ಕುದುರೆದ ಮರಳು ನಂಕಲಾವಂತೆ ಉಂಡು. ಅಂಚಾದು ಏರವಳು ಆ ಕಾರವಾನನು ಆಸ್ಥಾನಗು ಬರ್ರೆ ಪಲ್ಲೆ. ಗೋಡಾ ಬೋಡ. ಸಲಾಮ್ ಅಲೈಕುಂ. ಗೋಡೆ ಇತ್ತನವೇ ಜಾಸ್ತಿ ಆತನ ಮೂಲು ನನ್ನ ನಿನ್ನ ಗೋಡೆ ಒಡೆಗೆ. ವಾ ಗೋಡೆ? ಈ ಗೋಡೆ ಕಟ್ಟುಣ ಗೋಡೆ ಬನ್ನತ್ತ. ಯಾನ್ ಗೋಡೆ ಬನ್ನೆತ್ತು. ಬುಕ್ಕ ಇರೇ ಕಣ್ಣು ತೋಜ ಈತ ಮಲ್ಲ ಮಂದೆಂಡು ಮೂಲು. ಆ ಅಂದು ಗೋಡ ಪಂಡ ಕುದುರೆ. ಎಂಕಲ್ನ ಭಾಷೆಡು ಕುದುರೆ. ನಿಕ್ಕಲ್ನ ಭಾಷೆಡು ಕುದುರೆ, ಎಂಕಲ್ ಎಂಕಲ್ನ ಭಾಷೆಡು ಕುದುರೆ, ನಿನ್ನ ಭಾಷೆಡು ಗೋಡ. ಗೋಡ. ಈತ ಕುದುರೆಲೇನು ಪತ್ತೊಂದು. ಯಾನ್ ಬೇರೆ ಬತ್ತೀನಿ. ಒಂಜಿಲ ನೆಟ್ಟು ಬೇರೆ ಆತಜ. ಬೇರೆ ಮೂಲು ಜನನೇ ತೋಜ್ಜಿ ಒಂಜಿಲ. ಅಂಚ. ಬೊಕ್ಕ ಒಂಜುಂಡು. ಮಾತೆರೆಗಳ ಕೊರ್ಪುನ ಕುದುರೆ ಎಜ್ಜಿನೇಟ್. ಹಾ ಹಾ. ಅಂಚಿನ ಆಯನೆ ಬರೋಡು, ಆಯನೆ ದೆಪ್ಪೋಡು, ಆಯಗೊಂಜಿ ಕೋರೋಡು ಉಂಡೆ. ಆಹಾ, ಕೊರ್ಪುನೆಟ್ಟು ಹುಷಾರುಳ್ಳ ಅವಟಿ. ಬೇರೆ ಕುದುರೆಲ್ನ ಮಂದಿನು ತೂನಗ ಓ ಉಳೊಂಜಿ ಸಾರಂಗ ಬಣ್ಣದ ಕುದುರೆ. ತೋಜೊಂದುಂಡತ್ತ? ತೋಜೊಂದುಂಡು. ಅವು ನಿನ್ನನೆ ತೂವೊಂದುಂಡು. ಅವು ಏನನೇ ತೂವೊಂದುಂಡು. ಈಲ ಪನಿ ಐನೆ ತೂವೊಂದುಲ್ಲ. ಏನನ ಬಾರಿ ಒಯ್ತೊಂದುಂಡವು. ನಿಕ್ಕ ಪನಿ ಪತ್ತು ನಾಂದು. ಆ ಕುದುರೆ ಪತ್ತುಂಡು. ಆನಂದ ಅವು. ಅಂದು. ಅಂಚಾದು ಆ ಕುದುರೆನು ತೂವೊಂದುಳ್ಳೆ. ಐಕು ದುಮ್ಮು ಈ ಏರು ಒಲ್ತು ಬತ್ತ ಈ ಬೇರದ ಉದ್ದೇಶದಾನೆ ಪನುಲ್ಯ. ಯಾನ ಈ ಊರ್ದೆ ಎತ್ತಿ ಯಾನ ಅರಬುದೆ. ಆ ಪಿದೈ ದೇಶದೈ. ಪಿದೈ ಊರ್ದೆ. ಈ ಪರದೇಸಿ. ಈರು ಪಣ್ಪುಣಾತದಲ್ಲ. ಛೆ, ಪಂಡ ಪರದೇಶಿಗೆ ಆ ಇರೆಗೊಂಚೂರ್ದಲ್ಲ ಕಾಲ ಮಿತ್ತಿಟ್ಟುಳ್ಳಾರ ಅಮಸರಡುಳ್ಳಾರ. ಇಚ್ಚಪ್ಪ. ಬೇತೆ ಉಳ್ಳ ವಯಸ್ಸು ಇಚ್ಚಪ್ಪ. ಸರಿ ಬಂಡರ್ದ ಪರದೇಶ ಯಾವ ಊರ್ದೆ? ಪರದೇಶಿಗೆ. ಎನ್ನ ಪುದಾರು ಛಾಯಬ್ಬಿ, ಶೇಖ್ ಛಾಯಬ್ಬಿ. ಪಂಡ ಛಾಯದ ಬೇರದಾರ. ಛಾಯ ಬೇರದ ಎತ್ತು ಎಂಗಲ ಊರ್ದ ಪುದಾರವು. ಅಂದ್. ಸಾಹೇಬೇರು. ಆನಂದ್. ಅಂಚ ಬೇರೆ ಒಂದು ಬತ್ತೀನಿ ಬಣ್ಣಗ ಮೂಲು ಕೇಂಡೇನ್ ಮಾತೆರೆಗಳ ಬೇರ ಆಪುಜಿ ಮೂಲೊಂಜಿ ಮಲ್ಲ ಉರುಸುಂಡು ಗೆತ್ತ. ಇಜ್ಜಿ ಮುಲ್ಪ ಇಜ್ಜಿ ಈ ಕಾಲುಡವು ಇಜ್ಜಿ. ಮುಲ್ಪದೊಂಜಿ ಅರಸು. ಆ ಅವ್ವೆ ಅವ್ವೆ. ಅವ್ವೆ ಏರು ಕೇಂಡೆ. ಅರೆ ಒಂಜಿ ಪುದಾರುಂಡುಗೆ. ವೀಕರಾಮೇರು. ವಿಕ್ರಮೇರು. ಆ ಒತ್ತೋಡತೆ. ಅಂದ್ ಎಂಕ್ಲೆಗೆ ಪಂಡ ಬಾಸೆ ಬರ್ಪುಜಿ ಸ ಮಂಚ ಅಲ್ತು ಬತ್ತೀನಿ ಅತ್ತ. ನಿಖಲು ಒತ್ತೋಡ ಇದಕ್ಕೆ ಪುರ ಒತ್ತು ಜಾರ. ಎಂಕ್ಲು ಒತ್ತುವ ಎಂಕ್ಲೆ ಓಡಿತನೆ ಕೊತ್ತುವ ಎಂಕ್ಲು. ಅತ್ತ. ಅವು ನಿಕಲ್ ತೂದು ಕಾಲ್ಪೋಡು. ಅಂಚ. ಅಂಚ ಅರೆನ್ನಾಡೋ ಮತ್ತೀನಿ ಅನ್. ವಿಕ್ರಮೇ. ಆನಂದ್ ಇತ್ತೆ ಇತ್ತೆ ಅವು ಜನ ಇರುಂದಿ. ಯಾನೇ ಮುಲ್ತಾರಸು ರಾಜ ವಿಕ್ರಮಿ ವಿಕ್ರಮಾದಿತ್ಯ ಅಂಚಾದಕ್ಕೇನೊಂದುಲ್ಲೆ. ಇತ್ತೆ ಸಮಾಂಡು ಅಪ್ಪಗ ನಂಗೆ ಬೇರೆ ಬತ್ತು ನುಂದಾಂಡು ಯಾನ್ ಏರೆ ನಾಡೋ ಮತ್ತೇನ ಅವೇ ಜನ ತಿಕ್ಕಡು ನಾಡತ್ತ. ಆಡತ್ತ. ಇರಗಿತ್ತೆ ಕುದುರೆ ಆ ಉಂದಾಂಡು. ಆ ಕುದುರೆ ಆ ಒಂದುಂಡು. ಐಕ ಬಿಲೆ ಬಂಡೊಂದುಲ್ಲಾರು. ಐತ ಬಿಲೆ ಏತ್. ಅಂಚ ಪನಿಯರ ಆಪುಜಿ. ದಾಯ ಆಪುಜಿ. ಇರು ಸುರೂದ ಆದಮಲ್ ಪೊಡು ಗೊತ್ತುಂಡೆ. ಸವಾರಿ ಮಲ್ತು ತೂಡುನೆ. ಸವರಿಯ ಮಾಡದೆ ತುರಂಗದ ಕಯ ಕೇಳಿ ಸರಿ ಬರುವುದುಂಟೆ ಮಹಾರಾಜ ದೊರೆಯೇ, ಸರಿ ಬರುವುದುಂಟೆ ಮಹಾರಾಜ ದೊರೆಯೇ, ಸವರಿ ಮಾಡದೆ ತುರಗದ ಕಯಗೆ. ಆ ಆ, ಆ, ಮಹಾರಾಜ್. ಸ್ವಾಮಿ. ಒಂಜಿ ಬೇರ ಮಲ್ಪುನೆಕ್ ಒಂಜಿ ನ್ಯಾಯ ಅನ್ನುಂಡು. ಉಂಡು. ಎಂಚಲ ಬೇರ ಮಲ್ಪೆರವಲ್ಲಿ. ಇತ್ತೆ ಈರ ಆ ಕುದುರೆ ತುಯ್ಯಾರ್. ತುಯ್ಯೆ. ಇರೆಗ ಅವು ಅವು ಉಂದಾಂಡು. ಆಂಡು. ಇತ್ತೆ ಈರ ಇನ್ನು ದೆತೊಂಡಾರು ಎಂಕ್ ಕೊರ್ಕೇಂಡನ ಪಣ ಅವು ಕೊರುವಾರು. ಇತ್ತೆ ಯಾನ ಮುಲ್ತು ಪೋಯಿ ಬೊಕ್ಕ. ಈರು ಬೊಕ್ಕ ಕುಲೊಂದು ಕುದುರೆಗೆ ಕಣ್ಣು ಸಮಜ್ಜಿ, ಕುದುರೆಗೆ ಕಾರ್ ಸಮಜ್ಜಿ, ಐನು ತೂವಂದ ಇರು ದೆತ್ತದು ಬೊಕ್ಕ ಎನ್ನ ಕುಟುಂಬ ಸಂಸಾರಗು ಮುರಿಯದಿ ಪುಣೆಕ್ ಐನು ಸುರುವೆ ತೂಂಡೆಡ್ಡೆತ್ತ ಅತಿ ಇರೆಗೆ ಬೇರ ಸುರುವತ್ತು. ಸುರುವತ್ತು. ಇರು ಯಾಪಲಂಚೇನೇನ ಸೀದಾ ಪೋದು ದೆಪ್ಪುಂಡೇನ. ಆ ದೆಪ್ಪೆರ ತುಂಬು ತೂವೋನುವೆ. ತೋಣರತ್ತ. ಅತ್ತ ನೇಲ್ನವರಂಚ ತೂಂಡ ಎಡ್ಡೆ ಎಂದು ಅನ್ಪುಣ್ಯಾನ್. ನಿಕ್ಕೆ ಸಂಶಯ ಉಂಡ ಅತಿ ಎಂಕಿಜ್ಜಪ್ಪ ಇಜ್ಜತ್ತ? ಬೊಕ್ಕ ಎಂಕೆನ್ನ ಕುಟುಂಬದಕ್ಲಿಗೆ ಸಾಪಿ ಹಿಡಿದಿತ್ತೆ ಸುರುವೆ ತೂಂಡೆಡ್ ಇಂಕುಲು ವ್ಯಾಪಾರ ಧರ್ಮನ್ ಬುಡ್ಪುಣಕ್ಲತ್ ಇಂಕುಲು ಒಯ್ನಾಳ್ಲ ಬುಡ್ಪ ಧರ್ಮ ಒಂಜಿ ಬುಡ್ಪೂಜ ನಿಕ್ಕಿಲ್ಲೆಟ್ಲಾ ಒಂಜಿ ಈತ ಪ್ರಾಮಾಣಿಕರು ಉಲ್ಲರತ್ತ. ಓ ದೇವರೇ, ಬೇರೋಡು ಎಂಕಲ್ಲೆಕ ಪ್ರಾಮಾಣಿಕರು ಏರುಳ್ಳೇರು. ಎದುರುಡು ಪೊರ್ಲು ಮಲ್ತದು ಉಲೈದು ದಾದೈತಲ್ಲ ಕೊರ್ಪುಣ ಕಾಲೋಡುಲಾ. ನಿಕ್ಕಲಿ ನನ್ನ ಪರೀಕ್ಷೆ ಮಲ್ತದೆ ತನೋಡು ಒಂದು ಪಂಡತ್ತ. ಸವಾರಿ ಮನ್ ಪಂದೆ ಕುದುರೆ ತೊಂಡ ಎಲ್ಲ ವ್ಯತ್ಯಾಸ ಅಂಡ. ಸಂತೋಷ. ಪರೀಕ್ಷೆ ಮಲ್ತದೆ ತನೋಡು. ಅದಾನ್. ಐತ ಪಲಿಪು ನಿಕ್ಲೆಗಲ ಉಂಡು. ಆನಾನ್. ಎಲ್ಲ ದೂರಿಯರ ಇಜ್ಜಿ. ಆಂದಪ್ಪ. ஒரு ಬಾರ್ಕೋಲು. ಕೊರಿಯೆ. ಕುಳ್ಳುದೆ ಕುದುರೆಡು. ಒಂಜಿ ಸುತ್ತು ಬೈದೆ. ಒಂಜಿ ಸುಖತ್ತ ಅನುಭವ ಒಂದು ನೆಂಕಿ. ಹೇಳಲೆ ಶನಿಯ ಮಹಿಮೆಯು ಶನಿಯ ಮಹಿಮೆಯು ಘನ ಪರಾಕ್ರಮವುಳ್ಳ ಕುದುರೆಯು ಘನ ಪರಾಕ್ರಮವುಳ್ಳ ಕುದುರೆಯು ಮನಕ್ಕೆ ಹರುಷವಾಗುವಂತೆ ನಡೆಯುತ್ತಿರಲು ಮನಕ್ಕೆ ಹರುಷವಾಗುವಂತೆ ನಡೆಯುತ್ತಿರಲು ಏನು ಶನಿಯ ಮಹಿಮೆಯು ಘನ ಪರಾಕ್ರಮವುಳ್ಳ ಕುದುರೆಯು ಆ ಆ ಆ ಕಾರವಾಣೆ ಕೊರ್ನಂಚಿತ್ತನ ಈ ಕುದುರೆ ನಿನ್ನ ಏರಿಯೆ ಗಗನ ಚುಂಬಿ ಮೈದಾನಡು ಒಂಜಿ ಸುತ್ತು ಬತ್ತೆ ದಾದನ ಒಂಜಿ ವಿಶೇಷ ಸುಖಾನುಭವ ಒಂದುಂಡು. ತೆರಿನಕ್ಲೊಂಜಿ ಪಾತೆರ ಪಂಡೆರು ಸುಖತ್ತ ಪಿರವುಡ್ದು ದುಃಖ, ದುಃಖದ ಪಿರವುಡ್ದು ಸುಖಗೆ ಜೀವನಡು ಸುಖ ದುಃಖ ಸಮನ್ವಯ ದುಪ್ಪುಡು ಒಂದು ಎಂಕಲಾಂಚಿತ್ರೊಂಜಿ ಅನುಭವ. ದಾದನ ಈ ಕುದುರೆ ಬೊಡ್ಚಿಂದ ಒಂದು ಜಿ ಬೋಡು ಬೋಡುಂದ ಒಂದುಂಡು. ದಾದಲ ಆವಡು ನಿನ್ನ ಯಾನೊಂಜಿದೆ ತೋನೋಡಿ ಕಾರವಾನ. ಓ ಓ. ಕುದುರೆ ಪತ್ತಂಡು. ಇರಗೊಂಜಿ ಸುಕ್ಕ ತಿಗಿಂಡ. ಎಂಕ್ ಪತ್ತಂಡು. ಸುಖತ್ತು ಸುಖ. ಇರ್ನ ಮೋಣೆ ತೂನಗ ಅಂದಾಜ ಆಣಿಂಗ್. ಈ ಕುದುರೆದ ಕ್ರಯ ನನಾಂಡಲ ಪಣುವನ. ಇರೆಗ ಆವುಂದಾಂಡ. ನನ ಬಿಲೆ ಬನ್ ಪೇಂಡ ಒಂಜಿ ಉಂಡು. ದಾನೆ? ಯಾನ್ ಬೇತೆ ಭಾಷೆ ಇಡು ಪೂಜೆ. ಬೊಕ್ಕ? ಯಾನ್ ಈತ್ನೇಟ ಕುಸಾಲ್. ನನ್ನ ಬೇರೋಡು ದಿಂಜ ಕುಸಾಲ್ ಇಜ್ಜಿ. ಬೊಕ್ಕ? ಯಾನ್ ಬಿಲೆ ಬಣ್ಣಗ ಒಂಜಿ ಎನ್ನ ಭಾಷೆಡೇ ಬನ್ಪುಂಡು. ಎಂಕ ಅರ್ಥ ಆವತ್ತ? ಅರ್ಥ ಇದ್ರೆ ಯಾನ್ ಉಲ್ಲೇತ ಅರ್ಥ ಮಂತ ಬನ್ನಿ. ಸರಿ ಸರಿ. ಪನ್ಪೆ. ಅಬಲಕ್ಕೆ ಕೋಟಿ ಖೋಲೆ ತುಮ್ ಅರ್ಪ ಸಾಪ. ಹಾ ಹಾ ಹಾ. ಅಬಲಕ್ ಕೋಟಿ ಅಬಲಕ್ ಕೋಟಿ ಅಬಲಕ್ अब हम उसको देख जा करे अब हम उसको देख दे जा करे सल ले वो महाराजा. सुनो साहेब बोले अद्भुत अब लग घोड़े का झोल बोल तुम अद्भुतावा बोल तुम अद्भुतावा उसका मोह एक लाख एक लाख एक लाख। अपने वाला अबलक घोड़े का जाल खोलो तुम अरब साबा। अब हम उसको देखा दे जाकर, अभी मैं मोल बताने का समय है। उसका मोल ऊपर भी नहीं है, नीचे भी नहीं है। इसमें कोई आप किसी तरफ से कम करने को बोलने तो मैं कम करने की कोई इरादा मेरे पास नहीं है। एक ही मोल बताता हूं मैं, उसका मोल 1 लाख होएगा। ಈ ಇತ್ತು ಪಾತ್ರ ನಗನೆ ಗೊತ್ತಾಣಿ ಅಂಕಿ ಒಂಜಿ ಲಕ್ಷ ಪೋತುಡುಂದತ್ತ. పోతునుందత్తు, 1 ಲಕ್ಷ ಆಪುಣು పోతునే. ಎಂಗಳು ಜುಗಾರಿಗೆ ಬಿದಾಡ್ತೇನೆ ನಮ್ಮಳು ಕುದುರೆ. ಒಯ್ಕಾಪುಡು 1 ಲಕ್ಷ. ಕುದುರೆಗೆ. ಈ ಕುದುರೆಗೆ? ಹಾ. ಚಲ್ಪಟ್ಟು ಕುದುರೆ. ಚಲ್ಪಾಟ್ ಇಂದು ಚಲ್ಪಾಟ. ಅತ್ತ ಬುಕ್ಕ ಎಂಚಿನಂದು? ಯಾಕಡೆ ಆತ ಬೋರ್ಲು ಸುಕ್ಕ ತಿಕ್ಕಂಡು ಬಣ್ಣಾರ ಇತ್ತೆ ಚಲ್ಪಾಟ್ ಅನ್ಪುಂಡ ನೀನು. ಅತ್ತು ಅವು ಅಂದು. ಆ. ಸಪುರದವು ಬಲಿಪುಂಡು ಪೋರಾಪುಂಡು ಅಂದು. ಆ. ಅಂಡ ಬಿಲ್ಲೆ ಪನ್ನಗ ದುಂಬು ಪಿರ ತುವನೊರ್ಚ. ಆ. ಒಂಜಿ ಮುಪ್ಪಗು ಉಂತವಲ್ಯಪ್ಪ. ಒಂಜಿ ಅಜಿಪ್ಪೋಗೆ ಏರ್ಸಾಂಡ. ಅತ್ತ ಈ ಸೊನ್ಪಣೆ ಬೋಡು ಬಂಡಾಡ. ಐನು ಒಟ್ಟಿಗೆ ಮಲ್ತಂಡಲ ಆಪಣಿ ಸೊನ್ಪತ್ತ. ಅಂದು. ಎನ್ನ ಬಿಲೆಟ್ ಐನೇ ಪಣ್ಯಾನು. ಆ. ಹೆಚ್ಚಲಜ್ಜಿ ಕಮ್ಮಿಲಜ್ಜಿ, ನಮ್ಮ ದಿಂಜ ಚರ್ಚೆ ಅನ್ಪರಜ್ಜಿ, ಬಿಲೆ ಒಂಜೆ. 1 ಲಕ್ಷ ಕೊರೋಡೆ. ಕೊರೋಡೆ. 1 ಲಕ್ಷ ಕೊರಡುಂದಾಂಡ ಪಡೆ ಒಣ್ಣ ಕುದುರೆ ದಾದ ವಿಶೇಷತೆ? ಅವು ಕೇಳ್ನಿ. ಆ. ಇತ್ತೆ ಯಾನಿ ಕುದುರೆಗೆ 1 ಲಕ್ಷ ಪನ್ನೆ ಕಾರಣ ಉಂಡು. ಆ. ಈರ್ ಮಾತಾತಿಕೆಲ್ಲ ತುಯ್ನಂಚಿನ ಕುದುರೆ ಅತ್ತುಂದು. ಬೊಕ್ಕಂಚಿನ. ಈ ಕುದುರೆಗೆ ಮೈಮೆಂಡು. ಮಹಿಮೆ? ಆ. ದಾದ ಮಹಿಮೆ? ಏನ್ವಾರ? ಆ. ಬಾರಿ ಮಲ್ಲ ಮೈಮೆ. ಸುಖದ ಕೊಲಿಯುಳು ದುಃಖ ಇರುವುದು ದುಃಖದ ಮೊದಲಿಗೆ ಆಗೆ. ಅಶ್ವದ ಮಹಿಮೆ ನಿನಗೆ ಗೊತ್ತಿಲ್ವ ಬೇಡವೆಂದು ಒಂದು ಬಿಟ್ಟನು ಹೊಡಿ ಹಾರುವುದು ಗಗನಕ್ಕೆ. ತಾನೇ? ಒಂದು ಬಿಟ್ಟಲು ಹೊಡಿ ಹಾರುವುದು ಗಗನಕ್ಕೆ, ಇದರ ಸಾಮರ್ಥ್ಯವು ಹೀಗೆಂದು ಕೇಳೆ ಏನಯ್ಯ ರಾಜೇಂದ್ರ. ಅಯ್ಯ ರಾಜೇಂದ್ರ. ದಾದಪ್ಪ. ಈ ರಾಜೇಂದ್ರ ಎಂದು ನೀನು ದಾಯಲಿತ್ತೀನಿ. ಮಾತಾರಾಜರೆಗಳ ಇಂದ್ರ ಸದೃಶಾದಿತ್ಯನಾಯಿ. ಈ ವಾ ಕುದುರೆಯನ್ನು ಚಲ್ಪಟ್ಟು ಎಂದು ಬಂಡನ. ಆ. ಆ ಕುದುರೆ ಗೋಡೆ ಎಂದ್ರೆ. ಪಂಡ ಕುದುರೆಲೆಗೆ ಇದ್ರೆ. ಆ. ಆ ಹಾ. ಕಾರಣ ಉಂಡವು ದಾಯಕೈಕ್ 1 ಲಕ್ಷ ವರನು ಬಣ್ಣೆಯನ್ನು ಮಾತ ಕುದುರೆದ ಲೆಕ್ಕತ್ತವು. ಈ ಕುದುರೆಡು ಕುಲ್ಲುದು ಎಕಡವರ ಪರೀಕ್ಷೆ ಅಂತತ್ತೈ. ಅಂದು. ಈತ ನನವರ ಪರೀಕ್ಷೆ ಮಲ್ಪೊಡಿ. ಎಕಡ ಅದೋಟು ಪೋಂದಿತ್ತನೆ. ಎಕಡದವು ಕಿರು ಪರೀಕ್ಷೆ. ಆ. ನನ್ನ ಮಧ್ಯಮಾವಧಿಜ್ಜಿ. ಬೊಕ್ಕ? ನನ್ನ ಕೇರಿದ ಪರೀಕ್ಷೆ. ವಾರ್ಷಿಕ. ವಾರ್ಷಿಕ. ಆ. ನನ್ನ ಪಿರ ಪರೀಕ್ಷೆ ಮಲ್ಪೊಡುಂದಿಜ್ಜಿ. ಆ. ದಾಯ ಬಂಡೆ ಎಕಡೆ ನಿಕ್ಕ ಈರೆಗ್ ಕುಳ್ಳುನಗ ಆ. ಅವು ತಿರುಗದ ಬತ್ತ ನಡೆ ಸಂತೋಷ ಅಂಡು. ನಿಜ. ಇತ್ತೆ ಇರು ನನವರ ಈ ಕುದುರೆಡು ಕುಲ್ಲೋಡು. ಕುಳ್ಳುದು. ಕುದುರೆಡು ಕುಲ್ಲುದು. ಆ. ಆ ಕುದುರೆದ ಮರ್ಮಸ್ಥಾನಗ ಒಂಜೇ ಪೊಳ್ಳಿ ಪಾಡು. ಪಾಡನ. ಅಡೇಗೆ ಬೂರೋಡು. ಆ. ನಾಲ್ಕಾರು ಬುಡ್ಜಿ. ಆ. ಎನ್ನ ಪುದರ್ ಮಾಡ್ತೀಲೆ. ಅದು ಯಾನು ಬುಂಡಲ ಬುಕ್ಕ ನಾಲ್ಕಾರು ಬುಡಂದೆ ಉಪ್ಪು ಅವು. ಇರೆಗ್ ಅಂದಾಜಾಯ್ಜ ಸೈಪುಣುಂದತ್ತ ಅಂಚ ಬನ್ಯತ್ಯ ಬೊಕ್ಕ? ನಾಲ್ಕಾರು ಬುಡ್ಪುಣುಂದು ಬಂಡ ಭೂಮಿದ ಸಂಪರ್ಕ ಬುಡ್ಪುಣು ಬುಡುದು ಮಿತ್ ಆ, ಕುದುರೆಗೆ ರೆಂಕೆಂಡ ಇಜ್ಜಿ ಪಕ್ಕೆತ್ತತ್ತವು ಅತ್ತು ಅವು ಪಕ್ಕಿದ ಲೆಕ್ಕನೆ ಭೂಮಿ ಬುಡ್ದು ಮಿತ್ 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 ಅವು ನಿಧಾನ ಪೋ ಅಂದು ಒರೊಟ್ಟೆ ಮಿತ್ತು ಪೋ ಅಂಚತ್ತು ಆ ಪಕ್ಕಿದ ಲೆಕ್ಕನೆ ರಾ ಒಂದು ಆ. ನಿಖಲ್ನ ಈ ಬಾನ ಮಂಡಲುಡು ಏತು ಮಾತ ಮಂಡಲುಡು ಉಂಡು ಆ ಬೇತೆ ಬೇತೆ ಉಂಡು ನಕ್ಷತ್ರ ಮಂಡಲ ಚಂದ್ರಮಂಡಲ ಭಾಗಮಂಡಲ ಉದಕ ಮಂಡಲ ಅಪುರ ತೀರ್ಥ ಒಬ್ಬರ ಮಿತ್ತತ್ತ ಅವತ್ ಮಿತ್ತುಪ್ಪುಣಿ ಬೇತೆನ ಬೇತೆ ಬೇತೆ ಒವ್ವೇ ಪಾಡು ಆ. ಈರು ಮುಲ್ಪಾಡ್ದು ಬಿದಾಡಿ ಮಿತ್ತು ಉಂತುದು ತಿರ್ತು ತೂವಲಿ ಐಲಿ ಈರು ಪೋದು ಚಂದ್ರಮಂಡಲ ಉಂತುಲೆ ಆ. ತಿರ್ತಾಪುನ ನಾಗಮಂಡಲ ತೂಲೆ ಆ. ಅಡೆಗೆ ಪುರ್ಸಾದವರ್ ಪುಂಡಿರಿ ಅವೆಂಚ ಮೈಮೇಡು ಆ ಮೈಮೇಡಿ ಅಂಚಾದಿ ಕುದುರೆ ಆ. ಒಂಜಿ ಪೆಟ್ಟು ಪಾಡಿನ ಬಾನುಗು ರಡ್ನ ಪೆಟ್ಟು ಪಾಡಂದಾಂಡ ಭೂಮಿಗೆ ಆ ಇರೆಗು ದಿನೊಟ್ಟು ರಡ್ಮುಜಿದಿಕ್ಕು ಮಾತ ಪೋಯರೆ ಪುಂಡಿ ಎತ್ತ ಅನ್ನಂದು ಇರೆಗು ಬೋಡುಂಡು ಆ ಈರು ಎನ್ನಿನಾಗ ಎನ್ನಿನ ಹಿಡಿದು ದುಂಬು ಆ. ಇರೇನು ಕೊನದುಂತಾವು ನಂಚಿತ್ತನ ಆ. ನಿಕ್ಲಿನ ಟೆನ್ಷನ್ ಒಂಜಿ ಮಾನಸಿಕ ವೇಗ ಉಂಡು ಗೆತ್ತ ಮನೋವೇಗ ಆ ಮನೋವೇಗ ಆ. ಆ ಮನೋವೇಗಡು ಸಂಚಾರ ಮಲ್ಪುನಂಚಿನ ಕುದುರೆ ಒಂದು ಆ. ಅಂಚಾದ ಪಂಡೊಂದುಲ್ಲೆ ಇರೆಗ ಆ ಪುಂಡ ದೇತೊಲ್ನೆ ಇಜಿನ ಬುಡ್ಲೆ ನಮ್ಮ ಬೇರುಡು ಹೆಚ್ಚಿಗೆ ಚರ್ಚೆ ಮಲ್ಪೆರೆಜ್ಜಿ ಅಂಚಿನ ಕುದುರೆಗೆ ಒಂಜಿ ಲಕ್ಷ ಕಮ್ಮಿ ಅವು ಕಾರವಾನ ಆ ಈ ಪ್ರಾಮಾಣಿಕೆ ಪನ್ಪುನವು ಸುರೂಟೆ ಪರೀಕ್ಷೆ ಮಲ್ಪುಳೆ ಪಣ್ಣಗೆ ಎಂಕು ಗೊತ್ತಾಂಡು ಆ. ಯೋಚನೆ ಮಲ್ಪೊಡ್ಚಿ ಆ. ಉಲೈ ಭಟ್ಟಿ ಉಲ್ಲೆ ಆ ಬೊಕ ಪುಡಾಯಿ ಉಳ್ಳುಂಡು ಎನ್ನ ಮಂತ್ರಿ ಮೆಗ್ಗಿ ಭಟ್ಟಿ ಆ ಈರ್ನ ಮಂತ್ರಿ ಬಟ್ಟಿ ಆ. ಬೊಕ ಸೇನಾಪತಿ ಕೊಟ್ಟು ವಿಕಾಸ ಛೆ, ಅಂಚತ್ತು ಬೊಕ? ఆయన ಪುದರಂಚ ಆ ಬೀಲೊಂಡೈ ಆ ಅಕ್ಷರಗು ಆ ಈ ಆ. ಬೀಲ ಒಂಜಿ ದೆಪ್ಪೊರ್ಚಿ ಆ. ಅಂಚಾದು ಮೆಕ್ಕೆಯಾಯಿನ ಭಟ್ಟಿ ಆ. ನಿಕ್ಕು ಒಂಜಿ ಲಕ್ಷಗೂ ವ್ಯವಸ್ಥೆ ಮಲ್ಪುವೆ ಆ. ಕೊರ್ಲ ಬಾರ್ಕೋರು ದೇತೋನ್ಲೆ ಕುಳ್ಳುದೆ ಕುದುರೆಡು ಕೊಲ್ಲುಲೆ ಪಾಡಿಯ ಕೋಲೆ ಬೆಟ್ಟ. ಬಿಟ್ಟು ಹಾರಿತು ಗಗನಕ್ಕೆ ಹಾರಿತು ಕಾಲದಂತೆ. ಹಾ, ಹಾ, ಹಾ. ವಿಕ್ರಮನು ಇಳಿದು ತಾನು ಸುತ್ತ ಮುತ್ತ ತಿರುಗಿ ನೋಡಿ ತೋರುತ್ತಿರುವ ಅಡವಿಯಿಲ್ಲವೋ ಓ ಶಂಭುಲಿಂಗ ಹರಿಯು ಬಂದ ನದಿಯು ಇಲ್ಲವೋ ಶಂಭುಲಿಂಗ ಹರಿಯು ಬಂದ ನದಿಯು ಇಲ್ಲವೋ ಶಿವ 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 ದಾದಾದು ಪೋಂಡು ಕಾರವಾಣೆ ಕೊರ್ನಂಚಿತ್ತನ ಕುದುರೆನಿ ಏರಿಯೆ ಮರ್ಮಾಂಗುಗು ಪೆಟ್ಟೊಂಜಿ ಪಾಡಿಯೆ ಭೂಮಿನ ಬುಡ್ನಂಚಿತ್ತನ ಕುದುರೆ ಆಕಾಶಗು ನೆಗೆಂಡು ಮಾತ್ರತ್ತು ಒವ್ವ ಒಂಜಿ ಕಾಡ ನಡುಟು ಬತ್ತ ಜತ್ತನು ನಿರ್ಜನ ಪ್ರದೇಶ ಒಂದು ಸುತ್ತಮುತ್ತ ತುಯ್ಯನ್ನಾಣ ಏರ್ಲಾ ತೋಜೊಂದಿಚ್ಚೇರು ಅಂದು ಎನ್ನ ಊರತ್ತು ಪನ್ಪುಣವು ಸ್ಪಷ್ಟ ಬಡವ ಒಂದುಂಡು ಬಾಜಲ ಒಂದುಂಡು ಓಳು ಓನಲ ನೀರ್ದ ವ್ಯವಸ್ಥೆ ಇಪ್ಪು ಒಂದು ಸುತ್ತಮುತ್ತ ತಿರುಗುವೆ ತೋಜೊಂದಿಜ್ಜಿ ಏರದ ಬತ್ತನ ಚಿತ್ತನ ಕುದುರೆನು ಒಂಜಿ ಮರಕ್ಕೆ ಕಟ್ಟದೆ ದುಂಬು ದುಂಬು ಬೈದೆ ತೋಜೊಂದುಂಡು ನೀರ ಪರಪು ಅಂಗೈ ಒಡ್ಡುದು ತುದೆರ್ತು ನೀರನ್ನು ಪರಿಯರೆ ಎಂದು ತೆರ್ತೆ ನಾನು ಕೈಟ್ ನೀರಿಜ್ಜಿ ಪೊಯ್ಯೆ ಉಂಡು ನೀರು ಪೋದು ಪೊಯ್ಯಾಂಡು ದಾಯ ಇಚ್ಚಾಪಡದು ಪಿರತರೆ ತಗ್ಗಾಯನ್ನಾಡ ನೀರದ ಒಯ್ಲು ಮಯಕಾತನು ಪೊಯ್ಯದ ರಾಶಿ ತೋಜೊಂದುಂಡು. ಯಾರು ಒವ್ವಾವನಿ ಮಾಯಕದ ಊರುಗು ಬತ್ತೆನ ಪಂಪಿನ ಅನುಭವ ಒಂದುಂಡು. ಯಾನು ಕಟ್ಟು ನಮರ ಕುದುರೆ ಓಲುಂಡು ಪಡೆದು ತಿರುಗುತ್ತು ಎನ್ನಾಡ ಕಟ್ಟಿನ ಕುದುರೆಲಾಯಿಜ್ಜಿ ಎತ್ತಿನ ಮರಲಾಯಿಜ್ಜಿ ಸುತ್ತಮುತ್ತ ಇತ್ತನ ಕಾಡು ಪೂರಾ ಮಾಯಕಾತನು ಮರುಭೂಮಿದ ನಡುಟು ಉಂತನಂచెತ್ತನ ಅನುಭವ ಎಂಕಾ ಒಂದುಂಡು. ಛೇ ದಾಯ ಇಂಚಾಡು ದಾದ ಒಂದು ಕುದುರೆ ಬೋಳುಂಡು ಒಂದು ಮಿತ್ತ ತುಯ್ಯನ್ನಾಡ ಕಕ್ಕೆ ಬಂಜೆಯನನ್ನು ತೂದು ಹಿಂಕರಿತದು ಪೋವನ್ನುಂಡು. ಅರ್ತಾಡು ಅರ್ತಾಡು ಕಾರವಾನನ ರೂಪಡು ಬತ್ತನಾರು ಶನಿದೇವರು ತನ್ನ ವಾಹನವಾಯಿನ ಕಕ್ಕೆನೆ ಕುದುರೆ ಮಲ್ತಯ್ಯನನ್ನು ಎಂಕು ಕೊರಿಯರು ಪಂಡಿಪಾತೆರಾರು ನಿನ್ನನು ಪದಭ್ರಷ್ಟೆ ಮಲ್ಪೆ ರಾಜ್ಯಭ್ರಷ್ಟೆ ಮಲ್ಪುವೆ. ಸತ್ಯ ಸತ್ಯ ಇನಿ ಊರು ಬಳುಪಾಯರು ಒವ್ವಾವಂಜಿ ನಿರ್ಜನ ಪ್ರದೇಶ ಪಾಡ್ದೇರಿ ಎನ್ನ ಊರು ಬೋಳು ಉಂದಿಯಾನ ಸುತ್ತಮುತ್ತ ತಿರುಗನ್ನಾಡ ಬತ್ತೇರು ಕಲುವೇರಿ ತುತ್ತೈತನು ಒಯ್ತೊಂದು ಪೋಯರಿ ಅಕಲೆಗ್ ಬೊಟ್ಟುದು ಕಡಪೊಣ್ಣಂಚಿತ್ತನ ಸಾಮರ್ಥ್ಯಲಾ ಎಂಕಿಜ್ಜಿಂದಾದ ಪೋನು. ಇನ್ನಿ ಮುಟ್ಟ ಯಾನು ಎಂಚ ಬದುಕಿನಾಯಿ ಶೂರ ವಿಕ್ರಮೇತ ಶೂರ ವಿಕ್ರಮ ಎತ್ತು ಪೋಟನು ತಾಮ್ರಲಿಂಗನ ಶೂರ ವಿಕ್ರಮ ಎತ್ತು ಹೊರಟನು ತಾಮ್ರಲಿಂಗ ರಾಮನಗರಿಗೆ. ಶೂರ ವಿಕ್ರಮ ಎತ್ತು ಹೊರಟನು ತಾಮಲಿಂಗ ರಾಮನಗರಿಗೆ ತಾಮಲಿಂಗ ರಾಮನಗರಿಗೆ ಬರುತ್ತ ದಾರಿ ಮೆಲ್ಲ ಮೆಲ್ಲನೆ ಬರುತ್ತ ದಾರಿಲಿ ಮೆಲ್ಲ ಮೆಲ್ಲನೆ ವ್ಯಸನದಿಂದ ಹರಿಯ ಭಜನೆಯ ಮನದಿ ಜಪಿಸುತ್ತ ಹರಿಯ ಭಜನೆ ಮನದಿ ಜಪಿಸುತ್ತ ಧೈರ್ಯ ಎಂಬುದು ಮನದಿ ತಾಳುತ್ತೆ ಅರಿಯದಿ ಗುರು ಮಂತ್ರ ಜಪಿಸುತ್ತ ಅರಿಯದಿ ಗುರು ಮಂತ್ರ ಜಪಿಸುತ್ತ ರಾಯ ಬಲ್ದ ರಾಯ ಬಲ್ದ ಅರಿಯದಿ ಗುರು ಮಂತ್ರವನ್ನು ಜಪಿಸುತ್ತ ರಾಯ ಬಲ್ದ ಶೂರ ವಿಕ್ರಮ ಹೊರಟನು ತಾಮಲಿಂದ ನಾಮನಗರಿಗೆ ಬರುತ್ತ ದಾರಿಲಿ ಮೆಲ್ಲ ಮೆಲ್ಲನೆ ವ್ಯಸನದಿಂದ ಹರಿಯ ನಾಮ ಭಜನೆಯುತ್ತ ರಾಯ ಬಂದ ರಾಯ ಬಂದ. ಎಂಚ ಇತ್ತನ ವಿಕ್ರಮೇ ಇರಿ ಎಂಚಾದು ಪೋಯೆ ಸಾರ ಜನ ವೀರ ಬಂಟೆರೆಗೆ ತಿಗಲೆ ತೊರ್ತುದು ಉತ್ತರ ಕೊರ್ಪಣಂಚಿತ್ತನ ತಾಕತ್ತು ಇತ್ತನಂಚಿತ್ತನ ವಿಕ್ರಮೇ ಶೂರ ವಿಕ್ರಮೇ ವೀರ ವಿಕ್ರಮೇ ಧೀರ ವಿಕ್ರಮೇ ಪನ್ಪಿನ ಪುಗರ್ತೆನು ಪಡೆದಿತ್ತೆ. ಇನಿತ್ತ ಪೊರ್ತುಗಾನಗ ಕಾಟು ಕಲ್ವೆರೆಗೆ ತಿಗಲೆ ತೊರಿಪೆರೆ ತಾಕತ್ತಿಚ್ಚಂದೆ ಎನ್ನ ವಸ್ತುನೇಯಾನ ಕಳೆವಣ್ಣ ಸ್ಥಿತಿ ನಿರ್ಮಾಣಾದ ಪೋಡು ದೇವರೇ. ಸತ್ಯ ಹೂವಾಡಲ ಈ ಪ್ರಪಂಚೋಡು ಮಲ್ಪೊಲಿ ದೇವನಿಂದೆ ಮಲ್ತನ್ನಾಡ ಒರಕ್ಕು ನಡಪು ಅಣ್ಣ ಐತ ಪರಿಣಾಮ ಜೀವಮಾನ ಇಡಿ ತರೆದೆರ್ಪೆರೆ ಸಾಧ್ಯ ಇಜ್ಜಿ ಪನ್ಪಿನಕ್ಕೆ ಸಾಕ್ಷಿ ಯಾನಾದ ಪೋಯೆ. ದಿಂಜಿನ ಜನ ಮುಂದೆ ಎತ್ತನ ಸಂಪತ್ತು ಏರಿನ ಮದ ಎರ್ತೆದ ಪೊರ್ತು ಪನ್ನ ಪಾತೆರ ಇನಿ ಎನ್ನ ಬದುಕಿನೇ ಈ ರೀತಿ ಅತಂತ್ರ ಮಲ್ತು ಪೋಡು. ಪೊಕ್ಕಡೆತ್ತು ತೆರಿನಕಲ ಪಂತನಿ ಆರಿಂದಲೇನಹುದು ಆರೇನ ಮಾಡುವರು ಪೂರ್ವಜನ್ಮದ ಕರ್ಮ ವಿಧಿ ಬೆನ್ನ ಬಿಡದು. ಇದು ಎನ್ನ ವಿಧಿಯ ತಂದೆ ಬೇತೆದಾದ ಸತ್ಯ, ದಾದ ಜೀವನದರ್ಥ, ದಾದ ಪ್ರಪಂಚದರ್ಥ. ಇನಿ ಅರ್ಥನೇ ಎನ್ನ ಬದುಕೆಂದು ಸ್ವಾರ್ಥ ಪರವಾದೆತ್ತನ ಚಿತ್ತನ ಯಾನೇ ಗತಿಗೋತ್ರ ದಾಂತೆ ನಡಪುನ ಸ್ಥಿತಿ ಉಂಡಾದ ಪೋಡು. 55 ದೇಶದಕ್ಕಲ ಅಡ್ಡ ಪೂರ್ಣಗ ಅಕ್ಕಲ್ನ ಕಿರೀಟದ ಮುತ್ತುದ ಪರಳಿದ ಮಿತ್ತು ಕಾರದಿ ಒಂದು ಪೋವನ್ನಿತ್ತನ ಚಿತ್ತನ ಚಕ್ರವರ್ತಿ ಯಾನು ಇನಿ ಮೆಲ್ಲ ಮೆಲ್ಲನೆ ನಡಪುದಾದ ಬತ್ತನೆ. ಪೊಟ್ಟು ಭೂಮಿಡು ಪಟ್ಟು ಕಾರಣ ದೀದೆ ಎನ್ನ ಬದುಕನಿ ಎನ್ಯೊಂದೇ ನಡಪುನ ದುರಂತ ಎನ್ನ ಬದುಕಿಗೆ ಬತ್ತನೆ. ದಾದ ಮಲ್ಪಡೆ ನುಪ್ಪು ಜಿಂದು ಪಡೆದು ಬತ್ತಿನ ಕೆಳಗೆ ನುಪ್ಪು ನೀರದ ಆಸರೆ ಕೊರ್ನಂಚಿತ್ತನ ಅನ್ನದಾತೆಯಾನು ಇನಿ ಎಂಕಾಡಗ ಒಂಜಿ ಪುಟ್ಟಿ ನುಪ್ಪುಗು ಗತಿ ಇಚ್ಚಿಂದಾಂಡು, ಪರಿಯರೆ ಒಂಜಿ ಪಟ್ಟು ನೀರಕ್ಕೆ ಗತಿ ಇಚ್ಚಿಂದಾಂಡು. ಸಾರ ಸಾರ ಜನುಕುಲಿಗೆ ಅಭಯ ಪ್ರದಾನ ಮಲ್ಪುನ ಪ್ರಭುಶಕ್ತಿ ಯಾನು ಏರ್ನ ಕೈಯಟ್ಟೆ ಏರ್ನ ಬಾಯಟ್ಟೆ ಎಂದು ಪಂದುದು ತೂಪುನ ದುಸ್ಥಿತಿ ಎನ್ನ ಬದುಕಿಗೆ ಬತ್ತನ. ಯಾನೆಂಚಿನ ಭೂಪತಿ, ಯಾನೆಂಚಿನ ಭೂಪತಿ. ಈ ಪ್ರಪಂಚದ ಧಾರ್ಮಿಕ ಶಕ್ತಿರ್ದ ಮಿತ್ತು ವಾ ಪ್ರಭು ಶಕ್ತಿಲಾ ಇಚ್ಚಿ ಪನ್ಪಿನಕ್ಕೆ ಯಾನೇ ಸಾಕ್ಷಿಯಾದ ಪೋಯೆ. ದಾದಮಲ್ಪಡಿಯಾನು ಕಷ್ಟ ಬತ್ತನೆ ಕಲ್ಲಾಗು ಕಷ್ಟಗಳ ವಿಧಿಯ ಮಳೆ ಸುರಿಯೇ ಕಲ್ಲಾವಡುಗೆ ಕಷ್ಟ ಬಣ್ಣಗ ಎಂಚ ಸೈಸ ನಡಿಯಾನು ಪಣದು ಯೋಚನೆ ಮಲ್ತೊಂದು ಮಲ್ತೊಂದು ಊರು ತಪ್ಪತನು ಎನ್ಯೊಂದು ಎನ್ಯೊಂದು ತುಂಬ ಬಣ್ಣಗ ತೋಜೊಂದುಂಡು ತಾಮಲಿಂದಪುರಕ್ಕೆ ದಾರಿ ಪಣದ ಬಾಂದು ಕಲ್ಲದು ಬರೆದು ಆ ಸಾಧಿನೆ ಪತ್ತೊಂದು ತುಂಬು ಪೋಯನ ಅಲ್ಪ ಇಪ್ಪುನಾಯೇ ಎನ್ನ ಮಾಂಡಲಿಕೆ ಆಯಿನಂಚಿತ್ತನ ಚಂದ್ರಸೇನಿ. ಆಯನ ಊರುದಕ್ಕಲೇ ಎಡ್ಡೆಂದು ನಕಲು ಒಂದು ತೆರಿದೆ ಒಂಜಿ ಕಾಲದ ನಳಚಕ್ರವರ್ತಿಗ ಋತುಪರ್ಣೆ ಎಂಚ ಆಶ್ರಯ ಕೊರಿಯನ. ಇನಿ ಆಯನ ಊರು ಆರ್ತೆರಿಗೆ ಆಶ್ರಯ ಕೊರ್ಪಣಂచెತ್ತನ ಅಭಿನವ ಋತುಪರ್ಣೆ ಆಯೆಗೆ ಎಂಕ ಆಶ್ರಯ ತಿಕ್ಕೂ ಪನ್ಪುಣ ವಿಶ್ವಾಸ. ಅಣಯಾನ ಚಕ್ರವರ್ತಿ ಪನ್ಪಿನವು ಗೊತ್ತಾಯರ ಬಲ್ಲಿ ಗೊತ್ತಾಪುನ ಸ್ಥಿತಿಟ್ಟಲ ಯಾನಿಜ್ಜಿ. ಆ ಸಾದಿರು ಪೋಪೆ ಕಷ್ಟ ಬತ್ತಲ್ಲ ದೇವರೇನು ಹಿರಿಯರ ಬಲ್ಲಿಗೆ ದೇವರೇನು ಸುಗಿಪೊಡುಗೆ ಅಂಚಾದ ಕಷ್ಟ ಪನ್ಪಿನವು ಕರಗದು ನೀರಾದು ಇಷ್ಟ ದೇವತೆನ ಅನುಗ್ರಹದ ಪಿರೋರ ಸ್ಥಾನ ತಿಕ್ಕೆರ ಸಾಧ್ಯಗೆ ಆ ದೇವರನ್ನು ಸುಗಿತೊಂದು ದುಂಬು ಪೋಪೆ. ಅಚ್ಯುತ ಅನಂತ ಗೋವಿಂದ ನಾರಾಯಣ ಮುಕುಂದ ಮುರಾರೆ. ಭಾರಿ ವರ್ತಕಲಂಬ ವೈಶಲಿಂಬ ಭಾರಿ ವರ್ತಕಲಂಬ ವೈಶಲಿಂಬ ಬರುವಂತ ವಿಕ್ರಮನ ದೂರದಲ್ಲಿ ಕಂಡು ಮೆಲ್ಲ ಮೆಲ್ಲನೆ ರಾಯ ವರ್ತಕನ ಬಳಿ ಬಂದು ಮೆಲ್ಲನೆ ಅಂಗಡಿಯಲ್ಲಿ ತಾಕು ಭಾರಿ ವರ್ತಕಲಂಬ ವೈಶಲಿಂಬವನು. ರಾಮಲಿಂದಾಪುರೊಟ್ಟು ಬಾರಿ ಮಲ್ಲ ಬೇರೆದಯ್ಯನ್ ಬೇರಂದು ಬಂಡ ಮುಂಚಿ ಸಾಮಾನ್ದ ಬೇರತ್ತೆನ್ನ ಬಂಗಾರದ ಅಂಗಡಿ. ಅಂದ. ನಿಜವಾದ ಭಾಗವತರೇ ನೋಡಿ. ದಾನೆ. ಎಂಕುಲು ತಾಮಲಿಂದಾಪುರ ತಕುಲತ್ತು. ಬೊಕ್ಕ ಎಂಕಲ್ಲ ಮೂಲಸ್ಥಾನ ಮನೆ ಮಂಚವು ಪೂರ ಉಜ್ಜಯಿನಿ. ಎನ್ನ ಅಮ್ಮೇರೆ ಒಂಜಿ ಬಂಗಾರದ ಮಡಲ್ದ ತಟ್ಟಿದ ಅಂಗಡಿ ಇತ್ತು. ಅಂದ. ಮಡಲ್ ಮಾರ್ನತ್ತು ಬಂಗಾರ ಮಾರ್ನ ತಟ್ಟಿದ ಅಂಗಡಿ. ಅಂದ. ಈರ್ಲಕ್ಕೆ ಏನಾರು ಒಂಜಿ ಮಡಲ್ ಮಾರ್ನ ಒಂದು ತಟ್ಟಿದ ಅಂಗಡಿ, ಒಂಜಿ ಬಂಗಾರ ಮಾರುವೇರ ಮಾರೇರ ಕೇನಾರು. ಅಂದೆ. ಉಜ್ಜಯಿಂಡು ಪೂರ ಆತ ಎಡ್ಡಂಚಿನ ಹಾಕುಲು. ರಾತ್ರಿ ಎಡ್ಲ ಬಂಗಾರದ ಅಂಗಡಿಗೆ ಬಾಕಿಲ್ ಬಾಡುಜೇರವನು. ಮೂಲು ಮಾತ್ರ ಅಂಚತ್ ಮೂಲು ಉಪ್ಪುದ ಗೋಣಿಗಳ ಬಾಕಿಲ್ ಬಾಡುವೇರು. ಅಂದ. ಧರ್ಮವತಿ ಕಂಡ ಲಕ್ಕ ಹಾಕೊಳೋದು, ತಾರದ ಮುದಿಯಲ್ಲಿ ಕೊಣೋದು ದೊರ್ಪುವೇರು. ಅಂದ. ಅದಗ ಎನ್ನ ಜೋಕುಲಾಟಿಗೆ ಅಂಗಡಿದ ಬಾಕಿಲ್ದು ಕಾರ್ ಕಟ್ಟೊಂದಿತ್ತೇನೆ. ಅದಗ ಏನ ನಮ್ಮೇರ್ಲೆತ್ತೆ ನಮ್ಮ ಮಗ ಇಡಲ್ಲ. ಮೂಲು ಏನಾರ್ದು ದೊಡ್ಡ ಮಲ್ಪರೆ ಅಜ್ಜಿ, 12 ದೊಡ್ಡ ಮಲ್ಪರೆ ಮೂಲು ಬುಡು ಪೂಜಾರಿ ಗೊತ್ತಾಂಡ ಅಂಗಡಿ ತೂಕೂರು ಪೇರು, ಅಂಗಡಿ ದಾಯನ ಕಲ್ಲು ಕೊಟ್ಟದು ಗಿಡಪ್ಪುವೇರು. ಅಂದ. ಈ ಆಂಡಲ ಎಂಕಲ್ನ ಕುಟುಂಬ ಒಂಜಿ ಮಲ್ಲ ಜನ ಅವಡು ಮಾರ ಬಂಡೇರು ಇತ್ತೇನೆ ಊರು ಬಿಡ್ಲ ಅಂದ್ ಬಂಡೇರ ನಮ್ಮೇರು. ಊರು ಬಿಡಿಯಾರ. ಊರ ಅದ ಅರ್ಧ ಗಂಟೆ ಬಿಟ್ರೆ ಅಂದಾಜಿ ಮಲ್ತೇನೆ. ಒಂಜಿ ಅಮ್ಮೇರೇ ಇಂಚ ಮಗಕ್ಕೆ ಬಂಡಾಗ ಎಂಕ್ಲ ಮಂಡೆ ವೆಚ್ಚಾನ್. ಅಂದ. ಅಮ್ಮೇರ್ನ ಕಾರ್ ಬತ್ತಿಯೆ ಕಾರ್ ಕಾರ್ ಬತ್ತನಾಗ ಅಮ್ಮೇರ್ ಅಂತ ಚಿಲ್ಲರೆ ದೊಡ್ಡ ಗೀಜೆಗೆ ವಾಡಿಯರು. ನೆಟ್ಟಿ ಅಡ್ಡ ಪಡ ಅಲ್ಲ ಇಜಿಂಡ ಮನ್ ತಿಂದು ಪೋಪಡ ಪೋಲ ಅಂಡೇರಿ. ಅಂದ, ಅಂಚಲ ಬಂಡೆ. ಅಂಚೆ ಬಂಡ ಆರು ಆಟೋಕ್ ಬಂಚಿನವು. ಆ ಕಾರ್ ಬತ್ತುನ ಪೂರ ಏನಾಡ್ದು ಬೊಕ್ಕ ಶುರು ಆಯ್ನಲ್ಲ ಇತ್ತೆ ಪೂರ ಪರ ಊರು ಬಿದ್ದಾಡ್ನಕ ನಾಲ್ ಪರ ಬೇರ್ನ ಕಾರ್ ಬತ್ತುವೇರು. ಅಂದ ಅಂದ. ದಾಯಗವು ಆಶೀರ್ವಾದ ಗತ್ತು. ಬೊಕ್ಕ. ದಾಲ ಕಿಸೆಗೆ ವಾಡಿ ಅಡ್ಡ ಖರ್ಚಿಗೆ ಹಾಪಣುಂದು. ಅಂದ. ಯಾನ್ಲ ಅಂಚೆನೆ ಬಿದ್ದಾಡ್ದು ನಡತೊಂದು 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 ಬತ್ತಿ ಬಣ್ಣಗ ತಾಮಲಿಂದ ಪೂರ ಅಂತಿಕೊಂಡು. ಅದಕ್ಕೆ ಒಂಜಿ ಪ್ರಾಯದ ಅಡ್ಡಕ್ಕೆ ಅಂಡೆ ದೊಡ್ಡ ಕೈಕ್ ಬತ್ತುನ ಬೇರೆ ಹೂ ಮಲ್ತುಂಡಾವು ಏಕೆ ಅಂಡೆ. ಎಂಕೊಡೆ ಓಟಾರ ಆಕಾಶ ಒಲಿಂಚಿದಿ ಓಡು ಹೊರಾಣಿ ಮಲ್ಲ ಓಡುಂದ ಆಸೆ. ಅದಗ ಆರು ಬಂಡೇರು ಈ ಪೆಲಕಾಯ್ದ ಬೇರೆ ಮಲ್ಪ ಬಂಡೇರು. ರಡ್ಡು ತಿಂಗಳು ಪೆಲಕಾಯ್ದ ಬೇರೆ ಮಲ್ತೆ. ಎಡ್ಡೆ ಬೇರೆ ಹಾಕಿರ. ಬೇರೆ ಎಂಚಿನ ಪೆಲಕಾಯ್ದ ಮಾಯಣ್ಣನೆ ಕೈಕ್ ಬಾತಿ ನೆಟ್ಟು ದೊಡ್ಡ ಬಾತು ಜಂಕ್. ಅಂದ. ನನ ನೆಟ್ಟ ಎಡ್ಡೆ ಆಪುಜಿಂದ ಬಂದು ಒಂಜಿ ಎಲ್ಲೇ ಬಂಗಾರದ ಅಂಗಡಿ ಮಲ್ತೀನಿ ಮೂಲು. ಕೆಲವರೆ ಕರ್ಬ ಬತ್ತುಂಡು, ಕೆಲವರೆ ಮಣ್ಣು ಬತ್ತುಂಡು, ಎಂಕ್ ಬಂಗಾರ ಬತ್ತುಂಡು. ಅಂದ. ಇತ್ತೆ ಯಾನ್ ಮೂಲು ಬಾರಿ ಮಲ್ಲ ಜನ. ಅಂದ. ತಾಮಲಿಂದ ಪೂರೊಟ್ಟು ಯಾನ್ ನರಮಾಂಡ್ಲೆಡ ಬುಡಿ ಕಂಬಡ ಬದುಕೇಂಡಲ ಎನ್ನ ಅಂಗಡಿ ತಾಜಿ ಪನ್ಪುಂಡವು. ಅಂದ. ಕಂಬರಪ್ಪ ಎನ್ನ ಅಂಗಡಿ ದಂಚಿ ಮಾಲುಂಡು. ಆಕ ದೊಡ್ಡನಗ ಕಂಬೋಗುಲ ಗುರ್ತಾಪುಂಡು ಐತ ಅರ್ಥ. ಅಂದ ಅಂದ ಅಂದ. ಬೊಕ್ಕ ಬೇರೆ ಮಲ್ಪುಣ ಮಲ್ಲತ್ತು ಬಿರ್ಸಾಜಿಗೆಲ್ಲ ಬೋಡು. ಅಂದೆ. ಗಲ್ಲೆಡ್ ಕೂತೊಂದು ಕೆಪಟ್ರಾಯದ ಲೆಕ್ಕ ಮೋನೆ ಬಾಬಾ ಅದ್ಕೊಂಡ ಬೇರೆ ಆಪುಂಡ. ಅವನ್ ಆಯ್ನಾತ್ ತೆಲ್ಪೋಡು. ಏರು ಗಿರಾಕಿಲ್ಲ ಅಂಗಡ್ದೆ. ಅಂಗಡಿ. ಎದಾಲ ತೆಲ್ಪರೆ ಬಲ್ಲಿ ಮರ್ಲಂದು ಬಣ್ವೇರು ಅಂಗಡ್ದಾರೆ. ಜನ ತೂದು ಗಿರಾಕಿ ತೂದು ತೆಲ್ಪೋಡು ಐಕ್ ಬೇರ. ಅಂದ. ಬೊಕ್ಕ ಒಂಜಿ ಕತೆಲ ನೆನಪಾಂಡು ಬಿರ್ಸಾದಿಗೆ ಬಣ್ಣಾಗ. ತಾನೆ. ಇತ್ಯದ ಕಾಲೋಡತ್ತು ಸತ್ಯದ ಕಾಲೋಡೋರಿ ಕಣಕ್ ದರ್ಪಣೆ ದೇವರೇನು ಮಂಗೆ ಮಲ್ದೇಗೆ. ಕಣಕ್ ದರ್ಪಣಗ ఆయన ಕುಡಾರಿ ಗುಯಲು ಊರ್ಂಡಿ ಆತ ಬನೋರ್ಚೀರ್ ನನ್ನ ಕತೆಟ್ಟು ಬೋರ್ಚೀರ್ ನಾಡೋಂ ಬೋರ್ಚೀರ್. ಬೊಕ್ಕ. ಬೆ ಅಯ್ಯೋ ದೇವರಂಡೆ ದೇವರ ಪ್ರತ್ಯಕ್ಷ. ಸತ್ಯದ ಕಾಲೋಡು ದೇವರಿಗಳ ಪುರ್ಸೊತ್ತುಂಡು. ಇತ್ತದ ಕಾಲೋಡು ದೇವಸ್ಥಾನ ಐವ ಸುತ್ತು ಬಲ್ಲೆ ದಂಬೆ ಕಲ್ಲಿಗೆ ಮಂಡೆ ತಾಂಟಾಲೆ ದೇವೇರ್ ಬರ್ಪೇರ. ಇಜ್ಜಿ ಬರ್ಪುನಿ. ಮಾತೆರ್ಲಲ್ಲೇ ಪುಣು ದೇವರೇನೆ ಸ್ವಾಮಿ ದೇವರೇ ಎಂಕು ಸುಖ ಕೊರ್ಲೆ ಬರಿತಿಲ್ಲದಾಗಿ ಚೆಡಿಲಾಕಾಡುಂದು. ಒಟ್ಟಾರೆ ನರಮಾಣಿ ಸ್ವಾರ್ಥ ಜೀವನ ಯಾನು ಎನ್ನ ಬುಡೆದಿ ಎನ್ನ ಜೋಕುಲು ಎನ್ನ ಬದುಕು ಎನ್ನ ಭಾಗ್ಯ ಉಂಡೆ ಈ ಕಲಿಯುಗೊಟ ಅವೇ. ಸತ್ಯದ ಕಾಲೋಡು ಅಂಚತ್ ಮಾತೆರ್ಲ ಒಂಜೆ ಎನ್ನದು ಉಪಕಾರ ಒಂದಿತ್ತೇರ್. ದೇವೇರ್ ದಾದ ಅಂದ್ಗೆಂಡೇರೆ ನಂಜು ಪುಡಾರಿಗೆ ವೇಲು ಬೂರ್ದು ಎತ್ತು ಕೊರ್ತು ಅಡ್ಡ ಮನದಂದ ಪಡಿಕಂಡಲ ಪೋತ್ವೆನೆಂದು ಬೊಬ್ಬೆ ಬಾಡಿಯಗೆ ದೇವರೆಗಳ ಒಂಜಿ ಕುಸ ಅಲ್ಲ ಹಾಕಂಡು. ಸತ್ಯದ ಕಾಲೋಡ್ಲ ಸುಳ್ಳುದಾಕಲು ಉಪ್ಪೇರ. ಇಜ್ಜಿ. ನಾನು ಪರೀಕ್ಷೆ ಮಲ್ಪೋಡು ಬಂಡೇರ್ ಗುವೇಲು ಒಂಜಿ ಬಂಗಾರದ ಕುಡಾರಿ ಅಂತ ತ್ವಜಪೇರ್ ಉಂದು ನಿನ್ನ ಕುಡಾರಿಯ ಅದ ದಾದ ಅನ್ವಿ. ಎನ್ನತ್ತು. ಈ ಸತ್ಯ ಬಂಡಾರಿ ಈ ಆ ಕಾಲದಾರಿ ಅಂದ ಅಂದು ಬೇನ್ ಹತ್ತುಂಡೆ ಬೊಳ್ಳಿದೇನು ಕಂತ ತೋಜಪೇರು ತೋಜಪೇರು ಬಂಗಾರದೇನ ಹತ್ತು ಮಂಚಿನೇ ಬೊಳ್ಳಿದೇನ ಅಂದು ಬಣ್ಣವೇನ ಕಡೆ ಕಾಣ ಕರ್ಬದ ಕುಡಾರಿನೇ ಕಂತೋಜಪೇರಿಗೆ ಅದಕ್ಕೆ ಅರಂಟರೆ ಪೋಯೆ ಕೊರ್ಲೆ ಕೊರ್ಲೆ ಎಂದು ದೇವರುಗಳ ಖುಷಿ ಅಣುಂಬೆ ಪಾಪದೆ ಎಡ್ಡಂತಿನೇ ಸತ್ಯದೆ ಪಂಡೇರು ಒಳ್ಳಿದೇನು ಕರ್ಬದೇನು ಬೊಕ್ಕಮೇನ ಬಂಗಾರದೇನು ಪೂರ ಕೊರಿಯರಿಗೆ ಕೋಣು ಎಡ್ಡೆ ಅಲ್ಲ ಅಂದು ಕತೆ ನಾಳ ಉಂಡು. ಅವೇ ಕಣಕ್ ದರ್ಪಣ ಬುಡೇದಿ ಒಂಜಿ ವರ್ಷದ ಬೊಕ್ಕ ಅಕಲ್ನಿಲ್ಲದ ಪರ್ಪಿನ ಗುಯಲು ಊರಿಯೊಲ್ಗೆ ಅದು ಇರೇಗ ಒಂಚೂರ್ಲ ಬೇಜಾರ ಪೂಜೆ ಮಾರ್ಯಾರ. ಈ ರಾಣೆ ಎಂದೇ ಬಣ್ಣೊಂದುಲ್ಲಾರು ಅಂದು ಅಂದಕ್ಕೆ ನೋಡು ಆಯನ ಬುಡದಿ ಬೂರ್ಜಿನಿ ಮೇರೆ ದಾಲ. ಆಯನ ಬುಡಿ. ಅಂದ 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 ಅವು ಆಯನ ಬುಡಿ. ನಮ್ಮ ಬುಡದಿ ಬೂರ್ನ ಮಾತ್ರ ನಂಗೆ ಮಂಡೆ ವೆಚ್ಚ ಐಕ್ಯ ಕಲಿಯುಗ ಅನ್ಪಿನಿ. ಅಂಚ ಅಯ್ಯೋ ದೇವರಂಡಿ ದೇವರಪ್ಪ ಪ್ರತ್ಯಕ್ಷ ದಾದ ಅಂದ್ಕೇಂಡೇರು ದಾಲಜ್ಜಿ ಆನೆಯನ್ನ ಕೂಡಾರಿ ಬೂರ್ದಿನಿ, ಇನಿಯನ್ನ ಸ್ವಂತ ಬುಡದಿ ಬೂರ್ದಿನಿ ಇಂದೆಗೆ. ನಾನು ಇನಿಲಾ ಪರೀಕ್ಷೆ ಮಾಡ್ಬೋಡು ಬಂಡೇರು ಗುಯಲಿರ್ದು ಒಂಜಿ ಪೊರ್ಲುದ ಪೊಣ್ಣನ್ ಕಂತೋಜ ಪೇರಿಗೆ ಉಂದು ನಿನ್ನ ಬುಡೆದ್ಯ ಆಯ್ದಾದ ಅವನು ಆದಾಗ ಅತ್ತನು ಬಂದೆ. ಮರ್ಲು ಅತ್ತೋಡು ಅಂದುಂಡೆ. ಅಂದ. ಅದಕ್ಕೆ ದೇವರೆಗಳ ಮಂಡೆ ವೆಚ್ಚಾಂಡ್ ಅನ್ನ ಮಾರ ಅನಿ ನಿನ್ನ ಕುಡಾರಿ ಬೂರ್ನಾಗ ಸತ್ಯ ಬಂಡ, ಇನಿ ನಿನ್ನ ಬುಡದಿ ಬೂರ್ನಾಗ ದಾಯ ಸುಳ್ಳು ಬಂಡ ಕೇಂಡೇರಿಗೆ. ಅದಕ್ಕೆ ಬಂಡ್ಪೇಗೆ ಅಂದ್ ನನ್ನ ರಡು ಮೂಜೆನ್ ಕಂತೋಜ ಪೋರು ಕಡೆಗೆ ಎನ್ನ ಬುಡೆದಿ ಅಡೆ ನಾ ಅಲ ಆಪುಂಡು ಕುಸಿಟೋಲೆ ಎಣ್ಣೊಟ್ಟು ದೇರಿ ಅಡ್ಡೆ ಅಣಿಚಿನ ಕೊಣದ ಪರಗಟ್ಟುನ ಐಕ್ ಸುರುಟೆ ಅಂತ ಬನ್ನಿ ಅವು ಬಿರ್ಸಾದಿಗೆ. ಅಂದ. ಬೇರೆಲಾತೆ ಸತ್ಯಡೊಂಜಿ ಸುಳ್ಳಾತೆ. ಒಕ್ಕ ಬ್ರಹ್ಮದೇವರು ನಾಲ್ ವರ್ಣವನ್ನು ಸೃಷ್ಟಿ ಮಲ್ದೇರು, ಬ್ರಾಹ್ಮಣರು, ವೈಶ್ಯರು, ಶೂದ್ರರು, ಕ್ಷತ್ರಿಯರು. ಅವು ಅವೇ ಜಾಗ ಸೃಷ್ಟಿ ಮಲ್ತೇರು ತೂಲೆ. ಬ್ರಾಹ್ಮಣರೇನು ಮಂಡೇಡು, ಕ್ಷತ್ರಿಯರೇನು ಭುಜೋಡ್ದು, ಶೂದ್ರರೇನು ಪಾದೋಡು, ಎಂಕುಲು ಬೇರೆದಕುಲು ಬ್ರಹ್ಮದೇವರನ್ನ ಬಂಜಿ ಬುಡತ್ತಿದೇವೆ ಇದ್ದೀನಿ. ಐಕ್ ಅರ್ಥ ಉಂಡು. ಒಂಜಿ ಬೇರೆದೇ ಬಂಡ ಒಂಜಿ ಊರುಗು ಬಂಜಿತ್ತಿ ಲೆಕ್ಕ. ಒಂಜಿ ಊರುಡು ಬೇರೆದೇ ಸಮಾಜನ ಆ ಊರು ಬೊಲ್ಲೋಡು ಬೋನುಂದೆ ಅರ್ಥ. ఒక ನಾಲ್ ವರ್ಣ ఒక ನಾಲ್ ಬಣ್ಣಲ ಕೊಡ್ತೇರು. ಬ್ರಾಹ್ಮಣರಿಗೆ ಬೊಲ್ದು ಬಣ್ಣ ಇರಿಕೇನಾರು ಕಪ್ಪು ದಾಕುಲು ಪೂರ ಬ್ರಾಹ್ಮಣರ ಅತ್ತಗೇನಾರು ಅರೆನಂತ ನಾರು ಪಾಡ್ದು ಉರ್ದುಲೇರು ಮನಸ್ಸು ಬೊಲ್ದು ಬೋಡು. ಕ್ಷತ್ರಿಯರೇ ಕೆಂಪು ಬಣ್ಣ, ಶೂದ್ರರೇ ಕಪ್ಪು ಬಣ್ಣ, ಎಂಕಲೆ ಬೇರೆದ ಕಲೆ ಮಂಜೋಲ್ ಬಣ್ಣ. ಮಂಜಲ್. ಮಂಜಲ್ ಬಣ್ಣ ಕಣ್ಣು ಕಟ್ಟಂದು. ಈ ಮಂಜೋಲ್ ಬಣ್ಣನು ಒಯ್ಕ್ ತಿರ್ಗಾರ್ಲ ಆಪುಂಡು, ಜಾಲುಗು ಸರ್ಪೆ ಬತ್ತುಂಡ ಕುರ್ನೀರು ಮಲ್ತು ತೇಪರ್ಲ ಆಪುಂಡು, ಕೈಪು ಬಡಲ ಆಪುಂಡು, ನಾಗದೇವರನ ಗಂಧ ಮಲ್ತದ್ದು ಮುಂಡೋ ಪತ್ತಾರಲ ಆಪುಂಡು. ಅಂಚಾದ ಮಂಜೋಲ್ ಬಣ್ಣ ಸ್ಥಿರ ಅತ್ತು ಚರ ಬಣ್ಣ. ಇತ್ತ ಯಾನ್ ಏರಂದು ಗೊತ್ತಾಂಡ ಇರೆಗೆ? ತಾಮಲಿಂದ ನಗರೋಡು ಎನ್ನ ಬಂಗಾರದಂಗಾಡಿ, ಎನ್ನ ಪುದರ್ ಶ್ರೀಪತಿ ಶ್ರೇಷ್ಠಿಲು. ಶ್ರೀಪತಿ ಭಟ್ರು. ಶ್ರೀಪತಿ ಭಟ್ರತ್ಯಾನ್ ಶ್ರೇಷ್ಠಿಲು, ಶೆಟ್ರತ್ಯಾನ್ ಶ್ರೇಷ್ಠಿಲು. ಯಾನ್ ಎನ್ನ ಅಂಗಡ್ಡಿ ಕಡಗೋರ್ ಪೂಜಿ ಅಂಚಾದ ಪೂರ ನೆಟ್ಟ ಪಗೆನಕುಲು ಜಾಸ್ತಿ ಆಚಾರೆ. ಯಾನ್ ಗಲ್ಲೆಡು ಗುಲಿ ಸಾತುಗು ಜೋಕ್ಲೆ ಬೆಲ್ಲ ಕೊರ್ದು ಪಗೆನಕುಲು ಲೆಪ್ಪುನಿ. ಎನ್ನ ಪುದರ್ ಶ್ರೀಪತಿ ಶ್ರೇಷ್ಠುಲು, ಜೋಕುಲು ಲೆಪ್ಪುನಿ ನನ್ನ ತೀರ್ಪೋತಿ ಶ್ರೇಷ್ಠುಲು ಒಂದು. ಅಂದ. ನನ ಎನ್ನ ಜುವೋಡು ಪುನಗನೆ ಸೈಪಿನಿ ಬೊರ್ಚಿ ಬಂದೆ ಅನ್ನ ಪುದರ್ನು ಪಗತ್ ಬಾಡ್ನ್ಯಾನ್ ನಂದಯ್ಯ ಶ್ರೇಷ್ಠಿಯವರು ಉನೇನು ಅಲ್ಪಲ ಜ್ಞಾಪ್ಯ ಮಲ್ಪರ ಆಪುಜಿ. ಅಂಚಾದ ಇತ್ತೆ ಬೇರಂದ್ ಬಂಡ ನಮ್ಮ ಒಟ್ಟಾರೆ ಸಂಪಾದನೆ ಮಲ್ತುಂಡ ಒಟ್ಟು ನಮ್ಮ they ಇಲ್ಲಾಡು ಪೂರ ಖರ್ಚು ಮಲ್ತುಂಡ ನಮ್ಮ ಇಲ್ಲಾಡು ಲಕ್ಷ್ಮೀದೇವಿ ಕುಲ್ಲು ಜೋಲು. ಆಯ್ನಾತು ದೊಡ್ಡುನು ಒರ್ಪೋಡು ಒರ್ತುಂಡನೆ ಲಕ್ಷ್ಮೀದೇವಿ ನಮ್ಮ ಇಲ್ಲಾಡು ಗಚ್ಚ ಕುಲ್ಲುವೋಲು. ಇದೇ ಒಂಜಿ ಒಂಜೇ ಕತೆ ಪನ್ಪೇನ್. ಒಂಜಿ ಇಲ್ಲು ಸಮ ಒಡ್ಡ ಇಲ್ಲು ಅನುಕೂಲ ಒಡ್ಡ ನಾಯಿ ಒಂಜಿ ಸಮ ತಬೋಡು. ಅಂದ. ಕೆಲವರು ಇಲ್ಲಾಡು ಮಲ್ಲ ಕಳ್ಳಿ ಇಲ್ಲಾಡು ನಾಲ್ ನಾಲ್ ಕೂಂಟು ನಾಲ್ ನಾಲ್ ನಾಯಿಲುಲ್ಲ. ನಟ್ಟುನೇ ಬತ್ತದು ಕೊಡಪಣ ಬತ್ತ ಉಂಡಲ ಐಕುಲು ಮಣಿ ಪುಣಿ ಅಜ್ಜಿ ఆయన పెరియ బలిపరాయికి తీరు జాత్వాರ ఉండవు. పొర్లుಗೆ ತಾಂಕತೀನಿ ನಾಯಿ ತಾಂಕತೀನಿ ಪೊರ್ಲಿಗೆ ಒರಿಯ ಕಲ್ಲು ಬತ್ತಂಡ ಗಿಡ ಬರ ತಾಂಕತೀನಿ ಅತ್ತವು ಎಣ್ಣ ಇಲ್ಲದ ನಾಯಿ ಅಂಚತ್ತಪ್ಪ. ಯಾನ್ ನಾಯಿಗೆ ಬಂಜಿ ಬಾಡುಜಿ. ಅವು ಬತ್ತಿನ ತಿನ್ಕಂದ್ ಬಾಯಿ ಹಂಗ ಅದೇ ಗುಲ್ಲೋಡು. ಏತು ಲಾಭ ಉಂಡು ತುಲೆ. ನಾಯಿ ಒಂಜಿ ಸಮ ತತ್ತಂಡ ಏತು ಲಾಭ ಉಂಡು ತುಲೆ. ಬಿಂಜೇರು ಬಾರ್ ಪೂಜೇರು ಹೊರಡವಂತಿದಕುಲು ರಸೀದಿ ಬತ್ತೊಂಬಾರ್ ಪೂಜೇರು ಚಿಕ್ಕ ಮೇಳದಕುಲು ಬಾರ್ ಪೂಜೇರು ಏರ್ಲ ಬಾರ್ ಪೂಜೇರು ಅಂಚಾದ ಮಟ್ಟ ದುಡ್ಡು ಒರಿ ಉಂಡು. ಲಾಭನೆ ನಾಯಿ ಒಂಜಿ ಸಮ ತತ್ತಂಡ ಲಾಭನೆ. ಇತ್ತ ಪಾತೇರು ಮಸ್ತ್ ಬರ್ತಾನೆ ನಮ್ಮ ಅಂಗಡಿ ದಂಚಿ ಪೋಯ್ ಅಲ್ಲೇ ಉಂದೆ ಅಂಗಡಿ. ಪೂರ ಬೀಗನಿದು. ఒక బంగారు ದಂಗಾಡಿ ಬೀಗ ವಾಡಂದೆ ఒక ಇಕ್ ವಾಡ್ನು ಕಿರಂಗ್ ದಂಗಾಡಿಗ ಯಾನ್ ಎನ್ಪ ಬೀಗ ವಾಡ್ದಾನ್. ಅಂದ. ದಯ ಪಾಡ್ತೀನಿ ಭಾಗವತಾರೆ ಗೊತ್ತುಂಡೆ. ಕಲ್ಲು ಲಕ್ಕಾರೆ ಬತ್ತಿರಟ್ಲ ಬೀಗ ತೂದೇ ಪಿರ ಪೋಡು ನೇಪ ತಾರ್ಪುಣುಂದು. ಅಂದ. ನೆಟ್ ಸಮತ ಒಂಜೆ ಬಾಕಿ ಬರೋ ಒಯ್ಪುಣ ಬರ್ಪುಣು. ಅವು ಸಮತ. ಈರ್ ಪೋಗುವರ ಇರೆ ಕೊಂಚ ಅವು ಒಂಜಿ ಸಮಾಗೆ ಉಂಡು ಮಾರಾಯರೆ. ಇರೆ ಬಾಕಿ ದೆತ್ತಿಲೆ ಕಾಂಡು. ದೇವರ ಗೊಂಜಿ ಕೈ ಮುಗಿಯುವನ್ ಅಂದ ಒಳ್ಳೆರಿಂದ ಎಂಕಲ ಗೊತ್ತು ಜಾಮಿಯರ್ ಮುಗಿಯೊಂದಿತ್ತಿನ ಮುಗಿಯೋನು ಭಾವಚಿತ್ರ ಕಪ್ಪಾತನುಂದತ್ತೆ ಅಂದ ಹೌದಾ ಕಪ್ಪಾತ. ಅವು ಎನ್ನ ಅಂಗಡಿ ತೂಲ ಬೂರುಜಿ ತೆಡಿಲ್ಲ ಹಾಕುಜಿ ಅವು ಎನ್ನ ಅಮ್ಮೆರೆ ಮರ್ಲಿ ಮರ್ಲು ಬಂಡಾರೆ ಊದುಬತ್ತಿ ಪೋತಾವಣ ಮರ್ಲು ಕಟ್ಟು ಕಟ್ಟು ಊದುಬತ್ತಿ ಪೋತಾವನು ದೇವೇರ್ನ ಮೋಣದೆಡೆ ದೀಪಿನ್ ದೇವೇರ್ ದಂಬು ಕಟ್ಟದು ವಾ ಕಂಡಿಡ್ ಬಲ್ತಿರ್ದೇರಂದಿಜ್ಜಿ ಆನಮೋನಿ ಪುಗೆ ಬತ್ತಂಡ ವಾ ದೇವೇರ್ಲ ಕುಲ್ವೇರೆ ಅಂಚಾದೆ ದೇವೇರ್ನ ಗುರ್ತದಿಕ್ಕ ನೀನು ಅಂದ ದಿನಕ್ಕೆ 10 ಕಟ್ಟು ಭಾಗವತರೆ ನಮ್ಮೇರ್ ಊದುಬತ್ತಿ ಪೋತಾವನು ಒಂಜಿ 10 ಕಟ್ಟು ಊದುಬತ್ತಿ ಪೋತಾವಡ ಅಂಗಡಿಗೆ ಏತ್ ಬೇರೆ ಬರೋಡು ಬೊಕ್ಕ ಏನ್ಲ ಪೊತ್ತವೆ ಆ ತೀರ್ಲ ಅಂಚನೆ ಪೊತ್ತವ ಇಜ್ಜಿ ಜಾನ್ 10 ಕಟ್ಟು ಪೊತ್ತವ ಜಮ್ಮೇರ್ಲಕ್ಕ ತುಂಟನ್ ದೀಪು ಜಾನ್ ಬೊಕ್ಕ ಎನ್ನ ಅಮ್ಮೇರೆ ದಿನಕ್ಕೆ 10 ಕಟ್ಟು ಊದುಬತ್ತಿ ಅಂಡ ಎಂಕ್ ಒಂಜಿ ಕಟ್ಟು ಊದುಬತ್ತಿ 4 ವರ್ಷ ಬರ್ಪುಂಡು ಓಯ್ ಇರು ಬಾರಿ ಲಾಭ ಲಾವ್ ಹೊತ್ತಾವನ ಕ್ರಮ ಉಂಡು ಸುರುಟು ಒಂಜಿ ಕಟ್ಟುದು ಒಂಜಿ ಕಡ್ಡಿನ ಒಯ್ಪೋಡು ಚಪೆ ನೀರು ಮುರ್ಕವಡು ಪಕ್ಕ ಪೊತ್ತು ಜವು ಪೊತ್ತವಡು ಮೂಸು ತಿರ್ಗಾವಡು ರಪ್ಪ ತೆಕ್ಕವಡು ತಿರ್ತಿವಡು ಮನದಾನಿಗೆ ಆಪುಜವು ಈರು ಕುರೆ ಎಂದು ಬಣ್ಣವಾರ ಅಂದೆ ದೇವೇರ್ ಬರ್ತದೆ ದಾಯ ಕೂರ ಕಟ್ಟು ಅಂದ್ ಬಣ್ಣಾಡಿ ಯಾನ್ ಇರುವ ಕಟ್ಟು ಬತ್ತಾವೆ ಇತ್ತೆ ಅಮ್ಮೇರ್ ಬತ್ತಾನಗಳ ದೇವೇರ್ ಬತ್ತ ಬಂತಿಜೇರ್ ಹೆಂಗ್ ದಂಬು ಕಟ್ಟು ಅಂದೆ. ಯಾನ್ ಬತ್ತಾನಗಳ ದಾಯ ಕೂರ ಕಟ್ಟು ಅಂದ್ ಕೇಂದಿಜೇರ್ ಇತ್ತೆ ಬಟ್ರನ ಕುಲ್ಲುಲ್ಲೇರ್ ಸುವರ್ಣ ಪುಷ್ಪಂ ಸಮರ್ಪಯಾಮಿ ಅಂದು ಮಂತ್ರೋಡ ದಕ್ಕುನು ಏನು ಪೂನಿ ಈರು ಒಣತುಗಾನ ಪೋಯಟ ಊದಕ್ಕುಡು ಅಂದಾಜಾಪುಂಡ ಸುರುವನ ಬೋಡು ನಿಗಂಟು ಗೊತ್ತಾಪುಂಡು ಸುವರ್ಣ ಪುಷ್ಪಂ ಸಮರ್ಪಯಾಮಿ ದಕ್ಕುನ್ ಕೇಪುಲ್ದ ಪೂನೆ ವಾ ಬಟ್ರನ ಕುಲ್ಲ ಬಂಗಾರದ ಪೂ ದಕ್ಕು ಜೇರವೆ ಅಂದ ಮಲ್ಪವನೆ ಎನ್ನ ಪರಕೆದ ಒಂಜಿ ಬಟ್ರೆ ದಕ್ಕಲೆ ಬಂಡಲ ಆರು ಫುಡೆಟ್ ದೀವನು ಚಮತಿಗೆನೇ ಬರ್ತಕ್ಕುಂಡು ಅವು ದಯಾಗಿ ದಕ್ಕುನ್ ಬಂಡ್ಲೆಗೆ ದಾಯೆ. ಬೊಕ್ಕ ಪೋನಗ ಆ ರಾಸಿ ಡೇರ್ ನಾಡ್ತಾ ನಿಂದು ಅಂದ ಅಂಚ ಮನಸ್ಸಿದ್ದಲ್ಲಿ ಮಹಾದೇವ ಈರು ದೇವಸ್ಥಾನ ಬಾಪಾರ ಅಂದು ಪೋಪೆ ದಿನಲ ಬಾಪಾರ ಬೊಕ್ಕ ಕೈ ಮುಗಿಯಾರ್ನ ಕೈ ಮುಗ್ಗಿ ಅಂದ್ರೆ ಅದು ಜೋಡ್ ಬಾಗಪಾರ್ನ ಕೈ ಮುಗ್ಗಿಯಾರೆ ಅಂದಂದು ಕೆಲವರು ಜೋಡ್ ಬಾಗಪಾರಂದೇ ಪೋಪೆರಡಿ ಟೈಕ್ಲ ಪೋಪೆ ಬೊಕ್ಕ ಇವರು ದೇವಸ್ಥಾನದ ಉಲಾಯ್ ಪೋಪಿನ ಫಿದಾರ್ ತೀರ್ಕೊಂಡು ನಮ್ಮ ಭಾರತನ ಓಲ್ ಬುಡ್ಪಿನಿ ಹೊಸತ್ತನ ಓಲ್ ಚಿಕ್ಕವನ್ ಬರ್ಪೆಂದೇ ಪೋಪಿನಿ ಅಂಡ ಒರಿ ಹೊಸತ್ತು ಜೋಡ್ ಬಾಡು ದೇವಸ್ಥಾನ ಪೋಯಗೆ ಪೋ ಜೋಡುನ್ ಫಿದಾಯ್ ದಿಯೆ ಉಲಾಯ್ ಪೋ ದೇವೇಟ ಕೈ ಮುಗಿಯುನಿ ಜನ ಎಂಚ ಸ್ವಾಮಿ ದೇವರನ್ನ ಕುಟುಂಬ ಸಂಸಾರ ಗೆಡ್ಡೆ ಕೊರ್ಲೆ ಬುಡೆ ಜೋಕ್ಲೆ ಗೆಡ್ಡೆ ಕೊರ್ಲೆ ನಟಿದಿನ ಅತ್ತೆ ಬೊಕ್ಕ ಸ್ವಾಮಿ ದೇವರ ರಡ್ಡು ಹೊಸತ್ತು ಪಿದಾಯ್ ದಿತ್ತೆ ಅರ್ಲ ಕೊಂಡಂದಿಲ್ಲ ತೂಲೆ ದೇವರ ಜೋಡು ಕಾಪುನಾರ ಅವ್ವ ಆಡಂಬರದ ಭಕ್ತಿನ್ ಪೇರೋ ಅಲ್ಲಿ ಒರಿ ಮಾಲೋ ಮಾಲೋ ಬತ್ತೆ ನಂಗರ್ ದೇರ್ದು ಜಾಗಲ್ದ ಕಟ್ಟೆಡ್ ಕುದೋಂಡೆ ಅಂದು ರಡ್ಡು ಕೈಟ್ ತರೆಕಿರ್ ಮುಂದುಲ್ಲೆ ಉಗುರಗ್ಗಿಂದುಲ್ಲೆ ಕುರೆಟ್ಟು ಮುರ್ಕು ಪೋತೆ ಊರ್ಕುಂಟುಡುಲ್ಲೆ ಏರಾಂಡ ದಾన్ని ಕುಟುಂಬದ ಏನೇ ಅಂದ ಅಂಡ ಪಿರೋ ಹೊಡ್ದು ಫೊರ್ಜಿ ಅವಳು ನಾಕುಲು ಜಲಜಕ್ಕ ಕಮಲಕ್ಕ ವಿಮಲಕ್ಕ ಸುಗುಣಕ್ಕ ವನಿತಕ್ಕ ಪೂರ ಎನ್ನ ಗುರ್ತ ತಕುಲೆ ಅಂದ. ಬತ್ತಿನ ಎನ್ನ ಅಂಗಡ್ದುಲೈ ಎನ್ನ ಮಗಳೇ ಮದ್ಮೆ ಎನ್ನ ಮಗಳೇ ನಿಕ್ಷಯ ಹೊಸಬತ್ ಬಲ್ಲೇನ್ ಜಾಪುರ್ದು ಕೊರ್ರೆ ತೊಡಮನೆ ಬಾಯಿಕೆ ಇಲ್ಲೋ ಕೇಳು ಕೆತರ್ಗಲ್ಲು ಬಾಡ್ರೆ ನೆತ್ತಿ ಬತ್ತಲ ಸೊಂಟಪಟ್ಟಿ ಕಾರ್ದ ಗೆಜ್ಜೆ ಕೈತಕಾಜಿ ಕೋರಿ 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 ಇತ್ತಿನ ಬೇರೆ ಕೆದಲ ಖಾಲಿ ಎನ್ನ ಜುವಮಾನೋಡಿ ಇತ್ತು ಬೇರೆ ಆತಿನ ಗೊತ್ತುಜ್ಜಿ ಅಂದ ಬಂಗಾರದ ಅಂಗಡಿ ಒಂಜಿ ಅಂಗಡಿ ಖಾಲಿ ಆಪಿನಂಟಲ್ಲ ಬೇರೆ ಆಪಿನ ಉಂಡ ಒಂದು ಏರ್ನ ಲಕ್ಷಣ ಭಾಗವತಾರ ಅವು ಏರ್ನ ಇರ್ನ ಒಂಜಿ ಅತ್ತು ಎನ್ನತ್ತ ಈರೆಂಕ ಐಂದಿನ ಜಿಂಚಿ ದಿಕ್ಕು ಬೋಣೆ ಒಂದಿಲ್ಲ ಅಡೆ ಹೋಗ್ತಾರೆ ಇರ್ನ ಲಕ್ಷಣ ಅತ್ತವು ಕಟ್ಟೆಡ್ಕುಲ್ ದಿನ ಏನನೇ ಲಕ್ಷಣ ಕಟ್ಟೆಡ್ಕುಲ್ನಾಗ ಆತ್ ಬೇರೆ ಅಂಡ ಎಲ್ಲ ಗಲ್ಲೆಡ್ಕುಲ್ ಎಡಿ ಎತ್ ಬೇರೆ ನಮ್ಮ ಲೆಕ್ಕ ಬಾಡ್ ನಾವು ಇಡ್ಡ ಪಾತೆ ಲೆಕ್ಕ ನನ್ನ ಮಂಡೆ ಇಲ್ಲಡೆ ಪೋಯಿನಿ ಮಂಡೆ ಇಲ್ಲ ಅಕಲ್ ಚಕ್ರ ಬೊಂಡು ಎಂಕ್ ಮದ್ಮೆ ಆತನ ಭಾಗವತಾರ ಅಂದ ಹೌದಾ ನೀರು ಆತು ಓಡ ಹೊಚ್ಚುನ್ ಯಾನ್ ಮದ್ಮೆ ಆತನ ಪಿನ ಆರು ಸೇಮೆ ದಡ್ಡೆ ಹೋತೊಂದುಲ್ಲೇರು ಇದೇಗ ಆತನ ಹಿಂಗೀರ್ನ ಗೊತ್ತುಂಟು ಮದ್ಮೆ ಆತನ ಬಂಗಾರ ಕೊಂತಾರೆ ನಂಗೆ ಹಿಡ್ದೀರು ಅಂದ ಯಾನ್ಲ ಆ ಪೂಜೆಯಿಂದ ಎತ್ತೆ ಬೊಕ್ಕೆ ಅಮ್ಮೇರು ಜೈದಿನ ಅಲ್ತ ಲಕ್ಕ ಬಂಡೇರು ಅಂದಮೆ ಮದ್ಮೆ ಅಲ್ಲ ಇಜಿಂಡ ಸೈತಂಡಲ್ಲ ನಾನು ಎಮೆ ಪಿರಗಾಡ ಬಿಡು ವೇಂಡೇರು ಐಕ್ ಪೋಯಿನ ಅಮ್ಮೇರು ಬರ್ಪಿನೇ ಬೊಡ್ಚಿಂದು ಮದ್ಮೆ ನಾನು ಅಂದ ಐದು ಬೊಕ್ಕ ದೇತವನಿ ಇಲ್ಲು ಬದುಕು ಬಂಗಾರು ಪದ್ಯ ಪೂರ ಪೇರೂರ್ ಕರ್ಲೆಕ್ಕಣೆ ಎನ್ನ ಗುರ್ಕಾರ್ದಿ ಬಲತಕಾರ ಬಾರ್ದಿ ಇಲ್ಲಡೆ ಹೋಗುದೋಲು ಧನಲಕ್ಷ್ಮಿ ಹೋಗುದಿಲ್ಲ ಅಂದ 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 ತೂಲೆ ನೆರಕರೆಟ್ಲ ತೂಲೆ ಇರು ದಾಲಾ ದಾಂತಿನೆ ನರಮಾಣಿ ಮೂಸಂದಿನೆ ಮದ್ಮೆ ಬೊಕ್ಕ ಎಡ್ಡೆ ಹತ್ತಿನ ಇಜ್ಜಣ ಮತ್ತು ಜನ ಉಂಟು ಅವ ಆಯನ ಲಕ್ಷಣ ಅತ್ತವು ಬೈದಿ ಪೊಣ್ಣನ ಲಕ್ಷಣ ಎಂಕಲ್ನ ಎಂಕಲ್ನ ಜಾತಿ ಒಂಜಿ ಕ್ರಮ ಹೊಸ ಮಾತ್ಮಾಲ್ ತಡ್ಡೆ ದಿನ ಅರ್ಧ ಸೇರ ದಂಟುರ್ ದೂಲಾಯ್ ಹೋಗೋಡು ಎನ್ನ ಗುರ್ಕಾರ್ದಿಲ್ಲ ಅಂಚನೆ ತಡ್ಡೆ ದಿನ ಅರ್ಧ ಸೇರ ದಂಟುರ್ ದೂಲಾಯ್ ಹೋಗುದೋಲು ಒಂಜಿ ತಿಂಗೊಲ್ದಲ ಒಂಜಿ ಸೇರರಿ ಒರ್ದೋಲು ಅವೇನ್ ಅಮ್ಮೇರ್ ದಮ್ಮುಗಟ್ಟು ಸೈತಿನಿ ಆ ಇತ್ತೆ ಅಮ್ಮೇರ್ ಸೈತ್ ಒರಿ ಅಂದ ಅಲ್ಲ ಲಕ್ಷಣೋಡು ಆರು ಪೋಯ್ದುಡ್ಡಿ. ಆ. ಇದಿಂದ ಏಪ ಪೋಪಿನ ಆರು ಮೊಲ್ಲ ಲಕ್ಷಣೋಡು ಪಕ್ಕ ಪೋಯ್ದುಡ್ಡಿ ಆರು. ಈರ್ ಬಾರಿ ಲಾಭ. ಅಂದ ಅಂಡ ಎನ್ನ ಗುರ್ಕಾರ್ದಿಲ್ಲ ಹೆಚ್ಚ ಸಮಯ ಉಂತು ಜೋಲು. ಒಂಜಿ ಪೊಣ್ಣು ಬಾಳೆನ್ ಪೆದ್ದುಡು ಪಾಡ್ನೆ ಅಲ್ಲ ಪೋಯ್ದುಡ್ನೆ. ಛೇ, ಅಂಚಾರೆ ಬಲ್ಲಿ. ಅವೇ ದಾದ ಅಲ್ಪನು ಪೋನಗ ಕೊನನ ಪಂಡೆನ್ ಏನನ್ನು ಒರಿಯನೆ ನಡು ನೀರ್ದು ಬುಡ್ದು ಪೋಪಣ ಮಾರೇಜೆ ಏನ್ಲ ನಿನ್ನೊಟ್ಟು ಬರ್ಪೆ ಬರ್ಪೆ వంಡೆ. ಪೋಯ್ಜಾರ? ಇಂಜಪ್ಪ ಆಲು ಎಂಡೆ ಎಂಕೇಂದಿಜಿ ಬರಿತ ಪೊರ್ಜಿ ಪನ್ನಿಗೆ ಅಲ್. ದಾನೆ? ನೆಟ್ಟು ಜಾಗಿಜ್ಜಾರು ಫಿರೋದ್ ಎಟ್ಟು ಬರಾಡು. ಈರ್ ದೂರ ಒಡೆಗೆ ಎದೆ ಗೊತ್ತು ಫೋನಾಗ ಬೊಬ್ಬೆ ಬಣ್ಣೆ ಕಾಲ್ ಪಂಜೆ. ಆ, ಅಂಚ. ಅಂಚೆ ಅದು ಐತೆ ಅನ್ ಪೋಪೆಡ ಮಾತ್ರ ಎನ್ನ ಮಗಳೇ ಗತಿಯರ್. ಅಂದ ಅಂದ. ಆಲೋಲಿ ಕಂದು ಪುದಾರ್ದೈತೆ ಎನ್ನ ಮಗಳೇ. ಆಹಾ. ಇತ್ತೆನ್ನ ಮಗಳೇ 14 ವರ್ಷ. ಅಂದ. 14 ವರ್ಷ ಅಂಡ ಪೊಣ್ಣು ಜೋಗಲಿ ದಾದ ಅವಡು ಭಾಗವತಾರ. ಒಂಜಿ ಮದಿಮೆ ಅವಳು. ಅಲ್ಲಿ ಮದ್ಮೆ ಅವಡು. ನಂದ. ಕೆಲವು ಕೋಟಿ ಪೊದ್ದು ತುವರೆ ಪೋಯ. ಆ. ಒಪ್ಪಿನ ಮಾತ್ರ ಮಧ್ಯಾಹ್ನದ ಪೊರ್ತುಗೆ. ಆ. ಒಣ ಸೊಂಜೆ ಅವಲಾಪುಣತಿ. ಆ, ಈರು ಬಾರಿ ಯೋಚನೆ ಅಲ್ತ. ಹೇಳಿ ಕಳಿಸ್ತೇವೆ ಬರ್ತೇವೆ ಇಂಚನೆ ಅಂಡ್ ಮರಣ ಒಂಜಿ ಕೋಟಿ ಅನ್ನ ಮಗಳೇ ಪೊದು ಗಡ್ತನು. ಅಂದ. ಎಲ್ಲ ಕಡೆ ಮಾಳಿಗೆ ದನ ಇಲ್ಲು ಕೈ ಕೊಂಜಿ ಕಾರು ಕೊಂಜಿ ಬೇಲೆಗೆ ಜನ ನಾಲ್ ನಾಲ್ ಕೊಂಟುಡು ನಾಲ್ ನಾಲ್ ನಾಯಿಲು. ವಾ ಪೊಣ್ಣು ಬೆದ್ದಿದ್ದ ಅಪ್ಪೆ ಮೇಲೆ ಎನ್ನು ಎನ್ನ ಮಗಳು ಪೊಯ್ನವಲ್ಲ ಇತ್ತಿನವಲ್ಲ ತುಕೊಟುಪ್ಪುಡು ಎನ್ನು. ಅಂದ. ಒಣಸಾಂಡು ಮಧ್ಯಾಹ್ನದ ಒಣಸಾನಗ ಆನನ ಅಮ್ಮೆ ಬಂಡು. ಹ್ಮ್ ಎನ್ನ ಮ ಇರ್ನ ಮಗಳು ಎನ್ನ ಮಗ ನಾಯೊಲ್ಡ ಇರ್ನ ಇಲ್ಲ ಈ ಇಲ್ಲದ ಕಲ್ ಮಲ್ಲ ಕಲೆಮಿದ ತರ್ಕೋಲಿ ಇರ್ನ ಮಗಳನ್ನ ಕೈಟು ಅಗಲ್ಪ ಶ್ರೀಮಂತಿಯರಿ. ಅಂದ. ಒಂಜಿ ಪೊಯ್ನಿಲ್ಲದ ತರ್ಕೋಲಿ ಎನ್ನ ಮಗಳೇ ತಿಕ್ಕೊಂಡತ್ತೆ. ಅಂದ. ಎಂಕುಲು ಒಂಜಿ ಕಲೆಮಿ ತೂಕ ಅಂದ ಆಸೆ ಅಂಡ್. ಆ. ಅಂಡ ಕೇಂಡೆ ನಂದೆ ಎನ್ನ ಮಗಳ ಕೈಡ್ ಕೊರ್ಪಿನ ತರ್ ಕಲೆಮಿದ ತರ್ಕೋಲು ಎಗೆಂಡೆ. ಆ. ಐಕ ಆರು ಬಣ್ಣೆ ಅವು ಕಲೆಮಿದ ತರ್ಕೋಲು ಅತ್ತಣ್ಣವು ಬೊಕ್ಕ ಹೋಯ್ತ ಕೇಂಡೆ ಅವು ಎನ್ನ ಮಗಳಿಗೆ ಮಗು ಮಗಕ್ಕೆ ಮಗುರ್ನ ಸೀಕುಂಡು ಅದಗದ ಕೈಟು ಕೊರ್ರೆ. ಆ. ಎನ್ನ ಮಗಲು ಆ ಏಪ ಮಗುರು ಎಂದು ಕಾತುಕೊಳ್ಳೋಡ ಅವೆ ದೇವೇರು ಕೊರ್ನ ಕಡೆ ಮುಟ್ಟ ನರಮಾಣಿ ಕೊರ್ನ ಕಂಡ ಮುಟ್ಟಲ್ಲ ಬರ್ಪೂಜವು. ಅಂದ ಅಂದ. ಮುಂದು ದೇವರೇ ಒದಗಾಯನ ಪೋದು ಆಯ್ಡನ್ನೆಲ್ಲ ಎತ್ತು ಪಾತಿಯರ್ಗ ತೂಕ. ನೀವ್ಯಾರು ಹೇಳಿರಿ, ಎಲ್ಲಿಂದ ಬಂದಿರಿ, ಯಾವ ದೇಶವು ನಿಮ್ಮದು, ಈ ಕಾರ್ಯವೇನು ಇಟ್ಟು, ಯಾವ ಕುಲವು ತಮ್ಮದು, ಎಲ್ಲಿಗೆ ಹೋಗುವುದು ಎಂದು ಕೇಳಲು ವಿಕ್ರಮನನ್ನು. ಜವಣ ನಮಸ್ಕಾರ. ನಿನ್ನಂತೂನಗ ಈ ಊರುಗು ಪೊಸತ್ತು ಮೋಣೆ. ಯಾನಿ ತೋರ್ ನಿನ್ನಂತೂ ತುಜ್. ನಿನ್ನ ಪುದರ್ ಇತ್ತೆರಡ ನಿನ್ನ ಅಪ್ಪೆಮ್ಮನ ಪುದರ್. ನಿನ್ನ ಊರು ನಿನ್ನ ಜಾತಿ ಏತ್ ಕಲ್ದ ಇಡದೆ ಬೈದಿನಿ ಪನೋಲ್ಯ. ಎನ್ನ ಪೊಲಬುಕ್ಕೆ ಎನ್ನ ಹಿರಿಯರಿಂದ ಗೊತ್ತಾಯ್ಜತ್ತೆ. ಅಲ್ಲ, ಉಂದೆ ಎನ್ನ ಅಂಗಡಿ ಬಂಗಾರದ ಅಂಗಡಿ ಎನ್ನನೆ. ಒಂದು ನಮ್ಮ ಅಂಗಡಿ. ನಮ್ಮ ಅಂಗಡಿ ಅತ್ತಿ ಎನ್ನನೆ ಅಂಗಡಿ. ಇದನ್ನ ಪುದರ್. ಎನ್ನ ಪುದರ್ ನಂದೆಯ ಶ್ರೇಷ್ಠಿಲು. ಆ ಪಿಟ್ಟಾಸಿ ನಂದಿ ಶೆಟ್ಟಿ. ಅವಲ ಯಾನಿ. ಅದ ಬೇಜಾರು ಮಲ್ಪೋಡ್ಚಿ. ಇಜ್ಜಪ್ಪ ಅವ್ನು ಅರಣ್ಯ ಇಜ್ಜೆ ಅಂಡ. ಯಾನ ಜೈದಿನ ಅವಳು ಕೆಬಿಕೊರ್ ಒಂದಿತ್ತೆ. ಓ. ಅಂಚೆಂಚಿ ಪೋಪಿನ ಜೋಕುಲು ತೋಜ ಅವನು. ಅಲ್ಲ, ಪಿಟ್ಟಾಸಿ ಶೆಟ್ಟಿ ಗಲ್ಲೆಡುಗುಲು ಒಂದಿನಿ. ಅವು ಯಾನ್ ಕಡ ಕೊರ್ಪುಜಿ ಅಂಚೆ ಅದು ಮೂರೇಡ್ನು ಒಕ್ಕ ಕೆಲವರು ಪೇರ ಅಂಗಡಿ ಪಗೆಲ್ಗೆ ತೆಡಿಲ ಕಡನು. ಶ್ರೇಷ್ಠಿಲೆ. ಓ. ಎನ್ನ ಪೊಲಬು ಕೇಂಡರ್. ಅಂದ ಅಂದ. ಸಂಪದೋ ಮಹತಾಮೇವ ಮಹತಾಮೇವ ಚಾಪದ ವರ್ಧತೆ ಕ್ಷೀಯತೆ ಚಂದ್ರೋ ನತು ತಾರಾ ಗಣಕ್ಷಚಿ ಅರ್ಥ ಅಂಡೆ. ಇಜ್ಜಿ ತುರು ಬತ್ತಿನೇ ಬೊಂಡ ಬರ್ಪರಗೆ ಅಂಡೇರು ಚಾ ಬರ್ಪರಗೆ ಎಂದು ಜೇರಂಡ. ಸಂಪತ್ತು ಬೊಕ್ಕ ಕಷ್ಟ ಒಂದು ರಡ್ಡಲ ಬರ್ಪಿನಿ ಮಹಾತ್ಮೆರೆಗೆ ಮಾತ್ರ. ಬಾಣಮಂಡಲದ ಕೋಟಿ ನಕ್ಷತ್ರಲು ಇತ್ತಂಡಲ ಒಂಜಿ ಚಂದ್ರನ ಬೊಲ್ಪು ಆ ನಕ್ಷತ್ರದ ತುಯರೆ ಸಾಧ್ಯ ಇಚ್ಚಿ ಆಂಡ ಆ ಚಂದ್ರಗ ವೃದ್ಧಿ ಕ್ಷಯ ಪಂಡುದುಂಡು. ಅಮಾಸೆದ ಚಂದ್ರೆ ಪುಣ್ಣಮೆದ ಚಂದ್ರೆ ಅಮಾಸೆ ಪುಣ್ಣಮೆ ಉಂಡು ಪನ್ಪಿನ ಕಾರಣಗೆ ಚಂದ್ರೆ ಏಪಲ ಎಲ್ಲಿ ಆ ಪೂಜೆ. ಯಾನಿತ್ತೆ ಅಮಾಸೆದ ಚಂದ್ರೆ ಎನ್ನ ದೇಶ. ನಮ್ಮ ದೇಶವು ತೋರ ನಮ್ಮ ಕುಲದ ವಿವರ. ದೇಶವು ಇಂದು ಮತ್ತೆ ಮುಂದಕ್ಕೆ ನಾವು ಹೋಗುವಿವೆಂದು, ಮತ್ತೆ ಮುಂದಕ್ಕೆ ನಾವು ಹೋಗುವಿವೆಂದು. ನಮ್ಮ ದೇಶವು ದೂರ, ನಮ್ಮ ಕುಲದ ವಿವರ ಸಮ್ಮತದಿ ಬೇಡುವಿರು ಕೇಳಯ್ಯ. ಈಗ ಆಗ ನಂದಯ್ಯ ಶ್ರೇಷ್ಠಿಲೆ, ಓ ಎನ್ನ ದೇಶ ಹಾ ದೂರ. ಊರಿಗೂ ದೂರ ಅಂದೆ ಬುದಾರ ಉದಾರ ಉಂಡ. ಅತ್ತ ಮುಲ್ಪರ್ದು ದೂರ. ಹಾ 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 ಉಜ್ಜಯಿನಿ. ಓ ಕೆಂದರೆ ಯಾನ್ ವರ್ಷಗೊರ ಪೋಪೇಡೆ. ದಾಯಿ? ತುಳಸಿ ಬರ್ಬು ಪಣವು ಕಟ್ಟಾರೆ ಎಂಗಲ್ನ ಕುಟುಂಬದಿಲ್ಲ ಬುರವುಲು. ಆ ಉಜ್ಜಯಿನಿ ಹಾ ಅವು ಎನ್ನನೆ. ಅಂದ ಯಾನ್ ಬನ್ನಾಗ ಅವರಲ್ಲ ತೂವರ್ ದಿಕ್ಕುಜ. ಅಂಚ ಪಂಡದ ಈ ಊರು ತಾಮಲಿಂದಪುರ. ಓ ಉಂದುಲಾ ಎನ್ನನೆ. ಅಂಚಂಡ ಪೋಯಿನ ಊರು ಬತ್ತಿನ ದೇಶ. ಅಂದ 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 ಅಂದ. ಹಾ ಎನ್ನ ಪುದರ್ ಓ ಎಂಜಿನ ಪಕ್ಕ ಸಮಿತ್ತದು ಒಂದುಲ್ಲ. ಸೂರ್ಯ ಅಂತ ಉಜ್ಜಯಿನಿ. ಓ ಸೂರ್ಯಗೆ ಬೇತೆ ಬೇತೆ ಪುದರ್. ಹ್ಮ್ ಆದಿತ್ಯ, ರವಿ, ಭಾನು, ಅರ್ಕ, ಸವಿತ್ರು, ಹಿರಣ್ಯಗರ್ಭ, ಮರೀಚಿ, ಭಾಸ್ಕರ, ಪ್ರಭಾಕರ, ದಿವಾಕರ, ವಿಭಾಕರ. ಬೊಕ್ಕ ನಿನ್ನ ಕರ್ರಾಯ್ಟ್ ಹೊರ ಪಾಂಡ್ರು ಮಾರ. ಎನನೀರು ವಿಭಾಕರ ಪಂಡದ ಲೆಪ್ಪೋಲಿ. ಅವಲ ಸೂರ್ಯದೇವರ ನೆಪುದಾರ್ದೆ. ಅಂದ ಅಂದ ಅಂದ. ಹಾ ಜಾತಿ ಹಾ ರಡ್ಡ್ ಬೆರಕೆನ. ಅಂಚಾಂಡ ಅಂಚ. ಹ್ಮ್ ಒಂಜಿ ಲೆಕ್ಕಡ ಅವಲ ಸಾಮಾನೆ. ಹಾ ಒಂದು ಒಂದು ಹಾ ಗೊತ್ತಾಂಡು. ಎಂಚಿನೆ? ಕಲ್ಪಂಡೇಡು ಕಲ್ ತೂಮಣತ. ಬಾಹುಜೆ. ಹಾ ಕ್ಷತ್ರಿ. ನಮ್ಮ ಯಾ ನೀನಾಡ್ದು ಒಂಜಿ ತೀರ್ತು. ವೈಶ್ಯೆ. ವೈಶ್ಯ. ಯಾನ ಕ್ಷತ್ರಿಯೆ, ಇರು ವೈಶ್ಯೆ. ಹ್ಮ್. ಎನ್ನ ರಡ್ಡನೇ ವರ್ಣ, ಇರ್ನ ಮೂಜನೇ ವರ್ಣ. ಅಂದ ಅಂದ. 2 ಕೂಡಿಸು 3 5. ಪಂಚಮಂ. ಕಾರ್ಯಸಿದ್ಧಿ ಬೊಕ್ಕ ಬತ್ತಿನ ಐದು ಅಜ್ಜಿಂದ. ಶ್ರೇಷ್ಠಿಲೆ, ಓ ಬೊಡೆದಿ ಮಗೆ ಇಲ್ಲು ಬದುಕು ಮಾತ ಇತ್ತುಂಡು. ಓ ಗ್ರಾಚಾರ ಸಮಯಜ್ಜಿ. ಹಾ ಅಂಚಾದು ಊರು ಬುಡಿಯೆ. ಹಾ ಕಾಂತಾರಗ ಪೋಯೆ. ಕಾಂತಾರ ಹೋಗೋಣ. ಹಾ. ಏ ಸರ್ ತುಯ್ಯ ಮಾರ. ಓ ಏ ಸತ್ತಿ ತುಯ್ಯ ಅಂದ್. ಕಾಂತಾರ ಒಂಜಿ ಹಾ ಎಡ್ಡೆತ್ತುಂಡು. ಹಾ ಅವು ಬುರ್ಚಿಂದ ಅಂಡು. ಹಾ ಬೊಕ್ಕ ದುಂಬು ಬಂದಾಗ ಈ ಊರು ತಿಕ್ಕಂಡು. ಹಾ ಜಂಡ ಕಾಡುಗೆ ಹೋಗ್ತೀನಿ ಈ ಕಾಂತಾರ ಹೋಗ್ತು ಜೈ. ಆ ಕಾಂತಾರ ಕಾಡು ಬಂಡ ಒಂಜಿ ಅತ್ತೆ. ಒಂಜಿ. ಹಾ ಹಾ, ಹಾ. ಅಂಚ ಕಾಡಿಡ್ದು ಇಂಚಿ ಬತ್ತೆ. ಹಾ. ಆ ಕಟ್ಟೆಡು ಕುಲ್ಲಿಯೆ. ಹಾ. ಇರೆಗೆ ತೊಂದರೆ ಆಪಿನಿಂದಾಂಡ ಎಲ್ಲ ಕೊಂದು ಪೋಪೆ. ಯಾನ್ಲ ಮಧ್ಯಾಹ್ನದ ಒಣತಿಗೆ ಇಲ್ಲಡೆ ಪೋಕಂದ್ ಬಂದಾಗ ಜಗಳಿತ್ತಿನ ನಿನ್ನ ಅಂತುಯ್ಯ. ಆ. ನಿನ್ನ ಬೋಣ ತುಯ್ಯೆ ಬಂಜಿ ತುಯ್ಯೆ ಬಂಜಿ ಓ ಬೆರಿ ಒಂದು ಅಂದಾಜು ಆಪುಜಿ ಪಾಲ ಕಟ್ಬೋತು. ಆ. ಇದಲ್ಲ ಉಣ್ಣಂದದಲ್ಲ ಎಲ್ಲೆರಡು ಮದಿ ನಾಡು. ಲೆಕ್ಕ ದೀತಜಿ ಶೆಟ್ರೆ. ಕೇಂದ್ರ ಉಂಡ್ರೆ ನಿಕ್ಕಲ್ಲ ಪುಲ್ಚಾಟ್ ಬಿಡು ಪೂಜಿ. ಯಾನ ಜಾತಿ ಕ್ಷತ್ರಿಯೆ. ನೀಕು ಕೊರ್ದೆ ಸುವಾಯ್ತು ಗೊತ್ತುಜ್ಜಿ. ಇಜ್ಜಿ. ಲೆತ ಬೋಪಿನಕಲು ಉಲ್ಲಾಟ ಬರೋಲ್ಯಾ. ಇರು ಲೆಪ್ಪುನ ಮಲ್ಲೆನ ಯಾನ ಬರ್ಪೆ ಬನ್ಪಿನ ಮಲ್ಲೆನ. ನಿನ್ನ ನಿಂಜಿ ಇಲ್ಲಡೆ ಲೆತೊಂಬೋದು ರಡ್ಡು ಪಾಡೋಡು ಉಂದುಂಡು ಬರ್ಪಾಡ. ಬೆರಿಕೆ. ಬೆರಿಕತ್ತು ಬಂಜಿ. ಓಹೋ ವನಸ್ ಪಾಡುವರನ್. ಅಂದ ಅಂದ. ಸರಿ ಸರಿ. ಅಲ್ಲ ಉಂದೆ ಅನ್ನ ಇಲ್ಲ. ಓಹೋ ಹೋ ತುಯ್ಯರ ಅರಮನೆದ ಲೆಕ್ಕ ಉಂಡು. ಆತೆ ಖರ್ಚಿಲ್ಲ ಆತನು. ಒಂದು ನಮ್ಮ ಇಲ್ಲಿ. ನಮ್ಮ ಇಲ್ಲ ತೆನ್ನನೆ ಇಲ್ಲಿ ಎಂಚಿನ ಮಾರೆ ಬತ್ತಿ ಬೆಟ್ಟಿಗೆ ಶುರು ಮಾಲ್ದ ನಮ್ಮನೆ ನಮ್ಮ ನಾನೇ ನೆನಪಿದ್ದಾಯಬಾರ್ದು ಈ ಕುಲ್ಲು ಒಣಮಿನಿ. ಎಂಕೆಲ್ನ ಊರುಡು ಒಂಜಿ ಕ್ರಮ. ಹಾ. ನಮ್ಮ ಅಂದ್ ಪನ್ಪಿನಿ. ಅಂದನು ಅಂಚ ನಮ್ಮ ಅಂದ್ ಪಂಡಿ. ಮೂಲ ಕ್ರಮ ಅಂಚೇನೆ. ಆ. ಅಂಡ ಯಾನಿ ಎನ್ನೆನಿ ಎನ್ನನೆಂದೇ ಪನ್ಪಿನಿ. ಅಲ್ಲೇ ಇಲ್ಲದ ಜಾಲು ತೂನಗ ಪನ್ಪುಂಡು. ಓ ಇಲ್ಲದೆ ಜಾಲು ನಿರ್ಮಲ ಅತ್ತಂಡ. ಆ. ಇಲ್ಲದ ಕುಲ್ ನಿರ್ಮಲ ಉಳ್ಳರಿಂದ ಅರ್ಥ. ಇಲ್ಲಡು ಮಸ್ತ್ ಪೊಂಜೋಲಿ ಇತ್ತಂಡ ಇಲ್ಲ ನಿರ್ಮಲ ಉಂಡು ಅಂದ ಅರ್ಥ. ವಾ ಇಲ್ಲಡಿ ಎಚ್ಚ ಪೊರ್ಜೋ ಉಲ್ಲೇರ ಇಲ್ಲು ನಿರ್ಮಲ ಉಪ್ಪುಜಿಂದೇ ಅರ್ಥ. ಎಂಚ? ವಾ ಇಲ್ಲಡಿ ಎಚ್ಚ ಪೊರ್ಜೋ ಉಲ್ಲೇರ ಆ. ಅವಳು ಇಲ್ಲು ನಿರ್ಮಲ ಉಪ್ಪುಜಿಂದೇ ಅರ್ಥ. ಇಲ್ಲ ನಿರ್ಮಲ ದೀಪಿನಿ ಪೊಂಜೋಲತ್ತೆ ಶೆಟ್ರೆ. ಅವು ಆಲ್ ಮಾಲ್ ಪೋಲುಂದು ಉಮ್ಮೋಲು ಮೋಲ್ ಮಾಲ್ ಪೋಲುಂದು ಆಲು ಬೊಕ ಇಲ್ಲದ ಗುರ್ಕಾರೇನೆ ಮಾಯ್ಚುಡು ಬತ್ತ ಆಡ್ಪೋಡು ಅಕಲ್ನ ಇಟ್ಲ ಓದು ವಾರಂಟ್ ಶುರು ಆಪುಂಡು. ಈ ಇಲ್ಲಡಿ ಏತ್ ಜನ ಉಲ್ಲರು? ಎನ್ನ ಒರ್ತಿ ಮಗಲ್ ಮಾತ್ರ. ಬೊಕ ಇರ್ನ ಗುರ್ಕಾರ್ದಿ? ಗುರ್ಕಾರ್ದಿ ಮಿತ್ತು ಹೋತೋಲು. ಆ ಗೋಂಕುದ ಪಾಡಿ ಉಂಡೆ. ಅಂದ್. ಅಂದೆ. ಅಂದ್ ಬೀಜ ಕೊಯ್ದಿಲ್ಲ ಒಟ್ಟು ಮಲ್ಪ ಪುಡಾಯಿ ಬತ್ತ ಅರ್ಪೆ ಅಂತೆ. ಓ ಇರೈ ಬಯ್ಯ ಪೋರೆ ಉಂಡು. ತೀರ್ಬೋತೊಲುಂಪೆ ಕೂಡ ಇಟ್ಟು ಒಂಜಿ ಮಸ್ಕಿರಿ. ಈರ್ ಬೊಕ್ಕ ಮಿತ್ತು. ಮಿತ್ತು ಬಣ್ಣ ದೇವರನ ಪಾದ ಸಂದುದೊಲುಂದು. ಹಾ ಹಾ ಹಾ, ಅಂಚ. ಹಾ. ಶ್ರೇಷ್ಠಿಲೆ. ಓ. ಒನಸಿಗೆ ಇಂದಿಲ್ಲ ಎತ್ತಾರೆ. ಅಂದ್. ಏತ್ ಬಡವಾಂಡಲ ಓ. ನಮ್ಮೊಂಜಿ ಸಂಪ್ರದಾಯನ ಬುಡ್ರೆ ಪೂಜಿ. ಹಾ. ಮೀಯೊಡತ್ತೆ. ನಿಕ್ ಬೆಚ್ಚನ. ಓ. ನೀರು ಬೆಚ್ಚನಗೆ ಎನ್ನಿ. ಇರೆಗ್ ಬೆಚ್ಚಾಂಡ ಎಂಕಲ ಬೆಚ್ಚನೆ. ಯಾಂಚ ಅಪ್ಪೆ ಮೇಪಿನ್. ಎಂಕೋಲಾವು. ಅಂಚಂಡ ಗುಯದವಳು ಕೊಡಪನಲ ಉಂಡು, ಬಲ್ಲುಲ ಉಂಡು, ದೆತೋನು. ಪುಣ್ಯಗ್ ಕೊಡಪ ನನ್ನ ಸೇರಾದ ಪಂಡರ್. ಹ್ಮ್. ಇಜಿನ ಅರ್ಥನೇ ಬೇತೆ ಆತು. ಅಂದ ಅವು ಜತ್ತು ಮೀಪಿನ ನೀರತ್ತು, ದೆತ್ತು ಮೀಪಿನ ನೀರು. ಮೀದು ಬತ್ತೆ. ಹಾ. ಕೈ ಮುಗಿಯೊಡತ್ತೆ. ದೇವೇರ್ನ ಕೋಣೆ ಉಲಾಯಿಂಡು. ಆಂಡ್. ಹಾ. ನನ ಒನಸ್. ದೇವಬಾರ ದೇವಬಾರದ ಕೊಡಿ ತುಂಡು ಈರೆ. ಅಥವಾ ಬಾರೆದೇರೆ ಅಂದು ಗೊತ್ತಾಪುಂಡು, ಅವು ದೇವು ಬಾರೆ ಅಂದು ಒತ್ತುತ್ತದೆ ಪನ್ಪಿನಿ. ಇತ್ತೆ ಬಾರದ ತೋಟ ಹೋಗ್ಬೋಂಡ ನೆಂಕ್ ದೇವಬಾರದ ಇರ ದೆಪ್ಪರ್ ದಿಕ್ಕುಜಿ. ಚುಪ್ಪುಡ್ ಜೀರಾಪುಂಡು. ದಾಯೆ? ಅವು ಗಾಳಿಗಳತ್ತು, ಬರ್ಸೋಗಳತ್ತು. ಐಟ ಅಶ್ವಿನಿ ದೇವತೆಲು ಮಿತ್ತ ಮೀರಿ ಲೋಕದ ಮರ್ದದ ಪಂಡಿತರ್ನಕುಲು ಆ ದೇವಬಾರದ ಇರೆತ ಕೊಡಿ ಟುಂತೊಂದು ನಲಿಪುಣಿಗೆ. ಅಂಚಾದೆ ಪೊಡಿ ಆಪಿನವು. ಒಂದು ಇಡೀ ಉಂಡು. ಮುಂದಾಕುಲು ನಲಿಪೋಡು ದುಂಬುರಾಟ್ ತುಂದೇ ಇದೆ, ಐದು ಬೊಕ್ಕ ನಲಿಪೋಡು. ರಡ್ಡು ತುಂಡು. ಅಂದ್. ಆ ಇರ್ಲ ಎನ್ನೊಟ್ಟಿಗೆ ಮನಸ್ಸು ಕೊಲ್ಲುವರೆ. ಇತ್ತೆ ಭಾರತ ತೋಟ ಮುಣ್ಣ ನಮ್ಮ ಒಂಜಿ ತುಂಡು ಏಪಲ ಈರೆ ಬತ್ತಂಬರ್ರೆ ಬಲ್ಲಿ. ಒಂಜಿ ತುಂಡು ಈರೆಲ್ಲ ಇಜಿಂದ ಕೆಪ್ಪೆಂಡಲ್ಲ ಬತ್ತಂಬರೋಡು, ರಡ್ಡು ತುಂಡು ಬತ್ತಮ ಇದ್ದೀನಿ. ಆ ನನ್ನ ಮನಸ್ಸು. ಅಂದ ಅಂದ್ ಬಾರಿ ಮಲ್ಲ ಪುಣ್ಯಾತ್ಮಯಿ. ದಾಯೆ? ಇನಿ ಏಪಲ ಇಲ್ಲಡೆ ಹೆಚ್ಚ ಕೈಪ್ ಮಲ್ಪು ಒಂಜೇ ಬಗ್ಗೆ. ಆನಿ ಇನಿ ಒರ್ಂಬ ಬಗೆತ ಕೈಪು. ವಾ ತರಕಾರಿಯವು? ತರಕಾರಿ ಗಂಡುಕಾಯಿ. ಬಪ್ಪಂಗಾಯಿ. ಬಪ್ಪಂಗಾಯಿ. ಒರಂಬ ಬಗ್ಗೆ. ಹೌದಾ? ಅವ ಒಂಜಿ ಊರೇ ಕೊಟ್ಟಿದ್ನ ತಾಯಿ ತಿಕ್ಕಂಡು ಯಾನ್ ಅಂಗಡಿ ಪೋನಾಗ ನನ್ನ ಪಿರ ಪಿರ ಬಣ್ಣ ಪೆತ್ತೋಲ್ ತಿನ್ಪ ಬಂಡೆ ಇಲ್ಲ ಎದೂರು ಕಂತ ನಾಡಿಯೆ. ಐಟದಾಲ ಗೊಬ್ಬರ ನೀರು ಬೂರ್ನು ಗಣಕಾಯ್ದ ಮರ ಸೋರ್ಕೊಂಡು ಪತ್ತುಂಡು ಐಟಿ ಈಗಲೂ ಹೋಗೋಡತ್ತು. ಯಾನ್ ದೇವರೆಗಳ ದೈವಗಳ ಬೋಡುನು ಕಮ್ಮಿ, ನರಮಣ್ಣ ಕಣ್ಣುಗಳ ನಾಲಾಯಿಗಳ ಬಾರಿ ಬೋಡುನೆ. ಹಾ ಹಾ ಕೆಲವರನ್ನ ಕಣ್ಣುಡು ಪಾದ ಬಿಡವು. ದೃಷ್ಟಿ. ನಾನು ನಾನು ಈ ಗಂಡಕಾಯ್ದ ಮರಕ್ಕೆ ಮೂರೇಡು ಸಾಯ್ಪಿನ ಬೊರ್ಚಿ ಬಂಡೆ ಗಂಡಕಾಯ್ದ ಮರತ ಕೊಡಿ ಕೊಂಜಿ ಕುಟ್ಟಿ ಪೈಪು ಕಟ್ಟಿಯೆ. ಕುಟ್ಟಿ ಪೈಪು ಕಟ್ಟಿದ್ ನಾಲ್ ತಿಂತ ದೂಪ ಗಂಡಕಾಯ್ದ ಮರ ಮಗರ್ದು. ಅಲ್ಲೇ ಅವು ತಪ್ಪು ಇರ್ದಾನೆ ಶೆಟ್ರೆ. ಓ. ದೃಷ್ಟಿ ಬೂರಿಯರ ಬಲ್ಲಿ ಬಣ್ಣದ ಕುಂಟಿ ಮೈಪುದ ಒಟ್ಟಿಗೆ ಒಂಜಿ ಜೋಡುನ್ಲ ಕಟ್ಟುದೋಡು. ಜೋಡು ಕಟ್ಟರೆ ಕಟ್ಟುದಲ್ಲಿ ಯಾನ ಮೊರಣಿ ಪೊಸತ್ತು ದೇತೊನ್ನಿ ಯಾನೋಡೆಲ್ಲ ಪೋಡ್ಡ ಬೊಕ್ಕ ಗಂಡಕಾಯ್ದ ಮರಕ್ಕೆ ಬೀತಾರೋಡು. ಏತ್ ಗಂಡಕಾಯಿ ಇತ್ತಂಡು? ಯಾನ್ಲೆನ್ನ ಮಗಲ್ಲ ಗೆಂತ ಇರ್ನೂತೈವ ಗಂಡಕಾಯಿ. ಓ, ಪೂರ ಪಟ್ಟಿಯಾರ? ಬಾಲೆ ಬಂಡೋಲ್ ಅಮ್ಮೇರ ನಿರಕರ ತಗಲೆ ಪೂರ ಪಟ್ಟು ಗಂಡೋಲ್. ಎಂಕ್ ನಿರಕರೇಟ್ ಒರಿಯಡಲ್ಲ ಸಮಾಜಿ. ದಾಯೆ? ಯಾನೇ ನಿಷ್ಠುರ ಮಲ್ದಿನ್. ದಾಯೆ? ಸಮತ್ತುಂಡ ಸಾಲೋ ಓವರ್ ಪೇರ್. ಒಂದು ಸೀತಾಂಡ ಬಣ್ಣದ ಮೂಂಕುನು ಕೂತು ದಕ್ಕಿ ಲೆಕ್ಕ ಇಜ್ಜ. ಅಂಡು ಕೊರ್ದು ನಿಷ್ಠುರಾಪಿನೆ, ಕೊರಂದನೆ ನಿಷ್ಠುರಾಪಿನೆ ಡೆತ್ತ. ಅಂಚಾದ್ಯಾನ ಏಡಲ್ ನಿಷ್ಠುರ ನೆರಕರೆಟ್ ಎಂಕ್ ಒರಿಯಡನೆ ಸಮಾಜ್. ನನ್ನ ವನಸ್ಸು. ಒಣಸು. ಏತ್ ಕಜಿಪಿತ್ತುಂಡಲ್ಲ. ಓ. ಉಪ್ಪಡು. ಒಂಜಿ ಉಪ್ಪುಡೆತ್ತೆ. ಉಪ್ಪಡುಂಡು. ಉಂಡೆ. ಹಾ, ಮುಡಿಗುಕ್ಕದ ಉಪ್ಪಾಡು. ಮುಡಿಕುಕ್ಕು. ತೋಜ್ಜಿ. ಕೆಲವರಿಲ್ಲಾಡು ಉಪ್ಪಾಡು ಬಾರ್ದು ಮೂರು ತಿಂಗಳು ದಪ್ಪಗ ಬರೋಂದ ಬಾಯಿ ದೆಪ್ಪುನಾಗ ಟ್ವೆಂಟಿ ವಿಂಜರ್ ನಕಲು ಮಿತ್ ಬತ್ತೇರು. ಕೈ ಲಕ್ಷಣ ಎಡ್ಡೆಜಿಡು ಉಪ್ಪಾಡು ನಾಲ್ ತಿಂತಲ್ಲ ಲಾಲಾಪುಂಡು. ಅವು ಚಂಡಿ ಕೈಲು ಬಾಡ್ರವಲ್ಲಿಗೆ. ಕೆಲವು ಪೊಡ್ಜಿ ಉಪ್ಪಾಡ್ದ ಬರೋ ನೀನು ಗಲಸರ ಗೊತ್ತುಜ್ಜಿ. ಅವು ಬಾಯಿ ದೆಪ್ಪುನಗಲ ಅರು ಒಚ್ಚಿದೆ ದೆಪ್ಪೋಡು, ಬಾಯಿ ಕಟ್ಟನಗಲ ಅರು ಒಚ್ಚಿದೆ ಕಟ್ಟೋಡು. ಇತ್ತೆ ಆಮಸರು ಕೆಲವು ಪೊಡ್ಜಿ ಮಡೆ ಕೈ ಇಲ್ಲ ಬಾಡುವರೆ ಅಂಚಾದೆ ಪಕ್ಕ ಕುರಿ ಉಂಡು. ನೆಕ್ಕೆ ಏತ್ ದಿನ ಅಂಡ್? ನೆಕ್ಕೆ ಹೆಚ್ಚ ದಿನ ಆತಿಜಿ. ಏತ್ ದಿನ ಆಂಡ್? ಇನ್ನಿಗೆ 4.5 ವರ್ಷ ಆಪುಂಡು. ಏತ್? 4.5 ವರ್ಷ ಪೂರಾ ಸತ್ವಲ ಬರೊಂದುಲ ಉಂಡು. ಪಾಡ್ನಾಗ ಮುಡಿಗುಕ್ಕು, ಐದು ಬಕ್ಕ ಇಡಿಗುಕ್ಕು, ಐದು ಬಕ್ಕ ಗಾಡಿಗುಕ್ಕು, ಐದು ಬಕ್ಕ ಕೊರಂಟು ಕರಾಂಡು, ಚೂಲಿ ಕರಾಂಡು, ಬೊಂಡು ಕರಾಂಡು, ನನ್ನ ನಾಲ್ ದಿನ ದೀಪುಂಡ ಬರೋನೇ ಕರ್ರ ಉಂಡು. ಅವೇನು ತಿಂದಿನ ಎನ್ನ ಕರ್ಲುಲ ಕರವು. ಅಂಚೆ ಉಪ್ಪಡೆ ಎಡ್ಡೆನು ನಮ್ಮ ಕುಪ್ಪಿ ಕುಪ್ಪಿ ತಿನ್ಪಣ ಒಂಚೂರು ನಕ್ಕಂಡ ಒಂಜಿ ಗುಳ್ಳೆ ಪುಸ್ಕವುಲಾಯ್. ಅವು ನನೊಂಜಿ ಉಪ್ಪಾಡು. ನಾನೊಂಜಿ ಉಪ್ಪಾಡು ಗಂಡು ಕಾಯ್ದಾನೆ ಅವು ಯಾ ಪಂಜಿ ಮಾರೆ. ಗಂಡು ಕಾಯ್ದಾನೆ. ಗಂಡುಗಾಯ್ದ ಉಪ್ಪಡ್ಲ ಆಪುಂಡ? ದಾನ್ಯ ಒಂದ ಸಮ ಗಂಡುಕಾಯಿನ ಬೇಯ್ಪೋಡು, ಕೈಪೆದ ನೀರುಂಡು ಗೂಸೋಡು. ಮುಂಚಿದ ಪೊಡಿಲ ಉಪ್ಪುಡ ಪೊಡಿಲ ಪಾಡು ಸಮ ಅಲಜಾವಡು. ಬೊಕ್ಕ ಒಂಚೂರು ಬೊಳ್ಳೊಲ್ದ ಒಗ್ಗರಣೆ ಕೊರೋಡು. ಬೊಕ್ಕ ಒಣಸು ಕುಲ್ದಿನ ಎಲ್ಲ ಆ ಉಪ್ಪಾಡು ತೂದ ಅವು ಅಡಿಗೆ ಉಪ್ಪಾಡು ಉನ್ಪಿ. ಒಂದು ಚೀಪೆದ? ಚೀಪೆದ ಪಾಯಸ. ಪಾಯಸ. ಹಾ. ಉಯ್ತ? ಗಂಡುಕಾಯ್ದಾನೆ. ಒಂದು ಗಂಡುಕಾಯ್ದ ಪಾಯಸಲ ಆಪುಂಡತ್ತೆ. ಬಾಲೆ ಪಂಡೋಲು ಪತ್ತೈವ ಗಂಡುಕಾಯಿ ಕುರಿದಿ ಲೆಕ್ಕ ಉಂಡು ಅಮ್ಮೇರೆ ಕೊನು ದಕ್ಕಲೆಂದು ಪುಡ ಹಿಡ್ಕಂತ ದೀಯೋಲು. ಯಾನ್ ಒಂಜಿ ಗಂಡುಕಾಯಿನ ದಕ್ಕುವೆ ಅಂತ ದೇರ್ಪುವೆ ಬಿರೆಲು ಪೋಂಡು. ಬಿರೆ ನಕ್ಕುವೆ ತೀಪೆಂಡು ಕುಡ ಪಿರಗಂತದ್ದು ಬಾಲೆಡೆ ಬಂಡೆ ಅಡಿಗೆ ಪೂಜೆ ಅಂಕದ್ದು ಪಾಯಸ ಅಲ್ಪೊಂದು. ಎಕಡೆ ದಿಂಚಿ ಬಾಲೆ ಬಾಲೆ ಪನೊಂದುಲ್ಲರ್. ಬಾಲೆ ತೋಜ್ಜಿ. ಬಾಲೆ ನಡಪುಣ ಬಾಲೆತ್. ಬೊಕ್ಕ? ಇತನಿಕ್ ಬಲಸಿಯೊಲತ. ಅಂದಂದ್. ಅವು ಎನ್ನ ಮಗಲ್. ಪುದರ್ ಎಂಚಿನ ಪೊಸತ್? ಅಲ್ನ ಪುದರ್ ಆಲೋಲಿಕ ದೇವಿ ಅಮ್ಮನವರು. ಯಾನ್ ದಿನೋಲ 50 ಸರ್ತಿ ಲೆತ್ತಡೆ, ಎನ್ನ ದಂಬು ಕಟ್ಟದು ಸೈತೇ ಪೋವೆ. ಐಕಲ್ನ ಪುದರ್ನೆ ಅಂತ ತುಂಡು ಮಲ್ದಿನಿ. ಎಂಚ? ಆಲು ಆಲು ಒಂದು. ಈರ್ ತುಂಡು ಮಲ್ದಿನತ್ತು. ಪುದರ್ನು ñಕ್ಕೆ. ಮಲ್ದಿನಿ. ಶೆಟ್ರೆ. ಓ. ಅಲ್ಲೇನು ಕೊರ್ಪಾರ? ಓ ದಗಲ್ಬಾಜಿ. ಯಾನಿ ಎಡ್ಡೆ ನರಮಾಣಿ ಇನ್ನದು ಲೆತೊಂಬತ್ತದು ಇತ್ತೆ ಎನ್ನ ಮಗಲ್ನ ಪುದರ್ಗೇನು ಅಲ್ಲೇನು ಕೊರ್ಪರ ಅಂದ್ಗೇನು. ಏರೇನು? ಎನ್ನ ಮಗಳೇನು ಕೊರ್ಪರಗೆ ಎಣ್ಣೆ. ಏಪಗೆ ಎಣ್ಣೆ? ಏರಿಗೆ? ಇತ್ತೆ ಇತ್ತೆಗೆ ಎಣ್ಣಿ. ಮಗಲೇ. ಬೊಕ. ಯಾನಿಕೆ ಎನ್ನಿ ಅಲೆ? ಪರ್ಪಿನ. ಅಲೇನು ಕೊರ್ಪಾರ ಅಂದಕ್ಕೆ ಎನ್ನಿ. ಪರ್ಪಿನ ಅಲ್ಲೇನಾ? ಅಲೆ ಅಲೆ. ಅಲ್ಲ, ಚೊಂಬುಡಿ ಉಂಟು ಪರ್. ನನ್ನ ಇರೇನು ಗುಂಡಿ ಪಾಡೋಡೆ. ನಿನ್ನ ಕುಟುಂಬದ ಪರಕೆ ಅಂಡ ಬಲಸಿನರೇನು ಗುಂಡಿನು ಕೊಡ್ದು ಬರ್ಪೆ. ಏರೇನು? ಬೊಕ ಇರೇನು ಗುಂಡಿ ಪಾಡೋಡ? ಮಡೆ ಮಡೆ ಇರೇನ? ಮಡೆ ಇರೇನು ದೆತ್ತದು ಗುಂಡಿ ಪಾಡೋಡಗೆ ಎನ್ನಿ. ಮಡೆ ಇರೇನೆ ಪಲ ಬಲಸುನೇನೇ ದೆಪ್ಪೋಡು. ಫಲ ತಿಕ್ಕೊಡ್ಡ ಯಾನೇ ದೆಪ್ಪು ಈ ಕೈ ದೆಕ್ಕಲ್ಲ. ಆಂಡ್. ಓ. ಅರಿವಾಣ, ಬಚ್ಚಿರೆ, ಪೂಲು, ಸುಣ್ಣದ ಒಜ್ಜತ್ತೆ ಶೆಟ್ರೆ. ಸುಣ್ಣ ಯಾನ್ ದೆತ್ತಿತ್ತ ಗಲ್ಲೆಡಿ ಬುಡ್ದು ಬೈದಿನಿ. ಸುಣ್ಣದ ಅಂತೆ ಬಾಯಿ ಕೆಂಪು ಮಲ್ಪುನ ಎಂಚ? ಸುಣ್ಣ ಉಂಡು. ಉಂಡೆ? ಅಂದಂದು. ಪೂಲುಂಡು. ಗೋಡೆಡು ಉಂಡು, ಉಬಿ ನೀರು ಅದು ಕಿರೆಪು. ಒಂದು ದುಂಬೊರಿ ಕೋರಿ ಮೀಂದ ವನಸು ಕೊರ್ದು ಕೈದೆಕ್ಕರೆ ಎಂಚಿನ ಕೊರಿಯೆಗೆ. ಅಂಬಿ ನೀರು ಕೊರಿ ಎಂದತ್ತ. ಈ ಜನವಂತೆ ಕುಸಲ್ದಾರ್. ಕುಸಲಿಜ್ಜಿಡ ಬೇರೆ ಆಪುಂಡ. ಸುಣ್ಣ ಎಪಲ ಎದುರುಡುಪ್ಪರೆ ಬಲ್ಲಿ. ಅಂದ. ಅಲ್ಲ, ಅಡಿಟ್ ಇತ್ತುಂಡೆ. ಶೆಟ್ರೆ. ಓ. ಕಡು ರುಚಿಯ ಪಕ್ವ ಅನ್ನ. ಬಾರಿ ಪೊರ್ಲುದ ವನಸ್ಸು. ಅಂದ್. ಸತ್ಯ ಪನ್ಪೆ. ಓ. ಈರು ವನಸ್ಸು ಕೊರ್ನಿ. ಅವು ಎಂಕತ್ತು. ಅಂದಂದು ಎಂಕ್ ಈ ಉನ್ನಗ ನಂದದ ನಿಕ್ಕತ್ತವ ಎನ್ನ ಅಮ್ಮೇರ್ನ ಕೂಲೆಕ್ ಬಳಸಿನ ಈ ಉನ್ನಗಲ ಎನ್ನ ಅಮ್ಮೇರು ಉಣ್ಣೊಂದಿಲ್ತಿರಕ್ಕೆ ತೋಜುನು ಮಾರೆ. ಯಾನ್ ಅಂಚ ಬಣ್ಣ. ಬೊಕ ಇದು ಇತ್ತನೆ ಉಂದು ಇತ್ತನೆ ಎಂಕತ್ತುಂಡು ಪೋ. ಪ್ರತಿ ಒಂಜಿ ನರಮಾನ್ಯನ ಉಡಲಿಡು ಒಂಜಿ ಬೆಪ್ಪು ಅಗ್ನಿ ಇಂದುಂಡು. ಅಂದಂದು. ಐಕ ಉದರ ಅಗ್ನಿ ಪಂಡದ ಪುದರ್. ಓ. ಆ ಉದರ ಅಗ್ನಿನ ತಂಪು ಮನ್ಪರೆ ಕೊರ್ನ ತೆನಸವು. ಈ ನರಮಾನಿ ಯಾವ ಒಂದು ಪನ್ಪಿನಿ ಏಪ? ಒಣಸುಡು ಮಾತ್ರ. ಬೇತೆ ಎಂಚಿನ ಸೊತ್ತು ಕೊರ್ಲೆಗೆ. ಯಾವೊಂದು ಪನ್ವೇನ? ಏಪಲ ಎಂಚಿನ ಕೊರ್ನಲ್ ನಾನೊಂತೆ ಕೊರ್ಸು ಆತುಂದೇ ಪನ್ಪಿನಿ. ಆಂಡ ಉನ್ನಗ ಯಾವ ಒಂದು ಪನ್ಪಿನಿ? ಉನ್ನಗ ಮಾತ್ರ. ಮಾತ್ರ. ಅಂಚಾದ್ ಬಂಜರ ವನಸು ಕೊರಿಯರು ಅನ್ನದಾತ ಸುಖೀ ಭವ ಬರ್ಪೆ. ಅತ್ತೆ ಏರ್ಲ ಒಂಜಿ ಒಣಸಾದಿ ಇಲ್ಲಡೆಗೆ ಅದಗನೆ ಬೇರಿ ಪಾಡ್ದು ಪೋಪೆರ ಅವು ಒಂಜಿ ಎಂಜಿನ ಇಲ್ಲಾಗ ಮಾಟ ಮಲ್ತಿ ಲೆಕ್ಕನೆ ಮಾರೆ. ಈ ಒಂಚೂರು ಕುಲ್ಲು ಮಗಡ್ಡವಡು ಕುಲ್ದು ಸುಖ ಕಟ್ಟ ಪಾತೇರ್ಗ ಅಂತ ಇತ್ತನೆ ಬೀದಾಡು ಅನ್ಪ. ಬತ್ತಿನ ಬಿನ್ನೆ ಸುರೂಕು ಬನ್ನಾಗೆ ಇಲ್ಲದ ಯಜಮಾನೆ ಚೊಂಬುಡು ನೀರು ಪತ್ತೊಂದು ಪೋದು ಬಲೆ ಕೈಕಾರ್ ದೆಕ್ಕದು ಉಲೈ ಬಲೆ ವನ್ಪೆ. ಅವೇ ಬಿನ್ನೆ ರಡ್ಡು ದಿನ ಉಂತಡುಗೆ. ಗೆಂದ ತಾರೆದ ಕಟ್ಟೆ ಉಂಡು, ಮರ ಇಡಿ ನೀರುಂಡು, ಬೊಂಕ ತಿಪ್ಪಿಲ ಉಂಡು, ಕಾರ್ದೆಕ್ಕೊಂದು ಉಲೈವಲ. ಅಂದ್. ನಾಲ್ ದಿನ ಕುಲ್ಲಾಡು. ಬಯ್ಯಾನಗೆ ಇಲ್ಲದ ಯಜಮಾನೆ ತರೆಕಿರ್ ಮುಂದೆ ಪನ್ಪೆ, ಗುಡ್ಡೆಗೆ ಮೇಯರೆ ಬುಡ್ತಿನ ಒಂಜಿ ಗಡಸು ತೋಜ್ಜಿ. ಆತೆ ಪನ್ಪಿನಾತೆ. ಆತೆ ಎಮ್ಮೆ ಮರ್ಯಾದೆ ತಿನೇ అని ಇಲ್ಲು ಬಿಡೋಡಿ. ಬೊಕ್ಕ ಬಡಕ ಪೂರ ಉಂದು ಪೂರ ರಗಲಜ್ಜಿ. ಪೆತ್ತಲಜ್ಜಿ, ಗೋಂಕ ತಿಪ್ಪಿಲಜ್ಜಿ, ಓಲಜ್ಜಿ. ಬೊಕ್ಕ? ಬಡಕ ಇಡು ಪೊದ್ದೆರವಳು ಹೆಚ್ಚకుండా ಅಡ್ಡೆ ಗಾರಿ ಬಾಡುವರಗಳು. ಅಡ್ಡೆ? ಹಾ. ವಾ ಅಡ್ಡೆ? ಸೇಮೆದಡ್ಡೆ. ಅರಿ ಬಂಡ. ಸೇಮೆದಡ್ಡೆ ಗಾರಿ ಪಾಡ್ನ ಬಂಡ ಅವು ನೂಕಡ್ಡೆ. ನೂಕಡ್ಡೆ ಬಂಡ ಪಾಡ್ನಗನೆ ಅಂದಾಜು ಮಾಡ್ಬೋದು, ಸೇಮೆದಡ್ಡೆ ಒತ್ತುನಗನೆ ಅಂದಾಜು ಮಾಡ್ಬೋದು. ಉಣ್ಣೆ ಕೆಕಿಲ್ ಕೈ ಪಾಟ್ ನೂಕರ್ನೇ ಮಲ್ಪಡು. ಅಪಗಾಡ ಸೇಮೆದಡ್ಡೆ ಮಲ್ತಿನ ಮನದಾನಿ ಆ ಬಿನ್ನೆ ಪೋಡು. ಓಟೆ. ಇನಿ ಸೇಮೆದಡ್ಡೆ ಇತ್ತೀಚಿ. ಇಜಿ ಪಾಡುವೆ ಅಂಡ ಪಾಡುವೆ ಇಜಿಂದ ಪೋಪಟ ಪೂ ಒಂಚೂರು ಕುಲ್ಲು ಇತ್ತೆ ಬರ್ಪೇನ್. ಈರ್ ಲೆಪ್ಪುನಗ ಯಾನ್ ಬರ್ಪೆ. ಇತ್ತೆ ಬರ್ಪೇನ್. ಆವ್. ಭಾಗವತರ ಜವನ್ಯಾವಿ. ಅಂದ. ಎನ್ನ ಮಗಳೇ ಪಂಚಿನ ಜವನೆ ಮೂಜರ್ ಸೇರರ್ ತುಂತಿ. ಅತ್ತಿಯೇ ಭಾಗವತರ ಎಲ್ಲೆಲ್ಲ ಉಣುವೇನೆ. ಬೊಕ ಉನಂದೆ. ಛೇ. ದಾನೆ. ದಿನ ಒಟ್ಟಾರೆ ಎಡ್ಮ ದಿನ ಉಂತಿಜೆ ಬಡ ತಿಂತೆ ತುವಾಯ್ ಎಲ್ಲ ಒಂದಂತೆ ಉಣ್ವೆ ಅಂತೆ. ಅಂಡ ಉಣ್ಪಿನ ಕ್ರಮ ಲಂಚೇನೆ. ಐನು ಬಿರೆಲ್ಲ ನಾಲಾಯಿ ಕೊಲ್ಪುಂಡು. ಕೈಪುದ ಚಟ್ನಿದ ಗಸಿತ ಉಪ್ಪಡ್ದ ರುಚಿ ತಿಕ್ಕೊಟ್ಟ ನಮ್ಮ ನಾಲಾಯಿಗ್ ಐನು ಐನು ಬಿರೆಲ್ಲ ಕೋಲ್ಪೋಡು. ಅಂದೆ. ಕೆಲವರು ಉಣ್ಪಿನತ್ತಪ್ಪ, ಕೆಲವರು ಕಂಡು ಬರಿ ಮಣ್ಣು ದೀಪಿನ. ಗುಲ್ಲೆ ಗುಲ್ಲೆ ಗಟ್ಟಿ ಏರು ತಲ್ಲ ಏರು. ಅವು ಸೇಮೆ ದಡ್ಡದ ಮುಟ್ಟು ಬಂದ ತಲ್ಲ ಲೆಕ್ಕಣೆ ಅರ್ಧ ಅಂಗಿಡು, ಅರ್ಧ ಕೆಬಿ ತೊಟ್ಟೆಡು, ಅರ್ಧ ಪೂರ ಪಿರವದ ಮೇಟು ತರೇಟು. ಅವಕ್ಕೆ ಉಣ್ಪಿನತ್ತ ಐಕ್ ಅರಂಟು ಒಂದು ಬುದಾರ್ ಉಂಬೆ ಉಂತಿನ ಈರೇನು ಕುಡೋರ ದೆಕ್ಕ ದಿಂಡ ಎಗ್ಗುನೋಲಿ. ಅಂದ ಉನ್ಪಿನ ಕ್ರಮಳ ಅಂಚೇನೆ ಆತ್ ಪೊರ್ಲು ಹಾ ಬೊಕ್ಕ ಯಾನ್ ಪನೋಡೆ ಯಾನ್ ಒರಿಯಾನ್ ಇಲ್ಲಡೆಲೆ ನುಪ್ಪಾಡ್ದಿನ ಅತ್ತು ಆಹಾ ಏನೇನು ಗಲ್ಲೆಡ್ ಕುಲ್ದಿನ ಯಾನ್ ಪುರ್ತುಗೊಂದು ನೂಕಿ ಲೆಕ್ಕ ಲೆತೊಂಬು ಲೆತೊಂಬು ಬೊಕ್ಕದ ನಿಮ್ಮೆಂತಾನೆ ಬೆಲ್ಲಂಚೆಲ್ಲಿ ಲೆತೊಂಬ ಐತೆ ಅಂಡ ಈ ವಿಷಯ ಎಂಕ್ ಮಗಲಡೆ ಪನೋಡತ್ತೆ ಅಂದ. ಐಕ ಅಲ್ಲೇನೆ ಲೆಪ್ಪುಗ ಅಲೋಲೋ ಬಾಲ ಶಿರೋಮಣಿಗೆ ನೀಲ ಮುತ್ತಿನ ಮಣಿ ಬಾಲ ಶಿರೋಮಣಿಯೇ ನೀಲ ಮುತ್ತಿನ ಮಣಿಯೇ ಲೋಲ ಪುರುಷನು ಇವನು ನೋಡಮ್ಮ ತಾಯೇ ಲೋಲ ಪುರುಷನು ಇವನು ನೋಡಮ್ಮ ತಾಯೇ ಚೌಷಷ್ಟಿ ವಿದ್ಯದು ಸಂಪನ್ನನಿವನು ಚೌಷಷ್ಟಿ ವಿದ್ಯದು ಸಂಪನ್ನನಿವನು ಪುರುಷ ಬಾಲ ಶಿರೋಮಣಿ ಮಣಿಯೇ ಅಲೋಲೋ ಓ ಐವಲ್ ಎತ್ತಂಡಲ್ಲ ಈ ಮಣಿ ಪೂಜೆ ಮಗ ಏಪಲ ಒಂಜೇ ಲೆಪ್ಪುಗು ಓಕೆಂದು ಪಾರ್ವತ ಒಂದು ದಾದ ಮಲ್ಪೋಡು ಅಮ್ಮೇರ ದಾದ ಮಲ್ಪೋರು ಕೇನು ಹಾ ಇನಿ ದೂರ ಹೋತಿಂದೆ ಬಲಸದು ಅಪ್ಪಾಜಿ ಓ ಇರು ಪೋತು ಜರ ಈಲ ಕಾಪು ನಾವು ಅಮ್ಮೆ ಅಪ್ಪ ಪೋಪು ಚೆಂದಿ ಹತ್ತಿರ ಅಂಗಡಿ ಪೋತು ಜರ ಅಂದೆ ಅಂಗಡಿ ಪೋರೆ ಬಾರಿ ಬೇರಂತ ಮಗ ಬಾರಿ ಬೇರ ಬೆರಂತ್ ಬೇರಂತ ನಿನ್ನ ಅಜ್ಜಾಗ ಬೇರ ಬೇರ ಮಸ್ತ್ ಬೇರೆ ಆತಂಡಿ ಈ ದಾದ ಮನ್ಪ ಒಂತ ಪೊರ್ತು ಕುಲ್ದು ಬೇಡ ಎಂಕಲ ಗಿರಾಕಿ ಬೈದು ಇರೆಗೆ ಎತ್ತದು ಅಂದೆ ಹಾ. ಅಪ್ಪಾಜಿ ಓ. ಈ ಲೆಪ್ಪುಲಗೆ ನಾನು ಇಚ್ಚಿ ಬಂದಿರ ಬೇಜಾರಾಂಡೆ ಬೇಜಾರತ್ತ ಎಂಕ್ ಪಾಠ ಆಪುಣತ್ತ ಮಾರಾಯ್ದೆ ಮಧ್ಯಾಹ್ನದ ಒಣಸಿಗೆ ಒರಿ ಬಿನ್ನೆ ಬತ್ತೆ ಆಯ್ಕೆ ಅನು ಒಣಸು ಬಲಸಿಯೆ ಹಾ. ಈರು ಒಣಸು ಬತ್ತು ಜಾರೆ ಅಂಚೆ ಅನ್ ರಂಗು ಮಾಲಿ ಪೋಯ್ ಅಪ್ಪಾಜಿ ಏಳು ಮಾಳಿಗೆದ ರಂಗು ಮಾಲು ಪೋಯ ಪೋದು ಮಗ ಅಪ್ಪಾಜಿ ಹಾ. ರಂಗುಮಾಲದ ಮಿತ್ತು ಪೋಪೆನೆ ಹಾ. ಹೈಟ್ ಉಳೆ ಗೋಡೆಡೆ ಚಿತ್ರಣ ಮಾತ್ರ ಬುಡ್ಪಾದಂಡೆ ಹೈಟ್ ಒಂಜಿ ಚಿತ್ರ ಇಂಕ ಮಸ್ತ್ ಖುಷಿ ಅಂಡ ಅಪ್ಪಾಜಿ ಓ ಮಗ ಮದುಮೆದ ಚಿತ್ರ ಏರ್ನ ಏರ್ನೊಟ್ಟು ಆ ತುಂಬುದ ಪುರಾಣದ ಕತೆ ಕೆಳಡೆ ಸೀತಾದೇವಿನ ಮದುಮೆದ ಚಿತ್ರ ಹಾ ಅಪ್ಪಾಜಿ ಓ. ಸೀತಾದೇವಿನ ಅಪ್ಪಾಜಿ ಜನಕ ಮಹಾರಾಜರೇ ಹಾ. ಕೊಂಚ ಪಂಥದ ಏರ್ತುಲೆ ಪಣದಿ ಏರ್ ಹ್ಮ್ ಹಾ. ಶಿವದನ ಸಿರದ ಎತ್ತಿನಾಗಿ ತನ್ನ ಮಗಳನ್ನ ಮಧ್ಯೆ ಮಲ್ತ ಕೊರ್ಪೆ ಪಂಡದು ಹಾ. ಅಪ್ಪಾಜಿ ಹಾ. ಹತ್ತು ಪೊರ್ತನಗ ಮಸ್ತ್ ರಾಜಕುಮಾರ್ ಮತ್ತ ಬರ್ಪುಣಿಯೆ ಹಾ. ಹೇರೆಗ್ಲ ತಿರ್ಪರೆ ಅಪ್ಪಾಜಿ ಕೆಲವು ರಾಜಕುಮಾರ ಬರ್ತದೆ ಶಿವಧನು ತುನು ಸೊಂಟ ಮುಟ್ಟ ಇರ್ತದೆ ದರ್ಪಾರ್ ತೀರಂದ ಐತ ಅಡಿಕು ಬೂರ್ದು ನಕ್ಕೂರ್ ತುಲ್ಲರ್ಲಕ ತುಲ್ಲರ್ದು ಬೊಕ್ಕ ಏಳಡ್ಮ ಜನ ಆಕಲೇನು ಒಯ್ತದು ತಾರದ ಗುರಿಕ್ ಪಾಡ್ದಿರಂಚಿ ಅತ್ತೆ ಹಾ. ಹೇರೆಗ್ಲ ತಿರ್ಪರೆ ಅಪ್ಪಾಜಿ ಆತಿಜಿ ಕಡೆಗೆ ರಾಮದೇವರು ಬರ್ಪಾರ ಅಪ್ಪಾಜಿ ನಮ್ಮ ರಾಮದೇವರು ಬರ್ಪೆ ಹ್ಮ್. ಬತ್ತದ ಮಗ ಅಪ್ಪಾಜಿ ರಾಮದೇವರು ಬತ್ತದು ಈ ಶಿವಧನಸ್ಸಿನ ದರ್ಪಣಿ ಹಾ ಆತು ಪೊರ್ತನಗ ಸೀತಾದೇವಿ ಮಾಲಿನ ಕಂತದು ಇತ್ತ ಪಾಡುವೇರ ಬಕ್ಕ ಪಾಡುವೇರ ಅವು ಪಾಡ್ದು ರಡ್ಡು ಯುಗ ಪಿರಜಾರ್ದನ್ ಅಂದೆ ತ್ರೇತಾಯುಗಟ್ಟು ಪಾಡ್ದಿನ ಐದು ಬೊಕ್ಕ ದ್ವಾಪರ ಯುಗ ಬತ್ತನೊಂದು ಕಲಿಯುಗ ಅಂಡ ಚಿತ್ರೋಡು ಮಾತ್ರ ಇತ್ತೆ ಪಾಡ್ಲೆಕ್ಕನೆ ತೋಜುಣ್ ಮಗ ಅತ್ತೆ ಹಾ. ಅಪ್ಪಾಜಿ ಹಾ. ಈ ರಂಜಿ ಬೇಲೆ ಮಲ್ಪಡು ದಾದಾ. ನಮ್ಮ ರಂಗುಮಾಲದ ಗೋಡಿಡ್ತಿನ ಚಿತ್ರ ಉಂಡತ್ತೆ ಅವನ್ ಮಾತ್ರ ಮಲ್ತು ದಿಪ್ಪೋಡು ಒಲ್ಪ ತುಂಡಲ ಮಾಲೆ ಪಂಡ ಚಿತ್ರನೇ ಉಪ್ಪೋಡು ಅಪ್ಪಾಜಿ ಎಂಕ ತೂರಿ ಮಸ್ತ್ ಖುಷಿ ಆಪುಂಡು ಈ ಒಂಜೇನ್ ತೂದು ಬರ್ಬೇದ ಬೆತ್ತಿಲ ಉಂಡ ನಮ್ಮನ್ ನಮ್ಮೊಂದ ಮಾಲದ ಚಿತ್ರ ಉಂಡು ಮಗ. ಈಶ್ವರ ದೇವರು ಪಾರ್ವತಿಗೆ ಮಾಲೆ ಪಾಡ್ನ, ವಿಷ್ಣು ದೇವರು ಲಕ್ಷ್ಮಿಗೆ ಮಾಲೆ ಪಾಡ್ನ, ಬ್ರಹ್ಮದೇವರು ಶಾರದೆಗೆ ಮಾಲೆ ಪಾಡ್ನ, ಗುಣಸುಂದರಿ ಪಾಪಣ್ಣಗೆ ಮಾಲೆ ಪಾಡ್ನ, ನಾಳೆ ದಮಯಂತಿಗೆ ಮಾಲೆ ಪಾಡ್ನ, ಒಂದ ತುಂಬೋಡ ನಿನ್ನ ಅಪ್ಪಗೆ ಯಾನ್ ಮಾಲೆ ಪಾಡ್ನ ನನ್ನ ಬೋರ್ ಮಂಡೇಡ್ಗೆ ಎತ್ತವಡು ಅಂದೆ ಅಪ್ಪಾಜಿ. ಓ ಅಮ್ಮನ ಸುದ್ದಿ ದಾಯದೆತ್ತೀನಿ ಎಂಕ ದುಃಖ ಬರ್ಪುಂಡು. ಯಾನಲೆ ಎದುರು ಪಣೊರ್ಚಿ ಮಾರಾಜೆ ಈ ಪಣ್ಪಿ ಲೆಕ್ಕೋಡು ಯಾನಲೆ ಉಂದಿದ್ದು ಕೆಟ್ಟಿ ಲೆಕ್ಕನೆ ಮಾತೇರು. ಅಂಚ ಅತ್ತ ಅಪ್ಪಾಜಿ ಎಂಕರನಿ ಎನ್ನುಂಡು ಎಂಕಲ ಎನ್ನುಂಡಿಯಾ ಎಂಕ ಎನ್ನುಂಡಿ ಅಂದಲ್ಲಿ ಕರ್ಗುಡಿ ಅತ್ತು ಮರಣಿ ಆಟಿ ತಾಮಾಸದಾನಿ ಕನೊಟ್ಟು ಬೈದೋಲ್ ಇನ್ನಮ್ಮ ನಿನ್ನಮ್ಮ ಎನ್ನ ಬುಡೇಜಿ ಆಟಿ ದಾಮಾಸನದಾನಿ ನಾಲ್ನೇ ಜಾಮ ಒಂಜಿ ಕನಗಟ್ಟನು ಮಗ ಯಾನು ಒಂಜಿ ಕಂಡದ ಪುಣ್ಯ ಪುರ್ಜು ಬರುಂತುನು ಯಾನೆ ನಿನ್ನ ಒಂದು ಮಾರನೇ ದೇಸಾಂದ್ ಕೈತಲ್ ಕೈತಲ್ ಬಣ್ಣಗೆ ಏರಿಂದ ಅಂದಾಜಾನ್ ಎನ್ನ ಬುಡೇಜಿಂದು ಒತ್ತಾನ್ 14 ವರ್ಷ ಮೋನೇಡ್ ತೂವಂಜಿನತ್ತ ತೂದು ಕಿ ಕಿಸ್ಕ ತೆಲ್ತೆ ಕಿಸ್ಕ ತೆಲ್ಪುನಕ ನಿನ್ನ ಅಪ್ಪೆ ಗರ್ವ ಆತನು ಹಾಲ್ ಪನ್ನೆ ಎಂಜಿನ ಎಂಚಿನೆ ದಾನಿಯೇ ಮೂಲ್ ತೆಲ್ತೊಂದೆ ಕುದೋನು ವರ ಇರ್ನ ವಾಯ್ದಾತು ಜ ಬರ್ಪು ಜರ ಅಡೆ ಅಮ್ಮತ್ತಿನಡೆಗ್ ಅಲ್ಲೇ ಉರು ಅಪ್ಪನಿಗೆ ಅನ್ ಬಾರೋಟಿಗೆ ಬರ್ರೆ ಬೈದೊಲೆ ಮೂಲೊಂಜೇನು ಬುಡ್ದು ಪೋತತ್ತ ಇಕ್ ಮದ್ಮೆ ಮಲ್ತು ಬರ್ಪೆ వంಡೆ ಭಾರೀ ಕೂಸಿಟ್ಟು ತಿರ್ಗೊ ಪೋತೋಲ್ ಮನದಾನಿ ಕೂಡ ಅದೇ ಪೋರ್ತು ಕುಡೋಂಜಿ ಕಾಣ ಮನದಲ್ಲಿ ಅಮ್ಮ ಬತ್ತೆರ ಅಮ್ಮನ ಅಮ್ಮಿಯರ್ ಬೈದಿನಿ ಹಾರ್ದೆ ಬೈದಿನಿ ಒಲ್ಲ ಪುಲ್ಲಿನ ಮದ್ಮೆ ದುಡ್ಡು ಕೊಡ್ರೆ ಬೈದಿನಿ ಬದಿತ ದುಡ್ಡು ಕೊಡ್ರೆ ಬೈದಿನಿ ಅಂದಿನಿ ಕೈತಲ್ ಕೈತಲ್ ಬಣ್ಣ ಗೊತ್ತಾಣ ನಿನ್ನ ಅಜ್ಜಲತ್ತು ಎನ್ನ ತಮ್ಮಲತ್ತು ಎನ್ನ ಬುಡೇದಿನ ಅಮ್ಮೆಲತ್ತು ಎಮೆ ಬದು ಬತ್ತೊಂಬ ಬೈದಿನಿ ತಾತ ಪನ್ಪರಿಯೇ ಇತ್ತಿನೇನು ಪನ್ಪಿನ ಮಾರೇದೆ ಉರ್ಲುನು ಕಂತದೆ ಅನ್ನ ನಾಲಿ ದಕ್ಕದೆ ಅಯ್ಯೋ ದೇವರೇ ಯಾನಿ ಅಮರ್ದು ಮಲ್ಲ ಬಿರ್ಸೆಂದೆ ಅಮ್ಮ ಗೊತ್ತು ದಾದ ಮಲ್ತಾರೆ ಉರ್ಲು ಕೈತಲ್ ಕೈತಲ್ ಬಣ್ಣಾಗ ಮಂಡೆ ಬಾಗ ಬಕ್ಕ ಉರ್ಲು ಹೊಡಿಪೋಂಡು ಅವು ಭಾಗವತರ್ನ ಇಲ್ಲದ ಗುಜ್ಜೆ ಬೋದು ಊರ್ನು ಅವು ಬುಡ್ಮ ಬುಡ್ಮ ಬೂರ್ನಾಗ ಎಚ್ಚರಿಕೆ ಅಣ್ಣ ಒಂದು ಕಣ ಅಂದು ನನ್ನ ಮಾತ್ರ ಧೈರ್ಯತ್ಯನ್ನ ಜುವಡುಪುಣಗ ಸೈಪಿನ ಎರೆ ಕಣ ಕಟ್ಟುಂಡ ಪೋಯಿಂದೆ ಲೆಕ್ಕ ಅಂಚಾದ ಅವು ಮಾತ್ರ ಸೈಯಾಡು ಮಧ್ಯಾಹ್ನ ನೋಡಿ ಜವಣಿ ನಮ್ಮ ಇಲ್ಲ ಉಂಡೆತ್ತ ಅಂದಿ ಎಂಚ ಜವಣಿ ಅಪ್ಪಾಜಿ ಓ ಹಾಗೆ ಒನ್ನಚ ಬಲ್ಲಚಿಯ ಆಂಡ ಬೋರ್ಡು ಬೊಡ್ಚಿ ಬನ್ಪಿನ ಕೈನ ಮಾತ್ರ ತೂತೀನಿ ಮೊನ್ನೆ ತೂತು ಅಪ್ಪಾಜಿ ಮೊನ್ನೆ ಅಂತೂತೆ ಮಗ ಬಾರಿ ಬಿಸಿ ಬಾರಿ ಬಿಸಿ ಬಾರಿ ರೂಪವಂತೆ ಬೊಲ್ದು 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 ಉಂದೆತ್ತ ಲೆಕ್ಕಲ್ಲಿ ಅಂದೆ ಎಡ್ಡೆ ಕಲ್ದೆ ಪಾತೆರ್ರ ಬುಡ್ಡ ಪುಲ್ಲೆ ಮುಟ್ಟ ಒರಿಯವ ತಿರ್ವಿ ಮತ್ತ ಪ್ರಚಂಡ ಉಲ್ಲೇಡು ಆ ತುಂಡ ಆಡ ಅಂಚಾದು ಪುಣಗ ರಡ್ಡು ಮಾಲೆ ಪತೊಂಬಲ ಆಯನಗೆ ಗಿಲ್ಗಿ ನಿನ್ನಗೆ ಗಿಲ್ಗಾಯ ಚಿಕ್ಕದಾದರು ಚೊಕ್ಕ ಮದುವೆ ಬ್ರಾಣೆರೆನ್ ಬಂಡ್ರೆ ಜಿಯಾನೆ ಬ್ರಾಣೆ ಮಾಂಗಲ್ಯಂ ತಂತುನಾನೇನ ಮಮ ಜೀವನ ಏತುನ ಮಾಡ್ಬಿಟ್ಟಾಡೆ ಕರಿಯಮಣಿ ಕಟ್ಟುನು ರಡ್ಸೇರರ್ಥ ಬೊಳಂತರ್ಥ ನುಪ್ಪು ಮಲ್ಪು ಗಂಡಕಾಯಿ ಉಂಡ ಮುಗಿದುಂಡು ಬದಂದ ಕೊದ್ದೆಲ್ ಮಲ್ಪು ನಮ್ಮ ಮೂವೇರಪ್ಪ ಕುಡ್ದು ಉಣ್ಕಪ್ಪು ಮಾಲೆ ಬತ್ತಾವಲ್ಲ ಅಪ್ಪಾಜಿ ಓ ಎಂಕ ಮದುಮೆನಾ ತೋಲೆ ಅಪ್ಪಾಜಿ ಯಾನ್ ತೂಡೆ ಬೊಕ್ಕೆ ಎಂಕಾರ ಪುಣ ಅಂಚತ್ತಪ್ಪಾಜಿ ಯಾನು ಮದ್ಮೆ ಅಂಡ ಯಾನ್ ಎನ್ನ ಕಂಡಡ ಪೊಪ್ಪೆ ಅದಗಿರಿ ಬೆಚ್ಚ ಎಂಕ್ ಈತಿನ ನೆಂಜಿ ಬೆಚ್ಚ ಮಗ ಅಯ್ಯೋ ಇರಿ ಬೆಚ್ಚ ಚಪ್ಪೆ ಮಲ್ತು ಕೊರ್ಪುಣ ಕ್ಲಿಯರ್ ಉಂಡು ಇತನ್ನಿನ ಮದ್ಮೆ ಬೆಟ್ಟಿಗೆ ಕಟುಂ ಪೋಪೆದ್ದ ಕಂಡಡ ಪೌಡತ್ತೆ ಆಯ ಗತಿಜ್ಜಿ ಎಂಕ್ ಮತಿಜ್ಜಿ ಪಂಡ ಕಲ್ದೆ ಜವಣಿ ಯಾನ ಆಟ ಬತ್ತದ ಬೆನ್ನು ಸಂಪಾದನೆ ಮಲ್ತದೆ ಇಲ್ಲು ಬದುಕು ಪೂರ ಮಲ್ಪೋಡುಂಡು ಆಟ ಉಂಡು ಚಲ ಉಂಡು ಅಂಚದ ಆಯನ ಮೋನ ತೂದೆ ಪನ್ಪುಂಡು ಜವಣಿ ಆ ಉಂಡು ಪೋ ಪೋ ಮಾಲೆ ಬತ್ತ ಮಾಲ ಚೊರೆ ಬಾತ್ರ ಪೋ ಅಪ್ಪಾಜಿ ಇತ್ತೆಂಕಿಂದ ಪಾತ್ರ ಅರ್ಥ ಅಂಡೆ ಮಧ್ಯಾಹ್ನದ ವನಸ್ಸಿಗೆ ಒರಿಯನ್ ಲೆತ್ತೊಂದು ಬರ್ತಾರೆ ಆಯ್ನ ಮದ್ಮೇಲ ಅಂದಿರ್ ಪಣ್ಪಾರೆ ಅಪ್ಪಾಜಿ ಪುಂಜಿ ಪಾತ್ರ ಪನ್ನೋಡಿ ಇರಡ ಪಣ ಪಣ ಯಾನನು ರಾತ್ರಿಗೆ ಎಲ್ಲ ಗಿಡಕ್ಕೆ ಕಲಿಸಿದರೆ ಅವನ ಗುಣಶೀಲಗಳನ್ನು ನೋಡಿ ಅಪ್ಪಾಜಿ ಅವನ ಗುಣಶೀಲಗಳನ್ನು ನೋಡಿ ಮಾಲೆಯು ಹಾಕುವೆನೆಂದು ಹೇಳಲು ವೈಶ್ಯನು ಹಾಗೆಯೇ ಆಗಲಿಯೋದು ಅಪ್ಪಾಜಿ ಈನ ಪಾತ್ರಕ್ಕೇನಗ ಇಂಕ ಮಸ್ತ್ ಸಂತೋಷ ಅಂಡೆ ಇಲ್ಲಿಡು ಎನ್ನ ಅಮ್ಮ ತೀರ್ಪೋತೇರು ಐದು ಬೊಕ್ಕ ಎನ್ನ ಅಮ್ಮನ ಪ್ರೀತಿಲ ಎನ್ನ ಅಪ್ಪಾಜಿನ ಪ್ರೀತಿಲ ಕೊರ್ದು ಸಾಂಕದ ಮಲ್ಲ ಮಲ್ತಾರೆ ಪ್ರಾಯಗ ಬತ್ತರಂಚಿತನ ಏನನ್ನು ವಿದ್ಯಾಭ್ಯಾಸದ ಎಡೆಯನ್ನು ಕಲ್ಪಾಯರಿಂಕೆ ಕಿನಿ ಮದ್ಮೆದ ಪ್ರಾಯಿಗ ಬೈದೆ ಮಗಲೇ ಈ ಮದ್ಮೇಲ ನೀರು ಪಣ್ಪಾರ ಅಪ್ಪಾಜಿ ಅಪ್ಪಾಜಿ ಮಧ್ಯಾಹ್ನದ ವನಸ್ಸಿಗೆ ಒರಿಯನ್ ಲೆತ್ತೊಂದು ಬರ್ತಾರೆ ಆಯ್ನ ಮದ್ಮೇಲ ಅಪ್ಪ ಇನ್ನ ಪಾತ್ರೆ ಅತ್ತಂದ ಅತ್ತೆ ಎಂಕಲ ಒಂಜಿ ಆಶೆ ಉಂಡು ಅಪ್ಪಾಜಿ ಯಾನ ಮದ್ನಾಪುಣಂಚ ನಾನು ಎನ್ನ ಜೀವನದ ಕಡೆಮುಟ್ಟಲ ಸುಖ ಕಷ್ಟನು ತೆರೆಯುನಂಚಿನ ವ್ಯಕ್ತಿ ಅವಡು ಇನ್ನ ಪಾತ್ರೆಗೂ ಅಡ್ಡ ಉತ್ತರ ಅಂದ ಅತ್ತೆ ಯಾನೊಂಜಿ ಪಾತ್ರೆಪ್ಪ ನೋಡಿ ಅಪ್ಪಾಜಿ ಅಪ್ಪಾಜಿ ಎಂಕಾಯನ ಪರೀಕ್ಷೆ ಮಲ್ಪಡು ಅಂದ ಆತನ ಅಪ್ಪಾಜಿ ಐಕೆ ಅಂದಾದ ಅಲ್ಪಡು ಬಿಣಿ ಅಪ್ಪಾಜಿ ಯಾನ ಪರೀಕ್ಷೆ ಮಲ್ಪುಣಂಚಿನ ವಿಧನ ಬೆತ್ತೆ ಜಾಗಲ ಬೆತ್ತೆ ಯಾನ ಜೊಪ್ಪುಣಂಚಿನ ರಂಗುಮಾಲ ತುಲೆ ಇನಿ ರಾತ್ರಿ ಪೊರ್ತುಗಾರನ ಕಡಪರೇನಂಡ ಅನ್ನ ಗುಣ ನಡತೇನೆ ಪರೀಕ್ಷೆ ಮತ್ತದು ಒಕ್ಕಿನ ಮನಸ್ಸದ ಅಭಿಪ್ರಾಯ ಪನ್ಪೆ ಅಪ್ಪಾಜಿ ಏಪ ಕಡಪಡೋಡು ಇನಿ ರಾತ್ರಿಗೆ ಏರೆ ಗಾಯನ ಹಾ ನಿನ್ನ ಕೆಪ್ತಂಡೆ ಒಳ್ಳುಂಡು ರಂಜಿ ಕೊರು ದುರ್ದುಂಡೆ ದಾಗಂಡೆ ದಾಸ ಪತ್ರ ಭಾರಿ ಹುಷಾರಿಲ್ಲ ಯಾನಿಗೆ ದಾದ ಅವಡು ಅಪ್ಪಾಜಿ ಅಪ್ಪಜ್ಜಿ ಅಪ್ಪಜ್ಜಿಂದ ಮಾತಾಡ ಲೋಕ ಗೊತ್ತುಂಡು ಅಪ್ಪೇನು ಮುಕ್ಕು ತಿಂತ ನಾನ ಈ ದಾನಿ ಗಠರ ಬಿತ್ತಲ್ಲ ನಿಕ್ಕೆ ದಾನಿ ತುಳು ಸಮವಾರ್ ಪೂಜೆ ಅಮ್ಮೇರು ಅಂದ್ ಬಣ್ಣ ಅಮ್ಮೇರು ಹಾಂ ಅಮ್ಮೇರಿ ಅಮ್ಮೆ ಏರನ್ ಪಿಣ ಅಮ್ಮೇರನ್ ಪಿಣ ನಿನ್ನ ತಾಂಕುನೆಕ್ ಒಂದು ತಾರೆ ತಾಯ್ದಿತ್ತು ಎಡ್ಲಿ ತೊತ್ತು ಬೊಂಡ ಅಂಡಲ ಮಾರ್ದು ಈ ಸರ್ತಿ ನಾಗರ ಪಂಚಾಯತಿಗೆ ದೊಡ್ಡ ಎತ್ತಿ ಒಂಜಿ ಬೊಂಡು ದೊಡ್ಡ ಮಲ್ದಿನ ಉಂಡಾಕುಲು ಬೊಂಡ ಮಾರ್ದು ನಿನ್ನ ತಾಂಕುನೆಕ್ ದಾರಿದ್ರದಾಲೆ ಮೂಲ ನಕ್ಷತ್ರ ಬಿಡುತ್ತೆ ಎನ್ನ ಬುಡದೇನೋ ಲಗಾಡ್ತಿರ್ತ ಭಾಗವತಾರ ಒಂದು ಬಾಲೆ ಪಗಾರ್ತುಂಡಿ ಮೀ ಪರೆ ಕೊಂಡೋನಾಗ ಜೋಕ್ಲೇನ್ ಪಗಪುವೇರ್ ತೆರೆ ಗೊತ್ತಾತೆ ಹೆಂಗ್ ಗೊತ್ತಾತಿಜಿ ಎಲ್ಲೆ ಬಾಲೆಡ್ ಕೋಂದೂರು ಬಾಲೆಡ್ ಗೊತ್ತಾಪುಣ ಮೋಲ್ ಮಲ್ಲ ಗುತ್ತದಿಲ್ಲದಾಯನ ಮಗಲ್ ಲೆಕ್ಕ ಬಾತಿರೋಲು ಬೇರೆದಾಯನ ಮಗಲ್ ಲೆಕ್ಕ ಬಾತಿರು ಜೋಲು ಓ ನಡಪ್ಪು ನಡಪ್ಪು ಈ ಎನ್ನ ಮಗಲೆತ್ತು ಅತ್ತಾಯಿನ ಪಾತರ ಅಮ್ಮನೆ ತುಡಿ ಅಪ್ಪ ಪಣ್ಪಣ ಈ ಎನ್ನ ಮಗಲೆತ್ತು ನಡಪು ಎನ್ನ ಇಲ್ಲಡು ಓ ಅಂಗಡಿಡು ವಾ ಒಂಜಿ ಅಕ್ಕಡ್ದ ತುಂಡು ನಿಕ್ಕೊರೆ ಬಂಗಾರು ಪದ್ಯ ಇಲ್ಲು ಬದುಕು ನಿಕ್ಕು ಒಂದು ತುಂಡು ಕೊರೆ ಪೋ ನಡಪು ಆ ಕಾಮರನ್ ಈ ಏರ್ ಏರೇನು ತೂಪಿನ ಏರೇನು ಏರೇನು ತೂಪಿನಿ ಯಾನ್ ಪನ್ಪಿನ ಅಲ್ಲ ಅಂಚಿತು ಒಂದು ಇತ್ತದ ಒಂಜಿ ಬಾರಿ ಕ್ರಮ ದಾನೆ. ಅಪ್ಪೆ ಅಮ್ಮೆ ಬುಡೆದಿ ಜೋಕುಲೇದಲ್ಲ ನೇರ್ನಾಗ ಜೋಕುಲು ಅಂಚಿತು ತೋಡ್ನು ಕೇನು ಬೇರೆ ಕೇನಂದಿ ಲೆಕ್ಕಣಂದು ನಡಪು ಎನ್ನ ಇಲ್ಲಡ್ಡಿಗೆ ದಿಕ್ಕಂದು ಎನ್ನ ಒಲ್ಲ ಕೋರ್ಪುಂಡಲ ಈ ಭಾಗವತೆರೆ ಬರ್ಪ ಪೂರ ಬೇಗ ಕೊಡ್ಲಿ ಪೂರ ಪಾಪ ಅದು ಜವಾಬ್ದಾರಿ ಬೈದಾರ ಅತ್ತಿಯೇ ಹಾ ಇಲ್ಲಿ ಬದುಕು ಸಂಪತ್ತು ಪೂರಾರೆ ಕೊರ್ಪೆ ಬಂಡ್ಪಾರೆ ಪ್ರಾಯದ ಕಾಲೋಡು ಇನ್ನ ಕೈಕಾರ್ ಬುರ್ನಾಗ ಇನ್ನ ಚಾಕಿರಿ ಯಾನೇ ಮಲ್ಪೋಡು ನಿಕ್ಕೊಂಜಿ ಅವೊಂಜಿ ಅಂಗಲ ಪುಂಡ ಅಮ್ಮೇರ್ನ ಏಪ ಕೈಕಾರ್ ಬೂರ್ಜಿ ಸಮತ್ತಿನ ಕಾರಿನ ಏಪ ಎಣ್ಣೆ ಪೂಜಿದು ಪೊಲ್ತು ಜಿಂದುಂಡು ದಯ್ಯ ನೀನು ಮಗಲತ್ತೇನೆ ಎನ್ನ ಮಗಳ ಪಂಡೆತ್ತ ನಡಪು ನಡಪು ಓ ನಡಪು ಎನ್ನ ಮಗಳತ್ತು ಓ ಎಂಚ ಒಂಜಿ ಪುಟೊಂಡನ ಮಾರೇದಿ ಅತ್ತಿಯೇ ಹಾ ದಾದಾತು ನೀರು ಹೆಂಗ್ ಮರಲು ಶುರು ಆತನು ಅಂತ ಪೊರ್ತು ಕೂಲಿ ಎಡೈತೆ ನಿಕಲೆ ಮೂವೆರೆಗಳಾಗಿ ಓ ಪಂಡಿತರ ಕೊರ್ತಿನ ಮಾತ್ರ ದೆತ್ತೊಂದು ಜರ ದಿನಕ್ಕೆ ಒಂಜಿ ದೇತಂಡ್ರೆ ನಿಂಡ ಬಾತೆರ್ನಾಗ ಮೂಜಿ ತಿಂಗುಣ ಆತ ಮಂಡ ತಿನ್ಪೆ ಅನ್ನೈ ಅತ್ತು ಬೊಕ್ಕದಾಯಿ ನೆರ್ಪುಂದೈತೆ ಇರು ನಿಕ್ಕ ಮಂಗಳಾರತಿ ಮಲ್ಪ ನಿಕ್ಕ ಏರಂದು ಗೊತ್ತುಂಡ ಏರ್ ಆಯನ ತೂತಾನ ನಿನ್ನ ಕುಟುಂಬ ಆಯನ ಗೊತ್ತುಂಡ ಪೋಯ್ಸಾರ್ ತೀಟೆ ಭೂತ ಮಲ್ಪನೆಕ್ ಬೈತೇನ ಏರಂದು ಗೊತ್ತು ಜಿ ಈ ರೀತಿ ಒಂಚೂರು ಬಲತನಾಗ ತುಯಿನಾಲೆ ಅದೇ ರಂಗು ಮಾಲು ಕಡಪುಡಿ ಯಾನ್ ಪರೀಕ್ಷೆ ಮಲ್ಪ ಎಂಚಿನ ಜರ ಬೈತನಂದ ಅಂದದೆ ಅತ್ತು ಮಾರಾಯರೆ ಅಮ್ಮಗ ಒಂಜಿ ಅಮ್ಮಗ ಮಾರ ರೆಂಪಿನ್ ಯಾನು ಘಟದ ಮಿತ್ತ ಮೊಲ್ಲ ಇಲ್ಲಡೆ ತಾರೆ ಮುದೆಲ್ ಬಾಡ್ರೆ ಇದ್ದೀನಿ ಆ 750 ಕೋಟಿ ಅಮ್ಮ ಮಾಡಾಗ ಇಲ್ಲ ಮಾರಾಯರೆ ನಿಮಗೆ 500 ಸಾಕಾಗುದಿಲ್ವಾ ಎಂಕ್ ಬಟ್ವಾಡಿ ಮಲ್ಪುಂಡು ಮೋಲು ಅತ್ತು ಎನ್ನ ಪಾತ್ರ ಇರ ಅರ್ಥ ಇಜ ಪಲ್ಲೆಗೆ ಎಂಚಿನಂದು ಸಮಾಪನ ನೀ ಗೂವೆರು ನೀರು ಉಪ್ಪುಂಡು. ಹಾ. ಅವು ಮಿತ್ತುಂತು ನಾನು ಏತು ಗುಂಡಿನ ಗೊತ್ತಾಪುಂಡೆ ಜತ್ರನೆ ಗೊತ್ತಾಪುಡತ್ತ ಒಡೆ ಮುಟ್ಟು ನೀರು ಒಂದು ಪಂದೆ. ಇತ್ತೆ ಗುವೆಲ್ಗಳ ನಿನ್ನ ಮದ್ಮೈಗಳ ಸಂಬಂಧ ಇಂಚ. ಹಾ. ಹಾ. ಒಂಜಿ ರಾತ್ರಿದ ಪೊರ್ತುಗು ಜವನ ಆನನ ಕೈತಲಿ ಜವನಿ ಪೊಣ್ಣು ಮಗಲು ಪೋಣಗ ಆಯ್ನ ಗುಣ ಆಯ್ನ ನಡತೆ ಆಯ್ ಕಲುವೆನ ಕಲುವೆ ಅತ್ತ ಹುನಿರ್ ಮಾತ್ರ ತಿರುವಿಂಡ್ರ ಸಾಧ್ಯ ಆಪುಂಡು ಐಕು ಬಡ ರೀತಿ ಪರೀಕ್ಷೆ ಮಲ್ಪೆ ಬಂಡಿನಿ. ಹಾ. ಹಾ ಒಂದ್ ತಂದೆ ಅಂತೇಳಿ ಒಗ್ಗರಣೆ ಕೊರಿಯಳ ಈಲ ಮಿತ್ತ ಪೂರ್ತಿ ನಿನ್ನ ಸೊರೊಟ್ಟಿ ಇದನ್ನ ನೀನ ನರಬಾಣಿ ಮೂಸುದಾನ್ ನೀನ ಗುಜಿರ್ದಾಯನೆ ಈ ಸೊರೊಟ್ಟೆ ಮಂಗೆ ಮರಲು ಮಲ್ತದು ಏರೇನು ಪೂರ ಲಗಾಡ್ದೆತ್ತ ಇತ್ತೆ ಅನನ್ ಲಗಾಡ್ದೆ ಪರ ಎಟ್ಟು వచ్చినాలు ಹಾ ಅಲ್ಲಿ ತೆಲಿ ಕೊಂಚ ಒಗ್ಗರಣೆ ಕೊರ್ದಿದ್ದಿಲ್ಲ. ಇಂಚನೆ ಎಂಕಲ ಅಂದಾಜ ಇಂಚನೆ ನೆರಿಯಟುಂಡತ್ತೆ. ಹಾ. ಎನ್ನ ಸಂಘ ಉಂಡು ತುಲೆ ಮಹಿಳಾ ಸಂಘ ಆಕಲ್ದ ದೂರ ಕೊರ್ಪೆಬಹುದು. ಮಹಿಳಾ ಸಂಘ ಪೊಂಜೋಕುಲು ಇಜ್ಜೋಡು ಅಕಲೆಗಳ ತನ್ನ ಪೊಂಜೋಕುಲು ಇಂಚ ಬಣ್ಣಗ ಈ ತೋರ್ದು ಕುಂಟಿ ಮೈ ಪುಡ್ದಾರ್ದು ಬೇರು. ಅಂಚದಾಲ ಜಾವೆ. ಹಾ. ಮರನಿ ಮಹಿಳಾ ಸಂಘದ ವಾರ್ಷಿಕೋತ್ಸವ ಅನಗ ಎನ್ನ ಸೊರಕುಂಡತ್ತೆ. ಹಾ. ಅಕುಲಿನ ಸನ್ಮಾನ ಮಲ್ತದೇರೆ ಇಂದೆ ಸನ್ಮಾನ. ಯಾನ್ಲ ಕೇಂಡೆ ಎನ್ನ ಮಗಳಿಗೆ ಒಂಜಿ ಸನ್ಮಾನ ಮಲ್ತಾರ ಅಲ್ಲ ಸ್ವರ ತೂದು. ಹಾ. ಪಂಡೆ ಐಕ ಆಯ್ತ ಆಡಳಿತ ಮುಕ್ತೇರು ಬಂಡೇರು. ಹಾ. ಅವು ನಿಘಂಟದ ಜನ ಬೈಜಿ ಒರಿಯುನೆ ಕುರಿಯುನೆಕ್ ಇರ್ನ ಮಗಲ್ನ ಕೇಕಿ. ಪೋಲಿ ಇರ್ನ ಕೋಪ ಎಂಕ್. ಸ್ವರ ಮಂಡೆಗಾಕೆ ಹೋಳಿಗೆ ತೂದು ಮೂರೆಡ್ನೆ ಬೇರೆ. ಅತಿ ತಾಯಿ ಎಂಕ್ ಮಲ್ಪುಡು ತಮಾಷೆ ಇದೆ. ಹೆಂಗ್ ಗೊತ್ತಾಂಡು ಇತ್ತೆ ಗೊತ್ತಾಂಡು ಈ ಪನ್ಯ. ಅತ್ತೆ. ಒಂಜಿ ಬಂಗಾರ ಪದ್ದೆ ಪಾಡು ಪೋಂಡ ఆయన ಮನಸ್ಸು ಎಂಚಿನ ಪರಿವರ್ತನೆ ಆಪುಂಡು ಪೋಂಡು ಒಂಜಿ ಪೊರ್ಲುದ ಪೊಣ್ಣು ಪೋದು ఆయన ಎದುರುಂತುಂಡ ఆయన ಮನಸ್ಸು ಎಂಚಿನ ಪರಿವರ್ತನೆ ಆಪುಂಡು ಆನ ಮಂದ ಪರೀಕ್ಷೆ. ಹಾ. ಅಂಚೆ ಅಂಡ ಇನಿ ಅಂಡೆ ಅನ್ನ ಮಗಲಿ. ಬೊಕ ಕೋಡೆ. ಹೋಟೆಲ ಈ ಈತ ಮಂಡೆ ಹಣ್ಣು ಎಂಕಿನಿ ಗೊತ್ತಾಯ್ತು. ಅತ್ತೆ. ಅಂಚೆ. ಅಂಚೆ ಪರೀಕ್ಷೆ ಪೋಪೇನೆ. ಈ ಸುರ್ಪ ಬತ್ತೊಂದು. ಹಾ. ಆಯ ಕುಡ್ಪಲ್ ಪೂತ ಬತ್ತೊಂದು ಲಕೊಂಬಲ್ಪಿ. ಐಕ್ ದಾದ ಮಲ್ಪಡು. ಆಪಿನ ಅಣ್ಣನ್ ತೂವರೆ ಪೋನಾಗ ಪೊರ್ಲ ಓಡು ಮಗ ತರೇಕ ಮೇಯ್ಕ ಐತಾ ಓಡೆ. ಐತತ್ತು ಪುರ್ಸೊತ್ತಿತ್ತುಂಡ ಇನಿತಾನೆ ಓಡು ತರೇಕ ಮೇಯ್ಕ ಮೀಯೋಡು ತರೇನು ಒಚ್ಚಿದು ಬರ್ಚಿದು ಕಟ್ಟೋಡು ನೆತ್ತಿ ಬತ್ತಲ ಸೊಂಟ ಪಟ್ಟಿ ಕಾರಿಗೆ ಕೈಕ ಕಾಜಿ ಮರಣೆ ಮಲ್ಪಾಯನ ಮುತ್ತುದ ಮಾಲೆ. ಹಾ. ಪಟ್ಟೆ ಸೀರೆ ಐಕೊಬ್ಬುಣ ರಾಕಿ ಪೂರ ಪಾಡುಂಬೋದ ఆయన ಎದುರುಂತೋಡು. ಹಾ. ఆయన ನಿನ್ನ ತುದಿ ಎನ್ನಡೆ ಪಾರ್ ಬರೋಡು ಶ್ರೇಷ್ಠಿಲ ಆಪುಂಡ ಇರ್ನ ಮಗಲೇನೆಂದು ಫಂಡ್ಪಾಯಡ. ಹಾ. 14 ವರ್ಷ ತಾಂಕದ್ನೆಕ್ ರಸೀದಿ ಬರ್ಲೆಕ್ಕ ಪೋ. ಆವ್ ಅಪ್ಪಾಜಿ. ಅತ್ತಿಯೇ ಭಾಗವತರ. ದಾನೆ. ಒಂಜಿ ಪೊಣ್ಣಗ್ ಮದ್ಮೆ ಮಲ್ಪರ ಈತು ಬಂಗಂಡಿ. ಬೊಕ್ಕ ದುಂಬುಡು ಪೂರ ಒರ್ಮ ಒರ್ಮ ಪೊಣ್ಣುಲೇನು ಪೆದ್ದುದೇರ್ಗೆ. ಬೊಕ್ಕ ಎಂಚಿನ ಮದ್ಮೆ ಮಲ್ದೇರ ತೂಪಾಡು ಪಾಡ್ದು ಮಾರ್ದೇರ ಏರೇ ಗೊತ್ತು ಬೇವು ಪೊರ್ತು ಮಪ್ಪ ಪಾಡು ಸೀದಾ ఆయన ರಂಗು ಮಾಲು ಬೋರೆ ಮನ್ಪೆ ದೇವೇರ್ ದೀಲೆ ಕಾಪುಂಡು. ಯೋಧ ಬೈಸಲು ಹೇಳಿ ಕರುಳು ಸಂದೇಹವಿಲ್ಲದೆ ಬಂದರಾಯಿನು ಅಂದವಾದ ರಂಗು ಮಹಾಲಿನ ಬಳಿ ಬಂದು ನಿಂತು. ನಂದಯ್ಯ ಶ್ರೇಷ್ಠಿಲು ಎಂಕ್ ಬಂಜರ ನುಪ್ಪು ಕೊರಿಯೇರು ಏಳರೆ ಆಟದ ಓ ಶನಿರಾಯ ಏಳೂರು ತಿರ್ಗಾಯ ಇಂಚ ಎನ್ನೊಂದಿತ್ತೆ ತರೆ ಕಂಕನೆ ಪಾಡ್ದು ಕೈ ಮರಂಕನೆ ಪಾಡ್ನ ಸ್ಥಿತಿ ಎಂಕ್ ಬತ್ತಂಡ್ರಿ ನಂದಿ ಶ್ರೇಷ್ಠಲೆಡ ಯಾನು ಸುಳ್ಳು ಪಂಡಿಜಿ ಸತ್ಯನೇ ಪಂತೆ ಎನ್ನ ಪುದರ್ ವಿಕ್ರಮಾದಿತ್ಯ ಆದಿತ್ಯ ಪಂಡ ಸೂರ್ಯ ವಿಭಾಕರೆ ಎಂದು ಪಂಡೆ ಈ ತಾಮಲಿಂದ ಪುರಲ ಎನ್ನನೆ ಎಂದು ಪಂಡೆ ಅವು ಸತ್ಯನೇ ಈ ಊರುದ ಅರಸು ಚಂದ್ರಶಯನೇ ಎನ್ನ ಸಾಮಂತಿ ಆಂಡ ಏರೆಗ್ಲ ಎನ್ನ ಗುರ್ತ ಬತ್ತರೆ ಆಪುಜಿ ಜಾತಿಡಿ ಕ್ಷತ್ರಿಯ ಎಂದು ಪಂತೆ ಮದಿಮೆ ಆತಂಡು ಬೊಡೆದಿ ಜೋಕುಲು ಇತ್ತೆರೆಂದಲ ಪಂತೆ ಜಾತಿದ ವಿಷಯ ಬಂದಾಗ ನಂದಿ ಶ್ರೇಷ್ಠಿಲು ರಡ್ಡ ಅಂದಿ ಕೇಂಡೇರು ಅವಲಾ ಸತ್ಯನೇ ಎನ್ನ ಅಮ್ಮೆರಿ ಚಂದ್ರಶರ್ಮೆ ಪನ್ಪಿನ ಬೆರಣೆ ಧರಣಿ ಮೋಹಿನಿ ದೇವಿ ಕ್ಷತ್ರಿಯ ಕನ್ಯೆ ಎನ್ನ ಅಪ್ಪೆ ಅವಲಾ ಸತ್ಯನೇ ಎಂಕ್ ಜೆಪ್ಪರೆ ತೋಜಾಯಿನ ಅದೇ ರಂಗಮಹಲ್ ಅಬ್ಬಬ್ಬಾ ಏತ್ ಪೊರ್ಲುದ ಚಿತ್ರಶಾಲೆ ಅವಳು ತೋಜಿನವು. ಚಿತ್ರ ರಚನೆಯುಳ್ಳ ಮಹಲನು ಕಂಡು ಏತ್ ಪೊರ್ಲುಂಡು. ಆಶ್ಚರ್ಯ. ಯಾವೊಂದುಂಡು ಎನ್ನ ಸಾಮಂತೆ ಅರಸು ನಾವೊಂಜಿ ಸಾಮಾನ್ಯ ಪ್ರಜನ ಇಲ್ಲಿ ಏತು ಪೊರ್ಲುಂಡು ಅಬ್ಬಬ್ಬಾ ಆ ಚಿತ್ರಲೆದ ಸಾಲು ಹಂಸ ಪಕ್ಕಿದ ಚಿತ್ರ ಚತುರಂಗ ಸೇನೆದ ಚಿತ್ರ ಮೂರ್ಖ ಪಕ್ಕಿಲೆದ ಚಿತ್ರ ಆ ಚತುರಂಗ ಸೇನೆದ ಚಿತ್ರನ ತೂನಗ ಏರ ಎನ್ನ ಕೆಬಿಟ್ಟು ಬತ್ತದು ವಿಕ್ರಮ ನನ ಈ ಚತುರಂಗ ಸೇನೆನು ಈ ಚಿತ್ರಡೇ ತೂ ಒಂದು ಪುಲ ಪಂಡದು ಎನ್ನನ ಕಿಂಕಿನ ಅನುಭವ ಆಂಡು ನವರತ್ನ ಖಚಿತವಾಯಿನ ಮಂಚಡಿಯಾನು ಕುಲೊಂದೆ ಜೊಂಕಿಲು ಜೊಂಕಿಲಾದ ಮುತ್ತುದ ಜಾಲರಿರುಲ್ಲ ಅಬ್ಬಾ ಏತು ಸಿರಿವಂತಿಕೆ ಮಂಚಡು ಕುಲ್ಲಿಯೇ ಅರ್ಲೊಂದುಪ್ಪುನ ನಂದಲನ ತೂನಗ ಓವ್ವ ಮಾಯಕದ ಉರ್ಲುಡು ಯಾನು ತಿಕ್ಕದು ಬೂರ್ನ ಅನುಭವ ಒಂದುಂಡು ಈ ಜಾಗೆಡಿ ಯಾನು ಹೆಚ್ಚ ಸಮಯ ಉಪ್ಪರೆ ಬಲ್ಲಿ ವೈಕಿಲ ಪುಲ್ಯಾವಡು ಎಲ್ಲೆ ನಂದಿ ಶ್ರೇಷ್ಠಿಡ ಪಂಡಿದು ಎನ್ನ ಸಾದಿ ಪತ್ತೊಂದು ಯಾನು ಪೋಪೆ ಅದ ಮುಟ್ಟ ಈ ಮಂಚೊಡೆ ಜೆತೊನ್ವೆ ತುಕ ಎನ್ನಪ್ಪಾಜಿಡ ಯಾನು ಪಂಡದ ಬತ್ತನಾಲೆ ಎನ್ನೆರಡು ಪರೀಕ್ಷೆ ಮಲ್ಪೆ ಅಂದೆ ಹಾಡು ನಿಂಚೇನೆ ಪೋಪೊಣೆ ಎಡೇನೆ ತುತ್ತೈತ ಮಲ್ತದ್ದು ಪೋಡತ್ತ. ಪೈಠಾಣಿ ಸೀರೆಯ ತಾನುವೆ ಎನ್ನ ಮುತ್ತದ ಕಂಟಿ ನವರತ್ನ ಮಾಲೆಗೆ ಕೊರಳಲಿ ಇಟ್ಟು ಸೊಗಸಾಗಿ ಸೊಗಸಾಗಿ ಮುತ್ತಿನ ಕಲ್ಪಿಯ ತೊಟ್ಟು ಪತ್ತೀಸ ಲಕ್ಷಣ ಅವಳಿಗೆ ಉಂಟು. ಮಸ್ತ್ ಸಂತೋಷಾನಿ. ಮತಿ ಮುಂದೆ ಪಾಲಿಯು ಶೃಂಗಾರದಿಂದ ದೊರೆತು ಉಟ್ಟಳು ಪೈಠಾನಿ ಸೀರೆಯ ತಾನು. ಆಯ್ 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 ಆಯ್. ಸಂತೋಷ ಆಡಪ್ಪ ಇಂಕೆ. ಎನ್ನ ಅಪ್ಪಾಜಿಡಿಯಾನ ಪಂಡದ ಬತ್ತಿನಾಲೆ ಎನ್ನರಡೆ ಪರೀಕ್ಷೆ ಮಲ್ಪೆ ಅಂದೆ. ಹಣ್ಣು ನಿಂಚೆನೆ ಪೋಪುಣ ಸರಿಯತ್ತತ್ತೆ ಎಡೇನು ತುತ್ತೈತ ಮಲ್ತೊಂದು ಪೋಡು. ಎನ್ನ ಅಪ್ಪಾಜಿ ಇಂಕ ಮೋಕಿನ ಒಂಜಿ ಸೀರೆತ್ತು ಗೊತ್ತೇರೆ, ಅವ್ವೇ ಪೈಟನ ಸೀರೆ. ಆ ಸೀರೆನ ತುತ್ತೆ ಹೈಕ್ ಒಪ್ಪುಣಂಚಿನ ರವಕ್ಕಿನ ಪಾಡ್ಯ ಪೊಣ್ಣು ಪೊರ್ಲು ಗಂಟಾದ ತೋಜುಡು ನಂಡ ಮುಂಡುಗು ಕುಂಕುಮದಿಲ್ಲದೇ ಪೊರ್ಲು. ಮುಂಡುಗು ಕುಂಕುಮದಿಯೇ, ಕಣ್ಣಿಗೆ ಕಾಡಿಗೆ ಪಾಡಿಯೆ, ಕೈക്ക് ಕಂಟೆಲೆ ಬೋರ್ತಿನಂಚಿನ ಬಂಗಾರನೆ ತಾರಣೆ ಮತ್ತೊಂಡೆ, ಕಾರುಗೆ ಕಿರಿಗಿಚ್ಚಲ್ಲ ಕಟ್ಟದಾಂಡೆ. ಅಂಡ್ ಈತ ಇತ್ತಂಡಲ ಎನ್ನ ಮನಸ್ಸುಗೂ ನಮ್ಡೆ ಬೇಚಾರು ಎಂತ ಅಡಿಪೊರ್ಲು ತೋಚಿ ಪಂಡದು. ಎನ್ನರಡು ಪರೀಕ್ಷೆ ಮಲ್ಪುಣಂಚಿನ ಈ ಪೊರ್ತುಡು ಮುತ್ತುದ ಕಂಟಿನಿ ಪಾಡೋದು ಪೋಲ ಅಂದ ಎನ್ನ ಮನಸ್ಸು ಪನ್ಪುಂಡು. ಮುತ್ತುದ ಕಂಟಿನಿ ಎನ್ನ ಕಂಟೆಲ್ಗ ಪಾಡೇ ತಡ ಎನ್ನ ಪೊರ್ಲು ಎತ್ತೋ ಹೆಚ್ಚಾದ ಪೊಂಡು ಪೊರ್ಲ ಗಂಟದ ಪೊಣ್ಣ ಮಗಲಾದ ಏನೈತಾದಂಡೆ. ಬೈದಿನ ಬಿನ್ನನು ಏನ ಸತ್ಕಾರ ಮಲ್ಪಾರ ಅಂದ್ ಪೋಪಣು. ಖಾಲಿ ಕೈಟು ಬೋರೆ ಬರ್ಲಿ ಬಂಗಾರದ ಹರಿಯನುಡು ಫಲವಸ್ತುನ ಮಾತ ದೀಯೆ, ಒಂಜಿ ಗಿಡ್ಡ ಪೇರ್ಲಾ ದೀದೆ, ತರೆಕ್ಕೆ ಒಂಜಿ ಚೆಂಡು ಮಲ್ಲಿಗೆನ ಪೂಲಾ ಮುಣಿತೊಂಡೆ. ತಡ ಮಲ್ಪುಜಿ ಆನೆ ವಾದಿತ್ತಿಡು ಎಚ್ಚ ಪಾಡುನ ಅವೇ ರೀತಿಡು ಎಚ್ಚ ಪಾಡುದು ರಂಗಮಲ್ಲಿ ಪೋಪೆ ಆನೆ. ಬತ್ತ ಬತ್ತದೆ ರಂಗುಮಾಲೆಗೆ ಬತ್ತೆ. ಎನ್ನ ಜೀವನದ ಒಂದು ಎಡ್ಡೆಪ್ಪುದ ದಿನ. ಯಾನ ನಮ್ಮಿನಂಚಿನ ಮಾತಾ ದೈವದೇವರಿಗೆ ಕೈ ಮುಗ್ಗೆಂದು ಎನ್ನ ಬಲತ ಕಾರಣದತ್ತದೆ ರಂಗುಮಾಲದ ಉಲೈ ದೀಪ. ಹಾ, ರಂಗುಮಾಲದ ಉಲೈ ಬತ್ತ ತೂಪೆನೆ. ಯಾನ್ ಎರಡ ಪಾತ್ರೆಡೊಂದು ಬತ್ತೇರ ಹಾರು ನಿದ್ರೆ ಮಲ್ತೊಂದುಲ್ಲೇರಿ. ಎಚ್ಚರಿಗೆ ಆವುಡತ್ತ ಮೇರೆಗೆ ಎಚ್ಚರಿಗೆ ಆವುಡುಂದಂಡ ದಾದಾನ್ಲ ಶಬ್ದ ಮಲ್ಪೊಡತ್ತೆ. ಸಂಗೀತ ಬಿದ್ದ ಕಲ್ತಿನಂಚಿನ ಪೊಣ್ಣು ಮಗಲು ಯಾನು ಐಕ್ ಬಡದಿ ವೀಣೇನು ಕೈಟು ಬದದಿ ಪದ್ಯ ಬನ್ಪೆಯಾನು. ಮಲಗಿ ನಿದ್ರೆಯ ಮಾಡು ದೊರೆಯೇ, ಮಲಗಿ ನಿದ್ರೆಯ ಮಾಡು ದೊರೆಯೇ, ಲಲಿತಾತ್ಮ ನೀನೇ ಸರಿಯೇ. ಆ ಆ ಮಲಗಿ ನಿದ್ರೆಯ ಮಾಡು ದೊರೆಯೇ, ಎನ್ನ ದೊರೆ, ಮಲಗಿ ನಿದ್ರೆಯ ಮಾಡು ದೊರೆಯೇ, ಲಲಿತಾತ್ಮ ನೀನೇ ಸರಿಯೇ. ಕಲಿಯುಗದಿ ನೀನೇ ಅತಿ ಚೆಲುವಳೆಲ್ದಳು. ಬಾರಿ ಪೊಲ್ಲುಲ್ಲೇರಿ. ಕಲಿಯುಗದಿ ನೀನೇ ಅತಿ ಚೆಲುವನೆಲ್ದಳು, ಮಲಗಿ ನಿದ್ರೆಯ ಮಾಡು ದೊರೆಯೇ, ಲಲಿತಾತ್ಮ ನೀನೇ ಸರಿಯೇ. ಏಳೋ ರಮಣ ಮುಖವ ತೋರೋ, ಲಕ್ಕಿಲ ಸ್ವಾಮಿ. ಏಳೋ ರಮಣ ಮುಖವ ತೋರು, ಬಾಲನಿದ್ರೆ ಬೀಡು, ಬಾಲನಿದ್ರೆ ಬೀಡು, ತಳ ತಳ ಹೊಳೆ ಬಂತ ನನ್ನ ರೂಪು ನೋಡು. ಮಲಗಿ ನಿದ್ರೆಯ ಮಾಡು ದೊರೆಯೇ, ಲಲಿತಾತ್ಮ ನೀನೇ ಸರಿಯೇ. ದೊರೆಯೇ ಸರಿಯೇ, ದೊರೆಯೇ ಸರಿಯೇ. ಆಯ್ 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 ಆಯ್. ಹಾ ಚೈತಿನರಣಿ ತೋಂದುಲ್ಲೆತ್ತ ಏತೊಂಜಿ ಪೊರ್ಲ ಗಂಟಿದ ಆನೆ ಮೇರೆ ದುಮ್ಮುಡಿ ವರಿ ಪೊರ್ಲ ಗಂಟಿದೆ ಮಣ್ಮತಿ ಪಣ್ಪುಣೈತೆಗೆ ಹಾಯನ ಪೊರ್ಲು ಮೀನಂಚಿನ ಪೊರ್ಲು ಮೇರ್ನ ಮೋಡಿಡುಂಡು ತೂರಾಂದ ಮೇರ್ನ ಪೊರ್ಲು ಈ ಪೊರ್ಲ ಗಂಟದ ಆನಂದ ಯಾನ ಮದ್ಮೆ ಅಂತಂಡ ಏಳು ಏಳು ಜನ್ಮಲ ಮಂತಿನಂಚಿನ ಪುಣ್ಯದ ಫಲ ಈ ಜನ್ಮಡು ತಿಕ್ಕಿನ ಪಲ್ಲ ಹೆಚ್ಚಾವಂದೆ ಪೊರ್ಲ ಗಂಟದ ಆನೆ ಮೇರೆ ಪೊಣ್ಣಾದ ಪುಟ್ಟಿ ಬಕ್ಕ ಇಲ್ಲಿ ಪೋದು ಮಲ್ಲಾಪಣಂಚಿನ ಪಟ್ಟುಡು ಮದ್ಮದ ಸಮಯಡು ಪೊಣ್ಣು ಚಿಕ್ಕಲು ಮಸ್ತ್ ಆಶೀಲದಿ ಒಂದು ಪೇರಿಗೆ ಹೈಟಾಲ್ನ ಸುರೂತ ಆಶೆ ಯಾನ ಮದ್ದಾಪಣಂಚಿನ ಆನೆ ಪೊರ್ಲ ಗಂಟೆ ಅದು ಪೊಡು ಒಂದು ಎನ್ನುವೆಗೆ ಇನಿ ಎನ್ನ ಸುರುತ ಆಸೆ ನೆರವೇರಿಸ ಪಡಲ ಹೆಚ್ಚಾವಂದು ಪೊರ್ಲ ಗಂಟದ ಆನೆ ಮೇರೆ ಅಂಡ ಎನ್ನ ಜೀವನಡು ಮದ್ಮೆದೆತ್ತಂಡ ಎನ್ನ ಮೆರನೇ ಮದ್ನಾಪುಣಿ ಅಂಡಿನ ಪೊರ್ಲುಡು ಪೊರ್ಲುಲೇರೆ ಮೇರೆಡ ಪಾತೆಡು ಒಂದು ಬತ್ತನಾಲೆ ನಿದ್ರೆ ಮಲ್ತೊಂದುಲ್ಲೇರೆ ಎಚ್ಚರಿಕೆ ಮಲ್ಪರೆ ಬೋಡಾದಿ ವೀಣನ್ನು ನುಡಿಸೆಯ ಪದ್ಯ ಬಂಡೆ ವೀಣದ ಸೊರಕು ಪದ್ಯದ ಸೊರಕು ಮೇರೆಗೆ ಎಚ್ಚರಿಕೆ ಅದು ಈ ತಾಯಿ ಪತ್ತ ಅಂದ ಕೇಳುವೆರು ಎಂದು ಎಣ್ಣೆ ಇಚ್ಚಪ್ಪ ಮೇರೆಗೆ ಎಚ್ಚರಿಕೆನೇ ಅಪ್ಪುಜಪ್ಪ ಏತೋ ನಿದ್ರೆ ಬತ್ತಿರನಲ್ಲ ಮೋನಿಗೆ ನೀರು ತಲ್ತಂಡ ಪಕ್ಕ ಎಚ್ಚರಿಕೆ ಅವಡು ಹೈಕ್ ಬೋಡದಿ ಪನ್ನೀರ್ದ ನೀರನ್ನು ಮೋನಿಗೆ ತಲ್ತೆ ಇಚ್ಚಿ ಮೇರೆಗೆ ಎಚ್ಚರಿಗೆನ ಅಪ್ಪುಜಪ್ಪ ನಿಜವಾಯಿನ ನಿದ್ರೆ ಮೇರೆಗೆ ಮಾಯಕದ ನಿದ್ರೆ ಪನ್ಲ ಹೆಚ್ಚಾವಂದು ಪದ್ಯ ಪನ್ನೊಂದು ನಡಿ ಇರ್ತ ಪುರ್ತಾ ಒಂದು ಬತ್ತಂಡೆ ಎಂಕಲ ನಿದ್ರೆ ಬರಂದುಂಡು ಆಲುಳಿಕೆ చెప్పుల ನನ್ನ ಮನಸ್ಸು ಪಡ್ಕೊಂಡು ಯಾನು ಒಲ್ಪ చెప్పునಪ್ಪ ಇಚ್ಚಿ ಈ ಪೊರ್ತುಡು ಇಂಕ ಮೇರ ದತ್ತ ಮರ್ಗಿಲು చెప్పుడు ಒಂದು ಆಸೆ ಆಗ್ತದೆ ಒಂಜಿ ಗುರ್ತಾರ್ಥ ದಾಂತಿ ನಾನನ ಕೈತಲಿಯಾನ చెప్పున ಸರಿಯಾ ಸರಿ ಅಂದತ್ತ ಪನ್ಪಣ ವಿಮರ್ಶೆ ಮಲ್ಪುಣಂಚಿನ ಆ ಪೊರ್ತುಂದತ್ತೆ ಹಂಚಿಗೆ ಮೋನೆ ಪಾಡ್ದು ചെയ്തರು ಆರ್ನ ವಿರುದ್ಧ ದಿಕ್ಕಿಗೆ ಮೋನೆ ಪಾಡ್ದು చెప్పుడు చెప్పుడు తుంಬು ಯಾನ ಎತ್ತೋ ಬಂಗಾರದ ಪುರ ಪಾಡೋಂದು ಬತ್ತನಾಲು ಹೈಟೆನ್ನ ಪ್ರೀತಿದ ವಸ್ತು ಮುತ್ತದ ಕಂಟಿ ಅವಿ నేను ಪಾಡೋಂದು చెత్తేందంಡ పొరల్ని గాలార సాధ్యండు ಐಕ್ ಕೊಡದೆ ಮುತ್ತುದ ಕಂಟಿನ ದೆತ್ತದೆ ಗೀಳಿತ ಗುಂಟುಡು ತೀಯ ಎನ್ನ ತರಡಿತ್ತಿನ ಒಂಜಿ ಚೆಂಡು ಮಲ್ಲಿಗೆದ ಪೂನು ನಡುಕು ದಂಡದ ಲೆಕ್ಕ ಪಾಡಿ ತಡಮಲ್ಪುಚಿ ನಿದ್ರೆ ಬರದುಂಡು చెప్పయాను ವಿಕ್ರಮರಾಯದಲ್ಲಿ ಕಲ್ಕರಿದ ನೋಡುತ್ತೇ ಇರಲು ಲೋಕದೊಳಿಲ್ಲಾದ ಆಶ್ಚರ್ಯವಾಯಿತು. ಚಿತ್ರದ ಹಂಸವು ಹಾರಿ ಬಂದು ತಾನು ಮುತ್ತಿನ ಕೂಟಕ್ಕೆ ಬಂದು ದಾದ ವಿಚಿತ್ರವು ಒಂದೊಂದು ಮುತ್ತನ್ನು ನುಂಗುತ್ತ ಹಂಸವು ಇದೆಲ್ಲ ಆಶ್ಚರ್ಯರಾಯ ಕಂಡ. ಕಾಡನಿದ್ದಡಿತ್ತೆ ಏರಾಯನನ ಕುರ್ಕಾದ ಲಕ್ಕಾಯಿನ ಅನುಭವ ತಿಕ್ಕ ಲಕ್ಕಿಯೇ ಯಾನು ಎಕಡುತು ಈ ನಂಚಿನ ಹಂಸ ಪಕ್ಕಿದ ಚಿತ್ರ. ಆ ಚಿತ್ರದ ಪಕ್ಕಿ ಕಣ್ಣು ಬಿಳಿ ಬಿಳಿ ಮಲ್ತೊಂದುಂಡು ಕೋಕಯ್ಯನ್ನ ಅಂಡು ತಟ ಪಟ ತಟ ಪಟ ಪಂಡದು ರೆಂಕೆನ ಹಾಕಂಡು ರಾವೊಂದು ಬತ್ತುಂಡು ಗಿಳಿಗುಂಟ ನೇಲೊಂದುಂಡು ಮುತ್ತುದ ಕಂಟಿ ಅಲ ಒಂಜಿ ನನೊಂಜಿ ಕುಡಂಜಿ ಬೊಕ್ಕೊಂಜಿ ಹರ ಹರ ಶಿವ ಶಿವ ಎಂಚಿನ ವಿಚಿತ್ರ ಒಂದು ಗಿಳಿಗುಂಟಡಿತ್ತಿನ ಮುತ್ತುದ ಕಂಟಿನೇ ಒಂಜೊಂಜೆ ಮುತ್ತಿಲಿನ ನಿಂಗಿನಂಚಿನ ಆ ಹಂಸದ ಪಕ್ಕಿ ಖಂಡಿದ ಬಾಕಿಲು ಜತ್ತುದುಂಡು ರಾದ್ ಪಿದೈ ಪೋತುಲಿ ಪೋಯಿಜಿ ವಾ ಜಾಗೆಡ್ ಚಿತ್ರ ಅದು ಉಂಡ ಅಡೆಗೆ ಪಿರಬತ್ತುಂಡು ಚಿತ್ರ ಅದು ಉಂಟುಂಡು ಹೆಚ್ಚಿನ ವಿಚಿತ್ರ ಚಿತ್ರದ ಪಕ್ಕಿಗೆ ಜೀವಕಳೆ ಬರ್ಪಿನಿ ಬಂಡದಾನೆ ಜೀವಕಳೆ ಬತ್ತಿನ ಪಕ್ಕಿಗೆ ಬಡವಾಪಿನಿಂದಾಂಡ ಎದುರುಡು ಫಲಪರ್ಂದುಲುಂಡು ಅವೇನು ತಿಂತೋಲಿ ಗಿಂಡೆಡುಂಡು ಪೇರು ಹಂಸ ಪಕ್ಕಿಗೆ ಪ್ರಿಯವಾಯಿನ ಸೊತ್ತು ಪಂಡ ಪೇರು ರಾಜಹಂಸದ ಎದುರು ಪೇರಿಗೆ ನೀರಿನ ಬೀರಾದ ದೀಂಡ ನೀರಿನ ಬುಡ್ದು ಬಜಿ ಪೇರಿನ ಸ್ವೀಕಾರ ಮಲ್ಪನ ಗುಣ ಇತ್ತಿನ ಎಡ್ದಾತ್ರನೆ ಹಂಸಕ್ಷೀರ ನ್ಯಾಯ ಪಂಪಿನ ಶಬ್ದ ಉದಿತದ ಬೈದಿಂಡ್ರಿ ಏರು ಎಡ್ಡೆಂತಿನೇನು ಮಾತ್ರ ಸ್ವೀಕಾರ ಮಲ್ಪುವೆರ ಅಕುಲು ಹಂಸಕ್ಷೀರ ನ್ಯಾಯದ ಲೆಕ್ಕ ನಡತೊನ್ವೇರು. ಆಲೋಲಿಕೆ ನಂದಿಶ್ರೇಷ್ಠಿನ ಮಗಲೇ ನಡು ಇರ್ಲಿ ಗುರ್ತರ್ಥ ದಾಂತಿನ ಜವಣೆ ಜೈದಿನ ಅದೇಕ ಪೊಣ್ಣು ಒರ್ತಿಯೇ ಬರಿಯರೆ ಬಲ್ಲಿ ನಡು ಇರ್ಲು ಮೌಲು ದಾಯ ಬತ್ತಲಪ್ಪ ದಾಯೆಯನ್ನ ಒತ್ತು ಜೆತ್ತಲಪ್ಪ ಅರ್ಥಾಂಡ್ ಆ ಮುತ್ತುದ ಕಂಟಿ ಮೊಲೆನ ಮುತ್ತುದ ಕಂಟಿನ ಆ ಪಕ್ಕಿ ನಿಂಗಿನ ಕಥೆನೆ ಮೊಲೆನ ಮೆಂತದ ಬನ್ಕನ ನಿದ್ರಾ ಭಂಗ ಮಹಾಪಾಪ ಸರಿ ನಂದಿ ಶ್ರೇಷ್ಠಿಡ ಪೋದು ನಡತಿನ ಕಥೆನೆ ತೆರಿಪಾಗ ಪಂಡಿದ ಎನ್ನಿಯೇ ನಡು ಇರ್ಲಿ ಇಜ್ಜಿ ಯಾನ ಮಾಯಕದ ಉರುಳುಡು ತಿಕ್ಕಿದ ಬೋರ್ದಿನ ಸತ್ಯ ನನ್ನ ಒಂಜಿ ಗಳಿಗೆಲ ಮೂಲುಪ್ಪರವಲ್ಲಿ ಬಾಕಿಲು ಜತ್ತದು ಪೋಯ ಮನಸ್ಸಿಗೇನು ಜಿ ಎಲ್ಲೆ ಪುಲ್ಯಾನಕ ಮೋಲು ಲಕ್ಕದು ಮುತ್ತುದ ಕಂಟಿ ಇಜ್ಜಿ ಜೈದಿನ ವಿಭಾಕರ ಇಜ್ಜೆ ವಿಭಾಕರನೆ ಮುತ್ತುದ ಕಂಟಿನೇ ಕಂಡೊಂದು ಕೊನುತ್ತೆ ಶಿವ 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 ಕಂಡಂದಿನೇ ಕಲ್ವೇ ಪಂಪಿನ ಅಪವಾದ ಎಂಕ ಬರಿಯರೆ ಬಲ್ಲಿ ಸರಿ ಆಪಿನ ಪೂರ ಆವಡು ಬರ್ಪಿನ ಪೂರ ಬರಡು ವೈಕಲ ಪುಲ್ಯಾವಡು ಮೋಳು ಜೈದಲು ಈ ಮೇಯ್ಕ ಮುಕ್ಕುಡುದು ಯಾಲ್ನ ಜೊತೆನುವೆ ತೂಕ ಕೂಗಿದವು ಕೋಗಿಳೆ ಕಾಗೆ ಕೋಗಿಲೆ ಕೂಗಿ ಸೊಗಸಾಗಿ ಎಲ್ಲರೂ ಎದ್ದರು ಕೇಳಿ ವೈಶನ ಮಗಳಾದ ಆಲೋಲಿಕೆಗೆ ನಿದ್ರೆಯಾಗ ಹಸನ್ಮುಖಿಗೆ ಎಚ್ಚರ ಆಯಿತು ಬೇಗ ಹಾ ഞാൻ ഇത്തിച്ചെത്തിരുന്നെന്നെ പക്ക ഇച്ചിരിക്കാണ്ട് പുല്ലായിനിയെ പൊറത്തു മൂടൂന്ന് പറയുന്നുണ്ട് പക്കിൽ ബിലുത്തുന്നുണ്ട് കോരി കെലുത്തുന്നുണ്ട് പൊറത്തു മൂടി ബക്ക ഒവ്യ ഒഞ്ചില്ലട് പൊഞ്ചക്കുలు చెప్పరవల్లే పొత్తు మూడి బక్కల ಒಂಜಿಲ್ಲಡ ಪೊಂಜಕ್ಕಲು చెత్తినందండ ಆ ಇಲ್ಲ ತೊಂದರೆ ಉಂಡು ಲಕ್ಕ ಯಾನಂಚಿಲ್ಲ ತಪ್ಪ పొత్తు ముడుడుదుంబే లక్కునాలు అంది ಈ ನರಮಡಿ చెత్తుంది ಅಂದು ಅದು ವಾನ ಮುಂದೆ ನಿದ್ರೆ ಅಂದು ಈತ ಪೊರ್ತಾಂಡಲ ಮೇರೆಗೆ ಎಚ್ಚರಿಗಾತಜಿ ಓ ಎಂಚಿನ ಎಪ್ಪಾಡೆ ನಡತಿನ ಸಂಗತಿನ ಎನ್ನ ಅಪ್ಪಾಜಿ ಪನಡು ಮುತ್ತುದ ಕಂಟಿನ ಗಿಲಿತ ಗುಂಟುಡ್ದು చెప్తున్నాడు ಅಂದ್. ಬಿರು ಎನ್ನ ಕಂಟೆಲ್ ಪಾಡ್ದು ಎನ್ನ ದಾನೆ ಮುತ್ತುದ ಕಂಟೀಚಿ ಹಾ ಹಾ ಒರ್ಮೆ ನಾಡಿಯೆ ಹೋಲು ತುಳ್ಳ ಮುತ್ತುದ ಕಂಟೀಚಿ ಕಲ್ವಿರ ಲಕ್ಕದ್ಕೊಂಡ್ವೀರಾ ಇಚ್ಚಿ ಇದ ಮುಟ್ಟ ಮೂಲು ಕಲ್ಲತನ ಪನ್ಪುಣ ನಡತಿನ ಇಚ್ಚಿ ಅಂಚಿನ ಮುತ್ತು ಕಂಟಿ ಉಂಡಿಪೋಂಡು ಎಂಕಿತ್ತೆ ಗೊತ್ತಾಂಡೆ ಎನ್ನ ಮುತ್ತುದ ಕಂಟಿ ಲಕ್ಕಾದಿ ಕೋಮಟ್ಟಿಗೆ ನಿದ್ರ ಮಲ್ತೊಂದುಲ್ಲೆ ಕೋಡಿದ ದಿನ ಕೂಮಿನ ಮಿತ್ತಿಂಕೆತ್ತೋ ಪ್ರೀತಿತ್ತನು ಮೋಕೆತ್ತನು ಇನಿತ ಈ ಪೊರ್ತುಡು ಮುತ್ತುದ ಕಂಟಿ ಇದ್ದಾನಕ ಮಿನ ಮಿತ್ತಿಂಗ್ ಕೋಪ ಬರನುಂಡು ಮಿನ ಮಿತ್ತಿಂಗ್ ಪಗೆ ಪುಟ್ಟೊಂದುಂಡು ಯಾನ್ ಇಂಚಿನ ಪಂಚೊಂದು ಕುಲ್ಲೆಂದಂಡ ಅಮ್ಮೆಗೆ ಇಚ್ಚರ ಸಾಧ್ಯಜಿ ಜೈದಿನ ಜಮೆಗೆ ಕೈಟಿರಟಿ ಹಾಗೆ ಲೆಕ್ಕ ಲೆಕ್ಕಲ್ವಾ ಹೌದೌದಂತೇಳು ಕಳ್ಳನೆಯ ನಿನ್ನ ಮಾಯ ನಿದ್ರೆ ಬಲ್ಲೆನು. ಬಹುಮೂರ್ಖ ನೀನಾದೆ ಹುಟ್ಟನು ಛೀ ಮೂರ್ಖ ಕೊಡು ನಾಚಿಕೆಟ್ಟನೆಯ ಮರ್ಯಾದೆ ಕೆಟ್ಟನೆಯ ಮಾನ ಕೆಟ್ಟನೆಯ ನೀತಿ ಕೆಟ್ಟನೆಯ ಮಾನ ಮರ್ಯಾದೆ ಗಂಡ ಗಾಳಿ ಗೊತ್ತಂತೀನಿ ಎನ್ನ ಮುತ್ತದ ಕಂಟಿ ಲಕ್ಕಾದೆ ಕೋಮಟ್ಟಿಗೆ ನಿದ್ರೆ ಮಲ್ಪಡೆ ಕಲಿಯುವ ಗುರು ಎನ್ನ ಮುತ್ತ ಕಂಟಿ ಶನಿಪತ್ತಿ ಕಾಲಗೆ ಇಂಚಲ ಪುರತ್ತ ಯಾನ ರಾಜಾ ವಿಕ್ರಮೆ ಪುಟುದು ಈತ ಮಲ್ಲ ಆತೆ ಮೋನೆಡು ಮೀಸೆ ಇತ್ತಿನ ತಂಕದರ್ಪದ ಜವಣೆರೇ ಎನ್ನ ಮಿತ್ತು ಕೈದೆರ್ತಿನ ಇತಿಹಾಸ ಇಜ್ಜಿ ಅಂಚಿನಲ್ಪ ಕೈಕ್ ಕಾಜಿದೀತಿನ ಪೊಣ್ಣು ಇನಿ ಮದ್ದನ ಎಂಕ್ ಬಂಜರ ನುಪ್ಪು ವಲಸಿದಿನ ಆಲೋಲಿಕೆ ಬಾಕಿಲ್ದ ಅಡ್ಡಡುಂತುದು ಪನಿ ತಿಳಿಕಿ ದಿವಸೊಂದಿತ್ತಿನ ಈ ಪೊಣ್ಣು ಕೈ ಬಚ್ಚುನಾತ್ ಹಾಕಿಯಲು ಬಾಯಿಗೆ ಬತ್ತಿ ಲೆಕ್ಕ ನೆರೊಂದುಳ್ಳಲು ಶನಿ ಪ್ರಭಾವ ಶನಿ ಪ್ರಭಾವ ಸರಿ ಅಲ್ಲಿ ಕೇಂಡಿನ ಪ್ರಶ್ನೆಗೆ ಯಾನು ಎಂಚ ಉತ್ತರ ಕೊರಡು ಮುತ್ತುದ ಕಂಟಿನ ಚಿತ್ರದ ಪಕ್ಕಿ ನಿಂಗಿದಿನ ಯಾನೇ ನಂಬುಜಿ ಚಿತ್ರದ ಪಕ್ಕಿ ಅವಿನ ನಿಂಗಿದಿನ ನಿಂಗಿನಂಚಿನ ಸರವಡೆ ಪೋಂಡು ಪಂಪಿನ ಪ್ರಶ್ನೆಗೆ ಎನಡಲಾ ಉತ್ತರ ಇಜ್ಜಿ ಯಾನಲೆಗೆಂಚಿನ ಉದಾಹರಣೆ ಕೊರಡು ಸರಿ ಆಂಕರಗ ಉದಾಸೀನನೇ ಮರ್ದು ಮನೆ ಪಂದೆ ಕೊಲ್ಲುವೆ ತೂಕ. ದಾನೆ ಯಾನ್ ಪನ್ಪುಡನಿಕ್ಕೆ ಕೇನುಜ ಮುದ್ದುದ ಕಂಡಿಕೊರು ದಾನೆ ಬಾಯಿ ಬರ್ಪುಜ ನಿಕ್ಕೆ ನಾ ಕಾಣೆ ಹಾ ಬಾಯಿ ಬರ್ಪುಂಡು ಅಂದ ನೀನು ನಾಕಾನೆ ನಿನ್ನ ನಾಕಾನೆ ನಿನ್ನ ಅಪ್ಪಾಜಿನ ಪಣುವೇನೆ ಅಪ್ಪಾಜಿನ ಅಪ್ಪಾಜಿಡ ಪಂಡಲ ಎನ್ನ ಉತ್ತರ ಈತೆ ದಾದವು ಎಂಕ್ ಗೊತ್ತುಜ್ಜಿ ಸರಿ ಅಂಚಂಡ ಎನ್ನ ಅಪ್ಪಾಜಿನ ಪಂಡದೆ ನಿಕ್ಕ ಸರಿಯಾದ ಶಿಕ್ಷೆ ಕೊರ್ಜಿ ಯಾನ್ ಪೊಣ್ಣು ಮಗಳೇ ಆತು. ಈ ಪ್ರಪಂಚಡು ಭಗವಂತನ ಕರುಣೆರ್ದು ಮಲ್ಲಯು ದಾಲ ಇಜ್ಜಿ ಭಗವಂತನ ಕರುಣೆರ್ದಾತ್ರನೆ ಏನಿತ್ತದಿನೋ ಕಾನಗ ಈ ತಾಮಲಿಂದ ಪುರತ್ತ ಅರಸೊತ್ತಿಗೆ ಎನ್ನ ಪಾಲುಗಾತಂಡು ದಿಂಜಿದಿನಂಚಿನ ಮಾತಾ ಪ್ರಜೆಕುಲ್ಲ ಪನೊಂದುಲ್ಲೇರು ಚಂದ್ರಶಯನ ಮಹಾರಾಜಗ್ ಜಯಾವಡು ಜಯಾವಡು ದಾಯಗಿಂಚಿನ ಪುರಪ್ಪು ಬತ್ತನ ಕೆಂಡ ಒಂದು ತಾಮಲಿಂದಾಪುರ ಕಾಮಬೆಂದಪುರ ತಾಮಲಿಂದಾಪುರ ಅದು ಪೋಂಡು ಪಿರಾಕಿಡು ಈಶ್ವರದೇವರನ್ನು ಕೆಣಕರೆಗೆ ಪೋಯೆಗೆ ಮನ್ಮತೆ ಆ ಕಾರುಗು ಈಶ್ವರದೇವರನ ಮೂಜಿ ಕಣ್ಣು ಬುಡುಪಿನಂಚಿನ ಪೊಡ್ತುಡು ಮನ್ಮತೆ ಬೂದಿಯಾಯಿನ ಜಾಗು ಒಂದು ಒಂದು ಪನ್ಪೇರು ಈ ಕಾಲೋಗಾನಗ ಭೂಮಿ ದೇವಿನ ಮುಂಡಡಿತ್ತಿನಂಚಿನ ಸಿಂಧೂರದ ಲಕ್ಕ ಬೆಳಗೊಂದುಂಡು ಎಂಕಲ್ನ ಈ ತಾಮಲಿಂದಾಪುರ ದೇವತಾ ಅನುಗ್ರಹ ಉಂಡು ಆತ ಮಾತ್ರ ಅತ್ತು ಚಕ್ರವರ್ತಿ ಲಾಯಿನಂಚಿನ ವಿಕ್ರಮಾದಿತ್ಯರ್ನ ಸಾಮಂತರ ಸುಲೇಂಕುಲು ಆರು ವಾಸಾದಿ ನಡತದೇರ ಆರು ಎಂಚ ಪನ್ಪೆರ ಅಂಚೆಂಕುಲು ನಡಪುನಕುಲು ಸತ್ಯ ಧರ್ಮ ನ್ಯಾಯ ನೀತಿಡು ಇನಿಮುಟ್ಟಲ ರಾಜ್ಯಾಳ್ವಿಕೆನೆ ಯಾನು ಮಲ್ತೊಂದು ಬತ್ತಿನಾಯಿ ಆ ಕಾರಣದಾತರನೆ ಇನಿಕಾನಗ ಎಂಕಲ ಊರುಡು ಕಾಲ ಕಾಲಗು ಬರ್ಸ ಬರ್ಪುಂಡು ಬುಳೆ ಬೆಳೆಪುಂಡು ಅತಿವೃಷ್ಟಿ ಅನಾವೃಷ್ಟಿ ಪನ್ಪಿನವು ಇಜ್ಜಿ ಕಷ್ಟ ಪನ್ಪಿನವು ಇಜ್ಜಿ ಆತ ಮಾತ್ರ ಅತ್ತು ಕಲುವೆ ಬೇರ ಮಲ್ಪುನ್ನ ಕುಲ್ಲ ಇಜ್ಜೇರು ದಾಯಗಿಂಕನ ಶಾಸನನೇ ಒಂಚ ಉಂಡು ಏರಾಂಡ ತಪ್ಪು ಮಲ್ತಿರ್ನಾಂಡ ಆ ತಪ್ಪುಗೂ ಸರಿಯಾಯಿನ ಶಿಕ್ಷೆ ಅರಸೊತ್ತಿಗೇಡು ಕುಲ್ಲಿನಂಚಿನ ಯಾನು ಕೊರ್ಪಿನಂಚಿನ ತೀರ್ಮಾನ ನ್ಯಾಯಯುತವಾದ ಉಂಡು ಆ ಕಾರಣದಾತ್ರನೆ ಮೂಲು ಕೆಟ್ಟ ಬೇಲ ಮಲ್ಪರೆ ಮಾತೆರ್ಲ ಪೋಡಿಪೇರು ಇಂಚ ಸಂತೋಷಡೆಂಕನ ಊರುಡು ಮಾತೆ ಎಡ್ಡೆಡೆ ನಡತುನಂದು ಪನ್ನಗ ಏರವು ಚಾರೇರು ಬತ್ತೊಂಜಿ ದೂರು ಪಂಡೇರು ಏರ್ನ ಇಲ್ಲದ ಕುಲು ಕೆಂಡ ನಂದಿಶ್ರೇಷ್ಠನೇ ಇಲ್ಲದ ಕುಲು ದಾನೆಗೆ ಕೆಣ್ಣಂದಾಂಡ ಅರ್ನ ಇಲ್ಲಡು ಒಂಜಿ ಕಲುವೆ ಬೇಲೆ ನಡತದ ಪೋತುಂಡು ಒರಿ ವ್ಯಕ್ತಿ ಅಕ್ಕನ ಇಲ್ಲಡು ಉಲ್ಲೆಗೆ ಐಕ್ ಬೋಡಾದೆ ಕನ ಚಾರೇರನ ಕಡಪದೆ ఆయన ಒಯ್ತೊಂದು ಬಲೆ ಪಂಡದು ಕಲ್ಲುವೇರು ಉಂತು ಅಂಚಿನ ಜಾಗಡು ಉಂತಾದೆ ಆಡನೆ ಪಾತೆರು ಅಯ್ಯೋ ದಾರಿಕಾರ ಅರಸುಲೆ ಎನ್ನ ಪುದರು ವಿಭಾಕರೆ ವಿಭಾಕರೆ ಲೋಕೊಡು ಬೆಳಗವು ಲೋಕನು ಬುಲ್ಪು ಗೊರ್ಪಿನಂಚಿನ ಸೂರ್ಯದೇವರ್ನ ಪುದರ ಪತ್ತೊಂದೈ ಅಂಚಿನೆಟ್ಟು ಇನಿತ ದಿನೋಕಾನ ಇಂಚಿನೊಂಜಿ ಹಾಳು ಬೇಲೆ ಮಲ್ತಾ ಪನ್ಪಿನ ಅಪಕೀರ್ತಿ ನಿನ್ನ ಪಾಲುಗು ಬೈದಿನತ್ತ ಕೋಡದ ದಿನಕ್ಕೂ ನಂದಿಶ್ರೇಷ್ಠಿನ ಇಲ್ಲಡು ಆಶ್ರಯನು ಪಡೆಯ ಇನಿ ಕಾಂಡೆಗಾನಗ ಉಂಡಿನ ಇಲ್ಲಗೆ ಕಣ್ಣ ಪಾಡುನಂಚಿನ ಸ್ಥಿತಿ ಬತ್ತದು ಪೋಂಡತ್ತ ಅಕ್ಕನ ಇಲ್ಲಡು ಓ ಒಂಜಿ ಕಲುವೆ ಬೇರಗಿ ದುಂಬು ಪೋತ ಅಂದು ನಿನ್ನ ಮಿತ್ತ ತಪ್ಪು ಅಭಿಪ್ರಾಯ ಬೈದನು ಒಂದು ನ್ಯಾಯನು ತೀರ್ಮಾನ ಕೊರ್ಪಿನಂಚಿನ ಚಾವಡಿ ಒಂದು ಧರ್ಮ ಇತ್ತಿನಂಚಿನ ಚಾವಡಿ ಈ ಧರ್ಮ ಚಾವಡಿಡು ಒವೇ ಕಾರಣಗಳ ಸುಳ್ಳು ಪಾಕ್ತಿರ ಪರ್ರೆ ಬಲ್ಲಿ ಒಂಜಿ ವೇಳೆ ಈ ಸುಳ್ಳು ಪಂದಂದಾಂಡ ಅತ್ತನ್ನಾಂಡ ಈ ಅಪರಾಧ ಮಲ್ತನ್ನಾಂಡ ನಿಕ್ ಕಠಿಣವಾಯಿನಂಚಿನ ಶಿಕ್ಷೆ ಆಪುಂಡು. ಐಕ್ ಬೋಡಾದು ಈ ಅರಸೊತ್ತಿಗೆಡು ಕುಲ್ದಿನಂಚಿನ ಚಂದ್ರಶಯನ ಮಹಾರಾಜಕ್ಕೇನೊಂದುಲ್ಲೆ ಸತ್ಯ ದಾದ ಉಂಡು ಪನ್ಲ ಪನ್ಲ. ಅರಸುಲೇ ಚಂದ್ರಶಯನ ರಾಜ ಕೇಳು ಮುತ್ತಿನ ಹಾರವ ನಲ್ಲಲಿ ಕೇಳಿ ಎರಡ ಇಂಚಿ ನೀವಿನ್ನು ಓ ಚಂದ್ರಶಯನ ಬಂದ ವ್ಯಾಕಿ ಕೊಡಿದಿರು. ಅರಸುಲೇ ಸುಳ್ಳಂದಿಗುವಾಡಲಾರೆ ಕೇಳು ರಾಜ ನೀನೆ ಅಂದೆ ಹೇಳಿದಾದರೆ ಸುಳ್ಳು ಆಗುತ್ತಿದೆ. ಓ ಚಂದ್ರಶಯನ ಅಲಕವಲ್ಲ ಕೇಳು ನೀನು. ಚಂದ್ರಶಯನ ರಾಜ ಕೇಳು ಮುತ್ತಿನ ಹಾರವು ನನ್ನಲಿಲ್ಲ ಎರಡ ಇಂಚಿ ಕೇಳು. ಆ ರಾಮಲಿಂಗಪುರತ ಅರಸು ಚಂದ್ರಶಯನ ಮಹಾರಾಜರ್ನ ಓಲಗ ರಾಜಭಟ್ಟರೇ ಏನನ ವೈತೊಂದು ಬೈದೇರಿ ಐಡ್ದು ದುಂಬು ನಂದಿ ಶ್ರೇಷ್ಠಿನ ಜನಕುಲು ಎಂಕ ಹಾಕಿಯೇರು ಎನ್ನ ಮೂಂಕು ಮುಸುಂಟು ದರ್ತು ಪಾಡ್ದೇರಿ ಮೇಯ್ತ ಚರ್ಮ ಜಾರು ಲೆಕ್ಕ ನೋತುದೇರಿ ಬೆರಿಮುಳ್ಳು ಪೊಲಿವು ಲೆಕ್ಕ ಹಾಕದೇರಿ ಅಕುಲು ಕೊರ್ನ ಶಾರೀರಿಕವಾಯಿನ ಶಿಕ್ಷೆ ಹಿಡ್ದಿಲ್ಲ ಇತ್ತೆ ಈರು ಪಂಡಿನ ಪಾತೆರ ನುಡಿ ಪಗರಿಯಾದ ಏನನ್ನು ಕೂಂತೊಂದುಂಡರಸುಲೆ ನ್ಯಾಯಸ್ಥಾನ ಬೇತೆ ಎತ್ತಿ ದೇವಸ್ಥಾನ ಬೇತೆ ಎತ್ತು ಪಂಪಿನಂಚಿನ ಗೇನ ಎಂಕುಂಡು ಯಾನು ಸತ್ಯನೇ ಪನೊಂದುಲ್ಲೆ ಮುತ್ತುದ ಸರನು ಯಾನು ಕಂಡಿದಿಜಿ ಯಾನು ಕಲ್ವೆ ಅತ್ತು ಯಾನು ಕಲ್ವೆ ಅತ್ತು ಪಂಪಿನೆಕ್ಕೆ ಸಾಕ್ಷಿವ ಒಂದು ಕೇಂಡ ಯಾನು ಕಂಡಿದಿನೇನು ತೂತಿನ ಕುಲಿಜ್ಜಿ ಕಂಡಿದಿನ ಸೊತ್ತು ಎನಡ ಇಜ್ಜಿ ಯಾನು ಕಲ್ವೆನೇ ಅಂದಂದಾಂಡ ವಾ ಕಲ್ವೆಲ ಕಂಡಿದಿನ ಸೊತ್ತುನು ಗಂಟಿ ಕಟ್ಟದು ಅವಲೇ ಸುಖ ನಿದ್ರೆ ಮಲ್ಪರೆ ಸಾಧ್ಯ ಉಂಡೆ ಜಿತ್ತಿದಿತ್ತಿನ ಏನನ ಹಾಕದ ಲಕ್ಕಾದು ಮುತ್ತುದ ಗಂಟಿ ಓಂಡು ಒಂದು ಕೇಂದಿನ ಆಲೋಲಿಕೆ ಅವಳು ಕಂಡರೆ ಬೇತೆ ಸುತ್ತುಲಿತ್ತಂಡು ನವರತ್ನ ಖಚಿತವಾಯಿನ ಮಂಚೊಡು ಜೆತ್ತದಿತ್ತೆ ಜೊಂಕಿಲು ಜೊಂಕಿಲಾದ ಮುತ್ತುದ ಮಾಲೆಲು ಐಟೆ ಮೇಲೊಂದಿತ್ತ ಬಂಗಾರದ ಅರಿವಣ ಇತ್ತಂಡು ಬೊಳ್ಳಿದ ಗಿಂಡೆ ಇತ್ತಂಡು ಐಡ್ದಿಲ ಹೆಚ್ಚಾದ ಮೇಯ್ನಲಿಕ್ಕೆ ಪದ್ದೈ ಬಂಗಾರು ಪಾಡ್ದಿನಂಚಿನ ಆಲೋಲಿಕೆ ಗಾಢ ನಿದ್ರೆಡಿತ್ತಲು ಯಾನ್ ಅಲ್ಲ ಮೇಯ್ತ ಮಿತ್ತು ಕೈ ಪಾಡ್ದಿನ ವಾ ದೂರುಲಾ ಸನ್ನಿಧಾನಗ ಬೈಜಿ ಅರಸುಲೆ ಯಾನು ಸತ್ಯನೇ ಪನೊಂದುಲ್ಲೆ ಮುತ್ತುದ ಸರನು ಯಾನು ಕಂಡಿದಿಜಿ ಕಂಡಿದಿಜಿ ಕಂಡಿದಿಜಿ. ದಾದಾಂಡು ಸರ ಅವಳೊಂಜಿ ಕತೆ ನಡತದಿತ್ತಂಡು ದಾದು ಮುತ್ತುದ ಕಂಟಿ ಅವಳು ಇತ್ತಿನಿ ಅಂದು ಇತ್ತಂಡು ಯಾನೇ ನಂಬರ ಒಂದಿನ ಒಂಜಿ ಕತೆ ಅವಳು ನಡತಿನೆಡ್ದಾವರ ಆಲೋಲಿಕೆಡಾವಡು ನಂದಿಶ್ರೇಷ್ಠಡಾವಡು ಆ ವಿಚಾರನಿ ಯಾನು ತೆರಿಪಾದಂಡ ಅಕುಲು ನಂಬಯರು ಪಂಡದು ಅವಳು ಪನಂದೆ ಒರಿದಿನ ಸಂಗತಿ. ಅರಸುಲೆ ಯಾನು ಮುತ್ತುದ ಕಂಟಿನ ಕಂಡಿದಜಿ ಪನ್ಪಿನ ಸತ್ಯ. ದಾದಾಂಡವು ಚಿತ್ರದ ಹಂಸ ಪಕ್ಕಿ ಜೀವ ಕಳೆ ಬತ್ತದು ಒಂಜೊಂಜೇ ಮುತ್ತುಲೇನು ನಿಂಗಿದು ಚಿತ್ರ ಆದ ಬೊಕ್ಕ ಪೋದು ಉಂತುಂಡು ಇಂಚ ಉಂತರೆ ಕಾರಣ ಬೇತೆ ಓಲತ್ತು ಯಾನು ಶನಿಪತ್ತಿನಾಯಿ ಯಾನು ಬಂಗಾರನ ಮುಟ್ಟುಡಲ ಅವು ಮಜ್ಜಿಯಾದ ಪಲಿಪು ತೋಜುಂಡು ಜಾಲಡಿತ್ತಿನ ಬಲ್ಲನು ದೊಂಕುಂಡು ಅವು ಎಂಕ್ ಮರಿಯಾದ ಚುಚ್ಚರೆ ಬರ್ಪುಂಡು. ಅರಸುಲೆ ಎನ್ನ ಗ್ರಾಚಾರ ಪಿರಿನಗ ಸತ್ಯ ದರ್ಶನ ಆವು ಇರ್ನ ಲೆಕ್ಕಡಿ ಯಾನ ಅಪರಾಧಿ ಯಾನು ನಂದಿಶ್ರೇಷ್ಠನ ಇಲ್ಲಡೆ ಬತ್ತಿನ ತಪ್ಪಾಂಡು ಅವಳು ಉಂಡಿನ ತಪ್ಪಾಂಡು ಜೆತ್ತಿನ ತಪ್ಪಾಂಡು ಆ ಪಕ್ಕಿಯವಿನ ನಿಂಗಿನೇನು ತೂಯಿನ ತಪ್ಪಾಂಡು ಮಲ್ಲ ಮನಸ್ಸು ಮಲ್ತದು ಎಂಕ್ ಮಾಪು ಕೊರಡರಸುಲೆ ದಾನ ಬಂಡಯೋ. ಸುಡುಲು ತಿಕ್ಕಂಡು, ಉಂಡ್ರೆಗಳ ವ್ಯವಸ್ಥೆ ತಿಕ್ಕಂಡು, ಜಪ್ಪರೆಗಳ ವ್ಯವಸ್ಥೆ ತಿಕ್ಕಂಡು. ಅಂದರೆ ಸುಲೆ ಆ ಇಲ್ಲಡಿತ್ತಿನಂಚಿನ ರಾಜ ವೈಭೋಗದಾದ ಪದ್ದೆಯಿ ಬಂಗಾರದ ವಿಷಯದಾದ ಮಾತವುಲ ನಿನ್ನ ಗೋಚಾರಕ್ಕೆ ಬತ್ತಂಡು. ಸರಿ ಆತನೆಟ ಪಂಡಿನ ಮಾತ ಸರಿ ಒತ್ತೊನೊಲಿ ಕಡೇ ಕೊಂಜ ಎಡ್ಡೆ ಕತೆನ ಪಂಡೈ ಮುತ್ತುದ ಸರ ತೂತ ತೂತೆ ಕಾಂಡೆನ ಗೌ ಸರ ಇಜ್ಜಿ ಒಂಜೊಂಜೇ ಮುತ್ತುಲೇನ ಆ ಪಕ್ಕಿ ನಿಂಗಿಂಡು. ಈ ಒಂಜೊಂಜೇ ಕತೆ ಪಂಡದು ಎನ್ನ ಕೆಬಿಕ ಪೂದಿ ವರಪಿದಾರ್ದನ. ಈ ರಾಜಗದ್ದುಗೆಡು ಕುಲ್ದಿನಾಯಿ ಊರುಡು ತಿರುಗುನಂಚಿನ ಸಾಮಾನ್ಯ ನಿನ್ನಂಚಿನ ನರಮಾನಿ ಪಂಡದು ಎನ್ನಡೈ ನಿನ್ನಂಚಿನ ಕಡೆ ಬುರ್ತು ಇಂಚಿನ ಕತೆ ಪನ್ಲ ಕೇನೇರು. ಆಂಡ ನ್ಯಾಯಸ್ಥಾನಡು ಕುಲ್ದಿನಾಯಿ ಚಂದ್ರಶಯನ ಮಹಾರಾಜೆ ವಿದ್ವತ್ತುಂಡು, ಆತ ಮಾತ್ರವತ್ತು ದೇವರನ ಅನುಗ್ರಹ ಉಂಡು, ಆತ ಮಾತ್ರವತ್ತು ಎಂಕಲೆ ವಿಕ್ರಮಾದಿತ್ಯರನ ಶಾಸನದಾದ ಪಂಡದು ಗೊತ್ತುಂಡು. ಆರ್ನ ಸಾಮಂತ ಅರಸು ಆಯಿನಂಚಿನ ಯಾನು ನನ್ನ ಇಂಚೆನೇ ಬುಡಿ ಎಂದಾಂಡ ಎಲ್ಲ ದಿನಕ್ಕೂ ಈ ಅತ್ತು ಎಲ್ಲ ದಿನ ಕಾನಗ 100 ಜನ ಇಂಚಿನ ಕತೆನ ಪತ್ತೊಂದು ಬರುವೇರು ಮಾತ ಕತೆನ ಕೇಂದು ಬುಡೋಡಾವು. ಈ ಮಲ್ತಿನ ಅಪರಾಧ ಪಂಪಿನಕ್ಕೆ ಸಾಕ್ಷಿ ಹೋಕೆಂಡಂದಾಂಡ ಈ ಕನಕಟ್ಟಿಲಕ ಒಂಜಿ ಕತೆನ ಪಂಡತ್ತ ಚಿತ್ರದ ಪಕ್ಷಿ ಒಂಜಿ ಜೀವಂತ ಬಾದು ಬತ್ತ ನಿಂಗಂಡು ಒಂದು ಕಲ್ಜಿಗ ದಾನೆ ಜೀವಂತವಾದ ಬರ್ರೆ ಅವಳೇ ಬದಿಟ್ ಒಂಜಿ ಪಿಲಿ ಬಲ್ಪನ ಚಿತ್ರ ಇತ್ತು ಜಾ ಹೌದಾನೆ ಜೀವಂತವಾದ ಬತ್ತ ನಿನ್ನ ನಿಂಗಿಜಿ ಐಕನಿಡ ಒತ್ತರೆಜ್ಜಿ ಅಪಗಾಂಡ ಇಂಚಿನಂಜಿ ತೆಟ್ಟು ಬೋತಿನ ಕತೆನ ಪಂಡದು ಈ ಮೂಲಕುಲ್ದಿನಂಚಿನ ಅರಸುಲೇನ ಒಂಜಿ ಸಾದಿ ತಪ್ಪೋಡು ಪನ್ಪಿನ ನಿನ್ನ ಉಪಾಯ ಎತ್ತನಂದಾಂಡ ಅವಿನ ಇನಕೆ ಬುಡ್ಲ ಏರಿಯಾವು ಬೇಲದಕುಲು ಇಮೆ ಮಲ್ತಿನ ಅಪರಾಧ ಪನ್ಪಿನ ಕಿಮೆ ಪನ್ನಿನ ಸುಳ್ಳು ಕತೆನೇ ಸಾಕ್ಷಿ ಇಮೆನು ಊರ್ದ ಗಡಿ ಪ್ರದೇಶಗೂ ಹೋಯ್ತಂದು ಪೋಲೆ ಅವಳುದಾದ ಮಲ್ಪೊಡು ಕೆಂಡ ಒಂಜಿ ಪೆಟ್ಟಡು 4 ತುಂಡಾವಡು ಇಮೆನ ಕೈಲ್ನ ಕಾರ್ನ ಕಡಪಾವಡು ಆತ ಮಾತ್ರ ಒತ್ತು ವಿಶೇಷವಾಯಿನಂಚಿನ ಒಂಜಿ ಬರಹನ ಬರೆದು ಪಾಟೋಡು ದಾದ ಕೆಂಡ ಇಮೆಗೆ ಏರ್ಲ ನುಪ್ಪು ನೀರು ಕೊರ್ರೆ ಬಲ್ಲಿ ಏರಾಂಡಲ ನುಪ್ಪು ನೀರು ಕೊರಿಯರಂದಾಂಡ ಅಕ್ಕಲೆಗ್ಲ ಇಮೆನ ಗತಿ ಬರು ಎಚ್ಚರ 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 ಹೋಯ್ತಂದು ಬೋಲೆ. ದಯದಾಕ್ಷಿಣ್ಯವಿಲ್ಲದೆ ವಿಕ್ರಮ ಕೊಲೆಗೈದ ಊರಾಚೆಗೆ ಕಡಿದಾರು ಕೈಕಾಲುಗಳ ಸಡಗರದಿಯುತ್ತಾರು ಮೂಢರು ಅವರೆಲ್ಲ ಕಾಸಿ ಕೊಟ್ಟರು. ಅಯ್ಯೋ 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 ರಕ್ಕಸಲೆ ಕಂತಿನ ಅರಸು ಆಜ್ಞೆ ಕೊರ್ದು ಬುಡಿಯೇ ಪಿಲಿತಲೆ ಕಂತಿನ ಮಂತ್ರಿಲು ಅನುಮೋದನೆ ಕೊರಿಯೇರಿ ಗಿಡಿತಲೆ ಕಂತಿನ ಕಟುಕೆರಿ ಏನನ್ನು ಒಯ್ತೊಂದು ಬತ್ತೇರಿ ಶ್ವಾನ ಸ್ವರೂಪಿಲ ಆಯಿನ ಪ್ರಜಾವರ್ಗದ ಕುಲು ಉಣ್ಣಿಲ್ಲಡೆ ರಡ್ಡಿಯನ್ನಿನಂಚ ಕಲ್ವೆ ವಿಭಾಕರೆ ಚೀ ತೂಂದು ಪನೊಂದುಲ್ಲೇರಿ ಬೋರು ಗುಡ್ಡೆಗೆ ಕಟುಕೇರಿ ಒಯ್ತೊಂದು ಬತ್ತೇರಿ ಎನ್ನ ರಡ್ಡು ಕೈ ರಡ್ಡು ಕಾರನ ಕರ್ತು ಬುಡಿಯರು ಪೊರಲೊಂದುಲ್ಲೆ ನರಲೊಂದುಲ್ಲೆ ಬರಲೊಂದುಲ್ಲೆ ತುಲ್ಲರೊಂದುಲ್ಲೆ ಅರಿಯೊಂದುಂಡು ನೆತ್ತೇರಿ ರಾಮ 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 ಉರಿ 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 ತೊಂಡದ ಪಸೆ ಆಜಿಂಡು ನೀರು ನೀರು ಒಂಜಿ ಪುಣ್ಯ ಅದಿಗೆ ಗಿಂಡೆದ ನೀರಿನ ತುಂಬು ಕನ ಹೊಂದುಲ್ಲೆ ಬಾಜೆ ಲಾಪುಡು ಬಾಯಿ ಅಂಗಾಯೆ ನಾಲಾಯಿ ನೀಟಿಯೇ ಹಾ ಹಾ ಡಂಗುರದ ಸ್ವರ ಕಲುವೆ ವಿಭಾಕರಗೆ ಏರಾಂಡಲ ನುಪ್ಪು ನೀರು ಕೊರಡ ಅಕಲೆಗ್ಲ ಆಯಗ ಬತ್ತಿನ ಗತಿಯೇ ಬರು ಪಂಪಿನ ರಾಜಾಜ್ಞೆ ಗಿಂಡೆದ ನೀರಿನ ಗುತ್ತುದು ಪೋಯೆ ನನ್ನ ಏರ್ಲ ಎನ್ನ ಮುಟ್ಟ ಬರ್ಪುಜೇರಿ ಎನ್ನ ತೊಂಡೆಗೆ ನೀರು ಪಾಡುನಕಲು ಏರ್ಲಾ ಇಜ್ಜಿ ಚಕ್ರವರ್ತಿ ವಿಕ್ರಮಾದಿತ್ಯನ ಸ್ಥಿತಿ ಗತಿ ಈ ಬೋರು ಗುಡ್ಡೆಡು ನುಪ್ಪು ನೀರು ದಾಂತೆ ಒರೆಂಕದು ಒರೆಂಕದು ಸೈಪುಲೆ ಕಾಣತ್ತಾ ಶಿವನೇ ಶನಿದೇವ ನೀಲಿ ದಿನನ ಕಾಯೋ ಎನ್ನುತ್ತ ವಿಕ್ರಮ ಶನಿರಾಜನ ಅಧಿಕ ಸ್ತುತಿಯಲ್ಲಿ ನಿಂದು ಭಜಿಸಲು. ಪಂಡದು ಮಾತ ದೇವರೆಲ್ಲ ನೆನವರಿಕೆ ಮಲ್ತೊಂದಿತ್ತೆ. 29 ದಿನ ಕರಿಂಡು ಕೈಕಾರು ಕಡಿದಿನ ಸ್ಥಿತಿ ನುಪ್ಪು ನೀರುದಾಂತ ಯಾನೆಂಚ ಬದುಕಿದ ಒರಿಯೇ ಯೋಚನೆ ಮಲ್ತುಂಡ ಎನ್ನ ಕೈಕಾರು ಕಡ್ಪಾದಿನಾರು ಏருந்து ಎಂಕ್ ತೆರಿಂಡು. ಆನಿ ಶನಿ ನಿಂದೆ ಮಲ್ತೆ, ಶನಿ ದೇವರತ್ತೆ, ಶನಿ ಕುಪುತ್ರೆ ಮತಿಹೀನೇ ಪಂಡದು ತಾಟಿ ಬುಟ್ಟುದು ತೆಲ್ತದಿತ್ತೆ, ದಡಿ ಬೊಟ್ಟುದು ನಲ್ತದಿತ್ತೆ. ತಾಟಿ ಬೊಟ್ಟಿನ ಎನ್ನ ಕೈ, ದಡಿ ಬೊಟ್ಟಿನ ಎನ್ನ ಕಾರನ ಶನಿ ದೇವರೇ ಎನ್ನ ಸಾಮಂತೆ ಚಂದ್ರಶಯನಗು ಎನ್ನ ಗುರ್ತ ತಿಕ್ಕಂದಿ ಲೆಕ್ಕ ಮಲ್ತದು, ಕಂಡಂದೇನೆ ಎನ್ನ ಕಲ್ವೆ ಅಂದು ಮಲ್ತದು ಕಡ್ಪಾದ ಮುಡಿಯೇರು. ಕೈಕಾರು ಕಡ್ಪಾಯಿನ ಶನಿದೇವರೆಗು ಚಂದ್ರಶಯನನ ಬಾಯಿಡ್ದು ಕಡ್ಪುಲ ವಿಭಾಕರನ ತರೆನಿಂದ ಆಜ್ಞೆ ಮಲ್ಪಾದೊಲಿಯತ್ತ ಅಂಚ ಮಲ್ಪಾಯಿಜೇರು. ಅಪಗಾಂಡ ಎನ್ನ ಪ್ರಾಣನ ಒರಿಪಾದಿನಾರು ಶನಿದೇವರಿಂದ ಯಾನು ತೆರಿಯೊಂದೆ. ಪಂಡಿಪಾತಿರದ ಲೆಕ್ಕ ನಡಪುನ ಶನಿದೇವರನ ಮಿತ್ತು ಎಂಕ ಕೋಪ ಇಜ್ಜಿ ತಾಪ ಇಜ್ಜಿ. ಅರೆನೇ ಎನ್ನ ಉಡಲ ಗುಂಡಡು ದೀಪೆ ನೀಲಾಂಜನ ಸಮಾಭಾಸಂ ರವಿಪುತ್ರಂ ಯಮಾಗ್ರಜಂ ಛಾಯಾ ಮಾರ್ತಾಂಡ ಸಂಭೂತಂ ತಂ ನಮಾಮಿ ಶನೈಶ್ಚರಂ. ಶನಿದೇವಾ ಶನಿದೇವರ ಕರುಣೆಯುಳ್ಳ ದಾದ ವಿಚಿತ್ರ ಒಂದು ಚೌದ್ರಶಯನ ರಾಜರು ತಲ್ಲ ಪುರದಲ್ಲಿ ಡಂಗುರವನ್ನು ಹಾಕಿಸಿ ಕೈಕಾಲು ಹೋದ ತಸ್ಕರನಿಗೆ ಆಹಾರವನ್ನು ಯಾರು ಬೇಕಾದರೂ ಕೊಡಬಹುದೆಂದು ಹೇಳಲು ಎಂಚಿನವು ಡಂಗುರದ ಸ್ವರ. ಪುರಜನರು ವಿಕ್ರಮನಿಗೆ ಅಂದ ನೀರು ಕೊಡುತ್ತಿದ್ದಾರದಂತೆಯೇ ಪುರಜನರು ವಿಕ್ರಮಗೆ ಅಂದ ನೀರು ಕೊಡುತ್ತಿದ್ದಾರದಂತೆಯೇ ಶನಿದೇವನ ಕರುಣೆ ಉಳ್ಳ ಡಂಗುರದ ಸ್ವರ ಕೇನು ಕಲ್ವೆ ವಿಭಾಕರಗ ನುಪ್ಪು ನೀರು ಕೊರಳಿ ಪಂಪಿನ ರಾಜಾಜ್ಞೆ. ರಾತ್ರಿ ಇಡೀ ಶನಿದೇವರನ್ನು ಸುಗಿತಿನ ಫಲಪಕ್ಕಾರ ಒಂದು ಅರಸು ಆಜ್ಞೆ ಮಲ್ದೆ ನುಪ್ಪು ನೀರು ಕೊರೊಲಿ ಇಂದು ಅಲ ಅಲ ಊರ್ದಕ್ಕಲು ಇಂಚಿ ಬರೊಂದುಲ್ಲೇರಿ ಎಂಕ್ ನುಪ್ಪು ನೀರು ಕೊರೊಂದುಲ್ಲೇರಿ. ಏನನ ಕಟುಕೇರು ಒಯ್ತೊಂದು ಬನ್ನಾಗ ಯಾನೊಂಜಿ ಪಾತೆರ ಪಂಡದಿತ್ತೆ. ಈ ಊರುದಕ್ಕಲು ಶ್ವಾನ ಸ್ವರೂಪಿಲು ಪಂಡದು ಅತ್ತಪ್ಪ ಅತ್ತು ಮೊಕುಲು ಸತ್ಯವಂತೆರಾಯಿನ ಕೃಪಾಳು ಜನಕುಲು, ನ್ಯಾಯವಂತೇರಿ ನೀತಿವಂತೇರಿ ಪ್ರಾಣಿದಯ ಮೊಕಲಿಡ ಉಂಡು ಯಾನು ತೆರಿಯೇ. ರಾಜಾಜ್ಞೆಗೆ ತರೆ ತಗ್ಗಾದು ಒಂಜಿ ತಿಂಗಳು ಎನ್ನ ಮುಟ್ಟ ಬೈಜೇರು ಮಕುಲು. ಆಂಡ ಏಪ ಅರಸು ಆಜ್ಞೆ ಮಲ್ತೇನಾ ಎನ್ನಡೆಗೆ ಬತ್ತದು ಎಂಕ್ ನುಪ್ಪು ನೀರು ಕೊರೊಂದುಲ್ಲೇರು. ಅಕುಲು ಕೊರ್ನತ್ತಪ್ಪ ಶನಿದೇವರೇ ಎಂಕ್ ಎನ್ನ ದೊಕ್ಕೆ ಒರಿಪಾಯರೆ ಬೋಡಾದು ಆ ಪ್ರಜಾವರ್ಗಡ ಈ ರೀತಿದ ದಾನ ಬುದ್ಧಿನ ಧರ್ಮ ಬುದ್ಧಿನ ತೋಜವೈರು. ನ್ಯಾಯವಂತೇರು ಮಕುಲು ಸತ್ಯವಂತೇರಾಯಿನ ಕೃಪಾಳು ಜನಕುಲು ಈ ತಾಮಲಿಂದ ಪುರಟುಲ್ಲೇರು ಅಂದು ಆನಿ ಶನಿದೇವರು ಪಂಡಿನ ಪಾತೆರ ವಿಕ್ರಮ ನಿನನು ಈ ತೆರಿಯೊಲ್ಲ ಪಂಡಿದು. 4 ವೇದ ಆಜಿಶಾಸ್ತ್ರ 18 ಪುರಾಣ 84 ವಿದ್ಯೆಲೆನು ಕಲ್ತಂಡಲ ಎಂಕ್ ಏನನು ತೆರಿಯೊನ್ರೆ ಯಾನು ಮದತೆ ಯಾನು ಮೊಕಿಲಿನ ಎನ್ನಿನ ತಪ್ಪಾಂಡು ಯಾನು ಎನ್ನಿನನೇ ಸಮಾಂದು ಎನ್ನೊಂದಿತ್ತೆ. ಅತ್ತಪ್ಪ ಅತ್ತು ಮೊಕಲ್ದ ಪ್ರಾಣಿದಯ ಉಂಡು ಉಂದು ಗೊತ್ತಾಂಡು ಎಡ್ಡೆ ಉಡಲಿದ ಈ ಜನಕ್ಲಿನ ಈ ಊರುಡು ಎನ್ನ ದೊಕ್ಕೆ ಒರಿದುಂಡತ್ತ ರಾಮ. Rama Rama ಪುಣ್ಯದ ಮಣ್ಣು ಈ ಉಜ್ಜನಾಪುರ. ಈ ಮಣ್ಣಿಡು ಪುಟ್ಟನಂಜಿನ ಯೋಗ ಭಾಗ್ಯನ ಕೊರ್ನ ದೇವರಿಗೆ ಉಡವರ ಉಡಲ್ ಜಿಂಜಿನ ಸೊಲ್ಮೇಲು. ಪೊಣ್ಣಾದ ಪುಟ್ಟಿರಬಲ್ಲಿ ತಜಂಕಾದ ಕೊಡಿಪಿರಬಲ್ಲಿ ಈ ಪಾತೆರ ದಾಯ ಬತ್ತುಳಿ ಏರ್ಪಂಡೇರಿಂದ ನಮ್ಮ ಆಲೋಚನೆ ಮಲ್ಪುನಗ ಸರಿಯಾದ ಬಂಗ ಬತ್ತಿನ ಏರೋ ಕಷ್ಟಡ್ ಸಿಕ್ಕಿನ ಪೊಣ್ಣನ ಬಾಯಿಡ್ದೆ ಈ ಪಾತೆರ ಬತ್ತು ಪೂಡು. ಪೊಣ್ಣ ಜೀವನ ಮಣ್ಣ ಬಾಜನ ಈ ಪಾತೆರೆಗೆ ಅರ್ಥ ಉಂಡು. ಪೊಣ್ಣಾಯಿನಾಲೆ ತನ್ನ ಬದುಕಡೆ ಎಂಚ ನಡಪೋಡು ಈ ಪಾತೆರ ಸರಿಯಾದ ನೆನಪು ದೀವನುಡು. ಅಲ್ಲಿ ಬದುಕಡು ಒಂಜಿ ಪದ್ಯ ತತ್ತಲಂದಾಂಡ ಕೈಟಿತ್ತಿನ ಕರ ತಿರ್ತುಬೂರುನಾಂಡ ಪೊಡಿ ಪೊಡಿ ಆಂಡ ಕುಡವರ ಎಂಚ ಸರಿಮಲ್ಪೇರ ಆಪುಜೋ ಅಂಚನೆ ಅಲ್ಲ ಬದುಕಲ ಆಪುಣು ಅನ್ಮುನವೇನೆತ್ತ ಅರ್ಥ. ಆಯರೆ ಪಾಪದ ಗಾಣಿಗಿರ್ನ ಕುಟುಂಬ ಪುಟ್ಟಿನ ಪೊಣ್ಣು ಮಗಲು ಅಪ್ಪೇಮೆ ಬಾರಿ ಆಲೋಚನೆ ಮಲ್ತದೇ ಪುದರ್ ದೀತಿರಿಂಕ್ ಸುಶೀಲೆ ಶೀಲಾಂದ ಬನ್ಪನು ಪೊಣ್ಣನ ಜೀವನ ಬಿಲೆ ಕಟ್ಟೆರ ಒಂದೇ ನಂಚಿನ ಪದ್ದಿ ಐನು ಒರಿತೊಂದು ಬದುಕಲ ಮಗ ಅಂದೇ ಆಯ್ತ ಅರ್ಥ. ಆಂಡ ಯಾನ ಐಗುಲ ಮಠಕ್ಕೆ ಬೋದು ಮಸ್ತ್ ಕಲ್ತಿನ ಪೊಣ್ಣು ಮಗಲ ಅತ್ತಿ ಹಿರಿಯಕ್ಲು ಅಪ್ಪೇರಲು ಮಸ್ತ್ ಜನ ಈ ಪುರಾಣದ ಕಥೆಕ್ಲೆ ನೀನು ಕೆಬಿಟ್ಟು ಜಿಂಜಾದ ಬಿಡ್ತೀರಿ. ಪರಮ ಪತಿವ್ರತನಕ್ಲಿ ಈ ಮಣ್ಣಿಡಿ ಎಂಚ ಪುಟ್ಟದೇರಿ ಎಂಚ ಬಲತದೇರಿ ಎಂಚ ತನ್ನ ಕೀರ್ತಿನ ಪಸರಿಸಾದೇರಿ ಪನ್ಪುನವು ಒಂಜೊಂಜೇ ಕಥೆಕ್ಲು ಒಂಜೊಂಜೇ ಕಥೆಕ್ಲು ನಂಗೆ ತುಯರೆ ತಿಕ್ಕೊಂಡು. ಅತ್ರಿ ಮಹರ್ಷಿನ ಪಡೆದ ನೆಂಚಿನ ಅನಸೂಯಾದೇವಿನ ಕಥೆನಕ್ಕೆ ಎನ್ನಗ ಮನಸ್ಸಿಗೆ ಏತ ಸಂತೋಷ ಆಪುಂಡು. ಮೂಜಿ ಮೂರ್ತಿಲಿ ಒಂದು ದಿನ ಅಪ್ಪನ ಪರೀಕ್ಷೆ ಮಲ್ಲಿ ಪೆರಬೋಡಾದ ಅರ್ನ ಕೈತಡೆ ಪೋಯರಿಗೆ ಅರ್ನ ಎದುರುಡು ಉಂತದ ಬಂಡೇರಿಗೆ ಬತ್ತಲೆ ಆದ ಎಂಕ್ಲೆಗೆ ತೆನಸು ಕೊರಡು ಉಂದು ವಾ ಪೊಣ್ಣಾಂಡಲ ಏಕ ತಯಾರಾವಲ್ಲ ಆ ಪೂಜೆ ಇಜ್ಜಿಂದ ಬಂಡಿಜೇರಿ ಸೀದ ಗುಲಾಯ್ ಪೋಯೇರು ಕಣ್ಣನಿನ ಕಮಂಡಲಟಿತ್ತಿನ ತೀರ್ಥನ ಕಣತದ ಮಂತಿರ್ತದ ಮೂಜಿ ಮೂರ್ತಿಲನ್ನ ತರತಮಿತ್ತು ತಲ್ತೇರಿಗೆ ಎಲ್ಲೆಲ್ಲಿಯ ಬಾಲೆಲ ಅದು ಪೋಯೇರು ಆ ಪೊರ್ತುಡು ಅಕ್ಲಿ ಇಂಚಿನೇನು ಕೇಣಿದೇರಿ ಐನ ಅಪ್ಪೆ ಒದಗಾದ ಕೊರಿಯೇರಿಗೆ ಕೆಲವು ಸಮಯ ಅಂಡು ಪೋಯಿನ ಮೊಕಲು ತೋಜುಜೇರು ಅತ ಕಣ್ಣನೇರ್ಲು ತೋಜುಜೇರು ನನ್ನ ಮಂಡೆ ಬೆಚ್ಚಾಪನ ಬೊಡಿದೇರ್ಲಿಗೆ ಮೂಜಿ ಜನ ಮೂಜಿ ಮೂರ್ತಿಲೆನ ಬೊಡಿದೇರ್ಲಿಗೆ ಮಂಡೆ ಬೆಚ್ಚಾಂಡು ಓಡಿ ಪೋಯೇರು ದಾದಾಯೇರು ದಾದಾಯೇರು ನಾರದೇರಡ ವರ್ತಮಾನ ತಿಕ್ಕಂಡು ಪತಿವ್ರತ ಶಿರೋಮಣಿಯ ನಿಂಚಿನ ಅನಸೂಯಾದೇವಿನ ಪರೀಕ್ಷೆ ಮಲ್ಪೇರೆ ಬೋಡಾದ ಪೋದು ಪಾತಿವ್ರತದ ಉರುಳುಡು ತಿಕ್ಕದು ಬೂರ್ದೇರು ಪಾಪ ಉಪಾಯ ಇಜ್ಜಿ ಮೂಜಿ ಜನಲ ಬತ್ತಿರಿ ಅಪ್ಪೆನೆ ಎದುರುಡುಂತದು ಸೆರಂಗು ನೊಡ್ಡುದು ಪತಿಭಿಕ್ಷೆನಿ ಕೇಂಡಿರಿಗೆ ನಟ್ಟುಂಡಿನಿ ಅಕಲ ಪಾತಿರನಕೇನಗ ಪೊಣ್ಣ ಮನಸ್ಸು ಕರಕಂಡು ದುಮ್ಮುದಲಕನೆ ತೀರ್ಥನ ತಲ್ತದು ಅಂಚೆನೆ ಮಲ್ತದು ಬುಡಿಯೇರಿ ಅಪ್ಪಣೆ ಈ ಶಕ್ತಿ ಬತ್ತಿ ನೆಂಚ ಪರಮ ಪತಿವ್ರತೆ ಆಯ್ನ ಹಿಡ್ದ ಅವರ ಬೊಕ್ಕೊಂಜಿ ಕತೆ ಗಂಡನ ಪ್ರಾಣನಿ ಯಮಧರ್ಮರಾಯ ಹೋಯ್ತೊಂದು ಕೊಣನಗ ಆಯಕೆ ಎಂಡಿನಂಚಿನ ಪ್ರಶ್ನೆಗೆ ಸಮರ್ಪಕವಾಯನ ಉತ್ತರನು ಕೊರೊಂದು ಕಣ್ಣನೆನ ಪ್ರಾಣನಿ ಯಮಧರ್ಮರಾಯನ ಕೈದು ಒಯ್ತು ಪಿರಕಣತಿನ ಪೊಣ್ಣು ಮಗಲಿ ಸತ್ಯವಾನನ ಬಡಿದಿ ಸಾವಿತ್ರಿ ನಮೈತೆ ನಿಜ ಜೀವನದ ಕಣ್ಣಿಡು ತೂಪ ನಮ ಏತಿ ಎತ್ತರಡುಂಡು ಕಡಲ ಆಂಡಲ ಭೂಮಿ ಮುರ್ಕುಜಿದಾಯೆ ಪತಿರತನಕ್ಲಿ ಈ ಭೂಮಿದ ಮಣ್ಣಿಡಿತ್ತಿನವೇ ಪೊರ್ತುಗೆ ಸರಿಯಾದ ಪೊರ್ತು ದೇವೇರು ಉದುಪಿಯವರು ಕಂತುವೇರು ತಿಂಗಳ ದೇವೇರು ಉದುಪಿಯವರು ಕಂತುವೇರು ಏರಿಡ್ದಾವರ ಪತಿರ್ವತ ಪೊಣ್ಣು ನಕಲಿ ಈ ಭೂಮಿನ ಮಿತ್ತಿ ಇತ್ತಿನಿಡ್ದಾವರ. ದಾದನೆ ಉಪ್ಪಡು ಅಕ್ಲಾತ್ ಮಿತ್ತ ಮಟ್ಟಗ ಆತ ಮಲ್ಲ ಮಟ್ಟಗ ನಂಕು ಬೋಯರ್ದು ಸಾಧ್ಯ ಇಜ್ಜಿ. ಆಂಡ ಇತ್ತಿನಾತ್ ನಂಕು ತೆರಿನಾತ್ ಮಟ್ಟಿಗೆ ನಮ್ಮ ಎಂಚೆ ಬದುಕೋಡು ಎಂಚೆ ಇತ್ತಂಡ ಪೊರ್ಲು ಈ ನಮ್ಮನೆ ಜೀವನ ಮಲ್ತೊಂದು ಬತ್ತಿನಾಲು ಪುರಾಣಿ ಮುರಾಣಿ ಪ್ರಾಯಕ್ಕೆ ಬತ್ತಿನ ಪೊಣ್ಣು ಮಗಲಿ ಕೈತಲ್ದ ತಾಮಲಿಂದ ಬರುತ್ತ ಪೊರ್ಲಗಂಟದ ಹಣ ವಿದ್ಯಾವಂತೆ ಬುದ್ಧಿವಂತೆ ರೂಪವಂತೆ ಗುಣವಂತನ ಒಟ್ಟಿಗೆ ಭಾರೀ ಪೊರ್ಲಗಂಟದ ಮದಿಮೆ ಇಂಕಾಂಡು ಹಿರಿಯನ ಮಾಮಿ ತಮ್ಮಲೆ ಮಸ್ತ್ ಜನ ಬಿನ್ನೆರೇನು ಪೂರಲೆ ಎತ್ತೊಂದು ಇಂಕ್ಲೆ ಇಲ್ಲಡೆ ಬತ್ತೇರು ತಮ್ಮನದ ಒಣಸು ಬಾರಿ ಗೌಜಿ ಗಮ್ಮತ್ತದ ಆಂಡು ಎನಲ್ಲಿ ಎತ್ತೊಂದು ಬಾಯರ ದಂಡಿಗೆನೇ ಪತ್ತೊಂದು ಬೈದೇರು ಅಣ್ಣ ಇಂಕ್ಲ ಊರ್ದ ಒಂಜಿ ಕ್ರಮ ಒಂಜಿ ಕಟ್ಟೊಂದುಂಡು ಮದಿಮೆ ಅದು ಪರ ಊರಿಗೆ ಪೋಪುನಂಚಿನ ಪೊಣ್ಣು ಮಗಲ್ ಅರಂತಡೆಗೆ ಪೋದು ಸಿಂಗದನದ ಮಿತ್ತುಕುಲ್ಲು ನಂಚಿನ ಅರಸುಲಿನ ಕಾ ಎದುರುಡು ಕಾರಿಗೆ ಪುಡ್ಡೆಡ್ಡೆ ಬಾಡಿ ಅಲ್ಡ ನಮಸ್ಕಾರ ಮಲ್ತಲ್ನಾಂಡ ಅಲ್ಲ ಮಾತ್ರ ಆರ್ನ ಮುತ್ತುದೆಲಕಂದನ ರಡ್ಡು ಪಾತಿರನ್ನ ಕೇಂದ್ರದ ಬತ್ತಲ್ನಾಂಡ ಅಲ್ಲ ಬದುಕು ಎಡ್ಡೆ ಆಪುಡು ಪನ್ಪುನವು ವಾಡಿಕೆ ಅಂಡ ದಾದ ಮಲ್ಪುನ ಆ ಯೋಗ ಭಾಗ್ಯ ಇಂಕಿಜ್ಜೆ ಆ ಯೋಗ್ಯತೆನೆ ಇಂಕಿಜ್ಜಂದೆ ಪೋಂಡು ಕಾರಣ ಈತೆ ಎಂಕಲ್ ಊರ್ದಾರ ಸುಲು ಚಕ್ರವರ್ತಿ ವಿಕ್ರಮಾದಿತ್ಯರು ಕೆಲವು ದಿನ ಅಂಡ ಆರು ಓಡಿಗೆ ಪೋತಿರೋ ದಾದ ಆತಿರೋ ಏರಿಗೆಲ್ಲ ಗೊತ್ತಿಜ್ಜಿ ಆ ಪ್ರಶ್ನೆ ಪ್ರಶ್ನೆ ಆದೇ ಒರಿದುಂಡು ಅಣ್ಣ ನಮ್ಮ ಕ್ರಮ ಬುಡಿಯರವಲ್ಲಿ ಬಂಡದ ಅಡಿಮುಟ್ಟ ಪೋಯೆ ಸಿಂಗದಣ್ಣ ತೀದ್ರು ನೀಟಪ್ಪ ಅಡ್ಡಬೂರಿಯೆ ಕೈತಲ ಅರಸೊಬ್ಬೆತ್ತೇರಿ ಆರ್ನ ಕಾರುಗಳ ಅಡ್ಡಬೂರಿಯೆ ನಮ್ಮ ಮೋನಿ ತುಪ್ಪನ ಸ್ಥಿತಿಟ ಅಪ್ಪಿಜ್ಜೇರಿ ಕಣ್ಣ ನಿಜ್ಜ ನಿನ್ನ ಬೊಕ್ಕ ಆರು ಓಲು ತುಯ್ಯರು ಸಾಧ್ಯ ಉಂಡು ಕಣ್ಣ ನೀರಿಡ ಕೈ ದೆಕ್ಕೊಂದುಲ್ಲೇರು ಸೀದಾ ಇಲ್ಲಡ ಬತ್ತೆ ಅಪ್ಪೆಮ್ಮನ ಕಾರಿಗೆ ಅಡ್ಡಬೂರಿಯೆ ಏನಾನು ದೆರ್ತು ಬತ್ತದ ಒಂಜಿ ಪಾತಿರ ಬಂಡಿರಿ ಮಗ ನಿಕ್ ಜನ್ಮ ಕುರಿನ ಅಪ್ಪೆಮ್ಮೆ ಇಂಕಲು ಅಣ್ಣ ನನ್ನ ವಾ ಇಲ್ಲೂ ಸೇರುವ ನಾವು ಮಾಮಿ ತಮ್ಮಲೆ ನಿನ್ನೆಡ ಅಪ್ಪೆಮ್ಮೆ ಅಕ್ಕಲು ಒಂದು ತಿಂದಿಲ್ಲ ಕೈಪತ್ತಿನ ಕಣ್ಣನಿಡ ದೇವೇರನ್ನು ತೂಲ ನಿನ್ನ ಬದುಕಿ ಎಡ್ಡೆ ಆಪುಂಡು ಪೊಣ್ಣನ ಜೀವನ ಅಂದ ಬಂಡ ತಡ್ಡಿದ ಮಿತ್ತದೀನ ತುಡರ್ ಮಗ ಪುಟ್ಟಿನ ಇಲ್ಲಲ್ಲ ಪೊಗ್ಗಿನ ಇಲ್ಲಲ್ಲ ರಡ್ಡಿ ಇಲ್ಲಲ್ಲ ಬೆಳಗಾವನೆ ಪೊಣ್ಣು ಮಗಲ್ಲಿ ಐನು ಅರ್ಥ ಮಲ್ತೊಂದು ಬದುಕಲ್ಲ ನಿನ್ನ ಜೀವನ ಎಡ್ಡೆ ಆವಡು ಪೋದು ಬಲ ಅಂದ್ರೆ ತರಿಕ ಆಶೀರ್ವಾದ ಮಲ್ತೀರಿ ಕೈ ಕೊರ್ದು ಆಶೀರ್ವಾದ ಪಡೆ ಒಂದು ಮಿತ್ತದ ತಿರ್ದು ತಿರ್ಗದ ತೂಪೆ ಪೊಣ್ಣು ಜೋಕ್ಲು ಪೂರ ಬುಲ್ತೊಂದು ತಾಯಿ ಮುರಾಣಿ ಮುರಾಣಿ ಬಿಟ್ಟು ಅಕ್ಲಟ್ಟು ಒಟ್ಟಿಗೆ ಗೊಬ್ಬೊಂದು ತೆಲ್ತೊಂದು ನಲ್ತೊಂದು ಇತ್ತಿನ ಅಕ್ಲಿ ಅಕ್ಲೇನು ಬುಡ್ದು ಪೋಪೆ ಅಂದ ಅಕ್ಲಿಗೆ ಬೇಸರ ಅಕ್ಲೇನು ಆನ ಬುಡ್ದು ಪೋಪೆ ಎನ್ನ ಉಡಲಿಗೆಲ್ಲ ಬೇಸರ ಅಕ್ಲೇನು ಸಮಾಧಾನ ಮಲ್ತೆ ಕೆಲವೇ ದಿನಟ ನಿಕ್ಲಿನ ತುಯ್ಯರ ಬೋಡಾದಿ ಬರ್ಪೆ ಎಂದು ಬಂಡದು ಪಂಡು ದಾಂಡು ದಂಡಿಗೆ ತುಂಬನಕ್ಲೆ ಕಾತೊಂದುಲ್ಲೇರು ದಂಡಿಗೆ ಮಿತ್ತು ಕುಲ್ಲುದು ಕಣ್ಣನೇ ಊರಿಗೆ ಹೋಪಿ ತೂಕ ಮಸ್ತ್ ದೂರ ಬತ್ತಿಲ ಕಾಂಡಿ ಇನ್ನೊಂದು ಕಾಡ ಸಾದಿ ಕಾಡ ಸಾದಿ ಕರೀದು ಬೋರ್ ಗುಡ್ಡದ ಜಾಗೆಗೆ ಬೈದುಂಡು ಈ ಜಾಗೆಗೆ ಬಂದಾಗ ದಾತನೋ ಒಂಜಿ ಸ್ವರ ಇಂಕ ಕೇಣುಂಡು ರಾಮ ದಾದಾಗೆ ಓ ಏರೋ ಕಷ್ಟಡುಲ್ಲಿರಿ ಆ ಸ್ವರನೇ ಎಂಚುಂಡು ಬಂಗಡಿ ತಿನ್ನಕಲ ಸ್ವರ ಇಂದನ ಕೇಂದ್ರ ಇಂಕ ದುಂಬು ಪಾಯರ ಮನಸ ಒಂದಿಜ್ಜಿ ದಂಡಿಗೆ ತುಂಬಿನಕಲಿನ ಕೈಬಾಸಿಡು ಉಂತೆರ ಬಂಡೆ ದಂಡಿಗೆ ಎರ್ದ ತಿರ್ತ ಜತ್ತದು ಸ್ವರ ಬರ್ಪುನಂಚಿ ನಾಡೊಂದು ಬತ್ತಂದಾಂಡ ಎನ್ನ ಕಣ್ಣನೇ ಇಂಕ ನಂಬೆರ ಒಂದಿಜ್ಜಿ ಒಂಜಿ ಕೆದುತ್ತ ಲೆಕ್ಕ ತೋಜೊಂದುಂಡು ಕೆದು ಅಂತ ಬಂಡ ಕೆದು ಅತ್ತು ಕರ್ನೆತ್ತರಿ ಇದ್ರಿ ಒಂಜಿ ಮರತ್ತ ಕುದೆತ್ತ ಲೆಕ್ಕ ಅಲ್ಪಾರ್ದು ಸ್ವರ ಬರೊಂದುಂಡು ದಾದ ಅವಸ್ಥೆ ತೂಕ ಇನ್ನು ಮರತ್ತ ಕುದೆತ್ತ ನರಮಾನಿ ಕಂಕನ ಬೂರ್ನ ನರಮಾನಿಯನ್ನು ದೆರ್ತದು ಮರಂಕನ್ ಬಾಜೆಲಿ ಒಂಜಿ ಬೊಟ್ಟು ನೀರ್ನ ಬಾಯಿಗೆ ಮೈಪೆ ಏರಪ್ಪೆಯಿ ದಾದ ಇಂದು ಅವಸ್ಥೆ ದಾದ ಅವಸ್ಥೆ ಇಂದು ಕೈಕಾರು ಮುದೇರಿದೆ ತುಂಡಾತನು ಈ ನಮ್ಮನೆ ಬೊಲ್ಲದ ಲೆಕ್ಕ ಒಡ್ಡುದುಂಡು ಈ ನರಮಾನಿ ಬದುಕದುಂಡ ಯಾನು ಹತ್ತ ಆಶ್ಚರ್ಯ ಇಂಚ ಆಂಡಲ ನರಮನಿ ಬದುಕೇರಿ ಸಾಧ್ಯ ಉಂಡ ದಾದನೋ ದಾದನೇ ಉಪ್ಪಡು ಎಂಚಿನಾಂದು ಇಂಕ ಗೊತ್ತಿಜ್ಜಿ ಆಂಡ ಮೋನೆ ತುನಗ ಇಂಕ ಓಲೋ ತೂತೆ ಓಲೋ ತೂತೆ ಇಂಕ ಒಂದುಂಡು ಓಲ ಅದುಪ್ಪು ಏರಾದುಪ್ಪು ಏರೇರತ್ತು ಎಂಕಲ ಊರ್ದ ಚಕ್ರವರ್ತಿ ವಿಕ್ರಮಾದಿತ್ಯನ ಮೋನೆದ ಲೆಕ್ಕಲೇ ತೋಜೊಂದುಂಡು ಆರೆ ಆದುಪ್ಪೇರ ಛೇ ಎನ್ನ ಮರಳು ಬುದ್ಧಿ ಆರ್ನ ಯೋಗ್ಯತೆ ಒಲ್ಲು ಈ ನರಮನೆಯ ಹಣೆ ಬರ ಹೋಲು ಖಂಡಿತವಾದ್ಲ ಅದು ಪೇರು ಸಾಧ್ಯ ಇಜ್ಜಿ ಆಂಡ ಒಂಜಿ ಪಾತೆರ ಸತ್ಯ ಈ ಭೂಮಿದ ಮಿತ್ತು ಒಂಜೇ ಲೆಕ್ಕ ಇತ್ತನಕ್ಲಿ ಏಳು ಉಪ್ಪಿರಿಗೆ ವಿಕ್ರಮಾದಿತ್ಯರ ಲೆಕ್ಕನೆ ಉಪ್ಪುನಕ್ಲಿ ಏರಾಂಡ್ಲ ಬೇತ ಆದುಪ್ಪ ಆದುಪ್ಪೇರ್ಲಾ ಸಾಧ್ಯ ಉಂಡು ಆ ತೂಲಂಡ ವಿಕ್ರಮಾದಿತ್ಯರ ಅನ್ನಂದಾಂಡ ಯಾನು ತೂದು ಬುಡ್ದು ಪೋಯಿಂದಾಂಡ ದೇವೇರು ಮೆಚ್ಚೋರೆ ನಾನು ಆರ್ನ ಊರ್ದ ಉಪ್ಪು ನುಪ್ಪುನು ತಿಂತಿನ ಮಗಲತ್ತ ಯಾನು ಅಪ್ಪಡ ತೆರಿವನಿ ಎಂಚ ಒಂಜಿ ಸಾದಿ ಉಂಡು ಆರ್ನ ಪುದರ್ನ ಬಂಡದಲ್ಲಿ ಇಪ್ಪುಡು ಒಂಜಿ ವೇಳೆ ಆರ ಅನ್ನದಾಂಡ ಖಂಡಿತವಾದ್ಲ ದೆಂಗವೇರು ಆರ್ ಓಕೋನು ಬೇರೆ ಐಕೊಂಜಿ ಪ್ರಯತ್ನ ಮಲ್ಪೋಡು ತೂಕ ಲೆತ್ತದ ತೂಪೆ ಸ್ವಾಮಿ ವಿಕ್ರಮಾದಿತ್ಯರೇ ಓ ವಿಕ್ರಮಾದಿತ್ಯರ ಅಯ್ಯೋ ದೇವರೇ ವಿಕ್ರಮರಾಜನು ಬಿದ್ದಿರುವ ಮಾರ್ಗದಲ್ಲಿ ಬರಲು ವಿಕ್ರಮನನ್ನು ಕಂಡು ಪಾಲಕಿಯುವುದು ಇಳಿತೋ ರಾಜನ ದೇವರೇ ಶರಣಕ್ಕೆ ನಮಸ್ಕರಿಸಿ ದೇವರೇ ದಾದೆನ್ನು ಮನದಲ್ಲಿ ಊರುದಾಲಪ್ಪೆ? ಈರ್ನ ಊರ್ದಾಲೆ. ವಾ ಇಲ್ಲದಾಲೆ? ಕಾಣಿಗೇರ್ನ ಇಲ್ಲದ ಪೊಣ್ಣು ಮಗಲಿಯಾನೆ. ಒಂಚಿ ಪಿದಡಿಯಪ್ಪೆ. ಕಣ್ಣನಿಲ್ಲಡೆ. ತಾಯ ಬುಲಿಪುವ ಮಗ. ಎನ್ನ ಕಣ್ಣು ನಿಂಕ ನಂಬೇರ ಒಂದಿಚ್ಚಿ ದೇವರೇ, ಎನ್ನ ಕಣ್ಣು ನಿಂಕ ನಂಬೇರ ಒಂದಿಚ್ಚಿ. ಎನ್ನ ಎದುರುಡು ಎಂಕಲ ಊರ್ದ ಚಕ್ರವರ್ತಿಲು ಎಂಕಲ ಪೂರ ದೇವೇರೆಂದು ಪಣ್ಣು ಇತ್ತಿನ ಪುಣ್ಯಾತ್ಮೆ ಈರೆ. ಇರಗಿ ಅವಸ್ಥೆ ಬೈದಂಡೆ ದೇವೇರೆ, ಇರಗಿ ಅವಸ್ಥೆ ಬೈದಂಡೆ. ಕೈಕಾರು ಮುದೇಲಿಡದೆ ತುಂಡಾದ ಪೋತು ತುಂಡಾತಿನ ತೀರ ಪಾಪಿಲು ಕೈಕಾರನ ತುಂಡು ಬರ್ತದೇರಿ. ಬೊಲ್ಲದ ಲೆಕ್ಕ ನೆತ್ತೇರಿ ಒಡ್ಡುದು ಕರ್ನೆತ್ತೇರಿ ಈ ನಮ್ಮನೆ ಉಂಡು ಜಿಂಜಿದು ಪೋತುಂಡು. ಈ ಸ್ಥಿತಿ ಇಟ್ಟಿಲ್ಲ ಇರ್ನ ತಂತು ಒರಿದುಂಡತ್ತ ದೇವೇರೆ. ವಾ ಪಾಪ ಮಲ್ತಿನ ಕೀರಿಗೆ ಈ ಶಿಕ್ಷೆ ಕೊಡ್ತೀರಿ, ವಾ ತಪ್ಪು ಮಲ್ತಿನ ಕೀರಿಗೆ ಈ ಶಿಕ್ಷೆ. ಉಜ್ಜನಾಪುರತ ಪಟ್ಟದ ಮಣತೆ ಮಿತ್ತುಕೊಳ್ಳದು ಪ್ರಜಾಜನಕಲಿನ ತನ್ನ ಬಂಜಿಡು ಪುಟ್ಟಿನ ಜೋಕುಲು ಲೆಕ್ಕ ಬಾಲ ಲೆಕ್ಕ ತುಯಿನ ಪುಣ್ಯಾತ್ಮೀರು. ಬಂಜಿ ತುಯಿನಾಗಿ ನುಪ್ಪುದಾನ, ತರೆ ತುಯಿನಾಗಿ ಎಣ್ಣೆದಾನ, ಮೇಯ್ ತುಯಿನಾಗಿ ವಸ್ತ್ರದಾನ, ವಿದ್ಯಾದಾನ, ಭೂದಾನ, ಗೋದಾನ, ಈರು ಮಲ್ಪನಂಚಿನ ದಾನ ಉಂಡೆ ದೇವರೇ ಉಂಡೆ. ಈತ ದಾನ ಧರ್ಮ ಮಲ್ತಿನಂಚಿನ ಈರೆಗೆ ಈ ಅವಸ್ಥೆನೆ ದೇವರೇ, ಈ ಅವಸ್ಥೆನೆ. ನೆತ್ತಿರು ಒಡ್ಡೊಂದುಂಡು ಹೊಸ ಮದಿಮಲಾದ ಕಣ್ಣ ನೀಡು ಪಿದಾಡಿನಾಲು ಪಟ್ಟೆ ಸೀರೆ ನುತ್ತು ತಂದು ಐತ ಮಲ್ತದ ಪಿದಾಡಿನಾಲು ವಾ ಕರ್ಮಗೆಂಕಿ ಪಟ್ಟೆ ಸೀರೆ ಸೀರೆದ ಒಂಜಿ ಕೋಡಿನ ಪರ್ತದ ಈರ್ನ ನೆತ್ತಿರು ಒಡ್ಡು ನಚ್ಚಿನ ಜಾಗೆಗೆ ಬಿಗಿತದ ಕಟ್ಟಿ ಬೊಕ್ಕೊಂಜಿ ಕೋಡಿನ ಪರ್ತದ ಈರ್ನ ಮೇಯ್ಟಾಯಿನ ನೆತ್ತಿರದ ಕೆಸರನ್ನು ಧೂಳನ್ನು ಪೂರ ಒರೆಸದೆತ್ತೆ. ಅಂಡಲ ಎನ್ನ ಕರ್ಲ ಕತ್ತೆರನ್ನುಂಡು ದೇವರೇ. ಇರಗಿ ಈ ಸ್ಥಿತಿ ದಾಯಗಾಂಡು ಏರ್ ಪಾಪಿಲಿ ನಿಡಗಿ ಹೋಯ್ತೊಂದು ಬತ್ತಿನಕ್ಲಿ ದಾಯಗ ಓಡದ ಇರಗಿ ಈ ಶಿಕ್ಷೆ ಆಂಡು ಪಣೆಯರ ದೇವರೇ. ಪೊಣ್ಣನ ಕಣ್ಣೀರು ಭೂಮಿಗೆ ಬೂರಿಯರೆ ಬಲ್ಲಿಯಪ್ಪೆ. ದಾದ ಮಲ್ಪಡಿಯಾನು ಯಾನು ಚಕ್ರವರ್ತಿ ಗೊತ್ತುಂಡೆಂಕ್ ಎನ್ನ ಪ್ರಜಾವರ್ಗ ಅಂದು ನಿನ್ನ ಕಣನೀರನೆ ಯಾನು ಒಚ್ಚು ದೊಡಪ್ಪೆ. ಅಮ್ಮ ವಾ ಕೈಟು ಒಚ್ಚಡಪ್ಪೆ. ಓ ದೇವರೇ ಎಂಕ್ ಕೈ ಇಜ್ಜಪ್ಪೆ. ಅಮ್ಮ ಹೊಸ ಮದಿಮಾಲಿ ಅಂದು ಕಂಡನಿಲ್ಲಡೆ ಪೋವೊಂದುಲ್ಲ ಚಕ್ರವರ್ತಿಲೆ ಎದುರುಡುಲ್ಲೇರಿ ಆಶೀರ್ವಾದ ನಟ್ಟೊಡು ಪಂಪಿನ ಅಂಗಲಾಪು ನಿಕ್ಕೊಂಡು ಮಗ ಮಗ ಸತ್ಯನೇ ವಾ ಕಾರು ಪತ್ತುವ ಮಗ ಎಂಕ್ ಕಾರಿಜ್ಜಿ. ಅಯ್ಯೋ ದೇವರೇ ಆಂಡಲ ನಾಲೈ ಒರಿದಿಂಡತ್ತ ಒಂಜಿ ಎಡ್ಡೆಪ್ಪುದ ಪಾತೆರೆ ಪನ್ಪೆ ಮಗ. ಅಲ್ಲ ದೇವರೇ ಮದಿಮೆ ಆಯಿ ಬೊಕ್ಕ ಪೊಣ್ಣ ಗೊಂಜಿ ಪುರಪು ಬರ್ಪುಣು ಮಗ. ದಾದವು ಐತ ಪುದರ್ ಮುತ್ತೈಸನ ಪಂಡದ ಮಗ. ಮುತ್ತೈದೆತನ ನಿನಗೆ ಅಂತಪ್ಪೆ ಶಾಶ್ವತ ಮುಂಡದ ಕುಂಕುಮ, ಮೂಂಕುದ ಬೊಟ್ಟು, ಸರಿ, ಕೆಕ್ಕಿಲ್ದ ಕರಿಯಣಿ, ಅಂದು ಕೈತ ಕಾಜಿ, ಕಾರ್ದ ಉಂಗಿಲ, ಈ ಐನ ಮುತ್ತು ಇತ್ತಿನಾಲು ಮುತ್ತೈದೆ ಮಗ ಅಂದ ದೇವರೇ. ನಿನ್ನ ಮುತ್ತೈಸನ ಅವು ಶಾಶ್ವತವಾದುಪ್ಪಡಪ್ಪೆ, ಶಾಶ್ವತವಾದುಪ್ಪಡು ಆವಡು ದೇವರೇ. ಎನ್ನ ಸಿರಿಬೂಡು ಉಜ್ಜಯಿನಿಡ್ದು ಬತ್ತನ ಮಗ ಅಂದು ಎಂಚ ಉಂಡಪ್ಪೆ ಎನ್ನ ಊರು, ಎಂಚ ಉಲ್ಲರಿ ಎನ್ನ ಪ್ರಜಾವರ್ಗದ ಕುಲು, ಕಾಲ ಕಾಲಕ್ಕೆ ಬರ್ಸ ಬರುಂದುಂಡ ಓಮ ನೇಮ ದಾನ ಧರ್ಮ ಎನ್ನ ಸಿರಿಬೂಡು ನಡತೊಂದುಂಡ. ಯಾನಿಜ್ಜಾಂದಿನ ಪೊರ್ತುಡು ಎನ್ನ ಮೆಗ್ಗೆ ಬಟ್ಟಿ ಮಂತ್ರಿಯಾದ ಅರಾಜಕತೆ ಆವಂದಿ ಲೆಕ್ಕ ರಾಜ್ಯ ಪರಿಪಾಲನೆ ಮಲ್ತೊಂದುಲ್ಲೇನಾ ಎನ್ನ ಕೈದಾರಿದ ಬೊಡಿದಿ ಪ್ರಭಾವತಿ ಎನ್ನ ಪ್ರಜಾವರ್ಗನ ಅಪ್ಪೆ ಲೆಕ್ಕ ತೂವಂದುಲ್ಲಲ ಎನ್ನ ಮಗೆ ಕಂಠೀರವೇ ಚಾರಿತ್ರ್ಯವಂತೆ ಆದೆ ಎನ್ನ ಸಮರ್ಥ ಉತ್ತರಾಧಿಕಾರಿ ಆಪಿನ ಲಕ್ಷಣನ ದೀವೊಂದು ಬಲಕೆ ತೋಜ ಒಂದುಲ್ಲೇನಾ ಪನು ಮಗ ಪನು ಎನ್ನ ಉಜ್ಜಯಿನಿದ ಸ್ಥಿತಿಗತಿನಿ ಪನಪ್ಪೆ ಎಂಚ ಉಲ್ಲಿರಪ್ಪೆ ಈ ಅವಸ್ಥೆ ಇಡಲ ಕೇಳುಣ ದೇವರೇ ಸರ್ವ ಜನರು ಎಂಚ ಉಲ್ಲೇರಿ ಕ್ಷೇಮವಾಗಿರುವುದು ಎಂಚ ಇಂಚ ಸರ್ವ ಜನರು ಕ್ಷೇಮ ಕ್ಷೇಮವಾಗಿ ಇರುವರು ಈರ್ನ ಊರುಡು ಕ್ಷೇಮವಾಗಿರುವರು ನಿಮ್ಮ ಪುರದೊಳಗೆ ಮಹಾರಾಜ ಕೇಳುವ ವಿಕ್ರಮ ನಿಮ್ಮ ದೇಹಕ್ಕೆ ಪಾಥಿ ಬಂದು ಇರುವುದು ಯಾಕೆ ನಿಮ್ಮ ದೇಹಕ್ಕೆ ಬಾಧೆ ಬಂದು ಇರುವುದು ಯಾಕೆ ನಮಗೆ ಬೇಡುವುದು ಕೇಳಿದರೆ ಕೇಳಿದ ಕೈಕಾರು ಮುದೆಲಿಡ್ದೆ ತುಂಡಾತಂಡ್ರಿ ಈರ್ನ ಬೇನೇನೆ ಈರಿಗೆ ಸಹಿಸೋನೇರೆ ಸಾಧ್ಯ ಇಜ್ಜಿ ಆಂಡಲ ಊರ್ದ ಪ್ರಜಾಜನಕಲ ಬಗ್ಗೆ ಯೋಗಕ್ಷೇಮದ ಬಗ್ಗೆ ತೆರಿಯ ನೋಡು ಅನ್ಪುನ ಆಸೆ ಈರಿಗೆ ಅವತ್ತು ಆಲೋಚನೆ ಮಲ್ಪುನೆ ಈ ನಮನೆ ಬೊಲ್ಲದ ಲೆಕ್ಕ ನೆತ್ತೆರು ಒಡ್ಡುಂಡಲ ಈರ್ನ ತಂತುವರಿದು ನಿಂತು ಏನ್ ಚಾಂದಿ ಆಲೋಚನೆ ಮಲ್ಪುನೆ ಸಾಮಾನ್ಯ ನರಮನಿಂದ ಈ ಅವಸ್ಥೆಡು ಬದುಕದುಪ್ಪೇರು ಸಾಧ್ಯ ಉಂಡ ಆಯ್ ಬದುಕುವೇನ ಆಂಡ ಈರು ಬದುಕುದಾರು ಅವು ಎಂಚ ಸಾಮಾನ್ಯ ನರಮನಿ ಚಕ್ರವರ್ತಿ ಆಯರ ಅಪುಜಿ ಅಷ್ಟ ದಿಕ್ಪಾಲಕರನ್ನ ಒರಿಯೊರಿಯನ ಒಂದೊಂದು ಅಂಶಲು ಒರಿ ನಿಕ್ಷೇಪ ಅದು ಆಯೆ ಚಕ್ರವರ್ತಿ ಆಪುನೆ ಆಯೆ ಎಂಚಿನ ಬೇನೆ ಬೇಸರಲ್ಲ ತಾಂಗೊನ್ನ ತಡೆತೊನ್ನ ಶಕ್ತಿ ಆಯೆಗೆ ಉಪ್ಪುಂಡಿಗೆ ಆಯೆ ಹಿಡ್ದವರ್ನ ಆ ಶಕ್ತಿ ಇತ್ತಿನೆಟ್ಟಿ ಇರು ಬದುಕದು ಒರಿದರು ದೇವೇರೆ ಬದುಕದು ಒರಿದರು ಅಡ್ಡಲ ಉಜ್ಜರಾಪುರತ ಜನಕಲ ಯೋಗಕ್ಷೇಮನ ಕೇಳೊಂದುಲ್ಲರತ್ತೆ ಇರ್ನ ಮನಸ್ಸ ಸಮಾಧಾನಕ್ಕೆ ಒಂದೇ ವಾಕ್ಯಡಿ ಉತ್ತರ ಕೊರ್ಪೆ ಸಮಸ್ತ ಉಜ್ಜನಾಪುರತ ಪ್ರಜಾಜನಕಲಿ ದೇವರದೇ ಇಟ್ಟು ಕ್ಷೇಮಡುಲ್ಲೇರೊಂದು ಬನ್ನಿರಿ ಇಂಕ ಅಭಿಮಾನ ಒಂದುಂಡು ದೇವೇರೆ ಅಭಿಮಾನ ಆ ಒಂದುಂಡು ಪೇರು ಬರ್ಲಿಕ್ಕೆ ಕಾಂಡಪ್ಪೆ ಅರಸುಲೆ ಇಂಚ ಉಪ್ಪಿರ ಕಾರಣ ಈರು ಈರು ಉಜ್ಜನಾಪುರನ ಆಳ್ವಿಕೆ ಮತ್ತೊಂದು ಬತ್ತಿನ ಆ ದೇವರದೇ ಊರ್ನ ಮಿತಿ ಇತ್ತಿನೇರ್ದ ಅವರ ಪೂರ ವ್ಯವಸ್ಥೆ ಆತಂದು ಪೊರ್ತುಗು ಸರಿಯಾದ ಬರ್ಸ ಬರೊಂದುಂಡು ಬುಲೆಸೆಲೆ ಪೂರ ಯಥೇಚ್ಛ ಆ ಒಂದುಂಡು ಏರೆಗಳ ಒವ್ವೇ ನಮನದ ಕೊರತೆ ಆ ಒಂದಿಜ್ಜಿ ಐರ್ದಲ ಹೆಚ್ಚೆ ಅದು ಈರ್ನ ಮೆಗ್ಗಿ ಭಟ್ಟಿ ಸಂಬಂಧೋಡು ಮೆಗ್ಗಿ ರಾಜಕೀಯಡು ಮಂತ್ರಿ ಆದು ಈರು ಪ್ರಜಾಜನಕಲೇನು ವಾರಮನೆ ಪಾಲನೆ ಮಲ್ತೊಂದು ಬೈದಾರ ಆಯ್ನ ಸರಿಯೇ ಅರ್ಥ ಮಲ್ತೊನ್ನಾರು ಏರೆಗೆ ಒವ್ವೇ ನಮೂನೆದ ಸಮಸ್ಯೆ ಬತ್ತುಂಡಲ್ಲ ಆಯ್ನ ಪರಿಹಾರ ಮಲ್ತೊಂದು ಏರೆಗಳ ಒವ್ವೇ ನಮೂನೆದ ತತ್ವರ ಆ ಒಂದು ಲೆಕ್ಕ ಪೊರ್ಲೂಡೆತ್ತು ಒಂದುಲ್ಲೇರಿ ದೇವೇರೆ ಆಯನೇರ್ದ ಅವರ ಬೊಕ್ಕಲ ಒಂಜಿ ಕಾರಣದಾದ ಅಂದ್ ಪಂಡ ನಮ್ಮ ಆ ಊರುಡು ಪೊರ್ತು ಸರಿಯಾದ ಆಪನಂಚಿನ ಹೋಮ ನೇಮ ಪೂಜೆಲು ಪುನಸ್ಕಾರಲು ದೈವಿಕ ಸಂಬಂಧಲು ಎಂಚೆಂಚಿನ ಉಂಡ ಒವ್ವು ಕಾರ್ಯಕ್ರಮಲು ಉಂಡ ಅವು ಪೂರ ಯಥೇಚ್ಛವಾದ ಪೊರ್ತುಕು ಸರಿಯಾದ ಅವನುಂಡು ದೇವೇರೆ ಆಯನ ಹಿಡ್ದ ಅವರ ಪೊರ್ಲೂಡು ಇಲ್ಲೇರು ಮಾತಿರ್ಲ ಅಂಡ ಈರ್ ಬೊಕ್ಕೊಂಜಿ ಪಾತೆರೆ ಕೇಂಡರು ಈರ್ನ ಬೊಡಿದಿ ಎಂಕಲ್ನ ಅರಸೊಪ್ಪೆ ಆರು ಇಂಚು ಉಲ್ಲೇರಿಂದು ಈರಿ ಜಂದಿನ ಆ ಗಳಿಗೆರದ ಬಕ್ಕ ಆರ್ನ ಅವಸ್ಥೆನ ಪಂಡಿರ ಪನೀರು ಸಾಧ್ಯ ಇಜ್ಜಿ ದೇವೇರೆ. ಕಣ್ಣದ ಬಚ್ಚಲಿಗೆ ನಿದ್ರೆ ಮಲ್ತೊಂದಿದ್ದೇರಿ, ಬಂಜಿದ ಬಡವಗು ಒಣಸು ಮಲ್ತೊಂದಿದ್ದೇರಿ, ಕಣ್ಣ ನೀರುಡು ಕೈದಕ್ಕೊಂದುಲ್ಲೇರಿ. ಎನ್ನ ಕಣ್ಣನಿ ಪೋಯಿನಾರು ಪೊರ್ಲೂಡು ಪಿರ ತಿರುಗಿದ ಬತ್ತಿರ್ನ ದೇವರೇ ಇರೆಗೆ ಆ ಸೇವೆಯನ್ನು ಕೊರ್ಪೆ, ಈ ಪೂಜೆನ ಮಲ್ಪವೆ, ಆ ಪರಕೆನ ಒಪ್ಪಿಸಾವೆ ಎಂದು ಪಂಡದು ಇತ್ತಿನ ದೈವ ದೇವರಿಗೂ ಪೂರ ಪರಕೆ ಪಣ್ಣೊಂದು ಜೀವನ ಕಣ್ಣ ನೀರುಡು ಕೈದೆಕ್ಕುವೀರು. ಅಪ್ಪೆ ಓ ಎನ್ನಲ ಎನ್ನ ಬುಡೆದಿ ಪ್ರಭಾವತಿನೆಲ ಸಂಸಾರ ಪಂಡ ಹಾ ಕಂಡನಿ ಬೊಡೆದಿನ ಸಂಸಾರ ಪಂಡ ಪೇರ ನೀರ್ದ ಸಂಸಾರ. ಸತ್ಯನೇ. ಆ ಪೇರ ನೀರು ಪಂಪಿನ ಶಬ್ದದ ಬಳಕೆಗೆ ಕಾರಣ ಈತೆ ಮಗ. ದಾದೆ? ಪೇರಿನ ಕೊದ್ಯಾಯರೆ ಕುದುಪೇಡು ಹಾ ದಿಕ್ಕೆಲ್ಡು ದೀನಗೈ ಕೊಂತೆ ನೀರು ಕೂಟುವ ಹಾ ಉರ್ಕರದು ದಿಕ್ಕೆಲಿಗೆ ಬೂರುನು ಹಾ. ತೂಕು ಬೂರುನು ಹಾ ಬಜಿ ಪೇರತ್ತು ಬೊಕ್ಕ ಬಜಿ ನೀರತ್ತು ಹಾ ನೀರುಲಾ ಪೇರ್ಲಾ ರಡ್ಡುಲಾ ಬೂರುಂಡು ಮಗ. ಅಂದು ಕಂಡನಿ ಬೊಡೆದಿ ಪಂಡ ಅಂಚ ಹಾ ಕಷ್ಟ ಸುಖಟ್ಟು ಹಾ ಕಂಡನಿ ಬೊಡೆದಿನಕುಲು ಹಾ ಸಮಭಾಗಿಲಪ್ಪೆ ಸಮಭಾಗಿಲು. ಹಾ ಐದು ಬಕ್ಕ ಈರ್ನ ಮಗನ ಬಗ್ಗೆ ಏಕ ಪನಿರಿ ಯಾನ್ ಇಂಚ ಪನ್ನಡು ದೇವರೇ ಎಲ್ಲೇ ಪ್ರಾಯದ ಬಾಲೆ ಎರಡು ಬಕ್ಕ ಉಜ್ಜನಾಪುರತ ಪಟ್ಟಣ ಮಣತೆ ಬಿತ್ತುಕೊಳ್ಳುದು ಇಂಕ್ಲಿನ ಪೂರ ತೂನಡಾಯನ ಆ ಬಾಲೆ ಲತ್ತು ಬಾರದ ಕುರ್ಲಿಗೆ ತೆಡ್ಲಿದ ಪೆಟ್ಟು ಬೂರ್ಣ ಇಂಚ ಆಪುಣ ಅವೇ ಸ್ಥಿತಿ ಆ ಬಾಲದ ಮಿತ್ತ ಈ ರೀತಿಯಂದಿನ ಪರಿಣಾಮ ಕೊರ್ತುಂಡು. ಕಡ್ಲೆದ ಒಟ್ಟಿಗೆ ಎಡ್ಮೆಲ ಕರ್ಂಚುಂಡಪ್ಪೆ ಅಂದು ಎಡ್ಮೆಲ ಕರ್ಂಚುಂಡು. ಸತ್ಯನೇ ಅರಸುಲೆ, ಈರು ಕೇಳಿನ ಪ್ರಶ್ನೆಗೆ ಮಾತಿರ್ಲ ಕ್ಷೇಮಡುಲ್ಲೇರು ಪಂತೆ ಅತ್ತಂದು ಏರ್ಲ ನೆಮ್ಮದಿ ಇಡಿಜ್ಜೇರು. ಕಾರಣ ದಾನೆಂದು ಪಂಡ ಈರಿಜ್ಜಂದಿನಂಚಿನ ಕೊರತೆ ಮಾತಿರ್ನ ಉಡಲಿಡ್ಲ ಬೇನೆದ ಲೆಕ್ಕ ದೆಂಗದು ಪೋತುಂಡು. ಮಾತಿರ್ಲ ನಿರೀಕ್ಷೆಡುಲ್ಲೇರು ಈರು ಯಾಪ ಬರ್ಪಾರು ಈರ್ನ ಮೋನಿನ ಯಾಪ ತೂಪುನ ಎಂಕಲು ಅರಸುಲು ಓಲ್ಲೇರು ವರ ವರ ದೇವೇರೆ ಎಂಕಲ್ ಅರಸುಲು ಬರಡು ಅರ್ನ ಅರಿನ ತೂಪುನಂಚಿನ ಯೋಗ ಭಾಗ್ಯನ ಕೊರ್ಲಿಂದು ಮಾತಾ ಪ್ರಜಾಜನಕ್ಕಿಲ್ಲ ಒಂಜೇ ಉಡಲಿಡು ಈರನು ದೇವರಡ ಪ್ರಾರ್ಥನೆ ಮಲ್ತೊಂದುಲ್ಲೇರು ದೇವರೇ. ಅಣ್ಣ ಎಂಕ ಒತ್ತು ಎಕಡದು ಬಕ್ಕ ಈರನ್ನು ತೂಯ್ಬಕ್ಕ ಎಂಕ ಒಂಜೇ ಒಂಜಿ ಪ್ರಶ್ನೆ ಮೂಡುದುಪ್ಪುನೆ. ದಾದಪ್ಪೆ? ಉಜ್ಜನಾಪುರತ ಆ ಸಿಂಗದ ಮಿತ್ತ ಕುಲ್ಲಿನಂಚಿನ ಪುಣ್ಯಾತ್ಮ ಈರು ಅಲ್ಪ ಇತ್ತಿನಾರು ಇಡಗಿ ಏರುನಿ ಈರನ್ನು ಎತ್ತುಂದು ಬತ್ತೇರು ವಾ ಪಾಪಿಲಿ ಈರ್ನ ಕೈಕಾರನ್ ತುಂಡು ಬಲ್ತೇರಿ ದಾಯಗು ಬಡಾದು ವಾ ತಪ್ಪು ಮಲ್ತಿನ ಕೀರಿಗೆ ಶಿಕ್ಷೆ ಈ ಸಾದಿಡು ಸಾರ ಜನ ಬೈದೇರು ಪೋತೇರು ಒರಿಯಗ್ಲ ಎನ್ನ ಗುರ್ತ ಪತ್ತರೆ ಆಯಿಜಪ್ಪೆ ಅಂದು ಆಂಡ ಈ ಗುರ್ತ ಪತ್ತಿ ಅತ್ತ ಸತ್ಯನೇ. ಗುರ್ತ ಪತ್ತರೆ ಕಾರಣ ಬೇತೆ ಒೌಲ ಅತ್ತಪ್ಪೆ ಓ ಈ ಬಜಿ ಪೊಣ್ಣತ್ತು ಮಗ ಪಂಡ ಈ ಪತಿವ್ರತೆ ಮಗ ಈ ಪತಿವ್ರತೆ ಪತಿವ್ರತೆ ಎನಗೆ ಬಲ್ದುದು ಕಾಸು ಕೇಳುವೆ ಕೇಳು ಇಲ್ದೆನು ಎನಗೆ ಬಲ್ದುದು ಕಾಸಿ ಪೇಳುವೆ ಕೇಳು ಇಲ್ದೆನು ಬಾಳು ಗಿಡಿಸಿತು ಕರ್ಮ ಪೋಗೆ ಪಾಲು ಕೇಳುವೆ ಎನಗೆ ಗ್ರಹಗತಿ ಅನುಕೂಲವಿಲ್ಲದಿರೆ ಎನಗೆ ಗ್ರಹಗತಿ ಅನುಕೂಲವಿಲ್ಲದಿರೆ ನನಗೆ ಇಷ್ಟು ಕಷ್ಟ ಬಂತು ಇನ್ನು ಹೇಳುವುದೇನು ಕೇಳು ನೀನು ಅರುಂಧ್ಯತ್ ಅನುಸೂಯಾ ಚ ಸಾವಿತ್ರಿ ಜಾನಕಿ ಸತಿ ಹಾ ತೇಜಸ್ವಿನಿ ಚ ಪಾಂಚಾಲೆ ಹಾ. ವಂದನೀಯ ನಿರಂತರಂ. ಈ ಕಲ್ಜಿಗದ ಸಾವಿತ್ರಿ ಮಗ ಮಲ್ಲಪಾತೆರ ಅಪ್ಪೆ ಓ ಅರಸುಲೇರೆಗೆ ಈ ಸ್ಥಿತಿ ದಾಯ ಬತ್ತನು ಎಂದು ನಿನ್ನ ಪ್ರಶ್ನೆ. ಸತ್ಯನೇ. ಉಲ ಮನಸ್ಸು ಸಂತೋಷದ ನಲ್ತೊಂದುಂಡು ಬಾಲೆ. ಏನನ್ನು ಈ ಸ್ಥಿತಿ ತೂದು ಹಾ ವಾ ಕುರ್ತೆಲೆ ಕಜ್ಜಗೆ ದುಮ್ಮಾನಗ ಇರ್ನ ಕೈಕಾರನ ಕರ್ತು ಪಾಡಿಯೇರು ಹಾ ಇಂಚಿನ ಪ್ರಶ್ನೆ ನಿಕ್ಕೆ ಬತ್ತಿಜಿ. ಅಂದು ಧರ್ಮ ರಕ್ಷಣೆಗೆ ಪಿದಾಡ್ನಗ ಹಾ. ಎಡ್ಡೆ ಕಾರ್ಯಗೆ ದುಂಬೊತ್ತುನಗ ಹಾ. ಏರು ಇರನೆ ಈ ಸ್ಥಿತಿಗೆ ಕೊನಬತ್ತೇರು ಪನ್ಪಿನ ಪ್ರಶ್ನೆನೇ ದುಂಬುದಿ ಒಂದುಲ್ಲ. ಅಂದಿದ್ದೇವೆ. ಬಾಲೆ ಓ ಒಂದು ಯಾನೇ ಅನುಭವಿಸಿದಿನ ಅರ್ಥ ಆಯ್ಜೆಂಕ್ ಒಂದು ಯಾನೇ ಸಂಪಲಿದಿನಪ್ಪೆ. ಎಂಚ? ಮೂಲೆಡಿತ್ತಿನ ಮಡುನು ಒಯ್ತೊಂದು ಕಾರಿಗೆ ಪಾಡಿದಿನ ಪೊಟ್ಟು ಪೊಡುಂಬೆ ಯಾನೆ ಪಂಡ ಬೀದಿಡು ಪೋಪಿನ ಮಾರಿನ ಸೆರಂಗಿಗೆ ಕೈಪತ್ತದು ಒಯ್ತೊಂದು ಬತ್ತದು ಹಾ. ಅದೆಟ್ಟು ಕುಲ್ಲಾಯಿನ ಕಡುಮೂರ್ಕೆ ಯಾನಪ್ಪೆ. ಗೊತ್ತಾಯ್ಜೆಂಕ್. ಶನಿ ನಿಂದೆ ಮಲ್ತೆ ಮಗ. ಹಾ ದಿಂಜಿನ ಸಬೆಟ್ಟು ಶನಿ ನಿಂದೆ ಮಲ್ತೆ. ಓ ದೇವರೇ. ಶನಿ ಪ್ರಭಾವಡು ಊರು ಬುಡಿಯೇ ಹಾ ಊರೂರು ಗಿರಿಯೇ ಹಾ ಈ ಊರುಗು ಬತ್ತೆ. ಹಾ Nandi ಶ್ರೇಷ್ಠನ ಮಗಲು ಆಲೋಲಿಕೆನ ಮುತ್ತುದ ಕಂಟಿನ ಕಂಡಿನ ಆಪಾದನೆಡು ಈ ಊರುದ ಅರಸು ಚಂದ್ರಶಯನೆ ಎನ್ನ ರಡ್ಡು ಕೈ ರಡ್ಡು ಕಾರನ ಕಡ್ಪಾದ ಬಿಡ್ತೆ ಮಗ ಕಡ್ಪಾದ ಬಿಡ್ತೆ. ಈರ್ನ ಸಾಮಂತ್ಯ ಅತ್ತೆ ದೇವರೇ ಒಂಜಿಗೆ ಒಂಜಿ ಪಾತ್ರೆ ಪಣ್ತುಲಿತ್ರ ತೀರಿಗೆ ಅಂದಪ್ಪೆ ಒಂಜಿ ಪಾತ್ರೆ ಪಣ್ತೊರ್ದಂಡ ಓಲು ಕಡ್ಪುನೆ ಈರ್ನ ಕಾರ್ ಬತ್ತದ್ವಿ ಆಯೆ. ನಂದಿ ಶ್ರೇಷ್ಠಿನ ಜನಕುಲು ಏನನ್ನ ಕಟ್ಟಿಯೇರು ರಾಜಭಟೆರು ಏನನ್ನು ಒಯ್ತೊಂದು ಸಭಾಸ್ಥಾನಗೆ ಬಂದಾಗ ಸಿಂಗದ ನಟು ಕುಲ್ದಿನಂಚಿನ ಆ ಚಂದ್ರಶಯನೆ ಅವರ ದಿಡ್ಕ ಲಕ್ಕಿ ಮಗ ಎನ್ನ ಪೊಲಬಾಯಿಗ ಆಂಡ ಪನ್ಪಿನಂಚಿನ ಪುಕ್ಕು ಎನ್ನ ಉಡಲಿಡಿತ್ತುಂಡು ಅಂದೆ ಆಂಡ ಹಾಯಿಗೆನ್ನ ಗುರ್ತಾಯಿಚಿ ಮಗ ಈರಾಣ್ಣ ಪಣ್ತೊಲಿತ್ತಿನ ದೇವರೇ ಯಾನೇ ಸಂಕಲ್ಪ ಮಲ್ದೆ ಮಗ ದಾನೆಂದು ಶನಿದೇವರು ಎನ್ನನು ಎನ್ನ ರಾಜ್ಯಡ್ದು ಪಿದೈ ವೈತು ಪಾಡ್ದೀರು ಎನ್ನ ರಾಶಿ ಪ್ರವೇಶ ಪನ್ಪುವೆ ಪಂಡದು ಬಲು ಭಾಷೆ ಪಾಡ್ದೀರು ಅಂದೆ ಎನ್ನ ಆ ಶನಿ ಪ್ರಭಾವದ ಅವಧಿಡು ಯಾನಾದಿ ಎನ್ನ ಪೊಲಬುನು ಏರೆಗ್ಲ ಪನ್ಪುಜಿ ಪನ್ಪಿನ ತೀರ್ಮಾನಪ್ಪೆ. ಅಯ್ಯೋ ದೇವರೇ ಶನಿದೇವರು ಎನ್ನ ಆಸ್ಥಾನಗ ಪ್ರವೇಶ ಮಲ್ಪುನಗ ಸಿಂಗದ ನಡು ಕುಲ್ದಿನ ಯಾನು ಜತದ ಬರ್ತಿದಿತ್ತೆ ಬೊಕ್ಕೊರ ಪೋದು ಯಾನು ಸಿಂಗದ ನಡು ಕುಲ್ಲುದಿಜಿ ಮಗ ಯಾನು ಬೊಕ್ಕೊರ ಅವಲು ಪೋದು ಕುಲ್ಲೊಡು ಉಂದಾಂಡ ಯಾನು ಚಕ್ರವರ್ತಿ ವಿಕ್ರಮಾದಿತ್ಯ ಎಂದು ಪ್ರಕಟ ಆವಡು ಉಂದಾಂಡ ಅವಡು ದಾಂಡ ಎಂಕ್ ಶನಿದೇವರ್ನ ಆದೇಶ ಬೋಡು ಮಗ ಓ ದೇವರೇ ಯಾನು ಆ ಕಾಲದ ನಿರೀಕ್ಷೆಡುಲ್ಲೆ ಅಪ್ಪೆ ಅಲ್ಲ ಉದಿತಿನ ಸೂರ್ಯ ಕಂತುನ ಪೊರ್ತಾಂಡು ಮಗ ಅಂದು ಗುಡ್ಡೆಗೆ ಮೇಯರೆ ಪೋತಿನ ಪೆತ್ತ ಕೈಕಂಜಿಲು ಕಿದೆ ಸೇರ್ನ ಪೊರ್ತು ಅಲ್ಲ ಅಲ್ಲ ಅವು ಪಾರ್ನಗ ರಟ್ಟುನ ಧೂಳು ಅಲ್ಲ ಅಕ್ಕಸಗ ರಟ್ಟೊಂದುಂಡು ಅಂದು ನೆಕ್ ಗೋಧೂಳಿ ಲಗ್ನ ಅಂದು ಪುದರು ಮಗ ಪೊಸ ಮದೆ ಮಾಲಿ ನಿನ್ನ ಕಂಡನಿಲ್ಲಡೆ ಪೋ ಮಗ ಎನ್ಮ ಜೋಕ್ಲೆಗೆ ಅಪ್ಪೆಯಾದ ತಿಗಪೇರ್ದ ಸಂಸಾರ ಕರಿತೊಂದು ಪುಲ ಮಗ ದೇವರೆಡ್ಡೆ ಮಲ್ಪಡು ಪೋಲ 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 ಎನ್ನ ಇಲ್ಲಡೆ ಪೋಡಿ ಅಂದು ಮಗ ಈರು ಮಲ್ತಿ ಕರ್ಮನ ಅರ್ಧುವೆ ಮಗ ತರೆಕ್ ಮೈತಿನ ನೀರು ಕಾರುಗರಿಯೋಡು ಕೈತ ಎಣ್ಣೆ ಕಣ್ಣಿಗೆ ಕೊಲ್ಪಂದೆ ಉಪ್ಪು ಜಿ ಮಗ ಅಮ್ಮ ಉಪ್ಪು ತಿಂದಿನಾಯೇ ನೀರು ಪರೋಡು ಮಗ ತರೆತಿನಾಯನೇ ನಕ್ಕೊಡು ಮೊರೆತಿನಾಯನೇ ತಿನೊಡು ಮಲ್ತಿ ಕರ್ಮನ ಅರ್ಧುವೆ ಮಗ ಪೋಲ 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 ಇರೇನು ಈ ಅವಸ್ಥೆ ಅದು ತೂದು ಬುಡ್ದು ಪೋಯಿಂದಂಡ ದೇವರು ಮೆಚ್ಚುವಿರೇ ನಾನು ನಮ್ಮೆರೆಗೂ ಅಲ್ಲ ಈ ಅವಸ್ಥೆ ಆಯ್ತು ನಾನು ಯಾರು ತೂದು ಬುಡ್ದು ಪೋತ್ವೇನೆ എന്നൊഞ്ചി പാത്തിര നടപ്പ എന്നൊഞ്ചി പാത്തിര ಕೇಳುವರೆ ದಾದ ಮಗ ಆ ಪೂಜೆ ಇಜ್ಜಿನ ಪನಡೆ ಪನಪೆ ಎನ್ನ ಒಟ್ಟಿಗೆ ಇರಬರುಡು ಎನ್ನ ಕಂಡನಿಲ್ಲಡೆ ಇರನ ದೇವರಿಲ್ಲ ತಂದು ಪೋಯ್ಲಕ್ಕಲೆ ತಂದು ಪೋಪೆ ಅಲ್ಪ ಒಂಜಿ ಪುಂಡಿ ನುಪ್ಪು ಎಂಕ ಕೊರಿಯರ್ನಾಂಡ ಈರೆಗು ಕೊರ್ದು ತೆಲಿನಿ ಆನೆ ಪರ್ದು ಜೀವನ ಮಲ್ಪುವೆ ಇನ್ನ ಶರೀರ ಗಾಯನ ಗಡಿಗಾಯಕ ಮರ್ದನ ಮಲ್ತದೆ ಎನ್ನ ಜನ್ಮ ಸಾರ್ಥಕ್ಕೆ ಮಲ್ತುವೆ ಎನ್ನ ಒಟ್ಟಿಗೆ ಬರುಡಿ ಅಪ್ಪೆ ಯಾನು ತೆಲ್ಪಂದೆ ಮೂಜಿ ತಿಂಗೊಲಾಂಡಪ್ಪೆ ಎನ್ನ ಪಾತಿರಿಗೆ ತೆಲಿಕೆ ಬರುದುಂಡೆ ಯಾನು ಕಲ್ವೆ ವಿಭಾಕರೆ ಉಂಡಿಲ್ಲಡೆ ರಡ್ಡಿ ಎನ್ನಿನಾಯೇ ಮುತ್ತುದ ಸರ ಕಂಡಿನ ಕಲುವೆ ಅಯ್ಯೋ ಏನನು ಈ ನಿನ್ನ ಇಲ್ಲಡೆಲೆ ತಂದು ಪೋಂಡ ತರೆ ಕೊಂಜಿ ಪಾತೆರ ಬರುಮಗ ಅಂಡೆದ ಬಾಯಿ ನಾಡಲ ಕಟ್ಟೊಲಿ ದೊಂಡೆದ ಬಾಯಿನ ಕತ್ತರೆ ಆಪು ಜಪ್ಪೆ ಈ ಪೊಣ್ಣು ಮಗಲ್ ಮಗ ಮುಳ್ಳುದ ಮಿತ್ತು ಕುಂಟು ಬೂರುಂಡಲ ಕುಂಟುದ ಮಿತ್ತು ಮುಳ್ಳು ಬೂರುಂಡಲ ಪರಿಯುನು ಕುಂಟೆ ಅಪ್ಪೆ ಬೊರ್ಚಪ್ಪೆ ಬೊರ್ಚಿ ನಿನ್ನ ಸುಖಕ್ಕೆ ಯಾನು ಕೊದಂಟಿ ಯಾವಯೇ ಕೊಜಂಟಿ ಯಾವಯೇ ಪೋ ಅಪ್ಪೆ ಈ ಪೋಲ ಬರೈರಿ ಚದಿ ಮಲ್ಪಡ ಬಾಲೆ ಬರಿಯರ್ನೆ ಬರೆಯರಿ ಸಂಸಾರ ಪಂಪಿನ ಒಂಜಿ ಕಡಲು ಮಗ ಗೊತ್ತುಂಡು ಒಂಜಿ ಸುದೆ ಕಡಪುನಗ ಏರಾಂಡಲ ಕಡಪಿ ಕಲ್ಲದ ಕಂಜಿನಿ ಕೆಕ್ಕಿಲಿಗೆ ಕಟ್ಟೊಂದು ನೀಂದರೆ ಪೊಂದುವೆರ ಮಗ ಪೋಂಡಾಯನ ಮರ್ಲೇಂದೆ ಪನ್ಪುಜೇರ ಬೊರ್ಚಪ್ಪೆ ಚದಿ ಮಲ್ಪಡ ಈ ಪೋ ಮಗ ಈರ್ ಬರೆಯರಿ ಇರು ಯಾನು ಬರೆ ಈರ್ ಬತ್ತಿ ಜರ್ನಣ್ಣ ಇಂಕ್ ಉಪ್ಪುನ ಸಾದಿ ಒಂಜಿ ಪಟ್ಟೆ ಸೀರೆನ ಕಡೆ ರಡ್ಡು ತುಂಡು ಬರ್ತದೆ ಉದ್ದೋದ ಒಂಜಿ ತುಂಡುಂಡು ಈರ್ ಬತ್ತಿ ಜರ್ನಣ್ಣ ಐನೇ ಕೆಕ್ಕಿಲಿಗೆ ಮಿಗಿತ್ತೊಂದು ಈರ್ನ ಪ್ರಾಣ ತೆತ್ತುಂಡ್ವೆ. ನಿನ್ನ ಚದಿಯೇ ಮಿತ್ತಾಂಡಪ್ಪೆ ಪಾತೆರದ ಬಲ್ಲಡೆ ನನ್ನ ಕಟ್ಟಿಯ ಏನಲ್ಲೇ ತುಂದು ಪೋಪೆ ಅಲ್ಲೇ ತುಂದು ಪೋಪೆ ಅಂದ್ ಪನ್ನೊಂದುಲ್ಲ ಮಗ ಅಂದು ಯಾನೆಂಚ ಬರಡು ಮಗ ಶಂಕ ನಡಪರೆ ಕಾರಿಜ್ಜಪ್ಪೆ ಎಂಕ್ ಕಣ್ಣುಂಡತ್ತೆ ಪಂಡ ಎಕಡದ ಬಕ್ಕ ಈರ್ನ ಅವಸ್ಥೆನ ಈ ಕಣ್ಣಿಡು ತೂಂದುಲ್ಲೆತ್ತೆ ಈರ್ಗ ಆಪುಜಿನ ಗೊತ್ತುಂಡೆ ಇಂಕಿ ಐಕು ಬಡಾದಿಂದೆ ಕೈ ಬಾಸಿಡಿ ದಂಡಿಗೆ ತುಂಬ ನಕ್ಲೆನ್ ಲೆತ್ತೆ ನಾಲ್ ಜನ ಗಟ್ಟಿ ಮುಟ್ಟದ ಜವನಿರ್ ಬತ್ತಿ ಎದುರುಂತುದೇರು. ಆ ದಂಡಿಗೆ ನಿಕ್ಕ ಮಗ ಪೊಸ ಮದಿಮಲೆಗೆ ಪೋಯರೆ. ದೇವೇರು ಪುನಗ ಎಂಕತ್ತವು ದೇವೇರು ಕುಲ್ಲೋಡೇನು ಈರು ಕುಲ್ಲೋಡ ಅಲ್ಪ ಅಲೆ ಈರೇನ ಆ ದಂಡಿಗೆ ಮಿತ್ತು ಮೊಕ್ಕಲ ಸಾಯುಡು ಕುಲ್ಲಾವೆ ಈರ ಅಂಚಿಂಚೆ ಪನ್ನೊಂದಿಲಕ ಈರನ ಆದಿರ್ತದೆ ಯಾನು ಪತ್ತೊನ್ವೆ ದೇವೇರನ ಲೆತ್ತೊಂದು ಪೋಯ್ಲಕ ಈರನ ಯಾನು ಲೆತ್ತೊಂದು ಪೋಪೆ ಬಲೆ. ಎಂಚ? ದೇವೇರನ ಲೆತ್ತೊಂದು ಪೋಯ್ಲಕ ಎನ್ನ ಕಣ್ಣನ ಇಲ್ಲಡೆ ಈರನ ಯಾನು ಲೆತ್ತೊಂದು ಪೋಪೆ. ಈ ಲೆತ್ತೊಂದು ಪೋಪಿನ ಅತ್ತ ಯಾನೆ ಗಾಂದೊಟ್ಟಿಯಾಗಿ ಗಾಣದ ಕೊಟ್ಟಿಯಾಗಿ ಅಂದು ಆ ಶನಿದೇವೇರು ಏನನ್ನು ಒಯ್ತಂದುಲ್ಲೇರಪ್ಪೆ ಒಯ್ತಂದುಲ್ಲೇರಿ ಅಂದು. ಪೋಯ್ ಪೋಯ್ ಪೋಯ್. ಸ್ವಾಮಿ ಶನಿದೇವರ ರಾಮಣ್ಣ ಸಾಪಲ್ಯೆ ಅತ್ತು ಗಾಣಿಗೆ ಯಾನೆ. ಅಂದ. ಹಾ ಅದಾಗ ಸಾಪಲ್ಯ ಇತ್ತು ಇತ್ತ ಗಾಣಿಗೇರ್ ನಾಕುಲು ಬಂಡ್ಪೇರ್ ಗಾಣಿಗೇರ್ ಬಂಡೆ ಏರ್. ಏರು ಏರು ಏರು. ಶನಿದೇವರ್ಲ ಎಂಕಲ್ನ ಜಾತಿದಾರೆ. ಅಂದ. ಒಕೆಂಚ ಗಾಣಿಗೇರ್ನ ಜಾತಿಯ ಅರ್ನ ಕಸುಬು ಏರ್ ಆಳ್ ಮಲ್ಪೇರು ಅನ್ಯಾಯ ಮಲ್ಪೇರು ಅಕಲೇನು ಪೂಂಟು ದೆಣ್ಣೆ ದೆಪ್ಪುವೇರು. ಎಂಕಲ್ನ ಕಸುಬು ಗೊಬ್ಬರದ ಎಣ್ಣೆ ಮುಂದೆ ಎಡ್ಮೆದ ಎಣ್ಣೆ ಮುಂದೆ ಎಣ್ಣೆ ದೆಪ್ಪುನ ಕೆಲಸ ಎಂಕಲೆ. ನಿಕ್ಲೈನ್ ಅಂದ ಅಂಚೆ ಅದು ಗಾಣಿಗೇರ್ನ ಕುಟುಂಬ ಎಂಕಲ್ನ ಕುಟುಂಬ ಮಲ್ಲಂಡಿ ಪರಂಪರೆ ಮಲ್ಲಂಡು ಸೋಮ ಸಾಪಲ್ಯರು ಬಾಬು ಸಾಪಲ್ಯರು ಪೂರ ಉಂಡು ಮಲ್ದಿನ ಜಾಗುಲುಂದು. ಅಂದ. ಅಂಜಿ ಎಂಕುಲು ಒಂಜಿ ಬಾರಿ ಮಲ್ಲ ಪೆರ್ಮೆ ಎಂಕುಲು ಒಂಜಿ ಮಲ್ಲಾದಿಗೆ. ದಾನೆ ಮಲ್ಲ ಮಲ್ಲಾದಿಗೆ ಬಂಡ ಜೀವಮಾನೋಡೋರಿ ಪಾಪದ ಬದುಕರೆ ಬಲ್ಲಿ ಅಪಲ ದುಂಬುದ ಜವನಾದಿಗೆ the ಕಾಲೋಡು ಎಂಕಲ್ನ ಕುಟುಂಬೋಡು ಮಸ್ತ್ ಜನ ಬೆಣೊಂತೇರ್. ಎಂಕ್ ಬೆಂಡ್ರೆ ಪೋನಾಗ ನಿದ್ರೆ ಬರ್ಪಿನಿ ಉಂಡ್ರೆ ಪೋನಾಗ ಕರ ಕಾಲಿ ಈ ನಮ್ಮೊಂದು ಅವಸ್ಥೆಯಲ್ಲಿ ಭಾಗವತರ ಜೀವನೇ ಬೊಡ್ಚಿಂದ ಯಾನು ನೀರುಗಳಾಗ್ಯರೆ ಪೋಯ. ಯಾನ್ ಈರುಳ್ಳರಂದು ಒಟ್ಟುಗಳಾಗಿ ಗಂಧ ಅಂಚತ್ತಿ ಒಂಜಿ ನರಮಾನಿ ಆಯ್ದೆ ಬೊಕ ಜಿಗುಪ್ಸೆ ಬಣ್ಣಗೆ ಎಂಚಾಂಡಲ ಮಲ್ಪೊಡತ್ತಿ ಅಂಚ ಯಾನ್ ನನ್ನ ಜೀವದ ತೊಂದಾದ ಪ್ರಯೋಜನ ಕುಟುಂಬದ ಕಲೆ ಒಂಜಿ ಏನ ನುಪ್ಪಾಪ ಬೊಡ್ಚಿನ ಬಂಡ ಪಿರ ಬತ್ತೆ ಎಂಕಲ್ನ ಅಮ್ಮೇರು ದಾಲ ಮಲ್ಜೆಡಲ ಒಂಜಿ ಗಾನದ ಕೊಟ್ಟೆಲ ಒಂಜಿ ಜಾತಕಲ ಮಲ್ಜೆರೆ ಎಂಕಲ್ನ ಎನ್ನ ಜಾತಕೊಂಡು ಕೊಂಡದು ಬಟ್ರೇಡ ತೊಜಪಾಗ ಇತ್ಯದ ಕಾಲೋಡು ಫಾತಿರ್ನ ದೇವೇರ್ ಬಂಡೆ ಇರುವೆರೆ. ಒಂಜಿ ಬಟ್ರನ ಕುಲ್ಲ ಬೊಕ್ಕ ನಾಗದೇವೇರ್ಲ ನಾಗದೇವೇರ್ ದಾಲ ಹೆಚ್ಚಿ ಕಮ್ಮಿ ಅಂಡ ಜಾಲ್ಡ್ ಬತ್ ಉಂತುವೇರು. ನಂಕ್ ದಾಲ ಹೆಚ್ಚಿ ಕಮ್ಮಿ ಅಂಡ ಪೋದು ಬಟ್ರ ನಕಲ್ಟ ಕೇಳುನತ್ತೆ ನಮ್ಮ. ಈತ ನಮ್ಮ ದೇವಸ್ಥಾನ ಒಬ್ಬ ದೇವಸ್ಥಾನ ದೇವೇರ್ಡ ನಟ್ಟುವ ಸ್ವಾಮಿ ದೇವರ ಎಂಕು ಸುಖ ಕೋರ್ಲೆನ್ ದೇವೇರ್ಡ ಕೇಣುವ ವಾ ದೇವಸ್ಥಾನದ ದೇವೇರ್ಲ ಪಾತೇರ್ವೇರ ಈ ಅಡ್ಡೆ ಪಂದ್ ಪಂತೇರ ಪನ್ಪಿನ ಬಟ್ರ ನಾಕುಲು ಭೂಸೂರ್ಯರು ಭೂಮಿದ ದೇವತೆಯಲ್ಲಿ ಬಂಡ ಬಟ್ರ ನಾಕುಲು ಅದೇ ಅಂಚೆ ಎನ್ನ ಜಾತಕೊಂಡು ಕೊಂಡೊಡ್ಡು ಬಟ್ರೆಡ ತೋಜಪ ಆರು ರಾವು ಮಕರ ಕುಂಭ ಪಣೆ ಮರತ ಕಂಬಂಡೇರಿ ಕಂಬನ್ ಬಂಡ ಆಯ್ತ ಅರ್ಥೆಂಚಿನ ಈ ಮಣಿ ಪಂದೆ ಕುಲಿಯಡ ಪಣೆ ಮರತ ಕಂಬದ ಲೆಕ್ಕ ಗಂಚ ಉಂತೋಡಾವು ಎಂಚಾಂಡಲ ಪ್ರಯತ್ನ ಮಲ್ಪು ಒಂಜಿ ಎಡ್ಡ ನರಮಣೆ ಆಲ ಮಾರ ಆಲ ಮಾರ ಎಂದು ಬಂಡ್ಯಾರ ಎಂಚ ಆಪಿನ ಬಟ್ರೆ ಯಾನ್ ಈತ ನಮುಂಡು ಕಟ್ಟ ಪಣೊಂದುಲ್ಲ ಎಂಚ ಆಪಿನ ಐಕೊಂಜಿ ಕೆಲಸ ಮಲ್ಪುಲ ಒಂಜಿ ತಿಂಗಳು ಶನಿದೇವರನ ಜಪ ಮಲ್ಪುಯ್ ಪಿತ್ತಲ್ಲ ಚೊಂಬುಗೆ ಎಡ್ಮೆದೆಣ್ಣೆ ಮೈತದ ನಿನ್ನ ಮುಸುಂಟುನು ಆ ಎಣ್ಣೆಡು ತೂಲ ವಂಡೇರ್ ಮುಸುಂಟು ಮಂಡ ಪಾಪದಕಲ್ನ ಮುಸುಂಟೆ ದೊಡ್ಡ ತಿನಕಲ್ನ ಮೋಣೆ ಎಂಟ ದೊಡ್ಡ ಜತೆ ಅಂಚ ಬಂಡೇರಿ ಅವು ಯಾನೆ ಪಣ್ಣುಂಡು ಬಟ್ರ್ ಬಂತಿಜೆ ಎನ್ನ ಮುಸುಂಟಿನ ತೂಲ ಅಂದ್ ಬಂಡೇರ್ ಅಂಚೆ ಈ ಒಂಜಿ ತಿಂಗಳು ಆಯಿ ಕೂಡ್ಲೆ ಆ ಎಣ್ಣೆಯನ್ನು ಕೊಂಡೋದು ಈಶ್ವರ ದೇವಸ್ಥಾನದ ಮೈಪು ಬಂಡೇರಿ ಎಡ್ಡೆ ಹೊಡತೆ ಭಾಗವತರ ಮಾತೆರ್ಲ ಪುಣ್ಯವನ್ನು ಎಡ್ಡೆ ಹೊಡುಂದೆ ಇರುವ ತೊರ್ಂಬ ದಿನ ತುಯ್ಯೆ ಮುಪ್ಪನೇ ದಿನ ಮನೆದಾಣಿ ದೇವಸ್ಥಾನ ಪೋರೆ ಇಂದು ಎನ್ನುದು ರಡ್ಡು ಸುತ್ತು ತುಳಸಿ ಕಟ್ಟೆ ಬೈದ. ಮೂಜಿನೇ ಸುತ್ತು ಬಣ್ಣಗ ಕಾರ್ಲ ಜಾರ್ನಿ ಆನ್ಲ ಜಾರ್ನಿ ಕಾಂಕಣಗ ತೂಲೆ ದೇವೇರೆ ನನ್ನ ಎಡ್ಡೆ ಮಲ್ಪರ್ ನನಲ ಐಜಿ ಅಂದ್ ಬಂಡು ಕೂಡ ಚೊಮ್ಮುಂಡು ಬತ್ತೊಂದು ಬಟ್ರೆಡೆ ವಲ್ತೆ ಭಟ್ರು ದೂರಡೆ ಚೊಮ್ಮುಂತುದೇ ಬಂಡೇಡು ರಾಮ ಶನಿ ದೇವೇರು ಚೊಂಬುಡೆ ಕುಲ್ದೇರು ಬಂಡೇರು ಮುಜಿನ ನಿಕ್ಕು ನೆಕ್ ನನ್ನ ನೀರು ಮರ್ದು ನಾಟುಜಿ ಸೂಜಿ ಮರ್ದೆ ಆವಡು ಈ ಹೋದವಡು ಅಂಪುಲ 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 ಅಂಡೇರಿ ಅಂಪುಲ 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 ಅಂದ್ ಬಂಡ ಮಲ್ಪುಂದು ದೇವರ ಎಡ್ಡೆ ಅಂಪುವೇರು ಮಲ್ ಮಲ್ಪುಲ ಅಂದ್ ಬಂಡೇರು ಆರು ಬಂಡ್ಲೆಕ್ಕಣೆ ಮಾತ ದುಡ್ಡು ಉಂಡುಡ್ಲ ಇಜ್ಜಿಡ್ಲ ಸನ್ನಿ ಪೂಜೆ ಎಂಕ ಹೋದಾರೆ ಅಪುಣ ಒಂಜಿ ಮಂಡಳಿ ಬೊಕ್ಕ ಒಂಜಿ ಬಟರ್ ನಕುಲು ಓದೋಡು ಯಾನ್ ಯಕ್ಷಗಾನ ರೂಪೋಡು ಮಂಡಲದ ರೂಪೋಡು ಪಣ್ಕಂದ್ ಬಂದು ಒಂಜಿ ಮಂಡಳಿ ಆ ಒಂದು ನಿಘಂಟು ಮಲ್ತೆ ಆ ಒಂದು ತೋಜಿಂಡು ಪೋನಾಗ ಕಾಂಡ ಇಲ್ಲ ಅಡಿತೀರಾರು ಮಂಡಲದ ಯಜಮಾನ್ರು ಎಂಕೊಂಜಿ ಶನಿ ಪೂಜೆ ಆವಡು ಎಡ್ಡೆ ಏನ್ ಪಾಪದೆ ಕಮ್ಮಿಡು ಮಲ್ಪುಲೆ ಪೂರ ಎಡ್ಡೆಡ್ಡ ಅರ್ಥದಾರ್ಲು ಬೊರ್ಚಿ ಪಾಪದಕುಲು ಅರ್ಥದಾರ್ಲು ನರಮಾಣಿ ಮೂಸನ್ನಗಲೇನು ಪಂಡ್ಲೆ ಬೊಟ್ಟಾರೆ ನಂಗೆ ದೇವೇರು ನಾಡಿ ಇಜಿನ ನಾಲ್ ಅರ್ಥದ ಪದ್ಯ ಬಂಡೇರು ಒಲ್ಪ ನೂರು ಇಜ್ಜಿ ಮಾರಾರೆ ಇಜ್ಜಿ ನಾಲ್ ಜಂತ ಒಂಜಿ ಎಂಕ ಆಪಿಲಕ್ಕಂತಿನಗಲೇನು ಪಂಡ್ಲೆ ಅಂದ್ ಬಂಡೆ ಅವು ಪೂರ ನಿಕ್ಕು ಬೊರ್ಚಿ ಮಾರ ಅಧಿಕ ಬರ್ಸಂಗ ಈ ಈ ನೀನು ಈ ತಂದು ಕೊರು ದೇವರೆಡ್ಡ ಅಂಪುವೇರು ಬಂಡೇರು ಅಂಚ ಒಂಜಿ ಪಟ್ಟಿಗೆ ಅಂತು ಕೊರಿಯರಿ ಇತೇ ಉದ್ದದ ಪಟ್ಟಿ ಕೊಟ್ಟು ಕೀಲ್ ದೀವಲಿ ದಾಲ ಅಜ್ಜಿಂದ ಕೀಚೆ ದೀವಂಡೆ ನೆಟ್ಟು ಉಪ್ಪಂದಿನ ಸಾಮಾನ್ಯ ಅಂಡ ಮಲ್ಪರಾಜಿಡ ಕೂಡ ಅಡೆನ್ ಲೆತ್ತು ಬಂಡೆ ಯಜಮಾನ್ರ ಈರು ನೆಟ್ಟು ಉಪ್ಪಂದಿನ ಸಾಮಾನು ಈರೆ ಪತಂಬಳಿ ಅಂಚೆ ನನ್ನ ಪಟ್ಟಿನ ಕಿಸೆರ್ದು ದೆಪ್ಪರೆ ಬಂಡೇರು ಪಟ್ಟಿನ ಕಿಸೆರ್ ಜೇದೆ ಪಟ್ಟಿ ಜಾಲದ್ದು ಪಿದೆ ಈ ತುದ್ದ ಉಂಟು ಆರವೇನು ಮಟ್ಟಿ ಉರುಂಟು ಉರುಂಟು ಮಲ್ತು ಕೊಡ್ತೀನಿ ಐಟು ಮೂಜಿ ಬ್ರಹ್ಮಗಳ ಸೇವಲ್ ಪೋಲಿ ಐಟು ಸುರುಟು ಎಂಜಿನ ಮಾಡ್ತೀರಿ ಗೊತ್ತುಂಡೆ ಒಂದು ಸಿಮೆಕೋಲು ಒಂದು ಉರಿ ಹಗ್ಗ ಒಂದು ಮಣ್ಣಿನ ಮಡಕೆ ಸಿಮೆಕೋಲ್ ತೂದು ಎಂಕ್ ಸುಮಕೋಲ್ ತೂದು ಫೋಟಿಗೆ ಒಂದು ಮೇರೆ ನನ್ನ ಅಡ್ಡನೆ ಜೋಪಡಾರೆ ಕೊಡ್ತೀನಿ ಅಂದು ಬೊಕ್ಕ ತೂನಾಗ ಆರು ಬಂಡೇರವು ಶನಿದೇವರನ ಮಂಟಪ ಮಲ್ಪಾರೆ ಉರಿ ಹಗ್ಗ ಬಿಗಿಪಾರೆ ಮಣ್ಣದ ಕಳಸ ಶನಿದೇವರನ ಕಳಸ ದಿಯಾರೆ 150 25 ಸಿಂಹಲ ಸಿಯಾಳು ಬೊಂಡ ದೇವರಿಗೆ ಎತ್ಕೊಂಡೆ ದೇವರೇ ಮೂಜಿ 22 ಕಲಾವಿದರ್ನ ಕಲೆ ಹೆಚ್ಚಿನ ಅವಸ್ಥೆಯಲ್ಲಿ ಈ ಕಲಾವಿದರ್ನ ಕುಲ್ ಪೂರ ಬರ್ಪಿನಿ ಬಜ್ಜಾಯಿ ತೋಟ ಬೊಂಡ ತೋಟದ ಕುಲೆ ಪೋಯಿನ ಅಕನ ಬಜ್ಜಾಯಿನ ಬೊಂಡೊಂಡ್ಲ ಮಾರುನು ಪೋಯಿನ ಅವ್ಲು ಮೂಜಿ ಮೂಜಿ ಬರ್ಪಿನಿ ಅದಗಾರೆ ಯಜಮಾನ್ರೆ ಗರ್ವ ಆತನಿ ಮೂಜೆ ಪತವಲ್ಲ ಅಂಡೇರ್ 22 ಒರಿಜ ಬೊಕ್ಕ 150ರದ್ದು ದೇವಬಾಳೆ ಗೊನೆ ಒಂದು ಬಾಕಿ ಹಗ್ಗದ ಹಗ್ಗದ ಪರ್ನ ಆಪು ಜಕೆಂಡೆ I car ಬಂಡ್ಪಿನ ಅವು ದೇವರೇ ಸೀತಾಪುನ್ಗೆ ದೇವಬಾರದ ಪರ್ನಿಡು ಸೀತಾಪು ಜೋಡು ಒಂದು ಕೊಂಡ್ಪಿನಾಯಕ ಸೀತಾಪುನುಂದೆ ಅಂಚ ಬಾರಿ ಬಂಗೋಡು ಶುದ್ಧ ಆಚಾರೋಡು ಒಂಜಿ ಶನಿ ಪೂಜೆ ಓದಾಯ್ತುಲೆ ನರಮಾನಿ ತೆಡಿಲಾಕದ್ನ ಮರಲ ತೆಗುಲು ನುಂಪಿನೇಕ್ ಏನಂತೂದು ಮಾತಾಪೋಡು ಇತ್ತ ಯಾನ್ ಗಾಣಿಗೆರ್ನ ಕೂಲೊಟ್ಟು ಗುರ್ಕಾರೆ ಓಲು ಮದಿರೆಂಗೆ ಆಡು ಓಲು ಮದುವೆ ಆಡು ಓಲು ಪಂಚಾಯತಿಗೆ ಆಡು ಎಂಕಲ್ನ ಜಾತಿದ ಮಾತ್ರ ಏನನ್ ಲೆಪ್ಪಂದೆಜ್ಜವು ಶನಿದೇವರು ಮಲ್ತಿನ ಮನಸ್ಸು ಮಲ್ತೆಡ್ಡ ಎಂಚಿನಲ್ಲ ಮಲ್ಪುವೇರು ಬಂಡ್ಮಿ ತೂಲೆ ಎನ್ನಡ ದೊಡ್ಡ ದಾಂತಿನದಕ ಎನ್ನ ಇಲ್ಲಡೆ ಕಾಕಾಜಿ ಬರ್ಪಿನ ಭಾಗವತ್ಯಾರೆ ರಾಮ ದೊಡ್ಡ ಜತ್ತೆಂಡ ರಾಮಿತ್ತು ಮಾತಿರ್ತು ಬರೆಪಿನಾಯಗಲ ಸಣ್ಣ ಮೀರುಂಡು ಇತ್ತಂತ ಅನುಕೂಲ ಆಗಿಬಿಟ್ಟಿಗೆ ಏನ ಇತ್ತ ಪುದರ್ ಸೇರ್ದುಂಡಿ ರಾಮಣ್ಣ ಮರಣಂಜಿ ಇಲ್ಲದ ಕಾಗ ಇಲ್ಲೋ ಕೇಳ್ದ ಕಾಕಾಜಿ ಬತ್ತನೆ ಎಂಕ್ ರಾಮಣ್ಣ ಗಾಣಿಗ ರವರು ಅಣ್ಣೆ ಬೋಗ ರಾಮಣ್ಣೆ ಬೈತಂದೆ ಮರಣಿ ಬತ್ತೀನಿ ರಾಮಣ್ಣ ಗಾಣಿಗ ರವರು ತುಲೆ ನಾನೆಲ್ಲ ಬರ್ಪಿನ ಅವೇ ಮರಣಂಜನ ಮಾಡ್ಪುಂಡು ನಾನು ಹಿರೇ ಕಾಕಾಜಿ ಬರ್ಪುಂಡು ಅವು ಸುರೂಟ ಒಂಜೆ ಕಡೆಟ್ ಜಾಗಿಜ್ಜತೆ ಕಡೆಟ್ ಜಾಗಿಜ್ಜತೆ ನಾನು ಎದುಡಿರ್ನ ಪುದಾರ್ ಸೇರುನು ಮಂಡ್ಯರು ನನ್ನ ಶ್ರೀ ನಾನು ಶ್ರೀ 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 ರಾಮಣ್ಣ ಗಾಣಿಗ ರವರು ಈರೊಂಜಿ ಬೊಕ್ಕೊಂಜಿ ಬಿಡಿಯಾರ್ ಶ್ರೀ ಶ್ರೀ ಬೊಕ್ಕ ದಿವಂಗತ ಎಣ್ಣೆ ಇಂಜಿನೆ ಮಠಾಧಿಪತಿ ಬಿದ್ದಾಡ್ನ ಈರ್ಲೊಂಜಿ ಒಂಜಿ ಒರಿ ಪಾಪದೆ ಅನುಕೂಲ ಅನ್ನಂಗ ನೀಕಲೆ ಎಲ್ಲ ಮಾಸ್ಕಿರಿ ಶುರುವಾಂಡ್ ಶ್ರೀ ಶ್ರೀ ಇನ್ಪರ್ ಆ ಕಡೆತ ಅಕ್ಷರ ಉದಲ್ ಬತ್ತಂದ ಲೆಕ್ಕ ತೂವೋಡು ಅಂಚ ದೇವರ ದೇಟ ಅನುಕೂಲ ಲಾಂಡ್ ಬೊಕ್ಕ ತೂಲೆ ಪ್ರಾಯ ದೊಡ್ಡ ಒಂದೆ ಮದ್ಮೆ ಆಪುಜಿ ಎಂದೆತ್ತಾನೆ ಬೊಕ್ಕ ಪ್ರಾಯ ಕರಿದು ಒಂಜಿ ಮಾಧ್ಯಮ ಅಲಾಂಡ್ ಅಂದೆ ಎನ್ನ ಗುರ್ಕಾರ್ಜಿನ ಪುದರ್ ಅಪ್ಪಿಂದ್ ಅಪ್ಪಿ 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 ಪೊರ್ಲು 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 ಅಂದನ್ ಪೊರ್ಲು ಪುದರ್ ಪೊರ್ಲು ಆಂಡ ಹಾಲು ಅಂತೆ ಕೆಪ್ಪಿ. ಹೌದಾನೆ ಹೌದಾನೆ. ಅವು ಕಣ್ಣು ಬರ್ಪಿನ ಸೀಕಲೆ ಕೆಬಿಕ್ ವೈಜಿನಿ. ಬೊಡ್ತುಂಡ ಬಂಡ ಒಂಜಲಕ್ಕೆ ಎಣ್ಣೆಜಿ ಬೊಡ್ಚಾಯಿನ ಬಂಡ ಮಾಲ ಪಟಾಕಿ ಪುಟಾಯಿ ಲೆಕ್ಕನಿ. ಅಂದ ಇಲ್ಲಡ್ ದಿನೋಲ ಲಡೈ ಮಾರ ಏನನ್ ತೂಯಿ ಸಾತಿಗೆ ನಾಗಪಾತ್ರ ಸುಯಿಂತಿ ಲೆಕ್ಕನೆ ಸುಯಿಂಪು. ಆ ಹೊಲಿಗೆ ಸರಿ ಇಜ್ಜ. ಸರಿ ಯಾನು ಸಮಲ್ಲೆ ಬೈದಿನ ಸಮಾಜದ ದಾದ ಅಲ್ಪ ಎನ್ನ ಗ್ರಾಚಾರ ಮಾತಲ ಸಮ ಮಲ್ತುಂಡ ಬೊಕ ದೇವರೇ ದಾದ ಬೇಲೆಂಡು ಎಂಕಲ್ ಇಲ್ಲಡ್ ದಿನೋಲ ಲಡೈ ಯಾನು ಮೋಲೆಗೆ ಅವು ಸುಯಿಂಪುಣಗ ಅಂದಾಜ ಆಪುಣ ಯಾನ್ ಐಕಿಲ್ಲ ಕೊಂಬಲ್ಪುಣು. ಆ ಇರುಪಿದೈ ಯಾನ್ ಪಿದಾಯಿ ಬಲ್ಪುಣು ಬೊಕ ದೂರ ಕರ್ರ ಪೊಂಡ ಏನಟ ಭಾರಿ ಮೋಕ್ಯಾಲೆ ನಿರಕರ್ತ ಪುರ್ಜಿ ಒಳ್ಳ ಅವಿ ಹೆಚ್ಚು, ಅವಿ ಹೆಚ್ಚು. ನಿರಕರ್ತ ಪುರ್ಜಿ ಒಳ್ಳ ಬೋತ್ ಪಂಪಿನಿಗೆ ಅಲ್ಲ ಎಂಕಲ್ ನಲ್ತ ಬೈತ ಗಾಡಿ ಕಾಂಡ ಪಿದಾಡ್ದುಂಡು ಓಲ್ ಮರ ಕಾಟುದುಂಡ ಓಲ್ ಸಂಕ ಮಸಣ ತಿಂತುಂಡ ಉಂಡೆ ಕೆರ್ಪಿನಣೆ ನೆರಡೆ ನೆರಡನೆ ಅತ್ತೆ ಭಾಗವತರ ದಾನೆ. ನಿಕಲ್ ನಿಲ್ಲಾಡ್ ಕೈಪು ಎದ್ದಿನೋ ಕರ ಮಲ್ಪೇರಿ ದಿನೋಲ ಈ ದಿನಲ ಮಲ್ಪೇರಿ ಆನಿಗ ಆನಿಗ ಚೀ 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 ಅಯ್ಯೋ ದಾನೆ, ದಾನೆ. ದೇವರೇ ಹಾ, ಹಾ. ಎಂಕಲ್ ನಿಲ್ಲಾಡಿ ಏಳ್ ದಿನೋ ಕರ ಪುರ್ಗ ಬೈಪವನಿ ಅವೇನಿ ಬೀಪಾದ ಮರಣಿ ಎಚ್ಚಾತಿನ ಕೈಪುಣ್ ನಾಯಿಗೆ ಮೈದೆ ನಾಯಿ ಮೂಸುದು ಬಲ್ದಿನ ಈ ತೋಟ್ಲ ವೈಜ್ ಅಂದ ಅಂಚಂಡ ಕೈಪಿ ಎತ್ತೆಡ್ಡು ತುಲೆ ಪನ್ನೆ ಒಂಜಲಕ್ಕೆ ಎಣ್ಣೆಜ್ಜಿ ಮರಣ್ ಪಂಡೆ ಅಪ್ಪೆ ನಮ್ಮ ದಾಯಗಿ ಈತ ಎಸ ಕಟ್ಟುಂದೆ ಪುರ್ಲುಡು ಉಣ್ಕ ರಡ್ಡು ಬಗೆತ ಕೈಪ್ ಮಲ್ಪ ಒಟ್ಟುಗು ಉಣ್ಕ ಅಂದು I call ಪಂಪಿನಿ ಇರಗೆ ಆನ ಅಡುಬಲ ಸರ ಬೈಜಿನಾಲ ಇರೇದಾನಿ ಕೈ ಕರು ತಿಡ್ಲಾಕ ಬೋಡ ಮಲ್ಪಡೆ ಆನಿ ಉಪ್ಪಡೆ ಮಾರ ಆ ಬೊಕ್ಕೊಂಜನ ಬಂಡಿ ಈರು ಅಂತೆ ಜೋರಾವಡು ಇದು ಮನಿಪಂದೆ ಕುಲ್ವಾರ್ ಐಕ್ ಮರಣರ ಬಂಡೆ ಎಲ್ಲ ಕಾಂಡೆ ನಮ್ಮ ಉಪ್ಪಡ್ಡೆ ಉಣ್ಕ ಅಪ್ಪೆ ಕೈಪ್ ಮಲ್ಪೊರ್ಚಿ ಬಂಡೆ ಆನಿ ಐನು ಬಗೆತ ಕೈಪು ನೀರು ಅಂಚನೆ ಅಲ್ಪುರೆ. ಅಂಚೆ ಮಗನ ಉಂಡ ಆಲ್ ಪಣ್ಣೆನೆ ಅವಡು ಯಾನ್ ಪಂಡ್ರೆ ಆರ ಬಲ್ಲಿಂದು ಆ, ಅಂಚೆ. ಬೊಕ್ಕ ಮರಣಿ ಒಂಜನ ಪನ್ಪಿನಿ ಆ, ಕಣ್ಣನೆ ಬುಡೆದಿ ಏಪಲ ಇಲ್ಲ ನಿಕಲ್ನ ಇಂಚಿನ ಓಡು ಓಡು ಮಿತ್ತು ಬಾರು ನಾನು ಮುಂದ ಬೊಬ್ಬೆ ಇಂಚಿನ ಕಣ್ಣನೆ ಬುಡೆದಿ ಏಪಲ ಇಲ್ಲಡ್ ಲಡೆ ಮಲ್ತೊಂದು ಪರಬಲ್ಯ ಎಂಕ್ ನೀತಿ ಪನ್ಪಿನ ಆಜಾನ್ ಆ, ಹಾ. ಐಕೆ ಮಂಡೆ ವಾ ಇಲ್ಲಡ್ ಕಣ್ಣನೆ ಬುಡೆದಿ ಲಡೆ ಮಲ್ತೊಂದು ಉಪ್ಪು ಜರ ಆ ಇಲ್ಲ ಗಣೋಮದಿ ಇಂಡಲ ನಾಟು ಜಾವ ಆ, ಒಂಜಿ ಇಲ್ಲಡ್ ಕಣ್ಣನೆ ಬುಡೆದಿ ಲಡೆ ಮಲ್ತೊಂದು ಇತ್ತಂಡ ಐತಾತು ಮಲ್ಲ ಪರಿಮಳ ಓಲಜ್ಜಿ ಅಂದ ಬೊಕೊಂಜಿನೆ ಬೊಕೊಂಜಿ ಕಂಡನೆ ಅವಳು ಬುಡೆದಿ ಮೂಲು ಆ ಇಂಚ ಅನ್ಪಿನಿ ಅಂಚ ಅನ್ಪಿನಿ ಕೈತಲ್ ಕೈತಲ್ಗು ಲಡಾಯಿ ಮಲ್ತುಂಡ ಐತನೆ ಪೊರ್ಲು ಬೊಕ್ಕ ಈ ಇಲ್ಲು ಕಟ್ಟನಗ ವಾಸ್ತು ತೂಪರ ಬೊಕ ತೂವಡೆ ತೂವಡುಂದೇಜ್ಜಿ ದಾನೆ. ಈ ಕಣ್ಣನೆ ಬುಡೆದಿ ಲಡಾಯಿ ಮಲ್ತೊಂದು ಉಪ್ಪುನಗಲ ವಾಸ್ತು ಪುರುಷ ಬತ್ತದ ಇಲ್ಲ ಉಲ್ಲ ನಿಲ್ಕುವೆಗೆ ಆ ಬಿದಾಯಿ ಬತ್ತ ಪನ್ಪೆಗೆ ಎನರ್ದು ರಡ್ಡು ಎನರ್ದು ರಡ್ಡು ಮಲ್ಲ ವಾಸ್ತುಲು ಮೂಲುಲ್ಲ ಅಂದು ಆ ಸೀದಾ ಬೊಕ್ಕ ದಯ ವಾಸ್ತುದೇ ಆಯ್ತು ಓಡು ಅಂದ. ಅಂಚೆ ಅದು ನೀ ನಮ್ಮ ಅವೇ ಎಲ್ಲರ ಮನೆ ಉದ್ದೋಸೆ ತೂತೆ ಲಡಾಯಿ ಇಲ್ಲುಂಡೆ ಅಂದ ಅವೇ ಅವೇ ಅಂಡ ಮದುವೆ ಆದ ಎಂಕಲೆಗೆ ಏತು ವರ್ಷ ಅಂಡಲ ಜೋಕುಲಾಜಿ ಭಾಗವತರ ಅಂದ ಬಟ್ರೆಡ ಕೆಂಜ ಬಟ್ರೆಡ ಕೇಂಡೆ ಬಟ್ರ ಬಂಡೇರು ನಿಕುಲು ಕಣ್ಣನೆ ಬಿಡದು ಇರುವೆರಪ್ಪ ಮೂಜಿ ತಿಂಗಳು ಅಶ್ವತ್ಥ ಕಟ್ಟಿಯ ಸುತ್ತು ಬಲೆ ಜೋಕುಲ ಆಪುಂಡು ದಾಲ ಭಯ ಮಲ್ಪ ಚಿಂಡೇರು ಸುತ್ತು ಬರ್ತಾರೆ ಅಂದ್ ಮೂಜಿ ತಿಂಗಳು ಸುತ್ತು ಬತ್ತ ಭಾಗವತರ ದಾದಾ ಅಶ್ವತ್ಥ ಕಟ್ಟೆನೆ ಮಗರ್ನಿ ನೀರು ದಾದ ಒಕ್ಕೊಂದು ಮೋಲ್ ಒಕ್ಕೊಂದು ಪೋತಿನ ದಾದ ಅಲ್ಪುಂಡು ಎಂಕಲ್ನ ಸೋಲು ಆಂಡ ಸುತ್ತು ಬೈದಿನ ಫಾಲೊಟ್ಟು ಏತೋ ವರ್ಷೊಡ್ದು ಬೊಕ್ಕ ಒಂಜಿ ಆಣು ಬಾಲೆನ್ ದೊರ್ತೋಲು ಇಂಚಿನಿ ದೊರಿಪುನೆ ದೊರ್ಪುಣತ್ತಿ ಬೊಕ್ಕ ಪ್ರಾಯಗಾರಿದ್ದು ದೊರ್ಪೊಡಿ ಬೊಕ್ಕ ದೀವಣ್ರೆ ಅಪುಂಡ ಅಂಚ ಆಣು ಬಾಲೆನ್ ಪೊರ್ಲು ಮಲ್ತ್ ಕಲ್ಪ ಒಂಜಿ ಎಡ್ಡೆ ಗಾಣದ ಕೈ ಕೊಟ್ಟೆದ ಕೈತಲ್ ಬರ್ರೆ ಬುರ್ಜಿ ಎಂಕಲ್ನ ಕುಟುಂಬಡ್ಲು ಒಂಜಿ ಕಲ್ದಿನ ಜನ ಅವಡೊಂದು ಬಂದು ಪೊರ್ಲು ಮಲ್ತ್ ಕಲ್ಪಾಯ ಅಂಚ ಅದು ಗಾನದ ಕೊಟ್ಟೆ ಗಾನದ ಕೊಟ್ಟೆ ಉಂಡ ಎಂಕಲ್ನ ದೈವ ಪಂಡಿನ ಪಂಡಿನ ಆಪುಂಡು ಅಂದೆ ಒಕ್ಕಡೆ ಎಂಕಲು ದೈವವನ್ನು ನಂಬುವನ ಅಂಚ ಅದು ಉಂತಿದ್ದಿ ಬಾಣಿರ್ದು ಇಲ್ಲಡು ಉಂತಿದ್ನ ಗುರ್ಕಾರ ಮುಟ್ಟ ಎಂಕಲ್ನ ದೈವ ಆತು ಸತ್ಯದ ಅಂದೆ. ಎಂಕಲ್ ದೈವನೇ ಎಂಕಲ್ನ ಶನಿ ದೇವರ್ಲ ಎಂಕಲ್ ಇಲ್ಲದ ದೈವಲೇ ನಾನು ಈತ್ ಮುಟ್ಟ ಮಲ್ತು ಪಾಡ್ನು ಅಂಚ ಎನ್ನ ಮಗ ಕಿತ್ತೆ ಮದ್ಮೆದ ಪ್ರಾಯ ಅಂಡ್ ಪೊಣ್ಣು ನಾಡೊಂದು ಪೋನಾಗ ಉಜ್ಜಯಿಂದ ಪೊಣ್ಣು ಸುಶೀಲ ಎಂದು ಪುದಾರಿ ಎನ್ನ ಗಾಣಿಗೇರ್ನ ಕುಲತಾಲೆ ಅಂಚ ಮರಣಿ ಮರಣಿ ಮದುವೆ ಅಲಾಂಡಿ ಭಾಗವತಾರೆ ಅಂದೆ ಇನಿ ಪೊಸ ಮದ್ಮಲೆ ಎತ್ತೊ ಬರ್ಪೆ ಅಂದು ಬಿದಡ್ನ್ಯಾನ್ ಬೊಕ್ಕ ಅಲ್ಲ ಅಪ್ಪಿಜ್ಜೋಲೆ ಅಂದೆ ಈರ ಬೊಡಿ ಅಂದಂದು ಅಲ್ಲೇನು ಪೂರ ದೂರ ಕರ ಪೂರ ಲೆತ್ತಂ ಪೋಪು ಜಾನ್ ದಾನೆ ಅಲ್ಲಿಗೆ ಅಂಬಡ ಸೂಡ್ದ ಮಾರ್ಲಿ ಸೀರೆ ಪದ್ಯ ಸೀರೆ ರಾಕಿ ಬಂಗಾರದ ಮಾರ್ಲಿ ಅಲ್ಲಿಗೆ ಅಂಬಡ್ ಸೂಡಿ ಎನ್ನ ಸಬೇಟಿ ಎನ್ನನೇ ಸೂಡಿ ತೋಜೋಡುಂದು ಈತು ಮಲ್ಲ ಕೊಡ್ಚಂದ ಅಣಿಗಟ್ಟಿ ಲೆಕ್ಕ ಪುಂಡಿ ಬೊಕ್ಕ ಉದುರಿ ಉದುರಿ ಉದಿರಿ ಉದಿರಿ ಮಿತ್ತು ಮಾತ್ರ ಉಲಾಯಿನ್ ನೀರು ಪರ್ಪಿನ ಚೊಂಬುನ್ ತಲ್ಲವನ ಆಯ್ತ ಮಿತ್ತು ಉದಿರಿ ಬೀರ್ಕೊಂಡು ಪಿರವ್ರದ್ದು ಏರ್ಲ ದೆತ್ತೆಡೆಲ್ಲ ಐಕಬೋದು ಅಜ್ಜಿ ಅಂಡ ಇನಿ ಬತ್ತು ಬಂಡೋಳು ಎಂಕ ಮರ್ಮಲ್ನ ಇಲ್ಲು ತೂವೋಡು ಎನ್ನ ಪೂರಾ ಐತದ ಮರ್ಲು ಉಂತುದುಂಡು ಎನ್ನ ನೀರು ಲೆತ್ತೊಂದೇ ಪೋಡುಂದು ಐಕ್ ರಡ್ಡು ಜನ ಬೋಯ್ದ ನಾಲ್ ಜನ ಬೋಯ್ದಕಲೇನು ಪಂತೆ ಮರ್ಮಲ್ನ ಇಲ್ಲಡೆ ಪೋಯ ಮರ್ಮಲ್ ಬಂಡೋಳು ಭಾರಿ ತಮ್ಮನ ಬಮ್ಮನ ಭಾರಿ ಗೌಜಿದ ಒಣಸು ಜನ ಮಿಜಿ ಮಿಜಿ ಮರ್ಮಲ್ಡ ಬಂಡೆ ಪೋಯ್ ಮಗ ದೂರದ ಸಾಜಿ ನಮ್ಮ ಪಿದ್ದಾಡ್ಕ ಮಗ ಅಂತ ಬಂಡೇಕ್ ಮರ್ಮಲ್ ಬಂಡೋಳು ಎಂಕನ ದನಿಕುಲ್ನ ಸಿಂಹಾಸನೋಗ ಅಡ್ಡ ಬುಡ್ದು ಬರ್ರೇಂಡು ನೆರೆಕರ್ತದ ಎನ್ನ ಸಹಪಾಠಿಲ್ಲಡ ಬಂದು ಬರ್ರೇಂಡು ಮಾಮಲ್ಲ ಮಾಮಾಜಿಲ ತುಂಬೋಲೆ ಯಾನ್ ಬತ್ತದ ಈತ ಪೊರ್ತಾಂಡು ಮರ್ಮಲ್ ತೋಜೋಲ್ ದೂರೋಗು ನಿಲ್ಕ ತೂಪೆ ದಂಡಿಗೆ ಬರೊಂದುಂಡು ಮರ್ಮಲ್ ನಡ್ತೊಂದು ಬರೊಂದುಲ್ಲೋಲು ತೂವರೆ ಪೋನಾಗ ಬೊಕ್ಕಲ ನಿಲ್ಕನಾಗ ಏರವು ಜನ ಕಲ್ವಿ ಮೊರಣಿ ಕೈಕಾರ್ ಕಾಟ್ ಬಂದ ನರಮಣಿನ ಮೋಲ್ ಗೊತ್ತಾ ಅಂತಲ್ಲಿ ತುಂಬ ಇದ್ದೋಲು ಎಂಕಲ್ಲ ದನಿಕುಲು ಬಂತೇರು ನುಪ್ಪು ನೀರು ಕೊರ್ಲೆ ಸುವ ಇಲ್ಲಡಲೆ ತುಂಬ ತಾಂಕ್ಲಿಂದಲ್ಲ ಬಂತಿಜೇರು ಗೊತ್ತಾ ಅಂತ ಜಿಂಜೋ ಬೈದೋಲು ಈ ವಿಷಯ ಎಂಕಲ್ಲ ದನಿಕುಲೆ ಗೊತ್ತಾಂಡ ಎನ್ನ ಒಕ್ಕೇಲಿಗೆ ಪಿದಾಯಬಾರ್ದು ತೋರ್ತುದು ಪಿದಾಯಬಾರ್ದು ನಿಗಂಟು ಆರು ತೋರ್ಪೋಡು ದುಂಬು ಯಾನ್ ಬಲಿಪು ನೆನೆ ಎಂಕ್ ನನ್ನ ಇಲ್ಲು ಬೊರ್ಚಿ ಬದುಕು ಬೊರ್ಚಿ ಓಲ ಬೊರ್ಚಿ ಮಗೆ ಬೊರ್ಚಿ ಮರ್ಮಾಲ್ ಬೊರ್ಚಿ ಬುಡೇದು ಒಂಜಿ ಬೋಡಿ ಕಡೆಕಾಲು ದಾಂಚಿನ ಬುಡೇದ ಐಕೆ ಬುಡೆ ತಿನ್ಪಿನಿ ಓ ಅಪ್ಪೇರು ಅರ್ಥ ಅರ್ಥ ನೀರ್ತೆಲ್ಲ ಕಡೆವು ಅಡಿಗೆ ಚುಯಿಂಕ ಮೈಪು ಒಂಜಿ ಲಾಂಟಾನು ಒಂಜಿ ಪಾಜೆ ಒಂಜಿ ಮೈಸೂಡು ಬಾತೊಂದು ಗಂಟು ಗಟ್ಟು ತರೆಟು ದೀವೋಡು ನಮ್ಮ ಊರು ಬುಡ್ದು ಬಲಿಪುಗ ನೀರು ದೋಸೆ ನೀರು ದೋಸೆ ನೀರು ದೋಸೆ ದಾಯಗಂದ ಯಾನ್ ಪೊದ್ದೆರಡೆ ತೊಟ್ಲಲ್ಲೇ ಹೋಪಿನ ಊರು ಉಡುಪಿನಿ ಒಲ್ಲ ಬಡಂಡ ಬಿಜಿಕ್ರ ತಿನ್ಪಿನಿ ಬೋಡು ತಿಂದು ಉಂದಿನ್ಪಿನಿ ಬೊಕ್ಕ ಪಾಜೆ ಜೊಪ್ಪರೆ ಮೈಪ ಅಡ್ಪಾರೆ ಲಾಂಟನ್ ಒಂಜಿ ಕೆಲಸ ಉಂಟು ಭಾಗವತಾರೆ ಪೊರ್ತುಗಂತನಗ ತಿಗಲದ ಮಿತ್ತು ಪೊತ್ತ ಅದ್ದೇ ತೊಣ್ಣು ಇದಿಂದ ಏರ್ಲ ಎಂಕಲ ತೂಂಕೊಂಡ್ ಪೋಯಟ ಎಂಕ್ ಏರ್ಲ ಬೊರ್ಚಿ ಏರ್ಲ ಬೊರ್ಚಿ ಮಾಮಣ್ಣ ಯಾನ್ ಬತ್ತೆ ಮಾಮಣ್ಣ ಈ ಭತ್ತ ಮಾರೇದೆ ಏನಂತ್ಯತ್ತ ದಾದವು ಆ ಕಲ್ವನಲ್ಲೇ ಮತ್ತದೆ ಅನ್ನ ಇಲ್ಲ ಉಗಾರಿ ಮಲ್ತು ಬಾಡಿಯ ಎಗ್ಗೆ ನನ್ನ ಏರುಂಡು ನಾನು ದನಿಕುಲೆ ಗೊತ್ತಾಂಡ ಈ ಅನ್ನ ಇಲ್ಲಡೆಗೆ ಧನಲಕ್ಷ್ಮಿ ಆದ್ ಬೊಗ್ಗು ಎನ್ನೆ ದರಿದ್ರ ಲಕ್ಷ್ಮಿ ಆದ್ ಬೊಗ್ಗಿಯ ಎಂಕ್ ನನ್ನ ಈ ಬೊರ್ಚಿ ಮಗ ಈ ಎಡ್ಡೆ ಕಲ್ದಿನಾಲು ತೆರಿದ್ನಾಲು ಎನ್ನುದು ನಿನ್ನ ಲೆತ್ತೊಂಬತ್ತಿನೇಕ ಒಂಜಿ ಮಲ್ಲ ಉಪಕಾರ ಮಲ್ತ ಕಲ್ವನ್ ಲೆತ್ತೊಂಬ ಇದ್ದ ಏರ್ ಕಲ್ವಿ ಅವ ದಂಡಿಗೆ ಅಡಿತಿನ ಕಲ್ವಿ ಆರು ಕಲ್ವೇನ ಅಂದಂದು. ಅತ್ತ ಮಾಮಣ್ಣ ಆರು ಏರ್ ಗೊತ್ತುಂಡೆ ಪುರದ ಅರಸು ಇವರೇ ವಿಕ್ರಮ ಎಂಬುದು ಇವರಿಗೆ ಗ್ರಹ ಪೀಡೆಯೂದರಿ ಈ ಕಷ್ಟ ಬಹುದು ಕರ್ತವನು ತಿಳಿರಾಜ ಬಾಳು ನಿರ್ಮಲದ ರಾಜ ತಿಳಿದಿರೋ ಕರ್ಮ ಫಲದಿ ಕಷ್ಟ ಬಂತು ನಿಂದಳವಳು ಮಾಮಣ್ಣ ಓ. ಕೈ ಮುಗ್ಗುವೆ ಕಾರ್ ಬತ್ವೆ ತತ್ತದು ನಾನು ಒಂದು ಶಬ್ದ ಆರ್ನ ಎದುರುಡು ಪನಡಿ ಆರು ಏರುಂದಿ ಇನ್ನೇರು ಮಾಮಣ್ಣ ಎಂಚಿನ ಯೋಗ್ಯತಾವಂತೆಂದು ಗೊತ್ತುಂಡ ಮಾಮಣ್ಣ ಉಜ್ಜನಾಪುರದ ಚಕ್ರವರ್ತಿ ವಿಕ್ರಮಾದಿತ್ಯನ ಬಗ್ಗೆ ಕೇಂದ್ರ ತೆರಿದರ ಈರು ಯಾನು ತೂತಿದಿಲ್ಲ ಪನ್ಪಿನ ಕೇಂದ್ರ ಮಗ ಎಂಚ? ವಿಕ್ರಮಾದಿತ್ಯರ್ ಬಂಡ ಏತು ಸತ್ಯವಂತೆ ನೀತಿವಂತೆ ಏತು ಪಾಪದಕಲೆ ಉಪಕಾರ ಆತಿನ ಜೂವವು ಜೂವಲೋಪ ಜೂವಪ್ಪ ಸ್ವರ್ಗಲೋಕ ಹೋಗ್ಬೋದು ದೇವೇಂದ್ರಡ ಎಂಚಿನ ಚರ್ಚೆ ಮಲ್ತದ್ದು ದೇವೇಂದ್ರೆ ಮುಪ್ಪತ್ತೆರಡು ಬೊಂಬೆಲ್ ಪಾತೇರ್ನ ಬೊಂಬೆಲ್ ಇತ್ತಿನ ಸಿಂಹಾಸನನು ಭೂಮಿ ಕಂದಿನ ಧೀಮಂತ ಶ್ರೀಮಂತ ವ್ಯಕ್ತಿ ಬೊಕ ಏರು ಪಾಪದಕಲ್ ನಿಲ್ಲಡ್ ಮದ್ಮೆ ಪುಂಡ ಅವಳು ಮದ್ಮೆದ ಖರ್ಚಿ ಏರೇಗ್ ಬಂಜಿಗೆ ನುಪ್ಪುಜ್ಜ ನು ಮುಪ್ಪು ಮೇಯ್ತೂದು ಕುಂಟು ತರೆತೂದು ಎಣ್ಣೆ ಈತು ಗೊತ್ತಿನ ವ್ಯಕ್ತಿ ನಿಕ್ ಜನ ಪಗರ್ದುಂಡು ಜನ ಪಗರ್ದಿಜಿ ಮಾಮಣ್ಣ ಅವೇ ಪುಣ್ಯಾತ್ಮೆ ಉಜ್ಜನಾಪುರದ ಚಕ್ರವರ್ತಿ ವಿಕ್ರಮಾದಿತ್ಯರ್ ಪಂಡ ಇಂಬೇರೆ ಮಾಮಣ್ಣ ಇಂಬೇರೆ ಮಾಮಣ್ಣ ಓ they ಈರ್ನ ಧೈರ್ಯುಡು ಅರೆ ನಿಲ್ಲಡಲೆ ಎತ್ತೊಂದು ಬೈದೆ ಮಾಮಣ್ಣ ಒಂಜಿ ಉಪಕಾರ ಮಲ್ಪೋಡು ಈರು ದಾಲ ಹೆಚ್ಚಿಗೆ ಕೊರಡ್ಚಿ ಎಂಕೊಂಜಿ ಪುಂಡಿ ನುಪ್ಪು ಕೊರಿಯರ್ನ ಐನೇ ಆರೆ ಕೊರ್ದು ಅಂತ ತೇಲಿನ ಪರ್ದು ಜೀವನ ಮಲ್ಪೆ ಆರೆ ನಮ್ಮ ಇಲ್ಲಲ್ಲಿ ದೀವನೋಡು ಮಾಮಣ್ಣ ಆರೆ ನಮ್ಮ ಇಲ್ಲಲ್ಲಿ ಓರಿತು ನೋಡು ಅಂಚ ಆಪುಜಿ ಮಗ ತಾಯಿ. ನಿನ್ನ ಊರುಡು ವಿಕ್ರಮಾದಿತ್ಯರು ದನಿಕುಲು ಅಂದು. ಎನ್ನ ಊರುಡು ಚಂದ್ರಸೇನ ಅರಸರು ದನಿಕುಲು ಅಂದು. ಅಂಚ ದನಿಕುಲು ಆರು ಎಂಕಲ್ನ ದನಿಕುಲು ಸುಗ್ರೀವಾಜ್ಞೆ ಮಲ್ದೇರು ದಾನಿಂದು. ಉಪ್ಪು ನೀರು ಕೊರ್ಲಿ ಇಲ್ಲಡಿಲೆ ತುಂಬಾರೆ ಬಳ್ಳಿ ನಿಂತೇರು ಅಂದಿತ್ತೆ. ಅಂಚ ಅದು ಉಪ್ಪುನಾಗ ಯಾನ್ ಬನ್ನಟ್ಟ ದನಿಕುಳ್ಳ ಕೇನುವೆ ಆ ಉಂಡು ಬಂಡೆಟ ತಾಂಕಗ ಅವು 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 ಅಂಚೆನೆ ಈ ದಂಟೆ ಒರಿ ಅಂಚೆ ಬರ್ಪೆ ಪತ್ತೊಲ್ಲಿ. ಅತ್ತಿ ಯಾನು ಪೋನಗ ದನಿಕುಲು ಮಸನೊಡುಗುಲು ಅಂತೇರಿ ಸಿಂಹಾಸನ ಕುಲ್ದೆ ದಾನಿ ಬತ್ತ ರಾಮ ಕೇಂಡರ್ ದಾಲಜೀರ್ ಕೈಕಾರ್ ಕಾಡ್ ಬಂದ ನರಮಣಿ ನಿಲ್ಲೆಡೆ ಕೊಣ ತಾಂಗುವೆ ಬಂಡ ಬಲಿರೆ ನೀನು ಭಾಗ್ಯವಂತ ಓ ಗಾಣಿಗ ರೋಣೆ ನಿನ್ನ ಭಕ್ತಿಗೆ ಎಣ್ಣೆ ಇಲ್ಲ ಅಂದು ಬಂಡೇರು ಅತ್ತ ಗಾಣಿಗ ರೋಣೆ ಬಂಡ ಗಾಣಿಗ ರವಣೆ ಏನಾನು ಈ ನರಮಾಣಿ ಹತ್ತು ಬಂಡೇರು ಅಂಚೆ ರಕ್ಕಸೆ ಈರ್ಲ ಇರ್ನ ಕುಟುಂಬದ ಕುಲ್ಲ ಈರ್ಲ ಇನ್ನಿಕಲೆ ಎಡ್ಡಂಚಿನ ಉಲ ಬರ್ಪುಜಿ ಮಾರ ಅಂದ್ ದೇವರ್ ಲೆಕ್ಕ ಅಂಚಿನೆ ಅಂಚೆ ಅದು ಉಪ್ಪನಾಗ ಅಲೆ ಪೇರು ಕೊಜಪು ಕೊರ್ರು ಬೊರ್ಲುಡು ತಾಂಕಲ ನಿಕ್ ಎಂಚಿನ ಬೋಡು ಬೂಡುಡ್ದು ಬತ್ತುಕೊಂಡ ರಡ್ಡು ಕಬಲ್ತು ಬೆತ್ತ ಅರಿತ ಮುಡಿ ಅರಬೊಳಂತದ ಮುಡಿ ಹೊರ ಕೊರಿಯರಿ ದುಣ್ಣದೇನು ಬುಡ್ದು ಬೈದೆ ನಡಪುಡೇನು ದೇರಂ ಬೈದೆ ದೇವೇರು ಕೊರ್ನಗ ಕುಟುದು ಕುಟುದು ಕೊರ್ಪೇರು ಬಂಡ್ಪಿನೇಕ್ ಎನ್ನನ್ ತೂದು ಮಾದ ಪೋಡು ರಡ್ಡು ಪೆತ್ತೊಲೆನ್ ದೇರಂ ಬೈದಿನಿ ಭಾಗವತಾರೆ ಇಲ್ಲ ಜಾಲ್ಡು ನಲ್ಪ ಪೆತ್ತೊಲು ಅವು ಏರೇರು ಬುರ್ದಿ ಅದಿನ ಆಯ್ತ ಬಿರಿಯಾನಿ ಬೈದೀನಿ ದೇವೇರು ಕೊಡ್ತೀನ ಅಂಚೆ ಅದು ಉಪ್ಪುನಾಗ ಎನ್ನ ಮರ್ಮಲ್ಡೆ ಈ ಸಾಹೇಬ ನೋಡು ಮಗ ಓ ಮಾಮಣ್ಣ ತಾಂಕಗಂದ್ ಬಂಡೇರಿಯ ಪಂಡೀರ ಅಂದ ಅಂದ ಮಾಮಣ್ಣ ಅಂದ ಮಾಮಣ್ಣ ಓ ಈರು ನರಮಾನಿ ಅತ್ತು ಅತ್ತಿ ಯಾನು ಭೂತ ಅತ್ತು ಈರು ದೇವೇರಿ ಮಾಮಣ್ಣ ಓ ಈರ್ನ ಕಾರು ಕಾರು ಅವಲ್ದೀತೆ ಮಗ ಒಲ್ಲ ತಾರದ ಮಡಲ್ ಮೀನು ಊರ್ನಂದು ಈರ್ ಮುಲ್ಲರು ಬೊಕ ಏರ್ನ ಕಾರ್ಗೆ ಈರ್ನ ಬೊಕ ಮೂಲ ಅತ್ತವು ಅತ್ತ ಅವೇ ಅವೇ ಕಾರ್ ಮೂಲ ಈರ್ನ ಕಾರ್ನು ಈರ್ನ ಪುನೀತ ಕಾರ್ನು ಒಂಚೂರು ಪತ್ತು ನಾನು ಪುನೀತನೇ ವೈದಿನಿ ಒಕ ಇಡೆ ಅತ್ತು ಪುನಿ ಪುನೀತ ಮಂಡೆ ಎಡ್ಡೆ ಪಾವನವಾಯಿನ ಕಾರ್ನು ಪತ್ತು ಎಂದಿ ಮಾಮಣ್ಣ ಎಂಕೆ ಸಮಾಧಾನ ಅಂಡಿ ಅಂಡ ಆರಿಗೆ ಕೇನ್ ಲೆಕ್ಕ ಕಳುವೆ ಕಳುವೆ ಎಂದು ಪಂತಾರೆ ಪೇರ್ದ ಲೆಕ್ಕಂತಿನ ಆರ್ನ ಮನಸ್ಸಿಗೆ ಎತ್ತು ಬೇನಾತನ ಮಾಮಣ್ಣ ಒಂಜಿ ಉಪಕಾರ ಮಲ್ಪೋಡು ಆರೆಡೆ ಒಂಜಿ ಕ್ಷಮೆ ಕೇನೋಡು ಮಾಮಣ್ಣ ಇರು ಓ ಈ ಎಡ್ಡೆ ತೇರಿದಿನಾಳು ಮಸ್ತು ಕಲ್ದಿನಾಳು ಮಲ್ಲ ಜಾಗದ ಒಂಜಿ ಪೊಣ್ಣಿ ಉಜ್ಜಯಿಂದ ಪೊಣ್ಣು ಬಂಡ ತಾಮಣ್ಣದಲತ್ತವು ಅಂದಪ್ಪ ಅಂಚೆ ಅದು ಎಂಕಲ್ನ ಈ ತಾಮಲಿದ್ದಾಗ ಅವಳ ಗಾಣಿಗರ್ನ ಈ ಕೊಟ್ಟೆ ಬರ್ಪಿನ ಮಂಡ ಅವು ಎಂಕಲ್ನ ಪುಣ್ಯವು ಅಂದು ಅಂಚೆ ಅದು ಈ ಬೈದ ತೆರಿದಿನಾಳು ತಮ್ಮಲೆ ಬರವಾದ ಯಾನ ಆರ್ಡ ಪಾತೆರ್ನ ಜನಲತ್ತು ಯಾನ್ ಯಾನ್ ದಾಲ ಕಾಲ್ಪಂದಿನೇ ಮಗ ಐಕಿ ಈ ತೆರಿದಿನಾಳು ಈಕೆ ಏನ್ಲ ಅಂತ ಸಮೆ ಮಾಮಣ್ಣ ಈ ರುಪ್ಪುನಗ ಯಾನಕ್ಕೆ ಸರಿಯಾಪಣೆ ಮಾಮಣ್ಣ ಅవి ಎಂಚಾಪುಣು ಗೊತ್ತುಂಡೆ ಎಂಚ ಜಾಲಡು ದಂಟದ ಬೂರ್ನಾಂಡ ಅಡ್ಪಿಲಿಡು ಲಕ್ಕೇರಾಪುಂಡೆ ಜಾಲ್ಡೇ ಲಕ್ಕೋಡು ಎರ್ಮೆಗೆ ಜ್ವರ ಬತ್ತುಂಡ ಎರುಕು ಬರೆ ಒಯ್ತುಂಡ ಗುಣಾಪುಣೆ ಮಾಮಣ್ಣ ಎರು ನಿಗಂಟು ಸೈಪುಂಡು ಇರೇಗ ಬಡಾನಗ ಯಾನು ಉಲಾಯ್ಬೋದು ಬಂಜಾರ ಒಣಸು ಮಲ್ತುಂಡ ಈರ್ನ ಬಡವು ತೆಕ್ಕೊಂಡೆ ಭಾಗವತರ ಒಂದು ದಿವ್ಸಲೆ ಮುಂಚೆ ಚೂಟಿ ಉಂಡು ಈ ಹಾಲ್ ಬಾಣ್ಪಿನಿ ಈರು ಕರ್ಮ ಮಲ್ದಾರ ಈರೇಕೆ ನೋಡುಂದು ಅನ್ಪಿನಿ ಮಗ ಈ ಒಂಜಿ ಕೆಲಸ ಮಲ್ಪಲ ದಾದ ಮಲ್ಪೋಡು ಉರ್ಪೆಲ್ಲರ್ತ ಗಂಜಿ ಮಲ್ಪು ಕೊಡಕೆಂದ ಚಟ್ನಿ ಮಲ್ಪು ದನಿಕುಲೇನಿ ಅಲ್ಲೇ ತಾರ್ಪೆ ಸರಿ ಮಾಮಣ್ಣ ಅಂಚನೆ ಸಮಯಕ್ಕೆ ಸ್ವಾಮಿ ದನಿಕುಲ ಎನ್ನ ಮರ್ಮಲ್ನ ಬಾಕಿಯೋಡು ಇಲ್ಲಡೆ ಬತ್ತಾರು ಬತ್ತಿನ ತೂದಿರೇನು ಕಲ್ವೆ ಕಲ್ವೆ ಎಂದು ಬಂದು ನೇರಿ ಅಣ್ಣನ ಕೇಂದಲ ಕೇನಂದ ಲೆಕ್ಕ ಮಂದಿರ ಶಕ್ತಿ ಇರು ಎಂಗಲ ಪಾಪದ ಸಂಸಾರ ಎಂಗಲೆ ಒಂಜಿ ತೇರಿಂದ ವರ್ಬ ತೇರಿ ಅಂದಪೋ ಇರು ಇನಕುಲ್ಲ ಮಾಯಗಾರೆ ಜುವಗು ಜುವಪ್ಪ ಸ್ವರ್ಗವು ಬತ್ತಿನಾರು ಅಂಚಾದು ಎಂಗಲ್ನ ಪಾಪದ ಕುಟುಂಬದ ಒಂದು ಸದಸ್ಯ ಅದು ಪೊಯ್ನಾಯ್ಟ ಬತ್ತಿನಾಯ್ಟ ಎಂಗಲಿಗೆ ತತ್ತಂಡ ತಮ್ಮಲ್ಲಾದ ಬುದ್ಧಿ ಬಂದು ಎಂಗಲ್ನ ಕುಟುಂಬ ನೀರು ಅತ್ತಿ ರೋಹಿತ ಈರೆಂಜಿನ ಬೊಟ್ಟರಜ್ಜಿಂದ ಬೊಟ್ಟುನ ಮೂಲೆಂಜಿನ ಭೂತ ದರ್ಶನ ಮಾರ್ರೆ ಸಮಯಕ್ಕೆ ಏನು ಈರು ಮೈಸಾಸುರಾಗಿ ಪ್ರವೇಶ ಬರ್ಪಾರೆ ರಾಮಣ್ಣ ಗಾಣಿಗ ಸಮಯ ಕೊರೋಡು ಈ ಎನ್ನ ಸ್ನೇಹಿತೆ ಕೇಳಯ್ಯ ಸ್ನೇಹಿತನೇ ಅಳಕೂಡದಿರು ಜನಕನಿಗೆ ಕಲೆ ಕುಂತಿ ವಿಕ್ರಮನು ಇಲ್ಲಿ ಎಂದು ಧರ್ಮ ಬೇಕು ಕರ್ಮ ಹರಿಯುವವರೆಗೆ ನನಗಿನ್ನು ಅತ್ತರು ನೀವು. ರಾಮಣ್ಣ ಗಾಣಿಗ ತನಿಕುಲ ಈ ಎನ್ನ ಜಾತಿದಾಯತ್ತೆ ಕುಟುಂಬದಾಯತ್ತೆ ಆಂಡ ಎಂಕಿ ಆಶ್ರಯನು ಕೊರಿಯ ಒಂದು ಗಾಣದ ಕೊಟ್ಟಿಯ ಅಂದು ಒಂಜಿ ಕಾಲ ಇತ್ತುಂಡು ಶನಿದೇವರ್ನ ಬಗ್ಗೆ ಪಂಡಿತೇರು ಪನ್ನಾಗ ಶನಿದೇವೇರಿ ಅರ್ನ ಕುಲ ಗಾಣದಾಯಕ ಒಪ್ಪುಡು ಪಂಡಿನ ಪಾತೆರ ಆ ಪಂಡಿತರ ಅಪಗ ಪಂಡಿನ ಪಾತೆರ ಎಂಕ ಅರ್ಥ ಆತಿಜಿ ಇತ್ತೆ ಅರ್ಥ ಒಂದುಂಡು ಆ ಶನಿದೇವರ್ನ ಇಲ್ಲಡೆ ಯಾನುಲ್ಲೆ ಪನ್ಪಿನ ನಂಬುಳಿಗೆ ಶನಿದೇವರೇ ಮೂಲುಲ್ಲೇರೇ ಪನ್ಪಿನ ನಂಬುಳಿಗೆಡೆ ಯಾನುಲ್ಲೆ ಅಂತಂತ ಶನಿದೇವರ ಬಂಡ ಗಾಣದ ಕೊಟ್ಟೆ ಬಂಡ ಶನಿದೇವರ್ನ ವಾಸಸ್ಥಾನ ಅಂದ್ಲ ಬಣೋಲಿ ವಾ ನಮ್ನೆಡು ಶನಿದೇವೆರು ಒಂಜಿ ನರಮಾನ್ಯನ ಪುಂಟುದು ಆಯನ ಎಡ್ಡೆನು ಎಡ್ಡೆಪ್ಪುನು ಮಾತ್ರ ದೆಪ್ಪುವೇರ ಕೊಜಂಟಿನ ಬಜಿಕ್ ದೀಪೇರ ಅಂಚನೆ ನರಮಾನಿನ ತಿದ್ದುನ ದೇವೆರಾರ್ ಈ ಗಾಣದ ಕೊಟ್ಟೆಡು ಯಾನು ಬೈದೆ. ಎಂಕಿ ಆಶ್ರಯ ಕೊರಿಯ ಅಂಡ ಒಂಜಿ ಪಾತೆರ ದಾದೆ ಚಕ್ರವರ್ತಿ ವಿಕ್ರಮಾದಿತ್ಯರೇ ವಿಭಾಕರೇ ಪನ್ಪಿನ ಪುದರುಡುಲ್ಲೇರು ಪನ್ಪಿನ ಸತ್ಯನ ಈ ಇಲ್ಲದ ಕುಲತ್ತಂದೆ ಊರಿಯ ಕುಲು ತೆರಿಯರೆ ಬಲ್ಲಿ ಹೌದಾ ನಿಕುಲ ಈ ಪಾತೆರ ಕೊರ್ಪತ್ತ ಅಂದ ಅಂದ ಕಾಲ ಬನ್ನಗ ಯಾನೇ ತೆರಿಪಾವೆ ಆವ್ ರಾಮಣ್ಣ ಓ ಎಂಕೊಂಜಿ ಬೇಲೆ ಬೋಡತ್ತ ಕೈಕಾರಿ ಜಿಡ್ಲೆ ಇಂಕ ಬೇಲೆ ಕೊರಡು ಉಂಡಿನೇಕು ಉಪ್ಪುದಾ ತಾಂಡಲ ಋಣ ಸಂದಾವೆ ಅಂದ್ ಪಾಣ ಒಂದುಲ್ಲಾರು ವಾ ಬೇಲೆ ಲಾವು ವಾ ಬೇಲೆ ವಾ ಬೇಲೆ ಲಾವು ಅಂಚೆನ ರಡ್ಡು ತಾರ ಇದೆ ತೆಪ್ಪು ಕಾಲಿಯಲ್ಲಿ ಓ ಕಲೆ ಒಲಿ ಅಂದ ಅಂದ ತೆಪ್ಪು ಕಲೆ ಒಲಿ ಹಾ ಕೈಯಿಜ್ಜಿ ಹಾ. ಮಲ್ಲೆಜ್ಜಿ ಕೂಲಿ ಉಂಡು ಕೂಲಿ ಜನ ಮೂಲೆಂಚಿನ ಗುಳಿಗಲ್ಲ ಕೋಲ ಉಂಡ ಅತ್ತ ಈ ಅವೇನು ಊಂದು ದಿಯರೆ ಮಾತ್ರ ಈ ಮುಂದೆ ಬರ್ತಾರೆ ಪಾಸಾಡಿ ಜನ ಬೋಡಿಗೆ ಬೇಲೆ ಎಂಚಿನ ಎತ್ತ ಎಂಕ್ ಬೇತೆ ವಾ ಬೇಲೆ ಲಾವು ಬೇತೆ ಎಂಚಿನ ರಡ್ಡು ಕೊಟ್ಟ ನೀರು ಕೊಟ್ಟರೆ ಬಣ್ಣಗ ನೀರು ಒಯ್ಪೊಲಿ ಆಂಡ ಗೋಲ್ದಡೆ ಮುಟ್ಟ ಈ ಏನನ್ ತುಂಬ ಒಂದು ಕೊನ ಓಡು ಕೊಡ ಬಂದ ನಾಲಿಗೆ ಬಲ್ಲು ಪಾಡೋಡ್ಲೆ ಆನೆ ಅಂದ್ ಓಯ್ ಪೋಡ್ಲೆ ಆನೆ ಬೊಕ್ಕ ಯಾನ್ ಪೊರೆಲ್ ಒಂದು ಪೊರೆಲ್ ನಿಂಚಿ ಬರ್ಪೆ ಪುರಲ್ ಬಣ್ಣಾಗ ಮೂಲು ಕೊಡಪಣ್ಣ ಜ್ಞಾಪೆ ಅದು ನೀರು ಪೂರ ಬಿದ್ದೆ ಇವಾಗ ಅಂಚಿನ ವಾ ಬೇಲೆ ಲಾವು ಈ ರಂಚಣ್ಣ ನನ್ನ ನರಮಾನ್ಲೆಡ ಅಂತ ಪಾತಿರ್ನ ಕಮ್ಮಿ ಮಲ್ಪೋಡು ಹಾ ಈರ್ ನನ್ನ ಬೋರ್ಲೆಡ ಪಾತಿರೋಡು ಬೋರ್ಲೆಡ ನರಮಾನ್ಲೆಡ ಪಾತಿರ್ನ ಬಾರಿ ಹೆಚ್ಚಾಂಡಿ ಈರ್ ಹಾ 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 ಅಂಚ ನನ್ನ ಬೋರ್ಲೆಡ ಪಾತಿರಡಿ ಇಂಚ ಗಾಣದ ಕೊಟ್ಟೆಡು ಪುಣು ಬೋರ್ಲತ್ತೆ ಅಂದ್. ಇದೊರ್ದು ಯಾನ್ ಗಾಣದೇರೊಂದಿತ್ತೆ ಆ. ಇನಿ ಇದೇ ಕೊಂಚ ಕೆಲಸ ಮಲ್ಪ ಆ. ಏಪಲ್ಲ ಪಿದಾಯ ಪೋಣಾಗ ಗಾಣದ ಜಿಡ್ಡದ ಮಿತ್ತು ಪೊಯ್ಯದ ಗೋಣಿಂದ ಇದು ದುನ್ನೊಗು ಒಂದಿತ್ತೆ ಆ. ಇತ್ತ ಪೊಯ್ಯದ ಗೋಣಿನ ತಿರ್ತು ಜಾರಾದ ದೆರ್ತದಿರನ್ಕುಲ ಮುಳ್ಳು ಕೈಯಳು ಎತ್ತುಗಳ ಹೊಡೆಯುತ್ತ ಚಂದನ ವಿಕ್ರಮರಾಜನಿರುತ್ತಿರೆ ಅಡಿಗಡಿಗೆ ಬಾಯಲ್ಲಿ ಎತ್ತುಗಳ ಬೆದರಿಸಿಕೊಂಡು ಹೈ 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 ಗಾಣದ ಜಿಡ್ಡೆಡು ಕುಲೊಂದೆ ದುನ್ನದ ಆ ಗೋಣಿನ ಜಾದು ಐತ ಪಗತೆಗೆ ದಿನೋಲ ಎನನ ದೀಪಿನಿ ಗಾಣದ ಚಕ್ರ ತಿರ್ಗೊಂದುಂಡು ಕಾಲಚಕ್ರಲ ತಿರ್ಗೊಂದೇ ಉಂಡು ಗಾಣದ ಕೊಟ್ಟೆಗೆ ಯಾನು ಬತ್ತದು 7 ವರ್ಷ ಕರೀದು ಪೋಂಡು ಬಯ್ಯದ ಪೊರ್ತು ಉಲ್ಲೇಸ ಉರ್ಕರೊಂದುಂಡು ಯೋಚನೆ ಮಲ್ತಿಂಡ ಒಂಜಿ ಕಾಲ ಇತ್ತಂಡೆ ಇಂದ್ರ ಸಭೆಕ್ ಎಂಕ್ ಲೆಪ್ಪು ಬತ್ತಂಡೆ ರಂಬೆ ಊರ್ವಶಿನ ಕೆಲ್ನ ನಲಿಕೆದ ಪಂತಗ್ ತೀರ್ಪು ಕೊರಡು ಒಂದು ಪಂಡೇರಿ ಅಪ್ಸರನ ಕೆಲ್ನ ನಲಿಕೆದ ಪಂತಡು ಅಕೇರಿಗೆ ಒರಿಯಿನಂಚಿನ ರಂಬೆ ಬೊಕ್ಕ ಊರ್ವಶಿ ಅಕಿಲೆಡ್ ಬಿಗಿನಕುಲು ಏರು ಪಂಪಿನ ತೀರ್ಪು ಕೊರಿಯರ ದೇವಲೋಕಡು ಏರ್ಲಾ ಇಜ್ಜಾಂದಿನ ಪೊರ್ತುಡು ಎನನ್ಲಿ ಪುಡಾಯೇರು ಇರುವೆರ್ನ ಕೈಟ್ ಮಲ್ಲಿಗೆದ ಚೆಂಡನು ಕೊಡ್ದು ನಲಿಪರೆ ಪಂಡೆ ರಂಬೆನ ಕೈತ ಚೆಂಡು ಜಾರುಂಡು ಊರ್ವಶಿಯೇ ಬಿಗಿನ ನರ್ತಕಿ ಪಂಪಿನ ತೀರ್ಪುನು ಕೊರಿಯೇ ತೀರ್ಪುನು ಮೆಚ್ಚಿನಂಚಿನ ಇಂದ್ರೆ ಎಂಕೊಂಜಿ ಉಡುಗೊರೆನು ಕೊರಿಯೇ ವಿಶ್ವಕರ್ಮ್ಯರು ನಿರ್ಮಾಣ ಮಲ್ತದೆ ಈಶ್ವರ ದೇವರಿಗೆ ಉಡುಗೊರೆಯಾದ ಕೊರ್ದು ಈಶ್ವರ ದೇವರೆಡ್ದು ಇಂದ್ರಗ ಬತ್ತಿನಂಚಿನ 32 ಸಜೀವ ಗೊಂಬೆಲು ಉಪ್ಪುನ ಧರ್ಮ ಸಿಂಹಾಸನ ಅವೆನೆಂಕ ಉಡುಗೊರೆಯಾದ ಕೊರಿಯೇ ಆ ಸಿಂಹಾಸನ ಯಾನ ಆಳ್ವಿಕೆ ಮಲ್ತೆ ಅವೇ ಪೊರ್ತುಡು ಅಗ್ನಿದೇವರು ಊರ್ವಶಿನ ಒಟ್ಟಿಗೆ ಎಂಕೊಂಜಿ ಅನುಗ್ರಹ ಮಲ್ತೀರಿ ದೀಪಕಮಾಲಾ ಪನ್ಪಿನ ರಾಗದ ಅನುಗ್ರಹ ದೀಪಕಮಾಲಾ ರಾಗಡು ಈತನೇಟ್ಟಯಾನ ಪದವಂತಿಜಿ ಉಲ್ಲೇಸ ಉರ್ಕರೊಂದುಂಡು ಆನಿ ಅಗ್ನಿದೇವರ ಅನುಗ್ರಹ ಮಲ್ತಿನ ದೀಪಕಮಾಲಾ ರಾಗಡು ಪದ ಪನ್ಪೆ ಪದ ಪನ್ಪೆ ಪದ ಪನ್ಪೆ ರಾಜ ವಿಕ್ರಮನಾಗ ದೀಪಕಮಾಲ ರಾಗವನು ಪಾಡಿ ರಾಜ ವಿಕ್ರಮನಾಗ ದೀಪಕಮಾಲ ರಾಗವ ಪಾಡಿ ನಗರ ಪ್ರಕಾಶ ಎಲ್ಲಿ ನೋಡಿದರಲ್ಲಿ ದೀಪ ಜ್ಯೋತಿ ಎಲ್ಲಿ ನೋಡಿದರಲ್ಲಿ ದೀಪ ಜ್ಯೋತಿ ಕಲಿರಾಜ ಕಾಯುವ ವಿಕ್ರಮಗೆಯಲ್ಲಿ ಸುಸ್ವರದ ರಾಗಕ್ಕೆ ಸುರಿಯುವುದ ಪ್ರಕಾಶ ಆವಾವ ಕಡೆ ರಾಗಕ್ಕೆ ಸುರಿಯುವುದ ಪ್ರಕಾಶ ಆವಾವ ಕಡೆ ನೋಡಿ ಹಚ್ಚಿರುವು ದೀಪ ರಾಜ ವಿಕ್ರಮನಾಗ ದೀಪಕ ಮಾಲಗ ರಾಜ ವಿಕ್ರಮನಾಥ ದೀಪಕ ಮಾಲ ರಾಘವನು ಪಾಡಿ ನಗರ ಪ್ರಕಾಶ ರಾಘವನು ಪಾಡಿ ನಗರ ಪ್ರಕಾಶ ಎಲ್ಲಿ ನೋಡಿದರಲ್ಲಿ ದೀಪ ಜ್ಯೋತಿ ಕಲಿರಾಜ ಕಾಯುವ ವಿಕ್ರಮಗಿಯಲ್ಲಿ ಕಲಿರಾಜ ಕಾಯುವ ವಿಕ್ರಮಗಿಯಲ್ಲಿ ಸುಸ್ವರದ ರಾಗಕ್ಕೆ ಸುರಿಯುವುದ ಪ್ರಕಾಶ ಭಾಗ ಕಡೆ ನೋಡು ಹಚ್ಚುವುದು ದೀಪ ಹಚ್ಚುವುದು ದೀಪ ಹಚ್ಚುವುದು ದೀಪ ದೀಪವು ನಿನ್ನದೇ ಗಾಳಿಯು ನಿನ್ನದೇ ಆರದಿರಲಿ ಬೆಳಕು ಕಡಲು ನಿನ್ನದೇ ಹಡಗು ನಿನ್ನದೇ ಮುಳುಗದಿರಲಿ ಬದುಕು ಮುಳುಗದಿರಲಿ ಬದುಕು ಒಂದು ಕಂಬದ ಮಾಡಿ ಮೇಲೆ ತಾನಿರೆ ಪದ್ಮಾವತಿಯೋ ತಾನು ದೀಪಗಳ ನೋಡಿ ಇದೇನು ಆಸರಿಯ ತಿರ್ತದಿಂದ ಪಿಜಿನಿಕೊನು ಮಿತ್ತದಿಂದ ಕಕ್ಕೆಕೊನು ಪಂಡದೆ ಬಾರಿ ಪೊರ್ಲುಡು ಸಾಂಕದ ಮಲ್ಲ ಮಲ್ತೆರೆ ಎನ್ನಪ್ಪಾಜಿ ಚಂದ್ರಸೇನರೇ ಆ ನಮೋಕ್ಯದ ಮಗಲೆಯಾನೆ ಪದ್ಮಾವತಿ ಪಂಡದೆ ಇಲ್ಲಿ ಪೋದು ಮಲ್ಲಯ್ಯನ ಚಿತ್ರ ವಿದ್ಯಾಭ್ಯಾಸ ಪಂಡು ಹೈಗುಲ ಮಟ್ಟ ಕಡಪುಡಿಯರೆ ಅಲ್ಪನೆ ಡೈಲಿ ವಿದ್ಯಾಭ್ಯಾಸ ಕಲ್ತದೆ ಅರಮನೆಗೆ ಬತ್ತನಾಲೆ ಪೊರ್ಲ ಗಂಟದ ಪೊಣ್ಣು ಮಗಲಿ ಯಾನಿಯೆ ಅಂಡ ಪೊರ್ಲು ಗೊಂಜಿ ಕೊಂದಿಯೆ ಎನ್ನ ನಾಲಿಡೊಂಜಿ ನೀಲ ಮಚ್ಚೆ ಎನ್ನ ಅಪ್ಪಾಜಿ ಏತೋ ಪಂಡಿತನ ಕಂತது ಮರ್ತು ಮಲ್ತೇರು ಏತು ಮರ್ತು ಮಲ್ತಂಡಲ್ಲ ಎನ್ನ ನಾಲಿದ ನೀಲಮಚ್ಚ ಮಾಚಿಜಪ್ಪ ಕಡೇಕ್ ಅರಮನೆತ ಜೋಯಿಷರು ತುಜಪ್ಪ ಇರಿಯೆ ಜೋಯಿಷರು ತೂದು ಬಣ್ಣಂಚಿನ ಪಾತಿರಂಚಿನ ನಿನ್ನ ಮಗಲ್ನ ನಾಲಿಡ್ತಿನ ನೀಲಮಚ್ಚೆ ಅವು ಅಂಚಿಂಚಿನ ನೀಲಮಚ್ಚೆ ಅತ್ತಿಗೆ ಕಾರಣಿಕದ ನೀಲಮಚ್ಚೆ ಈ ಕಲಿಗುಟ್ಲ ಒಂಜಿ ಮಾಚಿನಂಚಿನ ಪೊರ್ತು ಉಂಡುಗೆ ಒರಿ ರಾಜಕುಮಾರಿ ದೀಪಕಮಾಲ ಬಣ್ಪಿನ ರಾಗುನ ಪಾಡ್ದು ಪದ್ಯ ಬಂಡ ತನ್ನಷ್ಟಕ್ಕೆ ಮಾಚಿರು ಒಂದು ಪಂಡೇರಿ ಎನ್ನ ಅಪ್ಪಾಜಿ ಮಣ್ಪಂದೆ ಕುಲ್ಲುಜೇರೆ ಏತೋ ರಾಜಕುಮಾರ ಮತ್ತು ಅರಮನೆಗೆ ತರ್ಪಾದೆ ಪದ್ಯ ಪಂಡೇರಿ ಏರು ಏತು ಪದ್ಯ ಬಂಡಲ ಏನು ನಾಲಿದ ನೀಲಮಚ್ಚ ಮಾಚಿಜಪ್ಪ ಕಡೆಕ್ ಒಂಜಿ ಕಂಬದ ಮಿತ್ತು ಏಳು ಉಪ್ಪರಿ ಕಟ್ಟದು ಎನ್ನ ಅಪ್ಪಾಜಿ ಕೊಲಪ್ಪ ಬೋಡು ಬೋಡ್ತಿ ಅಂಚಿನ ತಕ್ಕಿನಕ್ಕಲು ಎನ್ನ ಚಾಕಿರಿಗೆ ಉಳ್ಳೇರು ದಿನ ನಿತ್ಯ ಲಕ್ಕಣೆ ಎನ್ನ ನಿತ್ಯ ಕರ್ಮಲೆ ಮತ ಕರ್ತದಿ ರಾತ್ರಿದ ಪೊರ್ತುಗು ಜೈದಿನಾಲೆ ನಡೀತ ಪೊರ್ತು ಪಕ್ಕ ಇಚ್ಚರಿಗೇನಪ್ಪ ಲಕ್ಕದ ತುಪ್ಪಿನಿ ರಾತ್ರಿ ಎತ್ತಿನ ಬಲ್ ಪಾತನೆ ದಾದನ ಒಂಜಿ ಸ್ವರಕೇನಂದುಂಡಪ್ಪ ಈ ಸ್ವರ ಎಂಚಿನ ಅಂದ ಆಲೋಚನೆ ಮಲ್ಪಡಗ ಎನ್ನ ಅಪ್ಪಾಜಿ ಆ ಪೊರ್ತುಡು ಜೋಯಿಷರ್ ಬಣ್ಣಂಚಿನ ಪಾತ್ಯರ ದೀಪಕ ಮಾಲದ ರಾಗದ ಪ್ರಭಾವದ ಹತ್ರ ರಾತ್ರಿ ಎತ್ತಿನ ಬಲ್ ಪಾತನ ಎನ್ನ ಮನಸ್ಸು ಬಂದ್ಪಡು ಈ ಪದ್ಯನು ಏರು ಪಣದುಲ್ಲೇರಿ ತೆರೆಯುಂಡ್ರೆ ಪೋಡಾದು ಎನ್ನ ಸಖಿಲಕ್ಲೇ ಕಡಪುಡಿಯೆ ನಾಡೊಂದು ಪೋಯಿರಪ್ಪ ಕಾಂಡದ ರಾಮಣ್ಣಿಲ್ಲಡೆ ಒರಿ ಪದ್ಯ ಪಣಂದು ಇತ್ತೆಗೆ ನೆತ್ತದ ಬಲ್ಲೆಯಿಂದ ಎನ್ನ ಪಂಡೆ ಅಂಡ ಸಖಿಲಕ್ಲು ಪಣ್ಣಂಚಿನ ಪಾತಿರೆ ಎಂಚಿನ ಎನ್ನ ಅಪ್ಪಾಜಿ ಶಿಕ್ಷೆ ಕೊಟ್ಟಿನಂಚಿನ ಕಲುವೆ ಗಾಯಗೆ ಆಯ್ಲೆ ಲೆತ್ತದ ಬತ್ತಿನ ಎಂಕಲೆ ತೊಂದರೆ ಉಂಡು ಒಂದು ಪಂಡೇರು ಸಖಿನಕ್ಕಲಿ ಧೈರ್ಯದ ಪಾತಿರ ಪಂಡೆ ಕಲ್ ನಿಕಲಿಗೆ ಆ ರೀತಿಯ ತೊಂದರೆ ಬರದಿಲ್ಲಕ್ಕ ಯಾಡತ್ತು ಓಣೆ ಲೆತ್ತದ ಬಲ್ಲೆ ಎಂದು ಪಂಡೆ ಅಂಡ ಸಖಿನಕ್ಕಲು ಪಣ್ಣಂಚಿನ ಪಾತಿರ ಎಂಚಿನ ಆಯ್ ಕೈಕರ್ ಇಚ್ಚಿಗೆ ಹರಿನ ಎಂಚಿಲೆ ತೊಂಬರಳು ಎಂದು ಪಂಡೇರು ಆಂಡ ಸಖ್ಯನ ಕೆಲ ಪಾತಿರ ಕೊರಿಯೆ ಯಾನ್ ಕುಲ್ಲು ನಂಚಿನ ಬಂಗಾರದ ದಂಡಿಗೆ ಕೊಡದು ಲೆತ್ತೊಂದು ಬಲೆ ಎಂದು ಪಂಡೆ ಎನ್ನ ಪಾತಿರಗೂ ಬೆಲೆ ಕೊಟ್ಟು ಸಖ್ಯನಕ್ಕಲು ಬಂಗಾರದ ದಂಡಿಗೆ ಕುಲಂದು ಅರಮನೆಕ್ಕಲು ಎತ್ತೊಂದು ಬೈದಿರುತ್ತ ಎನ್ನ ಎದುರುಡು ಉಳ್ಳಿರುತ್ತ ಸ್ವಾಮಿ ರಾಜಜ್ಞಾನುಡೀರಿ. ರಾಜಕುಮಾರಿ ನಡು ಇರ್ಲಿ ಗಾಣದ ಕೊಟ್ಟಡೆ ಪದಪನೊಂದಿತ್ತಿನ ಏನನೆ ಬಂಗಾರದ ದಂಡಿಗೆ ಕೊಡ್ದು ಏನನ್ ಲೆಪುಡಾಯ ಮಂಚೊಡು ಕುಲ್ಲಾದ ಅಂತೆ ಸ್ವಾಮಿ ಕಲ್ವೆ ವಿಭಾಕರೆ ಯಾನು ಪಂಡದು ತೆರಿದುಂಡು ನಿಕ್ಕು ತಾಯಲೆ ಪುಡಾಯ. ಸ್ವಾಮಿ ಎನ್ನ ಪಾತ್ಯರಿಗೂ ಬೆಲೆ ಕೊಡ್ತು ಎನ್ನ ಸಕ್ಕಿನೊಟ್ಟಿಗೂ ಬರ್ತಾರೆ ಎಂಕ್ ಮಸ್ತ್ ಸಂತೋಷ ಅಂಡೆ ಈರ್ನ ದೀಪಕ ಮಾಲ ಪಂಪಿನ ರಾಗನು ಯಾನ್ ರಾತ್ರಿದ ಪುಟ್ಟು ಕೇನತಿನ ಆಂಡ ಈರೇ ಪಣ್ಪುಣವು ಪಂಡದ ಎನ್ ಕಣ್ಣಾರೆ ತೂತಿನೇ ಇಚ್ಚಿ. ಸ್ವಾಮಿ ಎನ್ನ ಮನಸ್ಸದ ಒಂಜಿ ಆಶೆನ ನಡುಪಾದ ಕೊರ್ಪರೆ ಎನ್ನ ಎದುರುಡು ಆ ಪದ್ಯನು ಕುಡರ ಪಂಡದೆ ಎನ್ನ ಮನಸ್ಸನ್ನು ಸಂತೋಷ ಮಂತೆ ಕೊರ್ಪರೆ ಪಂಡದೆ ಈಡ ಕೈ ಮುಗ್ಗಿ ನಟ್ಟದಿಲ್ಲ ಸ್ವಾಮಿ. ದೀಪಕಮಾಲ ರಾಗಡು ಪದಪಂಡಿನ ದೌರ್ಭಾಗ್ಯವಂತೆ ಯಾನಂದು ನಿನ್ನೆದುರು ಯಾನು ತೆರಿಪಾಯೆ ಅಂದೆ ಆಂಡಲ ಸಂಗೀತದ ಮಿತ್ತಿತ್ತಿನ ನಿನ್ನ ಪ್ರೀತಿ ಅವು ಎಂಕಿ ಇಷ್ಟ ಆಂಡ್ ಆ ಪದಟು ಯಾನು ಆ ರಾಗಡು ನನೊರ ಯಾನು ಪದ ಪನುಡತ್ತ ಅಂದು ಸ್ವಾಮಿ ಆ ಪದನ ಎಕಡಿಕೆಂದ ಐತ ಪರಿಣಾಮನ ಈ ತೂತ ಆಂಡ ಆ ಪದನ ಯಾನು ಪನುಡು ಆ ಪದಕೇನದು ನಲಿಪೊಡು ಪನ್ಪಿನ ಅಂಗಲಾಪು ನಿಕ್ಕಿತ್ತಂಡ ದೀಪಕಮಾಲ ರಾಗಗ್ ಶ್ರೀರಾಗನ ಸೇರಾದು ಪದ ಪನ್ಪೆ ಕೇನ್ ಆವು ಸ್ವಾಮಿ. ದೀಪ ಬೋಲೆ ಸ್ಥಿತೋ ಬ್ರಹ್ಮ ದೀಪ ಮಧ್ಯೆ ಜನಾರ್ದನ ದೀಪಾಗ್ರಿ ಶಂಕರ ಪ್ರೋಕ್ತ ಇತ್ಯೇತ ದೀಪ ದೇವತಾ ಉತ್ಸವ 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 ಇದು ಉತ್ಸವ ದೀಪ ಮಾಲಿಕೆಯ ಉತ್ಸವ ದೀಪ ಮಾಲಿಕೆಯ ಉತ್ಸವ ಉತ್ಸವ ಇದು ಉತ್ಸವ ಉತ್ಸವ ಇದು ಉತ್ಸವ ತಾಲಿ ತಂದಾನ ತಂದನಾನ ತಾಲಿ ತಂದಾನ ತಂದನಾನ ತಾಲಿ ತಂದಾನ ತಂದನಾನ ತಾಲಿ ತಂದಾನ ತಂದನಾನ ತಾಲಿ ತಂದನಾನ ತಾಲಿ ತಂದನಾನ ಉತ್ಸವ ಉತ್ಸವ ರಂಗಿನ ದೀಪದ ಉತ್ಸವ ರಂಗು ರಂಗಿನ ದೀಪದ ಉತ್ಸವ ದೀಪಕ ರಾಗದ ಚೆಲುವಿನ ಮಾಲೆ ದೀಪಕ ಮಾಲ ರಾಗದ ಉತ್ಸವ ಅಗ್ನಿ ದೇವರು ಹಸುರಗೆ ಬೀರುವ ಅಗ್ನಿ ದೇವರು ಹಸುರಗೆ ಬೀರುವ ಅಗ್ನಿ ನಾರಾಯಣ ಕುಡಿ ಕುಡಿ ನಾಚುವ ಉತ್ಸವ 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 ಇದು ಉತ್ಸವ ಉತ್ಸವ ಇದು ಉತ್ಸವ ತಾಳಿ ತಂದಾನ ತಾಳಿ ತಂದಾನ ತಂದನಾನ ತಾಳಿ ತಂದಾನ ತಂದನಾನ ತಾಳಿ ತಂದಾನ ತಂದನಾನ. ದೀಪಕಮಾಲ ರಾಗಡೆ ಯಾನು ಪದ ಪಂಡೆ ಆ ಪದತ ಪರಿಣಾಮ ಅಗ್ನಿದೇವರನ ಅನುಗ್ರಹ ನಿನೆದಾಂತೆ ಎಣ್ಣೆದಾಂತೆ ತೂದಾಂತೆ ಅರಮನೆದ ದೀಪಲು ತನ್ನಾತಿಗೆ ಅರ್ಲರೆ ಶುರುವ ಅರಮನೆ ಬೊಲ್ಪಾಂಡಿ ಬಾನ ಮಂಡಲದ ಜೊಂಕಿಲು ಜೊಂಕಿಲಾದ ದೀಪದ ಮಾಲೆಲು ಜತೊಂದು ಬತ್ತ ಊರಿಡೀ ಬೊಲ್ಪಾಂಡಿ ಊರಿಡೀ ಬೊಲ್ಪಾಂಡಿ ತೆಲ್ತೊಂದು ನಲ್ತೊಂದಿತ್ತಿನಂಚಿನ ರಾಜಕುಮಾರಿ ಪದ್ಮಾವತಿ ನಿದ್ರೆಗೆ ಜಾರ್ದಲ್ಲಿ ಇತ್ತ ಯೋಚನೆ ಮಲ್ತುಂಡ ಊರಿಡೀ ಬೊಲ್ಪುಂಡು ಎನ್ನ ಉಡಲು ಮಾತ್ರ ಕತ್ತಲಿಡೇ ಉಂಡತ್ತ ಯೋಚನೆ ಮಲ್ತುಂಡ ಶನಿದೇವರೇ ಎನ್ನಡೆಗೆ ಬತ್ತದ ಬಲುಭಾಷ ಪಾಡ್ದು ಪಿದಾಡ್ದು 7.5 ವರ್ಷದ ಅವಧಿ ಮುಗಿಯುವನ ದಿನ ಒಂದು ಎಲ್ಲದ ಯೋಚನೆ ಮಲ್ತುಂಡ ಎಲ್ಲದ ಯೋಚನೆ ಮಲ್ತಂಡ ಕೈಕಾರದ ಅಂತಿನ ಯಾನೆ ಪಟ್ಟದ ಮನೆಟ್ಟು ಕುಲ್ಲರೆ ಉಂಡಾ ಎನ್ನ ರಾಜ್ಯ ಎಂಕ್ ತಿಕ್ಕರೆ ಉಂಡಾ ಎನ್ನ ರಾಜ್ಯ ಎಂಕ್ ತಿಕ್ಕರೆ ಉಂಡಾ ಅಂದು ಯೋಚನೆ ಮಲ್ತಂಡ ಕೈಕಾರದ ಅಂತಿನ ಅಂಗವೈಕಲ್ಯತೆ ಇತ್ತಿನ ಪಟ್ಟದ ಮನೆಟ್ಟು ಕುಲ್ಲು ಯೋಗ್ಯತೆ ತತ್ತದು ಪೋಪುಂಡು ಏನನ್ನು ಚಕ್ರವರ್ತಿ ಬಣ್ಣದ ಎನ್ನ ಸಾಮಂತರು ಒಪ್ಪೆಯಿರಿ ಎನ್ನ ಕೈದಾರದ ಬೊಡೆದಿ ಪ್ರಭಾವತಿ ಏನನ್ನು ಈ ಸ್ಥಿತಿಟ್ಟು ವಾರೀತಿಟ್ಟು ಮಾನಾದಿಗೆ ಕೊರುವಲು ಎನ್ನ ಮಗೆ ಕಂಠೀರವನೇ ಯಾನು ಲೆತ್ತೆಡ ಆಯೆ ಮುಟ್ಟ ಬರುವೇನಾ ಎನ್ನ ಪ್ರಜಾವರ್ಗದ ಕುಲಿಂಕ ಗೌರವನು ಕೊರುವೆರಾ ಇಜ್ಜಿ ಯಾನೆನ್ನ ಪಟ್ಟದ ಮನೆಟ್ಟು ಕುಲ್ಲುದು ಎಡ್ಡೆ ರೀತಿಡು ಧರ್ಮವಂತೆಯಾದ ರಾಜ್ಯಭಾರ ಮಲ್ಪಡು ಪನ್ಪಿನ ಕನನ ಕಟ್ಟೊಂದಿತ್ತೆ ಕೈಕಾರು ಕಳೆಯೊಂದೇ ಎನ್ನ ರಾಜ್ಯ ಎಂಕ್ ತಿಕ್ಕಂದು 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 ಇಜ್ಜಿ ಯಾನಂಚ ಯೋಚನೆ ಮಲ್ಪರೆ ಬಲ್ಲಿ ಯಾನ ಪನ್ಪಿನೇನು ಬುಡೋಡು ಎನ್ನವೂ ಪನ್ಪಿನೇನು ಸುಡೋಡು ಏನನು ಈ ಸ್ಥಿತಿಗೆ ಕೊನ ಬೈದಿನಾರು ಶನಿದೇವೇರು ನೀರಿಡಾಂಡಲ ಪಾಡ್ಲೆ ಪೇರಿಡಾಂಡಲ ಪಾಡ್ಲೆ ಪಟ್ಟದು ಆ ಶನಿದೇವರನೇ ಯಾನಿಗೇನ ಮಲ್ಪುವೆ ಎನ್ನ ಉಡಲ ಗುಂಡಡು ಆ ಶನಿದೇವರನ ದೀಪೆ ಓ ಶನಿದೇವಾ ಜಯ ಜಯ ಶನಿರಾಯ ಶನಿ ಪರಮಾತ್ಮ ಎಲ್ಲಯ ಕಷ್ಟವ ಪರಿಹರಿಸಿಯ ಶನಿರಾಯ ದೀನನ ಆರ್ತ ಕೇಳಿಯ ಶನಿರಾಯ ಶನಿರಾಯ ಶನಿದೇವ ಈರೇ ಗತಿ ಈರೇ ಮತಿ ಸೂರ್ಯಪುತ್ರ ಛಾಯಾನಂದನ ಯಮಾಗ್ರಜ ಶನಿದೇವ ಶನಿ ಪರಮಾತ್ಮ ಶನೀಶ್ವರ ಶನಿದೇವ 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 ಅಲ್ಲಿಗೆ 90 ತಿಂಗಳಾಗಲು ಕೇಳು ಅಲಿರಾಜನ ಸ್ತುತಿ ಮಾಡೆ ವಿಕ್ರಮ ಶನಿದೇವಾ ವಿಕ್ರಮ 7 ವರ್ಷದ್ದು ತುಂಬ ಪನ್ನಂಚಿನ ಬಲು ಭಾಷೆ ಅವನಂದು ಬಲ್ತದೇನಿ ಪದ್ಮಾವತಿನ ಈ ಒಂಟಿ ಕಂಬದ ಅರಮನೆಟ್ಟು ಗಾಣದ ಕೊಟ್ಟಿಯರ್ದು ನಿನ್ನನು ವೈತೊಂದು ಬತ್ತದು ಮೂಲ ಕುಲ್ಲಾಯಿನಂಚಿತ್ತನ ಈ ಪರಿಸ್ಥಿತಿಡು ಆನಿಕೆನ್ನ ಪಾತೆರನೆ ನೆಂಪುದು ಇದಕ್ಕೇನೊಂದುಲ್ಲೆ ಏರಿ ಗರ್ವವರಿದು ನಾವನ್ಪಿನಂಚಿತ್ತನ ಪಾತೆರ ಏನೋ ರಾಜ ನಿನಗೆ ಇಷ್ಟೊಂದು ಗರ್ವವೇ ಎಂದು ಪಂಡದು ಬಲುಭಾಷೆ ಪಂಡು ನಂಚಿತ್ತನ ಯಾನು ನಿನ್ನವಾಯಿನ ಕೈಕಾರು ಕಡಪಾಯಿನ ಸ್ಥಿತಿಟ್ಟು ಪಿರವರ ಪಿರವರ ಕೇಳೊಂದುಲ್ಲೆ ಬಾಲ ವಿಕ್ರಮ ಏರಿ ಗರ್ವ ಒರಿದುಡ ಹರಿದುಡ ಬಲ್ಲ ವಿಕ್ರಮ ಬಲ್ಲ ಶನಿದೇವ ಓ 7.5 ವರ್ಷದ ದುಂಬು ಉಜ್ಜಯಿನಿದ ರಾಜಸಭೆಟ್ಟು ಶನಿನಿಂದೆ ಮಲ್ತಿನ ಪೊರ್ತು ಬಾಣ ಮಂಡಲಡಿತ್ತಿನ ಈರು ಭೂಮಂಡಲಡಾದ ದತ್ತ ಉಂಗುಟನ ಊರುದು ಎನ್ನ ಸಭಾಸ್ಥಾನನ ಪ್ರವೇಶ ಮಲ್ತರು ದೇವರೇ ಆ ಪುರ್ತುಡು ಎತ್ತರದ ಸಿಂಗದ ನಡು ಕುಲ್ದಿನ ಯಾನು ಪೋಡಿದು ಕುಂಬರೊಂದು ಇರ್ನ ಪಾದ ಮೂಲಗೆ ಬತ್ತದಿತ್ತೆ ಭಯೊಟ್ಟು ಇರೇಗಿ ನಮಸ್ಕಾರ ಅಂದು ಪಂಡದಿತ್ತೆ ದೇವರೇ ಆನಿಲೆಪ್ಪಂದನೇ ಬೈದರು ಇನಿಕಾನಗ ರಾತ್ರದ ಒಂಜಿ ಜಾಮ ಇರನೆ ಯಾನು ಸುಗಿತೆ ಎನ್ನ ಸುಗಿಪ್ಪುಗು ಫಲಪಕ್ಕಾರ ತಿಕ್ಕಂಡು ಸುದ್ರೂಪುಡು ತೋಜಂದುಲ್ಲರು ದೇವರೇ ಇದನ್ನು ತೂಯಿ ಸಾತಿಗೆ ಪಾರ್ದು ಬತ್ತದ ಅರಂಟದಿರಿನ ಕಾರು ಪತ್ತೊಡು ಪನ್ಪಿನ ಅಂಗಲಾಪು ಎಂಕಿತ್ತಿಂದಲ ನಡಪರೆ ಕಾರಿಜ್ಜಿ ದೇವರೇ ಹಿಂದೆ ಮಂಚೊಡು ಕುಲೊಂದೆ ಕೈ ಮುಗಿಯರೆ ದೇವರೇ ಕೈಕಾರದ ಅಂತಿನ ಯಾನು ಹಿಂದೆ ಮಂಚರ್ದು ಪೊರೆಲ್ ಪೊರೆಲೊಂದು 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 ಬೈದೆ ಎನ್ನ ಮಂಡೆ ನೀರ್ನ ಪಾದಕ್ಕೆ ತಾಗಾದೆ ಮಡಸ್ಥಾನ ಪಾಡೊಂದುಲ್ಲೆ ಶರಣು ದೇವ ವಿಕ್ರಮ ಮಿತ್ತ ವಂಚರ್ದು ತಿರ್ತ ಪೊರೆಲದ ಬೋರಿಯ ಏಮದ ಲೆಕ್ಕ ಮಡಸ್ಥಾನ ಪಾಡಿಯ ಎನ್ನ ಕಾರದ ಮೊದಲಿಗೆ ಬತ್ತದ ಕಡೆ ಕಣ್ಣಡು ಕೊಡಿ ದುಃಖ ಬುಡ್ದು ಕಣನೀರದ ಅಭಿಷೇಕ ಮಲ್ತ ಒಂಜಿ ಪೊರ್ತುಡು ಎನ್ನ ಕಾರದಡಿಕ್ ಬತ್ತು ಬೂರ್ನಾಯ ಯಾನು ಪ್ರತ್ಯಕ್ಷಡು ಬಲಭಾಷ ಬನ್ನಂಚಿತ್ತನ ಪೊರ್ತು ಆನಿದ ದಿನ ಎನ್ನ ಕಾರ ಮೊದಲಿಗೆ ಬನ್ನಗ ನಿನನು ದಪ್ತ ಕಾರಣ ದಂಕುದು ಚೆಲ್ಲು ನಾಯಯಾನು ಇನಿ ದಾನೆ ಮಲ್ಪೆ ಗೊತ್ತುಂಡ ವಿಕ್ರಮ ಅಂಚ ಮಲ್ಪುಜಿ ತುಂಡಾಯಿನ ನಿನ್ನ ರಡ್ಡು ಕೈತ ರೆಟ್ಟೆಡು ಮಿತ್ತು ಕುಲ್ಲಾದೆ ಎನ್ನ ಮದಿಪು ದಾನೆ ಗೊತ್ತುಂಡ ವಿಕ್ರಮ ಧನ್ಯ ವಿಕ್ರಮ ಧನ್ಯ ಧನ್ಯನು ನೀನಯ್ಯ ವಿಕ್ರಮ ರಾಜ ಧನ್ಯನು ನೀನಯ್ಯ ನಿಲ್ಲದ ಪರಾಕ್ರಮಿ ಯಾರು ಇಲ್ಲೆಂದ ಪ್ರತ್ಯಕ್ಷವಾದರು ಬೇಡುವರಗಳ ಕೊಡುವಿರಿ ತಿಳಿದು ಧನ್ಯನು ನೀನಯ್ಯ ಶನಿರಾಜ ಧನ್ಯನು ನೀನಯ್ಯ ಧನ್ಯನು ವಿಕ್ರಮ ನಿನ್ನನ್ನು ಧನ್ಯ ಎಂದು ಪನಡು ನಾಡ ಬಲವಾಯಿನ ಕಾರಣ ಉಂಡು ವಿಕ್ರಮ ನಿನ್ನನ್ನು ಪರಾಕ್ರಮಿ ಎಂದು ಯಾನು ಒತ್ತೊಂಡೆ ರೆಟ್ಟೆಡು ಬಲ ಇತ್ತಿನಾಯೆ ಪರಾಕ್ರಮಿ ಅತ್ತು ಪಣವುದ ಬಲ ಇತ್ತಿನಾಯೆ ನಿಜವಾಯಿನ ವಿಕ್ರಮಿ ಅತ್ತು ಜೀವನುಡು ಅಯನಾಯ ಗೆಲ್ತಿನಾಯೆ ನಿಜವಾಯಿನಂಚಿತ್ತನ ಪರಾಕ್ರಮಿ ಆನಿದ ದಿನ ನಿಕ್ಕಿ ಯಾನು ಬಲವಾಶೆ ಪನ್ನಗ ಕ್ಷಮಕೆ ಎನ್ನಗ ಒಂಜಿ ಪಾತೆರ ಪಂಡದಿತ್ತೆ ಸುರು ನಿನನು ತೆರೆಯಲ್ಲ ಆ ಬೊಳ್ಪುಡು ಎನನು ತೂಲ ಅವೇನು ಒಂಜಿ ಚೂರು ತಪ್ಪಂದೈನೆ ಮುಟ್ಟ ಈ ದಿನದೆತ್ತು ನಾಯಿ ಅಂಚಾದ ನಿನನು ಪರಾಕ್ರಮಿಂದ ಯಾನು ಒತ್ತೊಂಡೆ ಯಾನು ಪನ್ಪಿನೇನು ಬುಡಿಯ ಎನ್ನ ಪನ್ಪಿನೇನು ಸುಡಿಯ ನೀರುಡಾಂಡಲ ಪಾಡ್ಲಿ ಪೇರುಡಾಂಡಲ ಪಾಡ್ಲಿ ದೇವರ ಇರುದೀಲ ಕೈಪುವೆ ಪನ್ಪುನಂಚಿತ್ತನ ಪಾತೆರನು ಪಂಡುಂಡ ಗಾಣದ ಕೊಟ್ಯಡು ನಿನ್ನನ್ನು ಯಾನು ಕುಲ್ಲಾಯೆ ಜೀವನದ ರಹಸ್ಯನು ಯಾನು ನಿಕ್ಕ ತೆರಿಪಾಯೆ ಗಾಣದಾಯನ ಕುಲತಾಯ ಆಯಿನ ಯಾನು ನಿನ್ನನ್ನು ಗಾಣದ ಕೊಟ್ಯಡೆ ಕುಲ್ಲಾಯಿನ ಉದ್ದೇಶ ದಾನೆ ಜೀವನದ ಸತ್ವನು ತೆರಿಲಾದ ಜೀವನಡು ಪುಂಡಿ ಬೇತೆ ಆದು ಎಣ್ಣೆ ಬೇತೆ ಆದು ಬರ್ಪುನ ಆ ಜಾಗೆ ನಿಜವಾಯಿನ ಜ್ಞಾನಗು ಪ್ರಚೋದನೆ ಕೊರ್ಪುನಂಚಿತ್ತನ ಜಾಗ ಅಂಚಿತ್ತನಲ್ಪ ಸುತ್ತು ಬನ್ನಗ ಈ ದೀರ್ಘಕಾಲ ಆ ಗಾಣದ ಕೊಟ್ಟೆಡು ಬೋರ್ಲೆನ ಒಟ್ಟಿಗೆ ಈ ಸುತ್ತು ಬತ್ತ ಅಲ್ತಿಡ್ದು ನಡತಂದು ಬತ್ತ ಒಂಜಿ ಬೋರುಗುಡ್ಡೆಗೆ ಬೂರಿಯ ಬದುಕದ ದೀರ್ಘವಾಯಿನ ನಿನ್ನ ತಪಸ್ಸಾಂಡು ವಿಕ್ರಮ ಅಲ್ತಿರ್ದು ನಡತಂದು ಬತ್ತದ ಬೋರುಗುಡ್ಡೆಗೆ ಬೂರುನಾಡೆ ಮುಟ್ಟದ ನಿನ್ನ ಈ ಪಾದಯಾತ್ರೆ ಎನ್ನ ಪಾಲಿಗೆ ನಿನ್ನ ಪಾದಯಾತ್ರೆ ಆಂಡು ವಿಕ್ರಮ ಆ ಗಾಣದ ಕೊಟ್ಟೆಡಿ ಸುತ್ತುನಂಚಿತ್ತನ ಸುತ್ತಾಟಿಗೆ ಎಂಕ ಪ್ರದಕ್ಷಿಣ ಆಡು ವಿಕ್ರಮ ಅಂಚಾಯಿ ನೆಡ್ದಾವರಣೆ ನನ್ನ ಪರಾಕ್ರಮಿಂದ ಯಾನು ಒತ್ತೊಂಡೆ ಬದುಕದ ವಾ ಕ್ಷಣೊಟ್ಲಾ ನಿನ್ನ ನೀ ಬುಡ್ದು ಕೊರ್ಜ ನಿಕ್ಕ ಅವಕಾಶ ಇತ್ತನು ಶಿಕ್ಷೆ ಕೊರ್ಪುನ ಪೊರ್ತುಡು ನಿನ್ನ ಸಾಮಂತೆ ಆಡ ಒಂಜಿ ಪಾತೆರ ಬಂತೊಲೆ ನಿಕ್ ಯಾರೇ ಚಕ್ರವರ್ತಿ ವಿಕ್ರಮಾದಿತ್ಯ ನಿನ್ನ ಶಿಕ್ಷೆನೇ ದೂರಾತು ಈ ನಿನ್ನ ಅಂಶ ನೀನು ಬುಡಿಯ ವಾ ಕಾರಣಗುಲಾಲ್ಪ ನಿನ್ನ ನಿಜ ಸತ್ವನಿ ಪಂಡುಜ ಅವೆರ್ದಲಾ ಮೆಚ್ಚಿಗಾಯಿನ ಪಾತೆರ ವಾ ಕಾರಣಗುಲ ವಿಕ್ರಮಾದಿತ್ಯ ಆಯಿನಂಚಿತ್ತನ ಯಾನು ಮೂಲು ಉಲ್ಲೆ ಪನ್ಪುನ ಸತ್ಯ ಲೋಕಗು ತೆರಿಪವಡ ಪನ್ಪುನಂಚಿತ್ತನ ಪಾತೆರ ಇಂದು ನಿನ್ನ ಮಲ್ಲಸ್ತಿಕೆ ಮೆರೆಪಾಂಡು ವಿಕ್ರಮ ಪಂಡಿತರು ಬನ್ನ ಪಾತೆರನು ನೆಂಪುದೀವಲ್ಲ ಯಾನು ಕ್ರೂರ ದೃಷ್ಟಿನ ಮಾತ್ರ ದೀಪುನಾಯತ್ತು ಶಾಂತ ದೃಷ್ಟಿಲ್ಲ ದೀಪುನಾಯಿ ಶಾಂತನಾಗಿ ತಾನು ಒಲಿಯಲು ಗೊತ್ತೂ ಇಲ್ಲದ ಭಾಗ್ಯ ಕೊಡುವನು ಅಪಗಾಂಡ ಎನ್ನವಾಯಿನಂಚಿತ್ತನ ಶಾಂತ ದೃಷ್ಟಿನ ಇನಿಕಾಲುಗಾನಗ ನಿನ್ನ ಮಿತ್ತು ದೀನಲ್ಪ ನಿಕ್ ನಿಗ್ರಹ ದೇವತೆಯಾದ ಬೈದಿನಿ ಅತ್ತು ಅನುಗ್ರಹ ದೇವತೆಯಾದ ಬೈದೆ ಯಾನು ಕೊರ್ನಲ್ಪ ದಿತೊನ್ನಿಡ್ದು ಪತ್ತು ಪಾಲು ಕೊರ್ಪುನ ದೇವೇರು ವಿಕ್ರಮ ವರನಟ್ಟುನ ಪೊರ್ತು ನಿಗ್ರಹ ದೇವತೆಯ ಒಂದೇ ಅನುಗ್ರಹ ದೇವತೆಯಾದ ಅಭಯ ಹಸ್ತನು ದೆರ್ತ ಬತ್ತದ ಕೇಳೊಂದುಲ್ಲೆ ದಾನವರ ಬೋಡು ಕೇಳ ವಿಕ್ರಮ ಕೊರ್ಪೆ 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 ದೇವಾ ಓ ಸಕಲ ಲೋಕ ಜನರ ರಕ್ಷಿಪ ಸಕಲ ವರಗಳ ಕೊಡುವ ದೇವನೇ. ಸಕಲ ಗ್ರಹಕ್ಕೆ ಶ್ರೇಷ್ಠವಾದವ ಸಕಲ ಗ್ರಹಕ್ಕೆ ಶ್ರೇಷ್ಠನಾದವ ಲೋಕನಾಥ ನೀನೇ ಬೇಡಿಕೊಂಬಿನು ಒಂಜಿ ಪ್ರಶ್ನೆ ದಿಯೆ. ನರಮಾನಿ ಜೀವಿತದ ಎರ್ತ ಜಪ್ಪೆಲೆಗೆ ನವಗ್ರಹಕುಲು ಕಾರಣರಾದುಲ್ಲೇರಿ. ಅಂಚಿನ ನವಗ್ರಹಕ್ಲೆನ ವಿಚಾರಡೊಂಜಿ ತುಳಿಪು ನಡಪೊಡು ಒಂದು ಪಂಡೆ. ಒಂಜೊಂಜಿ ಪಂಡಿತರು ಒಂಜೊಂಜಿ ಗ್ರಹವರ್ಣನೆಗೆ ಪಿದಾಡಿಯೇರಿ. ಸೂರ್ಯೆ, ಚಂದ್ರೆ, ಮಂಗಳೇ, ಬುಧೆ, ಗುರು, ಶುಕ್ರೆ ಮೊಕೆಲ್ನ ಬಗ್ಗೆ ಪಂಡಿತರು ಪನ್ನಗ ಅಕುಲು ಬಲವಂತೆರಿಂದ ಯಾನು ಒತ್ತುಂಡೆ. ಕ್ರೂರಗ್ರಹಕುಲಾಯಿನ ರಕ್ಕಸರಾಯಿನ ಸ್ವರ್ಭಾನುವೆ ರಾಹು ಬಕ್ಕ ಕೇತುನ ರೂಪಡುಲ್ಲೇರಿ. ಅಕೆಲ್ಲ ಕಥೆನು ಪಂಡಿತೇರು ಪನ್ನಗ ಅಕುಲು ಬಲವಂತೇರು ಪಂಪಿನ ಪಂಡಿತೇರ್ನ ವಾದಗೆನ್ನ ತೊಡಂಕಿತ್ತೀಜಿ. ಆಂಡ ಒಂಜಿ ಪಂಡಿತೇರು ಶನಿನ ಮಹಿಮೆದ ಕಥೆನು ಪನ್ಪೆ ಮನದೀದಿಕೇನಲ್ಲ ಅಂದು ಪಂಡೇರಿ. ಅಂದು ದೃಷ್ಟಿ ಚಮತ್ಕಾರ ಉಪ್ಪುನ ಶನಿದೇವೇರಿ. ಮಕರ ಕುಂಭಾಧಿಪತಿ ಶನಿದೇವೇರಿ. ಛಾಯಾನಂದನೆ ಶನಿದೇವೇರಿ. ಪುಟ್ಟಿ ಸಾತಿಗೆ ಅಮ್ಮೆರ್ನ ಮಿತ್ತು ವಕ್ಕದಿಟ್ಟಿ ದೀಗಿನ ಪರಿಣಾಮವಾದ ಏಳು ಕುದುರೆಲದ ಕಣ್ಣುಲು ಪೊಟ್ಟಾದು ಪೋಂಡು ಸಾರಥಿ ಅರುಣೆ ಮೆದಿಕರಾವಂದಿನ ಸ್ಥಿತಿಯಾಂಡು ಸೂರ್ಯದೇವರಿಗೆ ಬೊಲ್ದು ಕೊಟ್ಟ ಪತ್ತುಂಡು ಸೂರ್ಯನ ತೇರು ಉಂತುಂಡು ಲೋಕ ಬರೆಲಿಂಡು ಲೋಕದ ಜನಕುಲ್ನ ಬುಲಿಪುಗು ಓಕೇಂಡದು ದೀನ ದಿಟ್ಟಿನ ಪಿರದೆಪ್ಪುನಗ ಯಥಾಸ್ಥಿತಿಯಾಂಡು ಕಷ್ಟ ಕೊರ್ನಗ ದೃಷ್ಟಿ ದೀನಗ ಪುಟ್ಟಾಯಿನ ಅಮ್ಮೆರೆಂದು ತೂವಂದೆ ಶನಿ ದೃಷ್ಟಿ ದೀತೆ ಪನ್ಪಿನ ಕಥೆತ ತಿರ್ಲಿನ ಆ ಪಂಡಿತರು ಪನ್ನಗ ಅವೇನು ಅರ್ಥ ಮಲ್ತೋನಂದೆ ಶನಿ ಕುಪುತ್ರೆ ಅಮ್ಮೆರೆಗೆ ಕಷ್ಟ ಕೊಡ್ತಿನಾಯೆ ಆಯೆ ಮಗನೇ ಅತ್ತಿ ಮತಿಹೀನೆ ಪಂಡದ ನೆರಿಯೆ ಬಾನ ಮಂಡಲಡು ಪೋವಂದಿತ್ತಿನ ಈರಿಯನ್ನ ಸಭಾಸ್ಥಾನನು ಪ್ರವೇಶ ಮಲ್ತರು. ಇದನ್ನು ತೂದು ಪೋಡಿದ ಕೈ ಮೈನಗೆ ಎನ್ನ ನಮಸ್ಕಾರಗೆ ತಿರಸ್ಕಾರ ಮಲ್ತರು. ಎನ್ನ ರಾಶಿ ಪ್ರವೇಶ ಮಲ್ಪುವೆ ಅಂದು ಪಂಡರು. ಒಂಜೊಂಜಿ ರಾಶಿಡೆ ರಡ್ಡರೆ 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 ವರ್ಷ, ಒಂಜೊಂಜಿ ರಾಶಿಡೆ ಮುಪ್ಪ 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 ತಿಂಗಳು, ಒಟ್ಟು 7.5 ವರ್ಷ ಶನಿ ಪ್ರಭಾವನ ತೋಜಾವೆ ಅಂದು ಪಂಡರು ದೇವರೇ. ಆ ಕಾಲಡೀರ್ನ ಕಾರು ಪತ್ತದು ತಪ್ಪಾಡು ದೇವರೇ ಮಾಪು ಕೊರ್ಲೆ ಎಂದು ಪನ್ನಾಗ ಇತ್ತೆ ಮಾಪು ಕೊರಿಯರೆ ಆಪುಜಿ 7.5 ವರ್ಷದ್ದು ಬೊಕ್ಕ ನಿನ್ನನ್ನು ಈ ತೆರಿಯೋನು ಐತ ಒಟ್ಟಿಗೆ ಜನನ ತೆರಿಯೋನ್ಲ ಶಿಕ್ಷಣ ರಕ್ಷಣಾ ನಿರ್ಧಾರ ಮಲ್ಪುನಾಯೇ ಯಾನಂದು ಈರು ಪಂಡರು ದೇವರೇ. ಈ 7.5 ವರ್ಷದ ಅವಧಿಡು ಏನನು ಯಾನು ತೆರಿಯೊಂಡೆ ಇರೆಲ್ಲ ಯಾನು ತೆರಿಯೊಂಡೆ ದೇವರೇ. ಈರೆಂಕ ಕೊರ್ನ ಕಷ್ಟವು ಕಷ್ಟ ಅತ್ತಿ, ಈರು ಕೊರ್ನವು ಕಾಟವು ಕಾಟ ಅತ್ತಿ, ಅವು ಎಂಕ ಕಲ್ಪಾದಿನ ಜೀವನದ ಪಾಠ. ಓ ಶನಿದೇವ ದಾನೆ ಆನಿ ನುಪ್ಪು ನೀರಿದಂತೆ ಒಂಜಿ ತಿಂಗಳು ಬರೆಲೊಂದು ಪುನಗ ರಾತ್ರಿ ಇಡೀರೇನು ಸುಗಿತೆ ಎಂಕ್ ನುಪ್ಪು ನೀರು ಕೊರ್ಪಾಯರು ದೇವೆರೆ ಶಾಂತ ದೃಷ್ಟಿಡ ಈರು ತೂಯರು ಪಂಪಿನ ನಂಬೊಲಿಗ ಎಂಕುಂಡು ದೇವೆರೆ. ಓ ಲೋಕನಾಥ ದಾನೆ ಆನಿ ತೀರ್ಪು ಕೊರಿಯರೆ ಬಾಕಿ ಇತ್ತಿಂಡು ಆನಿ ಯಾನು ತೀರ್ಪು ಕೊರ್ತು ಬೇಡ ಅವೆನ ಕೇಣಿಯರ ಸಾರ ಕೆಬಿಕುಲಿತ್ತ ಅವಳು ಈರಿತ್ತಿಜರು ಇನಿಕಾನಗೆ ಏರ್ಲಾ ಇಜ್ಜರಿ ಈರೇ ಉಲ್ಲರು ಎನ್ನ ಜೀವನದ ಅನುಭವಡಿ ಯಾನು ಪನೊಂದುಲ್ಲೆ ದಾನೆ ಕಲಿಯುಗ ವರದೇ ಪಂಪಿನ ಪುಗಾರ್ತೆ ಪಡೆಯಿನ ಶನಿದೇವರೇ ಒರ್ಂಬ ಗ್ರಹಕ್ಲೆಡೆ ಮಹಾಬಲವಂತೆ ಮಹಾಬಲವಂತೆ ಮಹಾಬಲ ವಿಕ್ರಮ ಸಂತೋಷಾಂಡು ನಿಗ್ರಹಾನುಗ್ರಹ ಶಕ್ತಿ ಸಂಪನ್ನೆಯಾಯಿನ ಈರು ದೇವಿರು. ಆನಿ ದೇವನಿಂದೆ ಮಲ್ತಿದಿತ್ತೆ, ತತ್ವನಿಂದೆ ಮಲ್ತಿದಿತ್ತೆ, ಬ್ರಹ್ಮನಿಂದೆ ಮಲ್ತಿದಿತ್ತೆ. ಐತ ಪೂರ ಅನುಭವ ಎಂಕಾಂಡು ದೇವರೇ ದಾನೆ ಇತ್ತ ಕೈ ಮುಗಿಯರೆ ಎಂಕ್ ಕೈ ಎಜ್ಜಿ ಪುಣ್ಯ ಪಾಡುಗ ಪನ್ಪಿನ ಮನಸ್ಸಿತ್ತನಲ ಕಾರಿಜ್ಜಿ ಒಂಜಿ ಪಾತೆರ ಪನ್ಪೆ ದೇವರೇ ದಾನೆ ಯಾನು ಮಸ್ತ್ ತಿರಿದಿನ ಎಂದು ಯಾನು ಎನ್ನುದಿತ್ತೆ. ಉಗ್ರ ನರಸಿಂಹದೇವರನ ಆರಾಧಕೆ, ಕಾಳಿಕಾದೇವಿನ ವರಪುತ್ರಿ, ಮಹಾಕಾಳೇಶ್ವರನ ಪರಮ ಭಕ್ತಿ, ಭೇತಾಳ ಪರಿಗ್ರಹಣ ಮಲ್ತಿನಾಯಿ, ಜೀವಪ್ಪ ಸ್ವರ್ಗಲೋಕಕ್ಕೆ ಪೋತಿನಾಯಿ, ಅಂಚಿನ ಆಂಕರ ಎಂಕಿತ್ತಿನ ದೇವರೇ. ಆಂಡ ಈರು ಕೊರ್ನ ಕಡು ಕಷ್ಟನ ಅನುಭವಿಸಿನಗ ಕಣನೀರು ಅರಿಪಾವೊಂದು ಬುಲ್ತೊಂದಿತ್ತೆ ದೇವರೇ, ಬುಲ್ತೊಂದಿತ್ತೆ. ಯಾನಿರಡು ನಟ್ಟುನು ಬೇತೆ ಓಲು ಹತ್ತು ದೇವರೇ. ಈರು ಎಂಕ್ ಕೊರ್ನಂಚಿನ ಕಷ್ಟನು, ಈರು ಎಂಕ್ ಕೊರ್ನಂಚಿನ ಕಷ್ಟನು ಎನ್ನ ಪ್ರಜಾವರ್ಗದ ಕೆಲೆಗೆ ಕೊರ್ಪುಜಿ ಪಂಪಿನ ವರನು ಕೊರ್ಲಿ ದೇವರೇ. ಕೈಕಾಲು ರಾಜ್ಯ ರಾಜ್ಯವ ಕೇಳತೀನಿ ಲೋಕಕ್ಕೆ ಉಪಕಾರವಾದ ವರವನ್ನು ಬೇಡಿದೆಯೆಲ್ಲ ಕೊಡುವೆನು ಕೇಳಿಲ್ಲ. ಇಡದಲ್ಲಿಲ್ಲ ಧರಿಸಿ ಬಾಧಿಸಿದವರಿಗಿಲ್ಲ. ವಿಕ್ರಮ ದೇವಾ, ಪ್ರತ್ಯಕ್ಷಡು ಗೋಚಾರಗು ಬರ್ಪುನೆಕ್ಕುದುಂಬು ನಿನ್ನಾಲಿಗೆ ಎವ್ವೆಪ್ಪುದೆತ್ತೊಂದಿತ್ತ ಎನ್ನ ಕೈಕಾರು ರಾಜ್ಯ ಎಂಕು ತಿಕ್ಕುವ ಎನ್ನ ಬಡದಿ ಜೋಕುಲು ಎನ್ನ ವಾಯಿನಂಚಿತ್ತನ ಮೋನೆಣುತೂದು ಎನ್ನನು ಒತ್ತೊಡೆರ ಎನ್ನ ಪ್ರಜಾಕೋಟಿಗೆ ಯಾನು ಚಕ್ರವರ್ತಿಯಾದ ಮೆರೆಪುನಂಚಿತ್ತನ ಯೋಗ ಪಿರವರ ಎನ್ನ ಪಾಲಿಗೆ ಬರುವ ಬಂಡದ ಆಲೋಚನೆ ಮಲ್ತೊಂದಿತ್ತ ಏಪ ಯಾನೇ ನಿನ್ನ ಎದುರುಡು ಪ್ರತ್ಯಕ್ಷಡು ಗೋಚಾರಗು ಬತ್ತನ ಆ ಪೊರ್ತುಗಾನಗ ನಿನ್ನ ಸ್ವಾರ್ಥನು ಮರೆತ ನಿನ್ನ ವಾಯಿನಂಚಿತ್ತನ ಸ್ವಕೀಯ ವಾಯಿನ ಹಿತಸುಖದ ಸಾಧನೆನ ಮರೆತದೆ ಲೋಕಬಾರಿ ಮಂದದಂಚಿದಿಟ್ಟಿದೀಯ ಭೂತದ ಏನು ತೋಜಾಯ ವಿಕ್ರಮ ಭೂತದ ಏನು ತೋಜಾಯ ಒಂಜಿ ಪೊರ್ತುಡು ರಾಮದೇವರು ತೋಜಾಯಿನಂಚಿತ್ತನ ಆದರ್ಶ ಒಂದು ಅಭಯಂ ಸರ್ವಭೂತೇಭ್ಯೋ ದದಾಮ್ಯೇ ತತ್ವ್ರತಂ ಮಮ ಎನ್ನ ಜೀವನಡು ಸರ್ವಭೂತೊಳೆಗಳ ದಯ ಉಂಡು ಪಂಪಿನ ಪಾತೆರನು ರಾಮದೇವರು ಪಂಡಿದಿತ್ತೇರಿ ತನಕ ಬಂಗಾಡು ಸಾದಿಡಿ ತಿಕ್ಕನ ಕಬಂದಗ ಸುಗ್ರೀವಗ ಶಬರಿಗ ಆರು ಬೋಡಿತ್ತಿನೇನು ಕೊರಿಯರಿ ಅಂಚಿನ ಆದರ್ಶನು ಈಲಾ ತೋಜಾಯ ವಿಕ್ರಮ ತೋಜಾಯ ಲೋಕಬಾರಿ ಮಂದೆಗೆ ಮೇಲ್ಕಾಲಗು ಎಂಕಬತ್ತನಂಚಿತ್ತನ ಕಷ್ಟನು ಕೊರಡೆ ದೇವರೇ ಪನ್ಪುನಂಚಿತ್ತನ ವರುಣು ನಟ್ಟಿಯ ವಿಕ್ರಮ ವರುಣು ನಟ್ಟಿಯ ಚರಿತ್ರೆಡು ನಿನ್ನ ಪುದರನು ಬರೆಪಾಯ ವಿಕ್ರಮ ಚರಿತ್ರೆಡು ನಿನ್ನ ಪುದರನು ಮೆರೆಪಾಯ ಒಂಜಿ ಪೊರ್ತುಡು 14 ವರ್ಷ ವನವಾಸನು ರಾಮದೇವರ ಮಲ್ತೆರ ಅಮ್ಮೆರ್ನ ಪಾತೆರಗು ಬೋಡಾದು ರಾಮದೇವರನ ಜೀವನ ಚರಿತ್ರೆ ಅಂಡು ವಿಕ್ರಮ ಸತ್ಯಗು ಬೋಡಾದು ಬಂದನ ಚಿತ್ತನ ಸತ್ಯ ಹರಿಶ್ಚಂದ್ರಿ ಬುಡದಿ ಜೋಕ್ಲಿನ ಮಾರುನಾಡೆ ಮುಟ್ಟ ದುಂಬಾದ ಚರಿತ್ರೆಡಾಯನ ಪುದರನು ಸುವರ್ಣದ ಅಕ್ಷರಡು ಬರೆಪಾಯ ವಿಕ್ರಮ ಧರ್ಮದ ರಾಜ್ಯನು ಆಳ್ವಿಕೆ ಮಲ್ತದೆ ಧರ್ಮರಾಯನ ಜೀವನ ಚರಿತ್ರಾಡು ವಿಕ್ರಮ ಭೂತದಯನ ತೋಜಾಯಿನಂಚಿತ್ತನ ನಿನ್ನ ಈ ಜೀವನ ಮೇಲ್ಕಾಲುಡು ಚರಿತ್ರೆದ ಪುಟೊಟ್ಟು ಕಾಪುಡು ವಿಕ್ರಮ ಏರಾಯಿನಕಲೆ ಶಬ್ದಾಭಕ್ತಿಡು ನಿನ್ನ ವಾಯಿನಂಚಿತ್ತನ ಈ ಚರಿತ್ರೆಯನ್ನು ಓದುವೆರ ಅಕಲೆಗೆ ದ್ವಾದಶೊಡೆ ಇತ್ತನಂದ ವಿಕ್ರಮ ಬೊಡ್ದು ಬೋಪೆ ಬೊಡ್ದು ಬೋಪೆ ಬೊಡ್ದು ಬೋಪೆ ಪನ್ಪುನಂಚಿತ್ತನ ಅನುಗ್ರಹನು ಕೊರೊಂದುಲ್ಲೆ ವಿಕ್ರಮ ದೇವಾ ನಿಕ್ಕು ದಾನೆ ಬೋಡು ಪನ್ಪಿನವು ನಿನರ್ದು ಹೆಚ್ಚಿಗೆ ಎಂಕು ಗೊತ್ತುಂಡು ಶನಿದೇವರು ಒಯ್ಪೆರೆ ಮಾತ್ರ ಗೊತ್ತುಪ್ಪುನ ದೇವರತ್ತು ಶನಿದೇವರು ಕೊರ್ನುಂದಾಂಡ ಬಾಕಿದ ಒರ್ಮ ಗ್ರಹಕ್ಕಳು ಎನ್ಮ ಗ್ರಹಕ್ಕಳು ಏತು ಕೊರ್ಪೆರ ಆಯ್ತಾ ಪಟ್ಟು ಬಾಲು ಕೊರ್ದು ಬೋಪನಂಚಿತ್ತನ ಯೋಗ್ಯತೆ ಇತ್ತಿನಾಯಿ ಬಲಿಪು ನಾಯಕ ಮಾತ್ರೆ ಬಚ್ಚು ನತ್ತು ವಿಕ್ರಮ ಬೆರಿಬತ್ತು ನಾಯಕಲ ಬಚ್ಚುಡು ಪೆಟ್ಟುಪಾಡ್ನಗ ಬಾಲೆ ಮಾತ್ರೆ ಬುಲಿಪು ನತ್ತು ವಿಕ್ರಮ ಬಾಲೆದ ಒಟ್ಟುಗು ಮೋನೆಡು ಕೋಪ ಇತ್ತಂಡ ಅಪ್ಪೆಲ ಬುಲಿಪು ಅಲು ಎನ್ನ ವಿಕ್ರಮೇ ಈ ಸ್ಥಿತಿ ಡುಪ್ಪು ನಾಯಿ ಅತ್ತು ಪನ್ಪಿನಂಚಿತ್ತನ ಸಂಕಲ್ಪಕ್ಕೂ ಬೈದಿನಾಯಿ ಕೈಕಾರದ ಹಂತನ ಸ್ಥಿತಿಟ್ಟ ಈ ಉಲ್ಲ ವಿಕ್ರಮ ಆನಿದ ದಿನ ಬೋರುಗುಡ್ಡೆಡು ಆ ಕಟುಕೆರ್ನಕಲು ನಿನ್ನ ಕೈಕಾರನ ದೆತ್ತದು ಕರ್ತದು ದಕ್ಕದು ಪೋನಗ ಬಾರಮಂಡಲಡು ರಾವಂದುಪ್ಪುನಂಚಿತ್ತನ ಕರುಕುಲು ನಿನ್ನ ಕಣ್ಣೆದುರುಡೆ ಕೈಕಾರನ ದೆರ್ತೊಂದು ಬೋಪುನಂಚಿತ್ತನ ದೃಶ್ಯನು ಈತು ಇನಾಯಿ ನಿನ್ನಾಲಿಗೆ ಕುಲೋಂದು ಆಲೋಚನೆ ಮಲ್ತೊಂದು ಉಪ್ಪೋಡು ವಾ ಕರುತ ಬಾಯಿಗೆ ಬೂರ್ದು ಎನ್ನ ಕೈಕಾರು ಊಡೆ ಪೋಂಡಾದ ಅನ್ನ ಇವು ಎಪ್ಪುದೆಪ್ಪಡ ವಿಕ್ರಮ ನಿನ್ನ ಕೈಕಾರು ಎನಡ ಉಂಡು ಓಲುಂಡು ಎಂಚ ಉಂಡು ತೂವಡ ನಿನ್ನ ಮೆತ್ತ ಕೈದಿಂದ ತೂಲದಾನೆಯಪ್ಪ ದೇವರೇ ಓ ಕೈಕಾರು ಬೈದಿನ ಮನ್ಪಿನ ಸಂಭ್ರಮ ಬೇತ ವೈಕಲ ಅತ್ತು ದೇವರೇ ಇತ್ತ 10 ಬಿರಲ್ನು ಒಪ್ಪ ಮಲ್ತೊಂದಿರಿಗೆ ನಮಸ್ಕಾರ ಪಾಡ್ರೆ ಒಂದುಂಡು ನೀಟಪ್ಪ ಅಡ್ಡ ಬೂರುದೆ ಎದುರುಡುಪ್ಪುನ ರಾಜ ಕನ್ನಡಿಡಿ ಎನ್ನ ಮೋನೆನ ತೂನಗೆ ಎನ್ನ ಮೋನೆದ ಐಸಿರ ದುಮ್ಮುದ ಐಸಿರಡ್ದು ಮೂದು ಪಾಲು ಎರ್ಕಿನೇನ ತೂಯೆ ಸರಿ ಸಂತೋಷ ಅಂಡು ದೇವರೇ ಇತ್ತೆ ಕೈ ಮುಗಿದು ಉಂತೊಂದೆ ಅಭಯ ಹಸ್ತ ನೀರು ದೀ ಒಂದರೆ ನಿಕ್ಕಬಡಾದ ನನಲಕೇನೊಲಿ ಒಂಜಿ ಸಂಕಲ್ಪ ಅಂಚೆನೇ ಒಯ್ದುಂಡು ದಾದವು ಏತು ಕಷ್ಟನು ಕೊರಿಯರು ದೇವರೇ ಎಂಕ್ ಸುಗುಳಲಿ ದಿನಾಲಿಲ್ಲ ಬಳಲಿಸಿದಿ ಎಂದು ಬಗೆಯದಿರೋ ಮಲದಿ ಎನ್ನಡ ವಿಕ್ರಮ ಸುಗುಳಲಿ ದಿನಾಲಿಲ್ಲ ಬಳಲಿಸಿದಿಲಿಂದು ಬಗೆಯದಿರು ಮಲದಿ ಹಿಂದೆ ಅಗಜೆಯರ ಸಗೆ ಆ ಶಿವದೇವರನ ರಾಶಿ ಪ್ರವೇಶ ಮಲ್ತದು ಶಿವದೇವರ ನಾಂಡಲ ಬೆದಿರ ಪುಂಡೆಳ್ಳಿ ಬಿಜುವಾದ ಕುಲ್ಲಾಯಿ ನಾಯನು ವಿಕ್ರಮ ಮುನಿ ವಸಿಷ್ಠಗೆ ಮುನಿ ವಸಿಷ್ಠರೆಗಾಂಡಲ ಪುತ್ರ ಶೋಕಂ ನಿರಂತರಂ ಪನ್ಪಿನಂಚಿತ್ತನ ಅನುಭವನ ಕೊರ್ನಾಯನು ವಿಕ್ರಮ ದೇವಗುರು ದಿಶಳಂಗೆ ದೇವಗುರುವಾಯಿನಂಚಿತ್ತನ ಬೃಹಸ್ಪತ್ಯಾಚಾರ್ಯರನ ಮರಣ ಗಮ್ಮ ಮುಟ್ಟವೈ ತಂದು ಬೋದು ಮರಣ ಭೀತಿ ಪನ್ಪುಣವು ತಾನೇ ತೆರಿಪಾಯಿ ನಾಯನು ವಿಕ್ರಮ ಗಿಂದ್ರಂಗಿ ಅಹಲ್ಯಾ ಶಾಪ ಪನ್ಪಿನ ಪ್ರಕರಣ ಇಂದ್ರಗಾಂಡಲ ಮೈಪೂರ ಕಣ್ಣಾಪಿಲ ಕಮಲ್ತಿನಾಯ ಯಾನು ವಿಕ್ರಮ ಚಂದ್ರಂಗೆ ದಕ್ಷಿಣ ಶಾಪ ದಿಕ್ಕದು ಚಂದ್ರಗಾಂಡಲ ಅಮಾವಾಸ್ಯ ಪುಣ್ಣಾಮೆ ಪನ್ಪಿನ ವೃದ್ಧಿಕ್ಷಯನು ಕೊರ್ನಾಯೆ ಯಾನ ವಿಕ್ರಮಾಯಾನ ಒಂದು ಪೂರ ದೇವವರ್ಗಕ್ಕೆ ಮಾತ್ರನೇ ನರಮಾನ್ಯರಗಲ ಉಂಡು ವಿಕ್ರಮ. ಹರಿಶ್ಚಂದ್ರಗಾಂಡಲ ಬೊಡದಿ ಜೋಕಲಿನ ಮಾರುಣ ಗತಿ, ಮಗನ ತರೆಗಡ್ಪುಣ ಗತಿ, ಇಂಚಿತ್ತಿನ ದುರ್ಗತಿನ ಒದಗಾಯಿನಾಯ ಯಾನು ವಿಕ್ರಮಾಯ. ನಳಗೆ ನಳ ಚಕ್ರವರ್ತಿಗೆ ಸರ್ವಸ್ವಲ್ಲ ಕಳವು ಲೆಕ್ಕಾದು ఆయన ಆಸ್ಥಾನಡು ಪುನಂಚಿತ್ತಿನ ಆ ಋತುಪರ್ಣನ ಆಸ್ಥಾನಡು ಸೇವೆ ಮಲ್ಪು ಲೆಕ್ಕ ಮಲ್ತಿನಾಯೆ ಯಾನ ವಿಕ್ರಮ. ಧರ್ಮಜಗಿ ಧರ್ಮರಾಯಗ ವನವಾಸ ವೈದಣಿಯ ನಡೆದಾದು ಸೀತಾ ಮಾತೆಗೆ ಸೀತಾದೇವಿ ಗಾಂಡಲ ಅಶೋಕವನತ ದೀರ್ಘವಾಯಿನಂಚಿತ್ತಿನ ಆ ವಾಸಾಯ ನಡ್ದಾದು ಬೈದ ವಿಕಟ ಕಷ್ಟಗಳ ನಿತ್ತಿ ಗಜಯ ರಸಗೆ ಮುನಿ ವಸಿಷ್ಠಗೆ ದೇವ ಗುರು ನಿಷಂಗೆ ಇಂದ್ರಂಗೆ ಚಂದ್ರಂಗೆ ಹರಿಶ್ಚಂದ್ರಂಗೆ ನಳಗೆ ಧರ್ಮಜಗೆ ಸೀತಾ ಮಾತೆಗೆ ವಿಕಟ ಕಷ್ಟವನಿತ್ತಿ ನಿನಗೆ ಶುಭ ವಸ್ತು ಶುಭ ವಸ್ತು ಶುಭಮಸ್ತು. ಎಲ್ಲ ವೈಮದ ಪಾರಿನ ಸಾರಣಾಲ ಇತ್ತಿನಂచెತ್ತಿನ ಶೇಷದೇವರಿಗಾಂಡಲ ಏಳಿರ್ಲಿ ಏಳು ಬಗಲು ಪಂಡಂಡಲ ಪಂಡು ತೀರಂದ ವಿಕ್ರಮ ಅಂಚಾಯಿ ನೀಡಿದ ಅವರ ಪನ್ನಂచెತ್ತಿನ ಪಾತಿರನು ಕೆಬಿ ಕೊರ್ದು ಕೆಂಡಂದ ಅಣ್ಣ ಈ ಮಾತನ ರಮಾನ್ಯರಿಗೆ ಬರ್ತನಂచెತ್ತಿನ ಬಂಗಾದ ಎದುರು ನಿಕ್ಕ ಬತ್ತನ ಬಂಗ ಬಜೀ ದೇವರೇ ಓ ಇತ್ತೆ ಅರ್ಥ ಆಂಡ್ ಹಾ ಆಂಡ ಎಕಡೊಂಜಿ ಪಾತೆರ ಪಂಡರ್ರೆ ಆ. ಮೇಲ್ಕಾಲಡು ಹಾ. ಶನೀಶ್ವರ ಮಹಾತ್ಮೆ ಪನ್ಪಿನವು ಆ. ವಿಕ್ರಮಾದಿತ್ಯ ಚರಿತ್ರೆ ಪನ್ಪಿನ ರೂಪಡು ಹಾ. ಗ್ರಂಥ ರೂಪಡು ಬರ್ಪುಂಡು ಒಂದು ಪಂಡರತ್ತೆ ಖಂಡಿತ ಅವೇನು ಎಂಚ ಓದೊಡು ದೇವರೇ. ನಿನ್ನ ರಾಶಿ ಪ್ರವೇಶ ಮಲ್ಪನವು ಎನ್ನ ಸಂಕಲ್ಪ ಅಂದಾಯಿ ನೀಡಿದ ಅವರ ನಿನ್ನ ಚರಿತ್ರೆ ಲೋಕಡು ನೆಗತ್ತದೆ ಎನ್ನ ಮಹಿಮೆದ ಮಹಿಮೆ ಅಂದು ಪನ್ಪುನವು ಜನಕುಲಗ ತೆರೆಯಡು ಪನ್ಪಿನವು ಎನ್ನ ಸಂಕಲ್ಪ. ಚರಿತ್ರೆ ಅಂದ ಎಕಡ ಪಂಡೆತ್ತ ಐನು ಲೋಕಬಾರಿ ಮಂದೆ ದಾನೆ ಮಲ್ಪಡು ಗೊತ್ತುಂಡ ಪ್ರತಿದಿನ ಓದು. ಪ್ರತಿದಿನ ಓದುವಗೆ ಸಂತುಷ್ಟಿ ಪಡಿಸುವೆ, ಪ್ರತಿದಿನ ಓದುವಗೆ ಸಂತುಷ್ಟಿ ಪಡಿಸುವೆ. ಕೇಳುವ ಜನರಿಗೆ ಸಾಕಾರವಾಗುವಿ, ಸೌಖ್ಯ ಸಂಪತ್ತು ಕೊಡುವೆ, ಬೇಕಾದ ಫಲಗಳನ್ನು ಕೊಟ್ಟು ಕಾಯುವೆನು, ಪುತ್ರರ ಕೊಡುವೆನು, ಭಾಗ್ಯವ ಕೊಡುವೆನು. ಸತ್ಸಂಗಳೆಯ ವಿಕ್ರಮನೇ ನೀನು. ವಿಕ್ರಮ ಶನಿದೇವ ನಿನ್ನ ವಾಯಿನಂಚಿತ್ತಿನ ಜೀವನ ಚರಿತ್ರೆ ಆ. ಅವಲ 7.5 ವರ್ಷ ಅವಧಿಬದ್ಧವಾದ ರಾಶಿಗ್ರಹಣ ಮಲ್ತನಂಚಿತ್ತನ ಯಾನ ನಿನ್ನ ರಾಶಿ ಪ್ರವೇಶ ಮಲ್ತ ನೀಡಿದ ಬೊಕ್ಕದ ಕಥೆ ಆ. ಇಂದು ಮೇಲ್ಕಾಲುಡು ವಿಕ್ರಮಾದಿತ್ಯ ಚರಿತ್ರೆ ಐಟ್ ಅಂತರ್ಗತವಾಯಿನಂಚಿತ್ತನ ಶನೀಶ್ವರ ದೇವರಾಯಿನ ಎನ್ನ ಮಹಾತ್ಮ್ಯ ಆ. ಇನ್ನೇನು ಮೇಲ್ಕಾಲುಡು ಲೋಕಬಾರಿ ಮಂದೆ ಪ್ರತಿದಿನದ ಓದುಡು ಆ. ಪ್ರತಿದಿನದ ಓದ್ಯರಿಂದ ಅಂಡ ಆ. ಐಕ ತಿಕ್ಕುನ ಫಲಬಕ್ಕಾರದಾನ ಎಂದು ಕೇಂಡ ಆ. ಅಕಲೆಗೆ ಬರ್ಪುನಂಚಿನ ಜನ್ಮ ದ್ವಿತೀಯ ಪಂಚಮ ಅಷ್ಟಮ ದ್ವಾದಶಾದಿ ದೋಷಲು ಆ. ದೂರಾಪುಡು ವಿಕ್ರಮ ಆತ ಮಾತ್ರ ಎತ್ತು ಆ. ಅಕಲ್ನ ಜೀವನಡು ಧನ ಕನಕ ದಾಸಿ ಧಾನ್ಯ ಇಂಚಿತ್ತಿನ ಅಷ್ಟ ಸಂಪತ್ತುಲು ಆ. ವೃದ್ಧಿಯಾಪುಡು ವಿಕ್ರಮ. ಆ. ಧನಾರ್ತಿ ಲಭತೆ ಧನಂ ಆ. ಮೋಕ್ಷಾರ್ತಿ ಲಭತೆ ಗತಿಂ ಆ. ಇಂಚ ಅಕಲಕಲ್ನ ಅಭೀಷ್ಟ ಸಿದ್ಧಿಯಾಪು ಲೆಕ್ಕ ಆ. ಈ ಗ್ರಂಥ ಪಠನುಡು ವಿಶೇಷವಾಯಿನ ಪುಣ್ಯಫಲ ಉಂಡು ವಿಕ್ರಮ. ಆ. ಅಂಚಾಯಿ ಹಿಡಿದು ಪಂಡೊಂದುಲ್ಲ ಆ. ಪ್ರತಿದಿನದ ಲೋಕಬಾರಿ ಒಂದೇ ಓದುಡು. ದೇವರೇ ಓ ಮೇಷ ವೃಷಭ ಮಿಥುನ ಕರ್ಕ ಸಿಂಹ ಹಾ. ಕನ್ಯಾ ತುಲಾ ವೃಶ್ಚಿಕ ಹಾ. ಧನು ಮಕರ ಕುಂಭ ಮೀನ ಪನ್ಪಿನ ಹಾ. ಪದ್ರಾಡು ರಾಶಿಲೆಡು ಅವಧಿಬದ್ಧವಾಯಿನ ರಾಶಿಗ್ರಹಣ ಮಲ್ಪುನಾರಿ ಈರು ಹಾ. ಒಂಜೊಂಜಿ ರಾಶಿ ರಡ್ಡರೆ ವರ್ಷದ ಲೆಕ್ಕ ಹಾ. ಪದ್ರಾಡು ರಾಶಿ ಸಂಚಾರ ಮಲ್ಪರ ಈರೆಗೆ 30 ವರ್ಷ ಹಾ. ಆ 30 ವರ್ಷದ ಅವಧಿಡು ಹಾ. ಈ 7.5 ಶನಿ ಪಡೆದು ಬರ್ಪಿನವು. ಖಂಡಿತ. ಒಂಜಿ ನರಮಾನಿ ಸ್ವಲ್ಪ ವರ್ಷ ಬದುಕಿಯಡ ಹಾ. ಈ 7.5 ವರ್ಷದ ಅವಧಿ ಹಾ. 7.5 7.5 7.5 ಹಾ. ಏತ್ ದೀರ್ಘ ದೀರ್ಘ ಅವಧಿ 22 ಅತ್ತೆ ಆ ಕಾಲಡು ಈರು ಪಂಡಿನಂಚಿನ ಈ ಪುಣ್ಯ ಕಥೆನು ಪ್ರತಿದಿನ ಓದೋಡು. ಇತ್ತೆ ಅರಸೊತ್ತಿಗೆದ ಕಾಲ ಯಾನು ಚಕ್ರವರ್ತಿ ಆಜ್ಞೆ ಮಲ್ತುಂಡ ಎನ್ನ ಸಾಮಂತೆರ್ನ ಕುಲು ಪ್ರಜಾವರ್ಗದ ಕೆಳಗೆ ನಿತ್ಯ ಓದುಲೇ ಪಂಡದು ಆಜ್ಞೆ ಮಲ್ಪೊಲಿ. ಕಾಲಚಕ್ರ ತಿರುಗಿನಾಗ ಇತ್ತೆ ರಾಜಾಡಳಿತೆ ಉಂಡು, ಬೊಕ್ಕ ಪ್ರಜಾಡಳಿತೆ ಬರಿಯರ ಯಾವು. ಆ ಸಂದರ್ಭಡ್ ಆ ಅರಸು ಪೀಠಡ್ ನಿರ್ದೇಶನ ಮಲ್ಪುನ ಜಾಗೆಡ್ ಎಂಚಿನ ಕುಲು ಕುಲ್ವೇರು ಎಂದು ಪನ್ಯಾರೆ ಆ ಪೂಜಿ. ದೇವರನೇ ನಮ್ಮಂದಿನ ಕುಲು ಕುಲ್ಲರೆ ಯಾವು. ಆಳ್ವಿಕೆದ ಮಲ್ಪುನ ಅರಸು ನಕುಲು ಆಜ್ಞಾ ಕೊರ್ಪುನ ಸ್ಥಿತಿ ಟುಪ್ಪಯೇರು. ಆ ಸಂದರ್ಭಡ್ ಜನಸಾಮಾನ್ಯರು ನಿಚ್ಚ ಹೋದರೆ ಆವೆ. ವಿಕ್ರಮಾದಿತ್ಯ, ಒಂಜಿ ವೇಳೆ ಇಂಚಿತ್ತನ ಕಷ್ಟ ಸಂಕಷ್ಟ ಪರಿಸ್ಥಿತಿ ಬತ್ತನಂದಾಂಡ ನಿತ್ಯ ಓದಿರೆ ಕಷ್ಟ ಅಂಡ ಎನ್ನ ಇಷ್ಟವಾರವಾಯಿನ ಶನಿವಾರ ಓದಲಿ ವಿಕ್ರಮ. ಅವು ತಪ್ಪುನಾಗ ತಿಂಗಳುಗೊರ ಅವು ಕಷ್ಟ ಅಂಡ. ವರ್ಷಗರ ಅವಲ ಬಂಗಾಂಡ ಜೀವಮಾನಡುವರ ಕಾಸಿತ್ತಿನಾಯೆ ಕಾಶಿಗೆ ಪೋಪೆ ಎಂದು ಪನ್ಯಾರೆ ಆ ಪೂಜಿ. ಆ ಪೂಜಿ ಯೋಗ ಉಪ್ಪುಂಡು, ಯೋಗ್ಯತೆ ಉಪ್ಪುಂಡು, ಯೋಗ ತತ್ತದು ಪೋವತ್. ಯೋಗಲ ಯೋಗ್ಯತೆಲ ತತ್ತದು ಪೋಯಿನಂಚಿತ್ತನ ಭಕ್ತ ಮಂದೆ ವಾಕಾರಣಗುಲ ಅಖಿಲಾಸ ಬುಡುಪುನಂಚಿತ್ತನ ಅಗತ್ಯ ಹೆಚ್ಚ ವಿಕ್ರಮ. ಏ ಪೈಕ್ ಸರಿಯಾಯಿನ ಅವಕಾಶ ಉಂಡು ಪನ್ಪಿನೇನು ಕೆಬಿಕೊರ್ದು ಕೇಳ ಏರೆಗಾಂಡಲ ಜೀವಮಾನಡೇವರ ಅಂಚಿತ್ತನ ಪುಣ್ಯಪ್ರದವಾಯಿನಂಚಿತ್ತನ ಕಥೆನು ಓದಿರೆ ಅವಕಾಶ ಇಜ್ಜಿಂದಾಂಡ ಏರಾಯಿನ ಕಲ ಶಬ್ದಾಭಕ್ತಿ ನಂಚಿನ ಪುಣ್ಯಪ್ರದವಾಯಿನ ಕಥೆನು ಓದುವೆರ ಓದಾವೆರ ಅಲ್ಪ ಪೋದು ಏರು ಶಬ್ದಾಭಕ್ತಿ ಕೇಳುವೆರ ಕೇಂಡಿನ ಭಕ್ತರಿಗಳ ಮಲ್ಪಾಯಿನ ಪುಣ್ಯನೇ ತೆಕ್ಕಡ ವಿಕ್ರಮ ಕೇಣೋಲಿ. ನವವಿಧ ಭಕ್ತಿ ಶ್ರವಣ ಭಕ್ತಿಗೆ ವಿಶೇಷವಾಯಿನ ಮಾನಾದಿ ಅಪಗಾಂಡ ಕೇಂಡಿನ ಕಿಲೆಗ್ಲ ಆ ಪುಣ್ಯ ಬರ್ಪುಣು ಧಾರಾಳವಾದ ದೇವರೇ. ಓ 7.5 ವರ್ಷದ ದುಂಬು ರಾಜಸಭೆಟ್ಟು ಮಾತೆರೆಗ್ಲ ತೋಜಿದ ಬತ್ತಾರೆ ಇನಿಕಾನಗ ಎಂಕ್ ಒರಿಯಾಗ ತೋಜಿಯಾರು. ಖಂಡಿತ ಕಲಿಕಾಲ ಅಪಗಪಗ ತೋಜಿದ ಬರ್ಪರಿ ದೇವರೇ. ಕಲಿಯುಗ ನಡೆದಾವರಣನ ಮೇಲ್ಕಾಲುಡು ಪ್ರತ್ಯಕ್ಷಡು ಎಂಕ ಗೋಚಾರಗು ಬರಿಯರು ಸಾಧ್ಯವಂದು ವಿಕ್ರಮ. ಆಂಡ ಒಂಜಿ ಪ್ರತೀಕದ ಮೂಲಕವಾದ ಎನಡು ತೂಪುನಂಚಿತನ ಅವಕಾಶನ ಒದಗಾದು ಕೊರ್ಪೆ. ಆಯ ರೂಪಲ ದಾಂತಿ ಬಣ್ಣ ಲಚ್ಚನ ದಾಂತಿ ಆಜಂದಿ ತೋಜಂದಿ ಮಾಜಂದಿ ನೀಡಿಕೈಕಿ ಎಕ್ಕಂದಿ ಪುರ್ಕಂದಿ ಸಿರ್ಕಂದಿ ಶಕ್ತಿನ ದೇವರಿಂದಲೆತ್ತೇರಿ ಆ ಜಾಗಡು ಮುಂತುನಾಯೇ ಯಾನು ಅಪಗ ಎನ್ನ ಸ್ವರೂಪನು ಎಂಚ ತೋಲಿ ಕೊಂಜ ಅವಕಾಶ. ಉಚ್ಚಿಷ್ಟಕಂ ಶಿವನೈರ್ಮಾಲ್ಯಂ ವಮನಂ ಕಾಕೋಚ್ಚಿಷ್ಟ ಸಮುತ್ಪನ್ನಂ ಪಂಚಯತೀತಿ ಪವಿತ್ರಕಂ ಒಂಜಿ ಪಾತೆರ ಉಂಡು. ಪೆತ್ತದ ಕೆರ್ನೆಲ್ಗ್ ಕಂಜಿ ಗುದ್ದುದು ಮಡೆ ಮಲ್ತದು ಅಂಚೆ ಬರ್ಪುನಂಚಿತ್ತಿನ ಪೇರಿನ ಒಯ್ತದು ನಮ್ಮ ಪರ್ಪ ದೇವರಿಗರ್ಪಣೆ ಮಲ್ಪ ಐಕ್ ಮೈಲಿಗೆಜ್ಜಿ ವಿಕ್ರಮ ಐಕ್ ಮಡಂದಿಯರ್ಲ ಪನ್ಪುಜೇರಿ ದೇವರಿಗರ್ಪಣೆ ಅಪಡವು ಪವಿತ್ರ. ಅವೇ ರೀತಿ ದೇವರನ ಮಿತ್ತ ಪಾಟ್ನಂಚಿತ್ತಿನ ಪುರ್ಪ ಐಟ್ ಮೈಲಿಗೆಜ್ಜಿ ವಿಕ್ರಮ ಪ್ರಸಾದ ಅಂದ ಭಕ್ತರಿಗೂ ಕೊರ್ಪ. ಅವೇ ರೀತಿ ಶವಕರ್ಪಟ ರೇಷ್ಮೆದ ಪುರಿ ತಾನು ಸೈತದು ಐತ ನೂಲುಣದೆತ್ತದಾಪನಂಚಿನ ಪವಿತ್ರವಾಯಿನ ಪಟ್ಟೆ ಐಕ ಮೈಲಜ್ಜ ವಿಕ್ರಮ ಅವು ಪವಿತ್ರ ಅಂದು ದೇವರಿಗೆ ಅರ್ಪಣೆ ಆಪುಡು. ಅವೇ ರೀತಿಡು ವಮನಂ ತಿಗತ್ತ ಕೆಲೆಂಜಿಲು ಪೋದು ಪೂತ ಮಿತ್ತು ಕುಲ್ಲುದು ಆ ಚೀಪೆನದೆತ್ತದು ಕೊನತ್ತದು ಕಕ್ಕದ ಮಲ್ಪುನಂಚಿತ್ತಿನ ಚೀಪೆದ ತಿಗತ್ತನೆ ಅವು ಕಕ್ಕನ ಅಂದ ಐಕ ಮೈಲಜ್ಜ ವಿಕ್ರಮ ದೇವರಿಗೆ ಅರ್ಪಣ ಆಪುಡು. ಮಧುಪಾನಂ ಸಮರ್ಪಯಾಮಿ ಮಧುಸ್ನಾನಂ ಸಮರ್ಪಯಾಮಿ ಇಂಚ ದೇವರಿಗೆ ಕೊರ್ಪುನ ಪವಿತ್ರ ಆಪುಡು. ಅವೇ ರೀತಿ ಪ್ರಪಂಚಡು ನನೊಂಜಿ ಪವಿತ್ರ ಒವೊಂದು ಕೇಂಡ ಕಾಕೋಚ್ಚಿಷ್ಟ ಸಮುತ್ಪನ್ನ ಎನ್ನ ಪ್ರೀತಿದ ತೇರಾಯಿನಂಚಿತ್ತನ ಕಕ್ಕೆ ತಾನು ತಿಂದದ ಮಲ ವಿಸರ್ಜನೆ ಮಲ್ತದ ಭೂಮಿಗೆ ಬೂರ್ದು ಉಂಡಾದ ಕೊಡಿತನ ಆಪುನಂಚಿತ್ತನ ಪವಿತ್ರವಾಯಿನಂಚಿತ್ತನ ಮರ ಅವೇ ಅಶ್ವತ್ಥದ ಮರ ಮೂಜಿಮೂರ್ತಿನ ಸಾನ್ನಿಧ್ಯ ಇತ್ತನಂಚಿನ ಮರ. ಶನಿವಾರದ ದಿನ ಬ್ರಾಹ್ಮಿ ಮುಹೂರ್ತಡು ಏರಾಯಿನ ಕಲ್ಪೋದು ಪವಿತ್ರವಾಯಿನ ಅಶ್ವತ್ಥದ ಮರಣ ಮುಟ್ಟುದು ಪ್ರಾರ್ಥನೆ ಮಲ್ಪೇರ ಏನರೇ ತುಯಿನಂಚಿತ್ತನ ಪುಣ್ಯದ ಫಲ ದಿಕ್ಕು ವಿಕ್ರಮ. ದೇವರೇ ಓ ಕೈಕಾರು ಕಡಿದು ಪೋದು 7 ವರ್ಷ ಮೂಜಿ ತಿಂಗೋಲ ಅಂಡ ಕೈಕಾರ ಅನುಗ್ರಹ ಮಲ್ತಾರೆ ವಾ ಕಲೆಲಾ ಒರಿದಿಜಿ ಆಂಡ ಕಲ್ವೆ ವಿಭಾಕರೆ ಪಂಪಿನ ಒಂಜಿ ಕಲೆ ಒರಿದೇ ಪೋಂಡತ್ತೆ. ನಿನ್ನನ್ನು ಶುದ್ಧ ಮುದ್ರಿಕಡೆ ಉಂತಾವನಂಚಿತ್ತನ ಬಲುಬಾರ ಎಂಕೊಂಡು ವಿಕ್ರಮ ಎನ್ನವಾಯಿನ ಮಾಯದ ಪ್ರಭಾವ ಹೊಡೆದವರ ಮಾಯಕದ ನಿದ್ರೆಗಿನಿ ಸರ್ವೆರ್ಲಾ ಕವಿದು ಪೂರ್ಣಂಚಿತ್ತನ ಪೊರ್ತು ಮುಟ್ಟುದ ಬಾಕಿಳ್ಳೇ ಬೂರ್ದೆ ಚಂದ್ರಶಯನಿ ಈ ಮೇಟ್ ಪದ್ಮಾವತಿ ಜೈದಲ್ ಎನ್ನ ಪ್ರಭಾವಡ್ದಾವರ ತಾಮಲಿಂದ ನಗರನೇ ಜೈದಲು ವಿಕ್ರಮ. ಎಚ್ಚರಿಗಾಯಿನ ಕಾಲಡು ನಿನ್ನ ಸುದ್ರೂಪದ ದರ್ಶನಾಪುಡು ಅಖಲೇ ಬತ್ತ ನಿನ್ನ ಮಾಪು ನಟ್ಟುವೆರಿ. ಪೊರ್ತುಡು ಚಿತ್ರಶಾಲೆಗೆ ಕ್ಲೇನ್ ಲೆತೊಂದು ಪೋಲ ಆ ಚಿತ್ರಪಟದ ಎದುರುಂತುಲ ಶ್ರದ್ಧಾಭಕ್ತಿಡಿ ಏನನ್ನು ಸುಗಿಪುಲ ಸತ್ಯದರ್ಶನನು ಯಾನ ಮಲ್ಪ ಅದು ಕೊರ್ಪೆ ಅವೆತ್ತ ಒಟ್ಟುಗು ನನ್ನ ರಡ್ಡ ಅಪ್ಪಣೆನ ನಿಕ್ಕು ಕೊರಡು ವಿಕ್ರಮಯಾನ ಆಲೋಲಿಕೆ ಬೊಕ್ಕ ಪದ್ಮಾವತಿ ಈರ್ವೆರೆಲ್ಲ ಈ ಮದಿಮಾಯರ ಉಲ್ಲ ರಾಜ ಬಹುವಲ್ಲಭ ಪನ್ಪುನ ನ್ಯಾಯ ಪ್ರಕಾರವಾದ ಕ್ಲೇನ್ ಇರುವೆರೆಲ್ಲ ಈ ಮದಿಮೆ ಆವುಡು ನನೊಂಜಿ ವಿಚಾರ ಶನಿದೇವರ್ನ ರಾಶಿ ಪ್ರವೇಶವರ ಜೀವನದ ಆವೋಡು ದಾಯ ಗೊತ್ತುಂಡ ಏರು ಎಡ್ಡೆ ಅಂತ ನಕಲಿ ಏರು ಹಾಳುದಕಲಿ ಸರೀ ಗೊತ್ತು ಮಲ್ಪುನು ಯಾನು ಮಾತ್ರೆ ನಮಡ ಪಣ ಉಪ್ಪುನಗ ನಮ್ಮ ಒಟ್ಟುಗು ಬೆಲ್ಲತ್ತಿನಡೆ ಪಿಜಿನ ಬತ್ತ ಲೆಕ್ಕ ಜನ ಬರ್ಪೇರು ನಮಡ ದಾಲಜ್ಜ ಸೈತಿಯರುಡ್ದು ಉಂಗು ಬುಡ್ ಲೆಕ್ಕ ಬುಡ್ದು ಪೋಪೇರು ನಿನ್ನ ಬದುಕಡಿನ ಅನುಭವ ಆತಂಡು ನಿನ್ನ ಕಷ್ಟದ ಕಾಲಡು ಸಹಕಾರ ಕೊರದು ಕಾತನಾಯೇ ಒಂಜಿ ಗಾಂದೊಟ್ಟಿ ಅದೇ ಅಂಚಾದ ಗಾಂದೊಟ್ಟಿಯನ್ನು ಒಂಜಿ ಅಪಲ ಮರಪಡ ಆ ಗಾಣದ ರಾಮಣ್ಣಗೆ ನಿನರ್ಧ ಅದು ಒಂಜಿ ವಿಶೇಷವಾಯಿನ ಉಡುಗೊರೆ ಆವುಡು ಎನ್ನವಾಯಿನಂಚಿತ್ತನ ವಿಶೇಷತೆ ಲೋಕಗಿ ಮೂಲಕವಾದ ನೆಗಪೋಡು ನನ್ನ ಕೇರಿದ ಪಾತೆರ ಪಂಡೊಂದುಲ್ಲೆ ಇಡೀ ನಿನ್ನ ಜೀವಮಾನಡು ಇನಿ ಮುಟ್ಟ ಈ ಪರಂಪರೆಡು ಈ ದ್ವಾಪರ ಯುಗ ಬತ್ತು ಹಿಡಿದು ಬಕ್ಕ ಧರ್ಮರಾಯನ ಆಳ್ವಿಕೆನೆ ಇನಿ ಮುಟ್ಟಲ ಬತ್ತಿನಿ ಪಂಡ ಆಯೇಜ್ಯಂದಾಂಡಲ ಯುಧಿಷ್ಠಿರ ಶಕೆ ಧರ್ಮರಾಯನ ಆಳ್ವಿಕೆದ ಯುಧಿಷ್ಠಿರ ಶಕೆನೇ ಇನಿ ಮುಟ್ಟ ಪೂರಿರ್ಲಲಿತ್ತು ನಾವು ಎನ್ನ ಅನುಗ್ರಹದ ಅವರ ವಿಕ್ರಮ ಮೇಲ್ಕಾಲಡು ಯುಧಿಷ್ಠಿರ ಶಕೆ ಪನ್ಪಿನ ಪುದರ್ಣಿಯಾನು ಮಾಜಾವೆ 2000 ವರ್ಷದ ಶೇಷಾಯುಷ್ಯದ ನಿನ್ನ ಆಳ್ವಿಕೆ ದಾನೆ ಉಂಡ ಇದೇನು ಮೇಲ್ಕಾಲಗು ವಿಕ್ರಮ ಶಕೆ ಪನ್ಪಿ ಲೆಕ್ಕ ಲೋಕಡು ನೆಗಪ್ಪ ಅದು ಕೊರ್ಪೆ ಸೂರ್ಯಚಂದ್ರಾದಿ ಕಾಲ ಮುಟ್ಟ ನಿನ್ನ ಪುದರ್ಣ ನೆಗಪ್ಪಾವೆ ವಿಕ್ರಮ ನನವರ ಎನ್ನ ಸುದ್ರೂಪನು ನಿಕ್ಕು ತುಯ್ಯರೆ ಸಾಧ್ಯಾವಂದು ಸರಿಯಾದ ಎನನುವರ ತುವಲ್ಲ ನಿಕ್ಕು ಎಡ್ಡಾವಡು ನಾ ಎನ್ನಮ್ಮೆರಾಯಿನ ಸೂರ್ಯದೇವರು ಮೂಡಾಯಿದ ಮೂಡುದಿಕ್ಕಡು ಮೂಡೊಂದು ಬರ್ಪಣಂಚಿತ್ತನ ಪೊರ್ತಾಂಡು ಎನ್ನ ನಿಜಧಾಮ ಸೇರುವೆ ನಿಜ ಜಯ ಜಯ. ರಾತ್ರಿ ಕಳೆದು ಉದಯವಾಗಲು ಪುಲ್ಯಾಂಡು ತಾವಲಿಂದ ಪುರದ ಜನರು ತಾಮಲಿಂದ ಪುರತಕ್ಕಲು ಪೂರ್ಣವೈದೇರಿ ಎಲ್ಲರೆತ್ತರು ಬೆಳಗಾಗಿಲು ಆಶ್ಚರ್ಯ ಕಂಡು ಚಂದ್ರಶಯನ ರಾಜಿಲೆತ್ತನು ಪದ್ಮಾವತಿಯ ಬಂದಿರಕ್ಕೆ ಬಂದಿಲು ಚಂದ್ರಬಿಂಬದ ಕಳೆಯಿರುವ ವಿಕ್ರಮನ ಕಂಡು ರಾತ್ರಿ ಕಳೆದು ಉದಯವಾಗಲು ಪುಲ್ಯಾಂಡು ರಾತ್ರದ ಪಟ್ಟು ಮಗಲ್ನ ಅಂತಪುರಟ್ಟು ಕಲ್ವೆ ವಿಭಾಕರೇ ಉಲ್ಲೆ ಆಯನ ತರಗಡ್ಪುವೆ ಪಂಡದು ಕೋಪಡು ಗಗ್ಗೆಲೊಂದು ಬೈದಿನ ಚಂದ್ರಶಯನ ರಾಜೆ ಮಾಯಕದ ನಿದ್ರೆಗೆ ಜಾರ್ದುಪ್ಪುವೆ ಎಚ್ಚರಿಗೆ ಆದ ತೂನಗ ಪುಣ್ಣಮೆದ ಚಂದ್ರಲೆಕ್ಕ ಮೆನ್ಕುನಂಚಿನ ವಿಭಾಕರೆ ಆಯಗೆ ತೋಜುವೆ ಅಮಾಸೆದ ಚಂದ್ರಲೆಕ್ಕ ಇತ್ತಿನ ವಿಭಾಕರೆ ಶನಿದೇವರ್ನ ಅನುಗ್ರಹಟೆ ಕೈಕಾರು ಬತ್ತದ ಆ ಸ್ಥಿತಿ ಟುಳ್ಳೆ ನೆಕ್ ಕಾರಣದಾದ ಅಂದಿಕೆ ನಗ ನೆಕ್ ಉದಾರ್ಮೆನೆ ಯಾನ ಉತ್ತರನ ರಂಗಮಹಲಡು ಕೊರ್ಪೆ ಅಂದು ಮಾತೆರೆಲ್ಲ ರಂಗಮಹಲಿಗೆ ತೊಂದು ಬರ್ಪೆ ಚಿತ್ರದ ಹಂಸ ಪಕ್ಕಿದ ಎದುರುಡು ಶನಿದೇವರನ್ನು ಸುಗಿಪುವೆ ಅಪಗ ಚಿತ್ರದ ಪಕ್ಕಿ ನನೊರ ಜೀವ ಕಳೆ ಬತ್ತಿದು ತಾನನಿಂಗಿನ ಮುತ್ತುದ ಕಂಟಿನ ಕಕ್ಕುಂಡು ಯಥಾಸ್ಥಾನಡು ಚಿತ್ರ ಅದು ಉಂತುಡು ಒಂದು ದಾದ ಕತೆ ಅಂದು ಪನ್ನಗ ನಡತಿ ಕತೆನ ವಿಕ್ರಮಾದಿತ್ಯ ಪನ್ಪೆ ಯಾನೇ ವಿಕ್ರಮಾದಿತ್ಯೆ ಶನಿ ಮಹಿಮೇರ್ದಾತ್ರ ಇಂಚಿನ ಕತೆ ನಡತಂಡು ಚಂದ್ರಶಯನೇ ಬೊಕ್ಕ ನಂದಿಶ್ರೇಷ್ಠಿ ನೀಟಪ್ಪ ಅಡ್ಡಬೂರ್ದು ತಪ್ಪಾಡು ಅರಸುಲೆ ಮಾಪು ಕೊರ್ಲೆ ಎಂದು ಕೇನುವೇರು ಚಂದ್ರಶಯನೆ ಬುಳಿತೊಂದು ಪನ್ಪೆ ಚಕ್ರವರ್ತಿಲು ಈರು ಸಾಮಂತೆ ಯಾನು ಇರ್ನ ಕೈಕಾರ ಕಡ್ಪಾವನ ಶಿಕ್ಷೆನು ಕೊರಿಯೆ ಆ ಪಾಪ ಪ್ರಜ್ಞೆ ಎನಡ ಉಂಡು ಯಾನು ಮಲ್ಲ ಪಾಪಿ ಇಂಚ ಪನ್ನಗ ಅರಸು ಪನ್ಪೆ ವಿಕ್ರಮೆ ಪನ್ಪೆ ನಿನಡ ಉಪ್ಪು ನಾವು ಇತ್ತೆ ಪಾಪ ಶಂಕೆ ಆ ಪಾಪ ಶಂಕೆ ದೂರ ಆವಡು ಉಂದಾಂಡ ಐಕೆ ಸಾದಿ ದಾನ ಮಲ್ಪು ನರಮಾನಿ ತಾನು ಸಂಪಲಿತಿನ ಸಂಪಾದನೆಡು ಒಂಜಿ ಬಾಗನ ದಾನ ಧರ್ಮಾದಿಲೆಗೆ ವಿನಿಯೋಗ ಮಲ್ತಂಡ ಜ್ಞಾತ ಅಜ್ಞಾತ ಪಾತಕಲು ದೂರ ಆಪುಂಡು ನಿನ್ನ ಮನಸ್ಸಿಡಿತ್ತಿನ ಪಾತಕಲು ಅವು ದೂರ ಆವಡು ಉಂದಾಂಡ ಈ ದಾನ ಮಲ್ಪುಡು ಒಂದು ಪನ್ಪೆ. ಅಪಗಾಂಡ ಯಾನು ಸುರೂಕು ಮಲ್ಪೋಡಾಯಿನ ದಾನ ಕನ್ಯಾದಾನ ಎನ್ನ ಮಗಲು ಪದ್ಮಾವತಿನ ಈರು ಮದ್ಮೆ ಆವಡು ಒಂದು ಕೇನುವೆ ನಂದಿಶ್ರೇಷ್ಠಿ ಎನ್ನ ಮಗಲು ಆಲೋಲಿಕೆನ ಮದ್ಮೆ ಆವಡು ಒಂದು ಅರಸುಡ ಕೇನುವೆ ಆಲೋಲಿಕೆನ ಕಾಲ ನಡೆದು ಕಲ್ವೇಂದಾತಿನ ವಿಭಾಕರೇ ವಿಕ್ರಮಾದಿತ್ಯೆ ಶನಿ ಮಹಿಮೆಡೆ ಇಂಚಿನ ಕತೆ ಪೂರ ನಡತದನೆಂದು ತೆರಿಯೊಂದೆ ಆಲೋಲಿಕೆ ಬೊಕ್ಕ ಪದ್ಮಾವತಿನ ಮದ್ಮೆ ಆಪೆ ಅವು ಆ ಕಾಲ ಅರಸೊತ್ತಿಗೆದ ಕಾಲ ರಾಜರ್ನಕುಲು ಬಹುವಲ್ಲಭೆರಾಪುನ ಕಾಲ ಇರುವೆರಿನ ಮದ್ಮೆ ಆಪೆ ಆಶ್ರಯ ಕೊರ್ನ ಗಾಣದ ರಾಮಣ್ಣಗೆ ಒಂಜಿ ಊರುನು ಉಂಬಳಿಯಾದು ಕೊರ್ಪೆ ಅವು ಇತ್ತೆಲ ಗಾಣಗಾಪುರ ಪನ್ಪಿನ ಪುಗಾರ್ತೆ ಪಡೆದುಂಡು. ವಿಕ್ರಮಾದಿತ್ಯೆ ಆ ತಾಮಲಿಯಿಂದ ಪುರಟ್ಟು ಗಾಣದ ಕೊಟ್ಯಡು 7 ವರ್ಷ ಇತ್ತೆ. 7 ವರ್ಷದ ಅವಧಿಡು ಆಯಗ ನುಪ್ಪು ನೀರಿನ ಕೊರ್ತಿನ ಕುಲು ಗಾಣದ ಕೊಟ್ಟಿದ ಕುಲು ಆ ರಾಮಣ್ಣನ ಪರಿವಾರದ ಕುಲು ಬಜಿ ನುಪ್ಪು ನೀರು ಮಾತ್ರ ಕೊಡ್ತಿನತ್ತು ಆಯಗೊಂಜಿ ಪಾತೆರ ಕೊಡ್ದಿತ್ತೇರೆ. ಈ ಚಕ್ರವರ್ತಿ ವಿಕ್ರಮಾದಿತ್ಯೆ ಪಂಪಿನ ಸತ್ಯನ ಎಂಕುಲು ಏರಡಲ ಪನ್ಪುಜ 7 ವರ್ಷದ ಅವಧಿಡು ಚಕ್ರವರ್ತಿಲೇ ಎಂಕೆಲ್ನ ಇಲ್ಲಡು ಒಂಜಿ ಬೇಲದಾಯನ ಲೆಕ್ಕ ಉಲ್ಲೇ ಪನ್ಪಿನೇನು ಅವೇನು ಮನಸ್ಸಿಡು ದೀವೊಂದು ಏರೆಗ್ಲ ತೆರಿಯಂದಿ ಲೆಕ್ಕ ಕೊರಿನ ಪಾತೆರನ್ನು ನಡಪಾದು ಕೊರ್ನ ಗಾಣದ ರಾಮಣ್ಣನ ಆ ಕುಟುಂಬದ ಆ ಒಂಜಿ ಬೇಲೆ ಅವು ಚರಿತ್ರೆಡು ನೆನಪು ಉಪ್ಪು ಲೆಕ್ಕ ಆ ಗಾಣಗಾಪುರ ಪನ್ಪಿನ ಪುಗಾರ್ತೆಡುಂಡು. ವಿಕ್ರಮಾದಿತ್ಯ ಗಾಣದ ಕೊಟ್ಟೆಡು ಗಾಣದ ಜಿಡ್ಡೆಡು ಕುಲೊಂದು ಬೋರಿಲೆನೆ ದೇರೊಂದಿತ್ತೆ. ಗಾಣದ ಕೊಟ್ಟೆಗ್ಲ ಬೋರಿಗ್ಲ ಒಂಜಿ ವಿಶೇಷವಾಯಿನ ಸಂಬಂಧ. ಆ ಬೋರಿಲು ಗಾಣಗ ಕಟ್ಟಿನ ಬೋರಿಲು ತಿರುಗುಂಡು ಆ ಬೋರಿಲೆನು ದೇರೊಂದಿತ್ತಿನಾಯೇ ವಿಕ್ರಮಾದಿತ್ಯೆ. 7 ವರ್ಷ ಆ ಬೋರಿಲೆನು ತಿರ್ಗಾನಗ ಅವು ಪ್ರದಕ್ಷಿಣೆ ಬರ್ಪುಂಡು ಸುತ್ತುಂಡು. ಅಂಚಿನ ಪ್ರದಕ್ಷಿಣೆ ಮಲ್ತಿನ ಆ ಚಕ್ರವರ್ತಿ ವಿಕ್ರಮಾದಿತ್ಯೆ ಮಹಾ ದೈವಭಕ್ತೆಯಾಯಿನ ವಿಕ್ರಮಾದಿತ್ಯೆ ಗಾಣದ ಕೊಟ್ಟೆಡು 7 ವರ್ಷ ಆ ಬೋರಿಲಿನ ದೇರೊಂದು ಪ್ರದಕ್ಷಿಣೆ ಮಲ್ತಿನ ದಾತ್ರ ಆ ಗಾಣದ ಕೊಟ್ಟೆಡು ಒಂಜಿ ದೇವಿನ ಸಾನ್ನಿಧ್ಯ ಉಂಡು. ಗಾಣದ ದೇವಿನ ಸಾನ್ನಿಧ್ಯ ಉಂಡು ಪನ್ಪಿನ ಒಂಜಿ ಪರಮ ಸತ್ಯನ ವಿಕ್ರಮಾದಿತ್ಯೆ ತೋಜಾದು ಕೊರ್ತೆ ಪನ್ಪಿನ ಈ ಪುಣ್ಯ ಕಥೆ. ವಿಕ್ರಮಾದಿತ್ಯೆ ಶನಿ ಪತ್ತದು ಉಜ್ಜಯಿನಿ ಹಿಡಿದು ಪೋನಗ ಒತ್ತೆ ಒರಿಯೇ ಪೋತೀನಿ. ಶನಿದೇವರ ಅನುಗ್ರಹ ಮಲ್ತಿ ಬೊಕ್ಕ ಇರುವೇರು ಪೊಸ ಬೊಡೆದೆಲ್ಲನ ಒಟ್ಟಿಗೆ ಚತುರಂಗ ಸೇನೆದ ಒಟ್ಟಿಗೆ ಉಜ್ಜಯಿನಿ ಪ್ರವೇಶ ಮಲ್ಪುನಗ ಆಯನ ಬೊಡೆದಿ ಜೋಕುಲಾಗಿ ಸ್ವಾಗತ ಕೊರ್ಪೇರು. ಮಂತ್ರಿ ಭಟ್ಟಿ ಸಾಮಂತೆರ್ನಕುಲು ಬರ್ಪೇರು. 7.5 ವರ್ಷದ್ದು ದುಂಬು ಪಂಡಿತೇರ್ನಕುಲು ಪುರೋಹಿತೇರ್ನಕುಲು ಶನಿ ಪೂಜೆ ಮಲ್ಪುಂದು ಪನ್ನಗ ಇತ್ತೆ ಮಲ್ಪುಜಿ ಪಂತಿನ ವಿಕ್ರಮಾದಿತ್ಯೆ 7.5 ವರ್ಷದ್ದು ಬೊಕ್ಕ ಶನಿದೇವರನ್ನು ತೆರೆಯೊಂದು ಸ್ವತಃ ವಿಕ್ರಮಾದಿತ್ಯನೇ ಶನಿ ಪೂಜೆ ಮಲ್ತೆಗೆ ಆಯ ಮಾತ್ರ ಮಲ್ತಿನತ್ತು. ಭರತ ಕಡ್ಡಡು ಆಯನ ಪರಿವಾರದ ಕುಲು ಮಾತಿರ್ಲ ಶನಿ ಭಕ್ತರಾಪಿ ಲೆಕ್ಕ ಪ್ರೇರೇಪಣೆಯನ್ನು ಕುರಿಯೇ. ಈ ಶನಿ ಮಹಾತ್ಮೆ ವಿಕ್ರಮಾದಿತ್ಯ ಚರಿತ್ರೆ ಒಂದೇನೆ ಈತ್ ಪೊರ್ತುನಿಕುಲು ಕೇಂಡರ್ ಯಕ್ಷಗಾನ ಸ್ವರೂಪಡು ಭಾಗವತಿಯರ್ ಪದ ಪನ್ಪಿನಿ ಎಂಕುಲು ಅರ್ಥ ಪನ್ಪಿನಿ. ಭಾಗವತಿಯರ್ ಪಂಡಿನ ಪದಕ್ಕೆ ಎಂಕುಲು ಅರ್ಥ ಪನೊಂದಿತ್ತ. ಭಾಗವತಿಯರ್ ಪಂಪಿನ ಪದ್ಯಡು ಎಂಚಿನ ಉಂಡು ಒಂದು ಕೇಂಡ ಆ ಪದ್ಯನ ಕೇಂಡದ ಎಂಕುಲು ಅರ್ಥ ಪನ್ಪಿನಿ. ಚಿನ್ಮಯ ದಾಸರೆಂದು ಈ ಗ್ರಂಥನ ರಚನೆ ಮಲ್ತಿನಾರು ಆರು ಈ ಪ್ರಸಂಗದ ಅಕೇರಿದ ಪದನಿ ಎಂಚ ಬರೆತೀರೆಂದು ಕೇಳಲೆ. ಒಂದು ಮೂಲಡು ವಾ ಭಾಷೆಡಿತ್ತುಂಡು ಎಂಚ ಬರೆಯರು ದಾದ ಕಥೆಯ ಪಂಡದು ಅಕೇರಿದ ಪದಟುಂಡು. ಮಹಾರಾಷ್ಟ್ರ ಭಾಷೆಯೇ ಶಾಲಿಕತೆ ಇರುತ್ತದೆ. ಮಹಾಲಿಂಗ ಗುರು ಬರಲ ಕರುಣದಿಂದಲೇ ಚಿನ್ಮಯ ದಾಸನು ಯಕ್ಷಗಾನದಲ್ಲಿ ದೀನನಾಥನ ಭಜಿಸಿ ಹೇಳಿದಂತನೇ. ಶನೀಶ್ವರ ಮಹಾತ್ಮೆ ವಿಕ್ರಮಾದಿತ್ಯ ಚರಿತ್ರೆ ಪಂಪಿನವು ಮೂಲಡು ಮರಾಠಿ ಭಾಷೆಡಿ ಇತ್ತಿನವು. ಕರ್ನಾಟಕದ ಒಂಜಿ ವ್ಯಕ್ತಿ ಗಾಯನ ಮೇತ ಮಿತ್ತು ಕಪ್ಪುದ ಕಲೆಬೂರ್ನ ಗಾಯನ ಗುರುಕುಲಾಯಿನ ಮಹಾಲಿಂಗ ಸ್ವಾಮಿ ಪಂಪಿನಾರು ಸೂಚನೆ ಕೊರ್ಪೇರು. ಆ ಮಹಾರಾಷ್ಟ್ರ ಭಾಷೆಡಿತ್ತಿನ ಶನಿ ಗ್ರಂಥನ ಈ ಕನ್ನಡಡು ಬರೆಯಲ ಅಂದ್. ಅಂಚ ಗ್ರಂಥ ರಚನೆ ಮಲ್ಪುನಾಗ ಆಯನ ಕಪ್ಪುದ ಕಲೆ ಮಾಜುನಿಗೆ ಆಯಗೆ ಚಿನ್ಮಯದಾಸ ಪನ್ಪಿನ ಪುದಾರ್ನ ಆ ಗುರುಕುಲು ದಿಯೇರಿಗೆ. ಅಂಚಿತ್ತಿನ ಚಿನ್ಮಯ ದಾಸಿರ ಆ ಗ್ರಂಥ ರಚನೆ ಮಲ್ಪುನಾಗ ಇಂಚ ಪನ್ಪೇರು. ಈ ಗ್ರಂಥ ರಚನೆ ಮಲ್ಪುನಾಗ ನೆಟ್ಟು ಯತಿ ಗಣ ಪ್ರಾಸ ತಪ್ಪುಲುಪ್ಪರೆ ಯಾವು, ವ್ಯಾಕರಣ ದೋಷ ಉಪ್ಪರೆ ಯಾವು, ಒಂದಿನ ಸಮಮಲ್ತೊಂದು ಕೇನ್ನ ಭಕ್ತರಿಗೆ 20,000 ಶರಣಾರ್ಥಿ ಎಂದೇ ಇಂಚ ಪಂತೇರು. ಇಂಕುಲು ಇನಿ ಈ ಪುಣ್ಯದ ಮಣ್ಣಿಡು ಕುತ್ತಾರ್ದ ಗಾಣದ ಇಲ್ಲಿ ಈ ಜಾಗೆಡು ಶನೀಶ್ವರ ಮಹಾತ್ಮೆ ವಿಕ್ರಮಾದಿತ್ಯ ಚರಿತ್ರೆ ಆರಂಭಡು ಸೇವಾಕರ್ತೇರು ನಂಗೆ ಪುಸ್ತಕನ ಕುರ್ನಿ ಚಿನ್ಮಯ ದಾಸರು ಬರೆಯಿನ ಗ್ರಂಥನ ಭಾಗವತರ್ನ ಕೈಟು ಕೊಡ್ದು ಒಂದಿನ ಕಥೆ ಓದುಡು ಪಂಡೇರು. ಪುರೋಹಿತರು ಕಲಶ ಮಧ್ಯಡು ಶನಿದೇವರನ್ನು ಪ್ರತಿಷ್ಠಾಪನೆ ಮಲ್ತದು. ಆ ಶನಿದೇವರು ಈ ಕಥೆನ ಕೇನುವೇರು ಪನ್ಪಿನ ನಂಬುಲಿಗೆ ಶ್ರೀಮತಿ ಮೀನಾಕ್ಷಿ ರಾಘವ ಸಪಲ್ಯ ಗಾಣದ ಮನೆ ಕುತ್ತಾರು, ಅಂಚನೆ ಶ್ರೀಮತಿ ಪ್ರಮೀಳ ಬೊಕ್ಕ ಶ್ರೀ ಸಂತೋಷ್ ಬೊಕ್ಕ ಜೋಕುಲು ಗಾಣದ ಮನೆ ಕುತ್ತಾರು. ಈ ಪರಿವಾರದಕುಲು ಬಹುಶಃ ಕರಿನ ಒಂಜಿ ರಡ್ಡು ತಿಂಗುಲುಡ್ದಿಂಚಿ ಒಂಜಿ ಮಾನಸಿಕವಾದ ಸಿದ್ಧತೆ ಮಲ್ತೊಂದು ಒಂದೊಂಜಿ ಮಹೋತ್ಸವದ ರೀತಿಡ್ ಶನಿ ಪೂಜೆನ ಕೇವಲ ಇಲ್ಲದ ಕುಲ್ಮಲ್ತನ ಇಲ್ಲದ ಮಾತ್ರ ಪುಣ್ಯ ಅತ್ತು ಅವಿನ ಕೇನಾವಡು ಆ ಶನಿ ಕಥೆನ ಕೇನಾದ ಐತ ಪುಣ್ಯನ ಮಾತೆರೆಗ್ಲ ಪಟ್ಟೊಡು ಪನ್ಪಿನಂಚಿನ ಒಂಜಿ ಎಡ್ಡೆ ಸಂಕಲ್ಪಡು ಈ ಪುಣ್ಯದ ಜಾಗೆಡು ಈ ಶನಿ ಪೂಜೆ ನೀನು ಮಲ್ಪಾದೇರು. ಗಾಣದ ಕೊಟ್ಯ ಎಂಕುಲು ಶನಿ ಮಂಡಲಿಡು ಬೇತೆ ಬೇತೆ ಮಂಡಲಿಡು ಪೂರ ಕಾರ್ಯಕ್ರಮ ನಡಪಾವನಕುಲು. ಇನ್ನಿತ ಕಾರ್ಯಕ್ರಮನ ಪಾವಂಜೆ ಮೇಳದ ಮ್ಯಾನೇಜರ್ ಬೊಕ್ಕ ತಿಂಕುತಿಟ್ಟಿದ ಒಂಜಿ ಪ್ರಾತಿನಿಧಿಕ ಒಂಜಿ ಪೊರ್ಲುದ ವೇಷಧಾರಿ ಯಕ್ಷರಾಮೆ ಎಂದು ಎರೆಗೆ ಪುದರ್ ಕೊಳತ್ತ ಮಜಲು ಮಾಧವ ಬಂಗೇರ ಆರು ಸಂಯೋಜನೆ ಮಲ್ತದ ಇನ್ನೆಂಕುಲು ಕಲಾವಿದರು ಪೂರ ಬೈದ. ಯಕ್ಷಧ್ರುವ ಪಟ್ಲ ಸತೀಶ್ ಶೆಟ್ಟಿ ಭಾಗವತೇರು ಸುರುತ ಬಾಗಡು ಭಾಗವತಿಕೆ ಮಲ್ತೇರು. ಇತ್ತೆ ಭಾಗವತಿಕೆ ಮಲ್ತೊಂದು ಪುನಾರು ಗಿರೀಶ್ ರೈ ಕಕ್ಕೆ ಪದವು ಅರ್ನ ಸ್ವರಮಾಧುರ್ಯನ ನಮ್ಮ ಮಾತ ಕೇಂಡ ತೆಂಕುತಿಟ್ಟದ ಬೇತೆ ಬೇತೆ ಮೇಳಲೆಡು ಕಲಾ ವ್ಯವಸಾಯ ಮಲ್ತದು. ವಿಶೇಷವಾದ ಒಂಜಿ ಸಾಯಿ ಭಕ್ತೇರಾದ ಆರು ಓವಾಂಡಲ ದೇವೆರ್ನ ಸ್ತುತಿತ ಪದ ಬನ್ನಾಗ ಆರು ಪರಕಾಯ ಪ್ರವೇಶ ಮಲ್ಪುವೆರ್. ಆರು ಭಾಗವತರಾದ ಉಪ್ಪುಜೇರು ಆರು ಒಂಜಿ ಭಕ್ತೆಯಾದ ಪದ ಪನ್ಪಿನ ಒಂಜಿ ತನ್ಮಯತೆಡು ಭಾಗವತಿಕೆ ಮಲ್ಪುನ ಭಾಗವತರು ನಮ್ಮ ಗಿರೀಶ್ ರೈ ಕಕ್ಕೆ ಪದವು. ಅಂಚನೆ ಒಂಜಿ ಗಟ್ಟಿದ ಹಿಮ್ಮೇಳನ ಮಾಧವ ಮಂಗೇರ್ ಮಲ್ದಿರಿ. ಪದ್ಮನಾಭ ಉಪಾಧ್ಯಾಯ ಇತ್ತ ಮೊದಲೇ ಬೊಟ್ಟು ಒಂದುಲ್ಲೇರು ಚೆಂದಲೆ ಬೊಟ್ಟುವೇರು ಏಕಕಾಲಡು ಒರ್ಂಬ ಚೆಂಡಿನ ಬೊಟ್ಟು ನಂಚಿನ ಒಂಜಿ ಅದ್ಭುತ ಕಲಾವಿದೆ ಯಾರು. ಚೆಂಡೆ ಮದ್ದಳೆ ಭಾಗವತಿಕೆ ಮೂಜಿ ವಿಚಾರಡ್ಲ ಗುರುಸ್ಥಾನಡಿತ್ತದ ಮಸ್ತ್ ವಿದ್ಯಾರ್ಥಿಗಳಿಗೆ ಉಚಿತವಾದ ಹಿಮ್ಮೇಳ ತರಬೇತಿನ ಕೊರ್ತಿನಾರು ಕೊರಂದುಪ್ಪುನಾರು. ಪಟ್ಲ ಭಾಗವತರ್ನ ಒಟ್ಟಿಗೆ ಅಮೇರಿಕಾಗೆ ರಡ್ಡು ಸಲ ಪ್ರವಾಸ ಮಲ್ದಿನಾರು. ಅಮೇರಿಕಾಡು ಅವಳು ಬೇತೆ ಬೇತೆ ರಾಜ್ಯಲಿಡು ನಮ್ಮ ಯಕ್ಷಗಾನದ ಒಂಜಿ ಪೆರ್ಮೇನು ಪ್ರಸಾರ ಮಲ್ಪುನೆಟ್ಟು ಉಪಾಧ್ಯಾಯರ್ನೊಂಜಿ ಮಲ್ಲ ಕೊಡುಗೆ ಉಂಡು. ಅಂಚನೆ ಬೊಕ್ಕೊಂಜಿ ಯುವ ಕಲಾವಿದೆ ರೋಹಿತ್ ಉಚ್ಚಿಲ. ರೋಹಿತ್ ಉಚ್ಚಿಲ ಅರ್ನ ಚೆಂಡೆ ಮದ್ದಲೆದ ಮಾಧುರ್ಯನ ವಿಶೇಷವಾದ ನಮ್ಮ ಕುಡ್ಲದ ಯಕ್ಷ ತೆಲಿಕೆ ಕಾರ್ಯಕ್ರಮಗಳ ನಿಕುಲು ತೂದುಪ್ಪಾರು. ಎಂಕಲ ಶನೀಶ್ವರ ಭಕ್ತವೃಂದದ ಮುಂಬೈ ಪ್ರವಾಸಡ್ಲ ಅವಳು ಎಂಕಲು ಈ ಸಲ ಫೋನ್ ಆಗ್ಲಿಕ್ಕೆ ಏನು ಒಂದಿತ್ತೇರು ಆ ಒಂಜಿ ಎಡ್ಡೆ ಸ್ಪಿರಿಟೆಡ್ ಚೆಂಡೆ ಬುಟ್ಟುನಾರು ಈ ಸಲ ಬೈಜೇರ ದಯಪಂಡ ಒಂಜಿ ಹಿಮ್ಮೇಳಗೆ ಒಂಜಿ ಪೊಸ ದೇಕಿನ ಕೊರ್ಪಿನ ಜವಣೆ ಬೊಕ್ಕ ಪೊಸ ಮದಿಮಯೆ ಅರ್ನ ಶ್ರೀಮತಿಲ ಇನಿ ಕಾರ್ಯಕ್ರಮಕ್ಕೆ ಬೈದಾರೆ. ಅರ್ಲ ಯಕ್ಷಗಾನಡು ಭಾಗವತೇರಾದ ಇತ್ತೆ ನಮ್ಮ ಯಕ್ಷರಂಗಡಿ ಕೆಲವು ಭಾಗವತೇರ್ನಕುಲು ಹಿಮ್ಮೇಳದಕುಲು ಸತಿಪತಿ ನಕಲಿನ ತೂಪ ಅಂಚೆನೆ ಸತಿಪತಿ ನಕಲು ಒಂಜಾದ ಈ ಜಾಗೆಗೆ ಬೈದೇರು. ಪಾತ್ರವರ್ಗಡು ಸುರುತ ಬಾಗಡು ವಿಕ್ರಮಾದಿತ್ಯನ ಪಾತ್ರನ ಮಲ್ತಿನಾರು ಕಾವಳಕಟ್ಟೆ ದಿನೇಶ್ ಶೆಟ್ರು ಆರು ಪಾವಂಜೆ ಮೇಳದ ಪ್ರಧಾನ ವೇಷಧಾರಿ. ರಡ್ನೇ ಬಾಗಡು ಯಾನ ನವನೀತ್ ಶೆಟ್ಟಿ. ಶನೀಶ್ವರನ ಪಾತ್ರನ ಮಲ್ತಿನ ಸದಾಶಿವ ಆಳುವ ತಲಪಾಡಿ ಅರ್ನ ಅರ್ಥಗಾರಿಕೆ ನಮ್ಮ ತೂಯ ಒಂದು ಪಂಜಂದಾಯಾಗಿ ಸಂಬಂಧಪಟ್ಟನಂಚಿನ ಜಾಗೆ ಕುತ್ತಾರ್ದ ಕೊರಗಜ್ಜ ಅರ್ನ ಕಾರ್ಣಿಕ ನಂಗೆ ಮಾತೆರೆಲ್ ಗೊತ್ತುಂಡು. ಎಂಕುಲು ಶನಿ ಪೂಜೆದ ತಂಡದ ಪ್ರಧಾನ ಕಲಾವಿದರ್ನಕುಲು ಬೊಂಬಾಯಿಡ್ ಮಸ್ಕತ್ಡ್ ಕೊರಗಜ್ಜನ ತಾಳಮದ್ದಲೆ ಮಲ್ದ ಐತ ಸಂಯೋಜನೆ ಮಲ್ದಿನಾರು ಸದಾಶಿವ ಆಳ್ವ ತಲಪಾಡಿ ಅರ್ನ ಕೊರಗಜ್ಜನ ಪಾತ್ರ ಐಟ್ ಆರು ಪಂಜಂದಾಯನ ಕತೆಲ್ಲ ಎಂಕೆಲೆಗೆ ಪಂಡದು ಐಡ್ದು ಬೊಕ್ಕ ತಾಳಮದ್ದಳದ ಒರುಟ್ಟು ಈ ಬಯಲಾಟದ ರೂಪಡ್ ಮುರಣಿ ವಿಜಯಕುಮಾರ್ ಶೆಟ್ಟಿ ಮೊಯ್ಲೊಟ್ಟು ಇನಿ ರಾಮಣ್ಣೆ ಬೊಕ್ಕ ನಂದಯ್ಯ ಶ್ರೇಷ್ಠಿನ ಪಾತ್ರ ಮಲ್ತಿನಾರು ಆರು ಕರ್ನಾಟಕ ಯಕ್ಷಗಾನ ಅಕಾಡೆಮಿದ ಸದಸ್ಯರು ಮೊಯ್ಲೊಟ್ಟುಡು ಒಂಜಿ ಕಾರ್ಯಕ್ರಮ ದೀದಿತ್ತೇರು ಕಾಂಡೆಡ್ದು ಬಯ್ಯ ಮುಟ್ಟ. ಆ ಕಾರ್ಯಕ್ರಮಡ್ ಸ್ವಾಮಿ ಕೊರಗಜ್ಜ ಇಡೀ ಕಾರ್ಯಕ್ರಮಡ್ ಬಾರಿ ಮಾತೆರ್ಲ ಮೆಚ್ಚುಗೆ ಆದ ಬೊಂಬೈದ ಕ್ಲುಪುರ ಕಾರ್ಯಕ್ರಮ ತೂದು ಕೊರಗಜ್ಜ ಆಟನ ಎಂಕೆಲ್ನ ಬೊಂಬಾಯಿಡು ಗೊಬ್ಬುಡು ಉಂದು ಐಟ್ ಪಂಜಂದಾಯನ ಕತೆ ಪೂರ ಬರ್ಪುಂಡು. ಈ ಜಾಗೆಲ ಒಂಜಿ ಪಂಜಂದಾಯಗೆ ಸಂಬಂಧಪಟ್ಟಿನ ಜಾಗೆ ಎಂದು ಕೆನ್ನಾಗ ಎಂಕಲಿಗೆ ಪರಿವಾರದ ಕೆಲಿಗೆ ಬಾರಿ ಒಂಜಿ ಸಂತೃಪ್ತಿದ ಭಾವ. ಸದಾಶಿವ ಆಳುವ ತಲಪಾಡಿ ಯಾರು ಸದಾಶಿವ ಆಳ್ವೇರು ನಮ್ಮ ತಲಪಾಡಿ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಡ್ ಧರ್ಮ ಶಿಕ್ಷಣ ಕೊರ್ಪಿನ ವ್ಯವಸ್ಥೆಡ್ ಒಂಜಿ ನಿರ್ದೇಶಕರಾದ ಐಟ್ ಸೇವೆ ಮಲ್ತೊಂದುಲ್ಲೇರು. ವಿಜಯಕುಮಾರ್ ಶೆಟ್ಟಿ ಮೊಯ್ಲೊಟ್ಟು ವಿಜಯ ಬ್ಯಾಂಕ್ದ ನಿವೃತ್ತ ಅಧಿಕಾರಿ, ಬಪ್ಪನಾಡು ಮೇಳಡ್ 18 ವರ್ಷ ತಿರುಗಾಟ ಮಲ್ದಿನಾರು, ರಂಗನಟೆಲ ಅಂದು ಎಂಕೆಲ್ನ ಶನಿ ಪೂಜೆದ ತಂಡಡ್ ಆರು ಅರ್ನ ನಂದಿ ಶೆಟ್ಟಿ ಬೊಕ್ಕ ಗಾಣದ ರಾಮಣ್ಣೆ ಅವು ಬಾರಿ ಪುಗಾರ್ತೆ ಪಡೆಯಿನ ಎಂಕಲೆಗ್ಲ ಕಲಾವಿದರಿಗೆ ಎಂಕಲ್ ನೂದೆರ್ದು ಹೆಚ್ಚು ಸಲ ಅರ್ನ ಪಾತ್ರನ ಕೇಂಡಲ ಅವಿನ ಬೊಕ್ಕರ ಬೊಕ್ಕರ ಕೇನೋಡು ಒಂದು ಪನ್ಪಿಲೆಕ್ಕ ಆಪಿಲೆಕ್ಕ ಒಂಜಿ ಪಾತ್ರ ನಿರೂಪಣೆ ಮಲ್ಪಿನಾರು ಹಿರಿಯರಾಯನ ವಿಜಯಣ್ಣೆ. ಅತ್ತೂರು ಗುತ್ತು ಪ್ರಸನ್ನ ಶೆಟ್ರು ಒಂದೊಂಜಿ ದೈವದ ನೆಕ್ಕೆ ಸಂಬಂಧಪಟ್ಟಂಚಿನ ಜಾಗೆ ಎಕ್ಕಾರ ನಿಖಲಿ ಗೊತ್ತುಪ್ಪು ಕೊಡಮಂದಾಯನ ಆ ಸಾನ್ನಿಧ್ಯ ಅವಳು ನಡ್ಯೋಡಿ ಕರೆ ಮುದ್ದಿರ್ನ ಇಲ್ಲಿ ಆ ಮುದ್ದೆರ್ನ ಜಾಗೆಡ್ ಕೊಡಿ ಅಡಿಟ್ಟು ಮದಿಪುನಂಚಿನ ಒಂಜಿ ಜಾಗೆಡ್ ಮನೆಟು ಕುಲ್ನಾರು ಅತ್ತೂರು ಗುತ್ತು ಪ್ರಸನ್ನ ಶೆಟ್ರು. ಅರೆಗೆ ಅತ್ತೂರು ಗುತ್ತು ಬೊಕ್ಕ ಎಕ್ಕಾರ ನಡ್ಯೋಡಿ ಗುತ್ತು ರಡ್ಡು ಕಡೆ ಅರಸು ಕುಂಜಿತ್ತಾಯ ಅವಳು ಅತ್ತೂರು ಗುತ್ತದ ಪ್ರತಿನಿಧಿಯಾದ ಪೋಪೇರು, ಎಕ್ಕಾರಡು ನಡ್ಯೋಡಿ ಗುತ್ತದ ಪ್ರತಿನಿಧಿಯಾದ ಪೋಪೇರು. ಆಲೋಲಿಕೆ ಬೊಕ್ಕ ಪದ್ಮಾವತಿನ ಪಾತ್ರನ ಮಲ್ತೇರು. ಸುಶೀಲನ ಪಾತ್ರನ ನಿರ್ವಹಣೆ ಮಲ್ತಿನ ಸಂಜಯ್ ಕುಮಾರ್ ಶೆಟ್ಟಿ ಗೋಣಿಬೀಡು. ತೆಂಕುತಿಟ್ಟದ ಹೆಚ್ಚಿನ ಮೇಳಡು ವಿಶೇಷವಾದ ಕರ್ನಾಟಕ ಮೇಳಡು ಕೋಳಿಯೂರುಡ್ದು ಬೊಕ್ಕ ಅರ್ನ ಜಾಗಿನ ಜಿಂಜಾದಿನ ಒಂಜಿ ಸಮರ್ಥ ಶ್ರೀವೇಷಧಾರಿ ಇನಿ ಸುಶೀಲನ ಪಾತ್ರನ ನಿರ್ವಹಣೆ ಮಲ್ದೇರು. ಅಂಚನೆ ಚಕ್ರತಾಳಡು ನಾಗೇಶ್, ಅಂಚನೆ ಚಂದ್ರಶಯನೆ ಬೊಕ್ಕ ಹರಿರಾಜ್ ಶೆಟ್ಟಿಗಾರ್ ಆರು ಚಂದ್ರಶಯನೆ ಬೊಕ್ಕ ಪುರೋಹಿತರ್ನ ಪಾತ್ರನ ಮಲ್ದೇರು. ಮಾಧವ ಬಂಗೇರ ಕೊಳತ್ತ ಮಜಲು ಅರ್ನ ಸಂಯೋಜನೆಡು ಈ ಕಾರ್ಯಕ್ರಮ ಮಲ್ದ. ಶ್ರದ್ಧಾಭಕ್ತಿಡು ಈ ಕಾರ್ಯಕ್ರಮ ನಿಕುಲು ಕೇಂಡರು. ಭಾಗವತಿರ ಪಂಡಿನ ಪದಟಾವಡು ಎಂಕುಲು ಪಂಡಿನ ಅರ್ಥಡಾವಡು ತಪ್ಪುಲಿತ್ತಂಡ ಅವೇನು ಸಮಮಲ್ತೊಂದು ಕೇನ್ನ ಭಕ್ತಿರೆಗೆ ಚಿನ್ಮಯ ದಾಸೆರೆಂಚ ಪಂತೇರ ಇರುವ ಸಾರ ನಮಸ್ಕಾರ ಅಂದ್ ಅರ್ನ ಇರುವ ಸಾರ ನಮಸ್ಕಾರಗೆ ಎಂಕೆಲ್ನ ಇರುವ ಸಾರ ನಮಸ್ಕಾರನ ಎಂಕುಲು ಸೇರಾದು ಕೊರೊಂದುಲ್ಲ. ಮಾತ ಕಲಾವಿದರಿಗೆ ಒಂಜಿ ವಿಷಯ ದಾದವಂಡ ಇಂಕ್ಲೇನ ಈತ ಪೊರ್ತು ಪರಿಚಯ ಮಲ್ತನಾರು ನವನೀತ್ ಶೆಟ್ರು. ಬಹುಶಃ ನಮ್ಮ ಮಾತ ಅರ್ನ ಪರಿಚಯ ಇತ್ತನಕ್ಲೆ ಹೆಚ್ಚಿನಕ್ಲೆಗೆ ಅರ್ನ ಪರಿಚಯದ ಅಗತ್ಯನೇ ಉಡ್ಚಿದೆ. ಬಂಡ ನಮ್ಮ ಕುಡ್ಲ ವಾಹಿನಿಡು ನಮ್ಮ ಅರೇನು ತೂವೊಂದೇಪುವ ಟೈಮ್ಸ್ ಆಫ್ ಇಂಡಿಯಾದ ಪ್ರಸರಣಾಧಿಕಾರಿಯಾದ ವೃತ್ತಿ ಜೀವನ ಮಲ್ತಿನಾರು. ಐಡ್ದು ಬೊಕ್ಕ ಇತ್ತೆ ನಮ್ಮ ಕುಡ್ಲ ವಾಹಿನಿಡು ಎಡೆಡ್ಡೆ ಕಾರ್ಯಕ್ರಮ ಕೊರ್ನಾರು. ನಾಟಕ ರಂಗೋಡು ವಿಶೇಷವಾದ ಕಟೀಲಪ್ಪೆ ಉಳ್ಳಾಲ್ಲಿ ಇಂಚಿತ್ತನ ನಾಟಕುಲೇನ ಪೂರ ನಮ್ಮ ತೂತವು ನವನೀತ್ ಶೆಟ್ರು ಬರೆಯಿನವು. ಈ ವರ್ಷ ಕಾರ್ಣಿಕದ ಆ ಶನೀಶ್ವರ ದೇವರನ ಒಂಜಿ ಕಥೆನು ಯಕ್ಷಗಾನದ ರೂಪಡು ಪಾವಂಜೆ ಮೇಳದಕಲು ಗೊಬ್ಬೊಂದುಲ್ಲೇರು ಛಾಯಾನಂದನ ಪನ್ಪಿ ಲೆಕ್ಕನೆ. ಅಂಚನೆ ನಾಟಕೊಡ್ಲ ಕಿಶೋರಣ್ಣನ ಟೀಮ್ ದಕಲು ಶನೀಶ್ವರ ಮಹಾತ್ಮೆದ ಆ ಕಥೆನು ಗೊಬ್ಬೊಂದುಲ್ಲೇರು. ಅಂಚನೆ ಕಂಬಳದ ಕ್ಷೇತ್ರಡು ವಿಶೇಷವಾದ ಆರ್ಲ ಕದ್ರಿ ಕಂಬಳ ಗುತ್ತುದಾರು. ಅವೇ ರೀತಿಡು ಬೇತೆ ಬೇತೆ ಕಂಬಳದ ಕಾರ್ಯಕ್ರಮಗಳಿಡು ಕಂಬಳದ ಪೂರ್ಣ ಪರಿಚಯ ನಂಗೆ ಮಲ್ತು ಕೊರ್ನಾರು. ಅವೇ ರೀತಿಡು ಯಕ್ಷಗಾನ ಕಲಾವಿದರು ಅಂಚಿತ್ತನ ಬಹುಮುಖಿ ಪ್ರತಿಭೆಯಾಯಿನ ನವನೀತ ಶೆಟ್ರಿಗೆ ಈ ಪೊರ್ತುಡಿಂಕುಲು ಸೊಲ್ಮೆಲಿನ ಸಂದಾವ ಆರ್ಲ ವಿಕ್ರಮಾದಿತ್ಯನ ಪಾತ್ರನು ಮಲ್ದೇರು. ವಿಜಯಕುಮಾರ್ ಶೆಟ್ಟಿ ಮೈಲೊಟ್ಟು ಬಲೆ. ಹತ್ತೂರು ಗುತ್ತು ಪ್ರಸನ್ನ ಶೆಟ್ಟಿ. ಬಂದುಲೆ ಉಳ್ಳಾಲ ಉಳ್ಳಾಲ್ತಿ ಧರ್ಮರಸರನ ಕ್ಷೇತ್ರ ದೇವು ಮೂಲ್ಯಣ್ಣೇರು ಎಂಕ್ಲೆ ಬಾರಿ ಆತ್ಮೀಯರು. ಅಲ್ಪದ ಬ್ರಹ್ಮಕಲಶೋತ್ಸವದ ಸಂದರ್ಭಡ್ ಅಲ್ಪದ ತಂತ್ರಿಲೇ ಅರ್ಥ ಪಂಡದ ಎಂಕ್ಲು ಶನಿ ಪೂಜೆ ಮಲ್ದವಳು. ವಾಮಂಜೂರು ಅನಂತ ಪದ್ಮನಾಭ ತಂತ್ರಿಲು ಅರ್ಥ ಪಂಡದು ಒಂದುವೇ ಶನಿ ಕತೆನವಳು ಮಲ್ದ. ಐದು ಬೊಕ್ಕ ಅವಳು ಜೀರ್ಣೋದ್ಧಾರ ಸಮಿತಿದ ಮುಂಬೈದ ಅಧ್ಯಕ್ಷರು ಶ್ರೀನಿವಾಸ ಸಪಲಿಗ ಆರು ಬೊಂಬಾಯಿಡ್ ಶನಿ ಮಂದಿರದ ಅಧ್ಯಕ್ಷರಾದ ಅವಳು ಭಾಗವತಿಕೆ ಮಲ್ಪುನಾರು. ಅಂಚಾದ ಈ ಶನಿ ಪೂಜೆಗೆ ಎಂಕಲಿಗೆ ಉಳಿಯ ಕ್ಷೇತ್ರಲ ಬಾರಿ ಮುಟ್ಟದ. ಉಳಿಯ ಕ್ಷೇತ್ರದ ದೇವಮೂಲ್ಯಣ್ಣೆ ಅರ್ನ ಸಹೋದರನ ಶ್ರೀಮತಿ ಒಂದುವೇ ಇಲ್ಲದಾರು ಅವು ಎಂಕಲಿಗೆ ಬಾರಿ ಖುಷಿತ ಸಂಗತಿ. ಬೊಕ್ಕೊರ ಆ ಸಂಬಂಧನ ಎಂಕಲು ನೆನಪು ಮಲ್ತೋನ್ವ. ಭಾಗವತಿರಿತ್ತೆ ಮಂಗಳ ಪದ ಪನ್ಪೇರು ಕುಲೋಂದಿನಲ್ತೆ ಮಾತ ಲಕ್ಕದುಂತುಗ ಪುರೋಹಿತರು ಪೂಜೆ ಮಲ್ಪೇರು. ಐದು ಬೊಕ್ಕ ಮಾತೆರ್ಲ ಪ್ರಸಾದ ಒಂದು ವಿನಂತಿ ಮಲ್ತೊಂದುಲ್ಲ.